Hello, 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 hello. Ah. ಅಂಬುರುಗದಳ ನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳು ಅಂಬಿಕಾಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯ ಆತ್ಮಜೆಗೆ ಕೈ ಮುಗಿದು ಜೋಸನ ಮಣಿಯರ ಪಾದಾಂಬುಜಕ್ಕೆ ಬುಡ ಮಾಡುತ್ತ ವರ್ಣಿ ಬೇರಿ ಕಥಾಮೃತವ ಕೆಮ್ಮಲಿತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕೆಮ್ಮಲಿತ ಬ್ರಹ್ಮ ಕುಲದೈವೋ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ತಪ್ಪು ಕಳೆದೈ ಉಲ್ಪು ಕೊಲ್ಲ ಕುಲದೈವೋ ಬ್ರಹ್ಮ ತಪ್ಪು ಕಳೆದೆ ಗುಲ್ಪು ಕುಲ್ಲ ಕುಲದೈವೋ ಬ್ರಹ್ಮ ಕೆಮ್ಮಲಿತ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕುಲದೈವೋ ಬ್ರಹ್ಮ ಕುಲದೈವೋ
ಮಾತಿರ ನೆನಪೊಂದುಂಡು ಎಂಜಿನಗೆ ಯೋಗ ಕರ್ಮಾಸು ಕೌಶಲಂ ಒಂದು ಎಂಚಿನ ಏನೇ ಗೊತ್ತು ಒಂಜಿ ಎಡ್ಡೆ ಪದವಿನ ಹೊರಬಿಡ್ನಾಂಡು ಎಡ್ಡೆ ಮನಿತನ ಪುಟ್ಟಾಡ್ನಾಂಡು ಎಡ್ಡೆ ಅಪ್ಪ ಅಮ್ಮಗ ಮಜಾದು ಪೋಡ್ನಾಂಡು ಪೂರ್ವ ಜನ್ಮದ ಸುಕೃತ ಫಲ ಬೋರಿಗೆ ಸತ್ಯ ಯೋಗ ಭಾಗ್ಯ ಸೇರ್ದಿತ್ತಂದಾಂಡು ಜೀವನೋಡು ಏತಮಲ್ಲ ಸಾಧನೆ ಮನ್ಪೇರ ಅಪ್ಪುಡು ಅನಂತ ಜೀವನೋಡು ಕೀರ್ತಿ ಸಂಪಾದನೆ ಮನ್ಪೇರ ಅಪ್ಪುಡು ಮಲ್ಲ ಪದವಿ ಪಡೆಯರ ಅಪ್ಪುಡು ಸತ್ಯ ಅದಕ್ಕೆ ನಿದರ್ಶನ ಎನ್ನ ಜೀವನ ಅದು ಹೋಯ್ತೀನಿ ಎನ್ನ ಜನ್ಮ ಓಲಾಂಡು ಮನಿಗೆ ಓಲಾಂಡು ಕಂಚು ಕಡಗಿನ ಅರಮನೆ ನಮ್ಮ ಅರಮನೆ ಈ ತವಳವನಾಡಡೆ ಭಾರಿ ಪ್ರಸಿದ್ಧಿ ಬರೀ ನಂಚಿನ ದಯಗೊಂಡ ಈ ಊರು ಬಂಗಾರದ ಬುಳೆನೆ ಆಪುಡು ಹೊರಬಿಡವು ಜನಕ್ಕುಲ್ಲ ಪ್ರತೀತಿ ಅಂಚಿನ ಕಂಚು ಕಡಗಿನ ಅರಮನೆಟ್ಟು ಎನ್ನ ಜನ್ಮಾದ ಹೋಯ್ತಂದು ಇತ್ತ ಎನ್ನ ಪಾಲಕ ಅರಸತ್ತಿಗೆ ತಿಕ್ಕಿದಿರಿ ಎನ್ನ ಪಾಲಕ ಅರಸತ್ತಿಗೆ ತಿಕ್ಕಿದಕ್ಕ ಯಾರು ದಾನಿ ಮಣಿಪಂದೆಕೊಳ್ಳುದೇನ ಬಳ್ಳಗೆ ಎಂಚ ಮೇಲೆ ಬರುತ್ತೆ ಜನಕ್ಕಳು ಅಕಲು ಕೇಳಿರ ದುಂಬು ಅಕಲ ಸಮಸ್ಯೆ ತೆರಿದು ಅಕಲ ನಡುಕ್ಕುವುದು ಆ ನಡುಕ್ಕು ಜಾಗೆ ಬಿಡೊಚ್ಚಿ ಐನ ಅಡೆಗೆ ಸರಿಮಂತುಕೊಳ್ಳುಳ್ಳೇದು ಅರ್ಥ ಮಾತಾ ಜನಕ್ಕಲ್ಲ ಐನಾತಿ ಪಿರಾವ್ ಕುಳ್ಳುವೇರಿ ಅಂಡ ಪಿರಾ ಇತ್ತರಾಗ್ಲೇನಿ ಪಿರಾವೇ ಬಿಡ್ತಾನ ನಮ್ಮ ಪಂಪಿನ ಇತ್ತಲ ಪಂಪಿನೇನೆ ಪಿರಾವರಿ ಹಚ್ಚಿ ಮೂಳುಂದತ್ತು ಜೀವನಲ್ಲ ಪಿರವರಚ್ಚಿ ಮೂಳಿ ಈ ನಮ್ಮನೆ ಜಾಗೊಂಡು ತುಂಬು ಬಲೆ ಮಾತಿರ್ಲ ದುಂಬು ಬಲೆ ಎಂದು ನಮ್ಮ ಮನ್ಪ ಅಂಚಾದು ದುಂಬು ಬಲೆ ಅಂತ ಬಾಯಿಗೆ ಬಂಡಲ್ಲ ಯಾರಂತ ನಮ್ಮ ದುಂಬು ಬರ್ಪಣಂಚಿನ ವ್ಯವಸ್ಥೆ ಎಲ್ಲ ಮನ್ಪಡೋದು ಪ್ರಜೆಕ್ಕನ ಕಷ್ಟನೇ ಎನ್ನ ಕಷ್ಟ ಪ್ರಜೆಕ್ಕನ ಸುಖನೇ ಎನ್ನ ಸುಖ ಅಂತ ತೆರೆದು ವ್ಯವಹಾರ ಮಾಡ್ತೀನಿ ಊರ್ದ ಜನಕ್ಕಳು ಈ ನಿತ್ಯಗ ಯಾಕ ಸಾಲೆಯರು ಪ್ರಜಾರಂಜಕೆ ಇಂತ ಏಕ ಸಾಲೆಯರು ಪ್ರಜಾರಂಜಕೆರು ಮುಖಾಂತದ ಪಾತೆರ ಒಂದೊಂದಿಲ್ಲ ಮನಸ್ಸುಗೊಂದು ರೀತಿಯ ಸಮಾಧಾನ ಒಂದುಂಡಿಯ ಸಮಾಧಾನ ಉಂಟು ಎಂತ ಎಲ್ಲ ವಿಷಯ ಈರೆಗ್ ನಿಜ ಮಾತಾಂಡ ಒಂಜಿ ವ್ಯವಸ್ಥೆ ಆಡು ಅತನ ರಾಜ್ಯಕ್ಕೆ ಆಡು ಈರ್ನ ಒಂಜಿ ಹೆಚ್ಚಿನ ಜವನಾತಿಗೆ ಆಡು ಈರೆಗ್ ಸರಿ ಚಿನ್ನ ನೋಡಿ ಸರಿ ಚಿನ್ನ ಮರಲಿಂದ ಈರೆಗೊಂಜಿ ಸಮಾನತೆ ಬೇಕಲ್ಲೇರ ಅಂಚ ವ್ಯವಸ್ಥಿತವಾದ ಯಾನುಪ್ಪನ ರೀತಿಗೆ ಎಂಕ ಸರಿ ಸಮಾನತೆ ಇದ್ರೆ ಬೇತಿಯರ್ಲಿದ್ದೇನೆ ಓಡೆ ಮುಟ್ಟೆ ಬಂದು ನಮ್ಮ ಊರ್ದಾಗ್ಲೇ ಬಂತೇನೆ ಏಕ ಸಾಲೇರ ನರಮ್ಮಣಿ ಅತ್ತು ಬಕ್ಕದಾನೆ ಭೂತಾಗ್ಯದ ಪೀಡೆ ಪಿಶಾಚ್ಯ ಕಣ್ಣಿಗೆ ತೋಜಿನ ದೇವರು ಅಂಚಂಡ ದೈವತ್ವದ ಒಂದು ಸ್ಥಾನಮಾನನ ಏನಾರ ಮಂದಿದ್ರೆ ಎನ್ನ ಪ್ರಜೆಕ್ಕೆ ಎಂಕ ಕೊಡ್ತೇನೆ ನೆಕ್ಕ ಪುರ ಅದು ಎನ್ನ ಮಿತ್ತ ದೀನಂಚಿನ ಪ್ರೀತಿ ವಿಶ್ವಾಸನೆ ಕಾರಣ ಅದುಂಡು ಇನ್ನು ಕೆಲವರ ಹೊಂಪೇರು ಏಕಸಾಲೆಯರ್ನ ಜೀವನ ಬಂಪಿನ ಮೂಡೈನ ಉದಿತ್ತಿನ ಸೂರ್ಯ ದೇವರನ್ನ ತೇಜಸ್ಸದ ಕೊನೆ ಬೆಳಗೊಂದುಂಡು ಹೊತ್ತು ಏರ್ಲೆಕೊನೆ ಸೂರ್ಯ ದೇವರು ಎಂತ ಮೆನ್ಕೊಂಡು ಮಿತ್ತ ಬರ್ಪೇರು ಅವೇ ರೀತಿ ಏಕಸಾಲೆ ಅರಸರು ದಿನನಿತ್ಯದ ಬೆಳಗೊಂದುಳ್ಳೇರು ಅಣ್ಣೊಂದಿದ್ದಾರ ಅಂದ ಕೆಲವು ಹಿರಿಯಾಕ್ಲೆ ಪುಣ್ಯನಾಕ್ಲೆ ಮೂಳು ಕೆಲವು ಅಣ್ಣನಾಕ್ಲೆ ಮಾತ್ರ ಬೇತ ಕಣಂದುಳ್ಳೆ ರೌಕೆ ಅಂದನೇರಿ ಎಂಚಿನ ಹಣ್ಣೊಂದುಳ್ಳೇರು ಏಕ ಸಾಲೇರ ಅರಸುಳಿ ಅಂಡ ಅರಸುಂದ ಆವಡಾಟ ಆಕಡೆ ಅರಸಿಂದು ಬೊಡ್ಚ ಅರಸುಂದ ಆವಡ ಅರಸಿ ಬೋಡ ಒಂಜಿ ಮಹಾರಾಜನ ಪೀಠಡು ಕುಳ್ಳೋಡ್ನಂಡ ಒಂಜಿ ದೆತ್ತಾಂಗ ಇತ್ತೊಂಜಿ ಪೊಂಜಾವ ಬಡ್ಚಿ ಮೂಲೊಂಜಿ ದೀಪ ಕತ್ತಾರೊಂಜಿ ಪೊಂಜಾವ ಬಡ್ಚ ಸುಮಾಕರ ಈ ಪಂಪುನಿಟ್ಲ ಅರ್ಥ ಈ ತಿರಿಟ ಒಂಜಿ ವೈಯಕ್ತಿಕವಾದ ಜೀವನದ ಬಗ್ಗೆ ಆಲೋಚನೆ ಮಾಡ್ತೇನೆ ಎನ್ನ ಬಗ್ಗೆ ಯಾನು ಈ ತಿರುಗ ಒವೇ ರೀತಿಯ ಆಲೋಚನೆ ಮಾಡ್ತಿದ್ದಾರೆ ಮಲ್ಲಕ್ಕೆ ಕುಕ್ಕರಿಯನ ಬಗ್ಗೆ ಚಿಂತನೆ ಮಾಡ್ತೀನಿ ಎನ್ನ ಜೀವನದ ಮದಿಮೆಯ ಪತ್ರವು ಅದು ನನ್ನ ಎನ್ನ ಪಟ್ಟದ ಎಡಭಾಗದ ಹೊರತು ಧರ್ಮ ಧರಿಸಿಕೊಳ್ಳೋಣ ಬರ್ಬಿಡವು ನಾನು ಕನ್ನಡ ಎನ್ನಿದ್ದಂಡು ಇದ್ದ ಎನ್ನ ಬಗ್ಗೆ ಯಾನೇ ಎನ್ನೆಂದಿನ ವಿಚಾರ ಎನ್ನ ಎಡ್ಡೆ ಪುಡಿ ಎನ್ನಿದಿನ ಎನ್ನ ಜನಕ್ಕಳು ಎನ್ನ ಹಿರಿಯಾಕ್ಳು ಎನ್ನ ಪ್ರಜೆಗಳ ಪಾತ್ರ ನಾನು ಅವಕ್ಕೆ ನಮ್ಮ ದಾದಾನ ಬೆಲೆ ಕೊರಡ್ಚೇಯ ಜನಕ್ಕುಳ್ಳ ಪಾತ್ರ ನಮ್ಮ ಬೆಲೆ ಕೊಡ್ತಿದ್ದಂಡ ನಮ್ಮ ಆಕಲೆ ನೀತು ಮೋಕೆ ಮಂತದಾದ ಪ್ರಜರು ದಯವುಂಡ ಇಡೀ ಈ ವ್ಯವಸ್ಥೆ ಈತಿ ಎತ್ತಾರಡು ಉಂಟು ನೀರು ಪಾತ್ರೆರುಂಡ ಐದು ಕಾರಣ ದೇವರ್ಲೆ ಕೊಂದ ಅಭಿಮಾನಿಲ ಅಕ್ಲತ್ತೆ ಅರ್ಥ ಪಂಚಾಯತ್ ಐಕೊಂದು ಮಾನ್ಯತೆ ಕೊರೋಡೆ ನೋಡಿ ಮದಿಮೆ ಆವಡೆ ಅಂದ ಇದ್ದ ಏನಾನ ಈ ಮದಿಮೆ ಅವಡು ಕಾಡದು ಕೊತ್ತೆ ಮತ್ತೊಂದಿಲ್ಲ ಎನ್ನ ಬಗ್ಗೆನೇ ಪಾತಿರುന്നിಲ್ಲ ಏನಾದ್ರು ಲೆಕ್ಕಾಚಾರ ತಗೊಂಡ ಪ್ರಾಯಲ್ಲ ತುಳೆ ಈ ಮದಿಮೆ ಪೆಂದು ಬಣ್ಣ ಒಂಜಿ ಗೊತ್ತು ಆ ಉಮೇದುಡು ಜನಕ್ಕೂ ಎದುರೆದುರು ಬರ ಶುರುವಂತಿ ಈ ಸತ್ಯವಳ ಈ ಮದಿಮೆ ಆಪೇರತ್ತ ನಮ್ಮ ಅಕ್ಕಳ ಬಗ್ಗೆ ಆಲೋಚನೆ ನಮ್ಮ ಬಗ್ಗೆ ಆಲೋಚನೆ ಮಾಡ್ಬೇಕು ಅಂದ ಕುಸುಮ ಇತಿಯಾನ ಮದುವೆ ವಿಚಾರ ಈತ ಪ್ರಾಯ ಅಂದಲ್ಲ ನಿನ್ನ ಜೀವನದ ಈ ದಾಯ ಮದುವೆ
ಯಾನ ಮದಿಮೆ ಆಪುಜನ್ನ ಈ ಮದಿಮೆ ಆಪುಜ ಆಪುಜ ದಾಯ ಆಪುಜ ಮದಿಮೆ ಆಪುಲ್ನ ಒಂಜೆ ಸಮಸ್ಯೆದ ಕಟ್ಟನಿಲ್ಲಡೆ ಕೊನಪ್ಪುಲ್ನ ಒಂಜೆ ಮದಿಮೆ ಆವೋಡು ಪಂಪುನ ಈ ನಿನ್ನ ಜೀವನದ ಮದುವೆ ಬಣ್ಣ ವಿಷಯ ಬಂದಾಗ ಅವು ಸಮಸ್ಯೆದ ಒಂಜಿ ಮಾಲ ಕಂಟೆ ಒಂಜಿ ಉರುಳದ ಬಣ್ಣ ಹೇಳಿ ಮದುವೆದ ವಿಚಾರ ನಿಕ್ಕಿದಾಯ ಅಂತ ಬೇಜಾರು ಕೆಲವು ಸರ್ತಿ ಉಪದೇಶ ಕೊರಿಯರ ಸುಲಭ ದಯವಿಟ್ಟು ಉಪದೇಶ ಉಚಿತ ಈ ಕೆಲವು ವಿಮರ್ಶೆ ಬಂದಿದೆ ಅವು ಸರಿಯತ್ತಂದು ಸರಿಯತ್ತಂದು ಪಣ್ಯರ ಸುಲಭ ಅವು ಸರಿ ಅಂತ ಪಣ್ಯರ ಗೊತ್ತಿತ್ತು ಅರ್ಥ ಅಂಚದು ಯಾನೀರ್ ಮದಿಮೆ ಆಲೆ ಅಂತ ಪಣ್ಯರ ಗೊತ್ತು ಯಾನ ದಾಯ ಮದಿಮೆ ಆತಕ್ಕೆ ಪಣ್ಯರ ಏನಂತ ಕಾರಣ ನಿನ್ನ ಕಾರಣ ಕಾರಣ ಈಗ ಬರೀ ತಪ್ಪು ಮಾಡ್ತೇನೆ ನಾನು ಆ ತಪ್ಪು ಮಾಡ್ತೇನೆ ಪನಿಯರ ಜನಕ್ಕೆ ಗೊತ್ತು ಆ ತಪ್ಪದ ದಾನೆ ಮತ್ತೆ ಆ ಎಂಚ ಸರಿ ಮಾಡ್ಕೊಂಡಿದ್ದ ಪನಿಯರ ಗೊತ್ತಿದೆ ಆಂಡ ಈ ಮದುವೆ ಪನಿಯರ ಗೊತ್ತು ಮದುವೆ ದಾಯ ಆತಜಿ ಮಾಡ್ಕೊಳಕ್ಕೆ ಕೊಂಚ ಉದಾಹರಣೆ ನೀನು ಯಾನು ಮೂಜಿ ಸರ್ತಿ ಬಣ್ಣದ ಎರವಣ್ಣ ಮೂಜಿ ಸರ್ತಿ ಬಣ್ಣದ ಎರವತೆ ಎರಡು ಹನ್ನೊಂದು ಹನ್ನೊಂದು ಮೂಜಿ ಮುಚ್ಚಿ ಸರ್ತಿ ಓಡ ಮತ್ತೆ ಐದು ಬುಕ್ಕ ಯಾನು ಮದಿಮ್ಮೆನೆ ಹಾಪುಜಿ ತೀರ್ಮಾನ ಮಲ್ತೆ ಹೌದಾ ನೀ ಕಾತು ಬೇಜಾರು ಬರ್ತೀನಿ ಒಬ್ಬಣ್ಣೆ ಕೊಂಚ ಮಾನಸಿಕ ಕಾಯಿಲೆ ಕಾತನಿ ಮದುವೆದ ವಿಚಾರ ಬಣ್ಣು ತೂಯಿನಟ್ಟು ನಿಕ್ಕದಾದ ಮಾನಸಿಕ ಹಿಂದೆ ಸುರು ಕೊಂಚ ದಿಕ್ಕು ಬಯ ಮಾತ ಸಂಸಾರ ಇಲ್ಲು ಪುರ ಎಟ್ಟೆ ಮನೆತನ ಮಾತ ಸರಿ பொண்ணான்னு தூது குஷியாண்டு நீங்க பொண்ணான்னு தூது குஷியாண்டு குஷியாண்டு அகலேಗೆ ಏನಾನ್ ತೂದಲ ಕುಶಿಯಾண்டு ಏನು ತೂದು ಕುಶಿಯಾண்டு ಅವಾಗ ಮದುವೆ ಆದಿ ಆಯ್ பொண்ணನ ಅಪ್ಪನ ಒಂಜಿ ನಿಬಂಧನೆ ಇತ್ತು ಈ ಮದುವೆ ಅಪ್ಪನ பொண்ண ನಿಬಂಧನೆ ಕೊರ್ನಿ பொண்ணನ ಅಪ್ಪೆ ಎಂಚ ಎನ್ನ ಮಗಲೆಗೆ ಬೆತ್ತ ಇತ್ತನ ಇಲ್ಲ ಅಪ್ಪುಜಿ ಅಲೆಗೆ ಬೆತ್ತದ ಬರಿಯರ ಗೊತ್ತೊಚ್ಚಿ ಮಾತಿರಲ ಎನ್ನಿನ ಒಂದು ಇಲ್ಲರ ಒಂದಿರಟ್ಟು ಬೆತ್ತಲಿಪ್ಪನಪ್ಪ ಬೆತ್ತದ ಬೇರೆ ಒಂದಿನ ಅಮೃತದ ಸಮಾನ ಆದ್ರೆ ಈ ಪೌರ್ಣನ ಬೆತ್ತದೇ ಗೊತ್ತಿಲ್ಲ ಬರೋದು ನನ್ನ ಕಾರಣದಾನೆ ಅಲ್ಲ ಇಕ್ಕುದುಂಬಿ ಅಂತ ಜವನೇಂದು ಬರಿದೆ ಗೊತ್ತಂತ ಅಲೆಗೆ ಬೆತ್ತದ ಬರಿದು ಗೊತ್ತು ಇನ್ನೊಂದು ಕಾರಣ ನಂದೊಂದು ಬರಿಕ್ಕದಿಕ್ಕ ನಾನೊಂದು ದಿಕ್ಕು ಬೋ ನನಗೆ ನಿಲ್ಲೆ ತೋಟ ಉಂಟ ಕಂಡ ಉಂಟ ಹೆಣ್ಣ ಮಗಳಿಗೆ ತೋಟದ ಬೆಲೆ ಗೊತ್ತಿಚ್ಚಿ ಅಲೆಗೂ ತೋಟಕ್ಕೂ ಜತ್ತದ ಹಾಕುಜಿ ಜತ್ತದ ಅಭ್ಯಾಸ ಇನಿ ಮುಟ್ಟ ತೋಟಕ್ಕೂ ಕಾರ್ದಿತ್ತು ಜಲ ಬೊಕ್ಕ ಕರ್ನಾರ ತುಪ್ಪೆ ಕೈತಲ್ದ ಜವನ ನೊಟ್ಟುಗೂ ಆಪೆದ ತೋಟಡು ತಿಕ್ಕದು ಉಡ್ತಲ್ಲ ಅದು ತೋಟಕ್ಕೆ ಜತ್ತದ ಜಾಲ ಬಂದ ಕೊಂಡು ತೋಟದೋಡ ಇಕ್ಕದ ಉರಿಯ ಅಂಚೂರು ಅಡ್ಡ ಸತ್ಯ ಅಂಚೂರು ವಿಷಯ ಬುಡ್ಕ ಏಕ ಅಕ್ಕೇರ್ದ ಒಂಜಿ ಮಾತ್ರ ಭಾರಿ ಬೇಜಾರ ಹೌದಾನೆ ಅವು ಮೂಜಿನ ದಿಕ್ಕರು ಪೊಣ್ಣು ತೀಯರ ಪೊಣ್ಣಗ ಪೊಣ್ಣನ ನೆನಿ ಬಂದಾನೆ పొన్నాన అవి ఎంత యాను మదిమే అపనానగ అప్పెమ్మి ఇట్రవల్లి ఐట్లాగల ప్రాయదగల ఆదిప్పెర్నే వల్లి ఓ దేవేరే అప్పగ దీడోలియ ఇల్లలు పరపేరు ఇచ్చిందండ అప్పెమ్మి ఇచ్చిందండ అవంజి కెదుట్టు మీనులు ఇచ్చందలక అత్త ఇల్లుడ పరపేరు ఇచ్చండ కాడు మృగ పక్షులు ఇచ్చిందండ కెదుట్టు మీనులు ఇచ్చిందండ అవకి లక్షణ ఇచ్చియా అత్త అప్పెమ్మి ఇచ్చిందండ ఎంబియదానే భూమి ఉడేది వరకున్నాం ಒಂಜಿ ಲೆಕ್ಕ ಬಡ್ಲಿ ಒಂಜಿ ಪೊಣ್ಣಾಗು ಬೋಡದ ಆನೋರಿ ಅಪ್ಪಮ್ಮನ ಬುಡಿಯರ ತಯಾರುಲ್ಲೇನೋ ಏಪುಗಳ ಇಜ್ಜಿ ಸರಿ ಇತ್ತ ಹಾಲು ಆನಾಗು ಬೋಡಾದ ಅಪ್ಪಮ್ಮನ ಬುಡ್ಪಲ ಕೆರ್ಪಲ ಹಾಲಿನ ಬುಡ್ದು ಬರ್ಪಲ ಇತ್ತ ಪೊಣ್ಣಾಯಿನ ಆಲೋಚನೆ ಪೊಚ್ಚ ಯಾನ ಮದಿಮೆ ಅಪ್ಪನ ಆನಂದಂಡ ಗುಣ ಎಡ್ಡೆತ್ತಂಡ ಇಲ್ಲಿ ಎಡ್ಡೆತ್ತಂಡ ಅಲ್ಪ ಇತ್ತನ ಆಯನ ಅಪ್ಪಮ್ಮೆ ಮಾಮಿ ತಮ್ಮಲೆ ಎನ್ನ ಅಪ್ಪಮ್ಮಲೆ ಒಂದು ಯೋಚನೆ ಮಲ್ತಂಡ ಈ ಸಮಸ್ಯೆ ಉಂಡ அந்த மாதிரி அஞ்சனை அவனை தாயவண்ட பொண்ணை பண்பினாலும் அவர் ரட்டி இல்லை ಬೆಳಗುನ ಅಂಚನ ಆನಲು ಒಂದೇ ಇಲ್ಲಿ ಬೆಳಗುನಿ பொண்ணಂಚತ್ತೆ ಹುಟ್ಟುನ ಇಲ್ಲಲ್ಲ ಪೊಕ್ಕಿನ ಇಲ್ಲಲ್ಲ ಬೆಳಗುನ ಇಲ್ಲತ್ತಯ್ಯ ಬಕ ಕೆಳದಿಗ್ರಿ ಪ್ರಾಯದಕಲ್ಲ ಮಲ್ಪನಂಚನಿ ಅಕ್ಕಲ್ನ ಪೊಣ್ಣನ ಕೊರ್ನೇಟ ಸರಿ ಇಪ್ಪೇರು ಬೊಕ್ಕೊಂಜಿಲ್ಲದ ಪೊಣ್ಣು ಇಡೇ ಬತ್ತಿ ಬೆಟ್ಟಿಗೆ ದೀನಲಾಯ್ಜಿ ದೆತ್ತನಲಾಯ್ಜಿ ಅವಳಾಯ್ಜಿಂದುಲಾಯ್ಜಿ ಮುಕ್ಕುಳ್ಳ ಆಲೋಚನೆ ಅಲ್ಪಡು ಬೊಕ್ಕ ಪೊಣ್ಣು ಅಲ್ಲ ಅಪ್ಪೆ ಅಮ್ಮೆ ಬಂದು ಬಲಗ ಪೂರ ಬುಡ್ದು ಎಣ್ಣ ಮಗೆ ಒಂಜಿ ಮೂಜಿ ಗಂಟು ಬಾರ್ದೆಂದು ಪಾಪ ತರೆದಕ್ಕದು ಬೈದಲ್ ಎಣ್ಣ ಮಗಲ್ಲೆ ಕೈಯ ನಾಲೇನು ಮೋಕೆ ಮಲ್ಪೊಂದು ಮುಕ್ಕಳೆಲ್ಲ ಗೊತ್ತುಂಟು ಆಲೋಚನೆ ಮಲ್ಪಡಿಯ ಅಂಚೆ ಯಾನ ಮದಿಮೆದ ಬಗ್ಗೆ ಜೀಗುಜ್ಜೆ ಬರ್ತದೆ ಮದಿಮೆ ಆಪುಜಿ ಜೀಗುಜ್ಜೆ ಜಿಗುಪ್ಸೆ ಬರ್ತದೆ ಮದಿಮೆ ಆಪುಜಿ ಯಾನಂಚನೆ ಮದಿಮೆ ಈ ಪಂಡಕ್ಕೆ ಆವೋಡು ಅಂತ ಯಾರು ತೀರ್ಮಾನ ಮಾಡ್ತಿದೆ ಆಂಡ ಯಾನು ಒಟ್ಟಾರೆ ಅದು ತಿಕ್ಕಿದಿಕ್ಕಿನ ಪೊಣ್ಣಿನ ಮದಿಮೆ ಅಂತ ಬೈರ ಅಪ್ಪಣ ಯಾರು ಮದಿಮೆ ಅಪ್ಪಣ ಅಂಚನೆ ಪೊಣ್ಣು ಎನ್ನ ಮನತನಕ್ಕೆ ಸರಿಯಾದ ಪೋಡು ಎನ್ನ ಪೊರ್ಲು ಸರಿಯಾದ ಪೋಡು ಎನ್ನ ಉದ್ದ ತೋರಗು ಸರಿಯಾದ ಪೋಡು ಅಂಚನೆ ಗುಣೊಟ್ಟು ನಮ್ಮ ಅರಮನೆಗೆ ಪತ್ನಾಲಾದ ಪೋಡು ಯಾನ್ದೇನೆ ಕಾತೊಂದಿರ್ತೇನೆ ದಯವಂಡ ಯಾನ್ ಇನಿ ಕೊಡೆ ನೀರೇನು ತೂಪುಣಿ ಮೂಳು ಅರಮನೆ ಮೂಜಿ ಕೊಡ್ತು ನುಪ್ಪುದಿನ ಪೂಜ ಅವಾಗ ಇಕ್ಕೊಂಜು ಋಣನ್ ವಿಜ್ಜ ಎಂಕ್ಲನ್ ಬಾರಿ ಆಸೆ ಐತೆ ಈ ಅರಮನೆಗೆ ಅವಳ ದನಿಕ್ಕಲೆಗೆ ಬರ್ಪುಣ ಒಂಜಿ ಪೊಣ್ಣು ಅವು ಆರ್ನ ಯೋಗ್ಯತೆಗೆ ಆರ್ನ ಗುಣಕ್ಕೂ ಸರಿಯಾಯಿನ ಪೊಣ್ಣು ಅವಳು ಉಂಡತ್ತ ಪೊಣ್ಣುಂಟು
പൊണ്ണുണ്ട് ಎಂಕಾಪಣವರುಂಡು ಹಿರೇಗಾಪನ ಕೊಂಡುಂಡು ಒಣ್ಣೆ ಇಲ್ಲಿ ಗಂಟು ಬರ್ತದೆ ಈ ಗಂಟದ ತೂತೆ ಲೆಕ್ಕಾಚಾರ ಮಾಡ್ದ ಒಂದು ಹೌದ ಓಲಿಯ ನಮ್ಮ ನೆರೆಕರೆಂಟ್ ಆಪೆದವರು ಮಣ್ಣದ ಕಲೋಡಿ ಮಣ್ಣದ ಕಲೋಡಿ ಅನ್ನನ್ನು ಕೈ ತಂದರು ಬಾರಿ ಕುದರ್ದ ಒಂದು ಅರಮನೆ ತಾವು ಹೌದಾನೆ ಅವಳು ಇಳಿಗಿಂಡೆ ದೆಯ್ಯಾರು ಮುಂಜೆ ಹೋಯ್ತ ಇಳಿಗಿಂಡೆ ದೆಯ್ಯಾರು ಒಂದು ಆನಾದಿಗದ ಕಾರ್ಬಾರ್ ಮಲ್ಕ ಮುಂಜೆ ಬಾ ಮಾತ ಬಜಿ ಒಂಜಿ ಪೋಡ್ತೊಂಡ ಮುಂಜೆ ಹೊತ್ತೆ ಬಾ ಪೊಣ್ಣನು ಮಾತ ಬಾರಿ ಸಂಸ್ಕಾರದ ಬುಳೆಪಾಯಿನಾರು ಒಂಜಿ ಮರ್ಯಾದಿದ ಪೊಂಜವು ಮರ್ಯಾದಿದ ಮನೆತನದ ಪೊಂಜವು ಒಂಜಿ ಊರು ಒಂಜಿ ಇಲ್ಲಿನ ನಡಪನ ಯೋಗ್ಯತೆ ಇತ್ತನಾರು ಆರೇ ವರ್ತಿ ಮಗಲ್ಲ ಆಳಬದರಿಚಿನ ಗಿಳಿರಾಮ ದೆಯ್ಯಾರು ಗಿಳಿರಾಮ ಗಿಳಿಗಿಂಡೆ ದೆಯ್ಯಾರು ಮಗಳು ಗಿಳಿರಾಮ ದೆಯ್ಯಾರು ಈರೆಗ್ಲಾರೆಗ್ಲ ಜೊತೆ ಉಂಡತಿ ಅವು ಆಳಂಗೊಡ್ದು ಬತ್ತನ ರೂಪೊಡ್ದು ಬತ್ತನ ಗುಣೊಡ್ದು ಬತ್ತನ ಮನೆತನ ಸಂಸ್ಕಾರ ಪೂರ ಒಂಜೆ ಕೊಂಜಿ ತೆತ್ತು ತೀಲೆಕ ಅಂಚೋಟ ಹಂಚಿನ ಒಂದು ಆರ್ತಿ ಎಡ್ಡೆ ಬಣ್ಣ ಸತ್ಯ ಅಂದ್ರೆ ಅವನು ಸಂಗತಿ ಮಾಡ್ಕೊಂಡು ಈ ಪಂಡಿತ ದುಃಖ ಎಲ್ಲ ಜೀವನದ ಬಗ್ಗೆ ಚಿಂತನೆ ಮಾಡ್ಕೊಂಡು ಯಾರು ಬೇರೆ ಆಲೋಚನೆ ಮಾಡ್ಪೇರನ್ನ ಇಚ್ಚಿ ಒಂದ್ ಎಡ್ಡೆ ಶುಭ ಮುಹೂರ್ತೋಡು ನಮ್ಮ ಹಿರಿಯಾಗ್ಲೇನು ಕೂಡ ಕಡಪುದು ಅವನಿಗೆ ಪುಣ್ಣಕ್ಕೆ ಅನ್ನೋ ವ್ಯವಸ್ಥೆ ಯಾರು ಮಾಡ್ತಾವೆ ಪೊಣ್ಣು ಎಲ್ಲಗೆನ್ಗ ಎಲ್ಲಂಜಿಗೆನ್ಗ ಸುರುಕು ನಮ್ಮ ಊರ್ದ ಸಮಸ್ಯೆ ಬಗೆಹರಿಸಾಕ ಇದು ಊರಲ್ಲಿ ಒಂದು ಸಮಸ್ಯೆ ಉಂಟು ಊರಲ್ಲಿ 3 ಜನ ಬಾತರಿಂದ ಆ ಬರೀಲಿ ಕೊಳ್ಳುದು ಆಯ್ತಾ ಎಡ್ಡೆ ವಿಚಾರ ಬಂದಾಗ ಸಮಸ್ಯೆದ ವಿಚಾರ ಬಂದಿರೋಲ್ಲಿ ಅಂಚಂದು ಬಂದದ್ದು ನಮ್ಮವರಿಗೆ ಬತ್ತಿನ ಸಮಸ್ಯೆ ನನ್ನ ದಾದ ಅದಕ್ಕೆ ನೋಡುತ್ತೆ ಯಾನು ಆಡ ಮುರುಕೊಲ್ಲಿ ಹಿಡಿದು ಬಾಧೆ ಆಗ್ತದಕ್ಕೆ ಏರೆಗಳ ತರಕಾರಿ ಮಾಡ್ಕೊಂಡು ಊರದ ಜನಗಳಿಗೆ ಬತ್ತಿನ ಸಮಸ್ಯೆ ಆ ಸಮಸ್ಯೆದ ನಿವಾರಣೆ ಆಯ್ನಾತ್ ಬೇಗ ಅವರು ಬೋಂಟ ದೇವರನ್ನ ವ್ಯವಸ್ಥೆ ಮಾಡ್ಕೋ ಈ ಊರ್ದ ಕುದುರೆ ಮಣ್ಣದ
ಚಿಕ್ಕಮ್ಮ ಅಂದೆ ದಟ್ಟಮ್ಮ ದೊಡ್ಡಮ್ಮ ಮಲ್ಲಪ್ಪೆ ಅಂದೆ ಆಡಿನ ಮಗಳೇ ಮೋಕಿದ ಮಗಳಿಯಾನೆ ಇಳಿರಾಮದೀಯ ತಿರುಗಿರುತ್ತೀರಿಯೋ ಅಲ್ಲದೆ ಒಂದು ಮೊಡೆಯಿನಾದ ಸುಖ ಸಂಪತ್ತು ಉಂಡು ಆಂಡ ದಾದ ಮಲ್ಪುನೆ ಒಂಜಿ ಇಡೆ ಮನಸ್ಸಿಗಿದ್ದೇನೆ ಬೀಜ ದಯಬಂಡ ಕೆಲವುದಕ್ಕೆ ಚಿಂಡಲ ಬೀಜರು ಕೆಲವುದಕ್ಕೆ ತುಂಡಲ ಬೀಜ ಅಂದೆ ದಯಬಂಡ ಸಾಮಾನ್ಯ ನರಮನೆಯನ್ನು ಪೂರ ಐಟನೆಟ್ಟು ವೈಟಲ ಒಂದು ನಂಗೆ ಅಂಚ ಪೋವರ ಆಪಣ ಬನ್ನ ಒಟ್ಟಿಗೆ ಜನ ಬೋಡು ಒಂಜಿ ವೇಳೆ ಚಿಂಚಿ ಬೋಂದಿತ್ತನ ಕೆಲವುದಕ್ಕೆ ತೂದು ಬಂತು ಮಾನಸಿಕ ಪರ್ಲೇದಿಲ್ಲ ಅವು ಅಂದೆ ಆಲೋಚನೆ ಆಂಡೆ ಐಕತ್ರ ಎಪ್ಪಾಂಡ ಒರ್ರೆ ನಮ್ಮ ಅಪ್ಪೆರಡ ಬಂಡದ ಹಿರಿಯಗಳ ಬಂಡದ ಪೂತ ತೋಟಗ ಮತ್ತೆ ಕಾಡಿ ಬಂದು ತಿರ್ಗೊಂಡು ಬರ್ಪುನ ನಮ್ಮ ಉಂಡತ್ತ ಅದಿತ್ತೆ ಇಲ್ಲದಲ್ಲೇ ಮೀಪುನಿ ಯೋಂಜಿನ ಕಿರೆಟ್ ಅಂತ ಮೀಂಡದನೆ ಅಂತ ಹಾಕೊಂಡು ಅಂತ ನೀನ್ ನೋಡು ಅಂಚೆ ಅನುವಿದಣ್ಣೆ ವಿದೀಪಾರಿಚ್ಚಿ ನಮ್ಮವೇ ಒಂದು ತಿರ್ಗೋಡು ಒಂದು ಯಾರು ಬಿದ್ದಾಡ್ತೇನೆ ಅದಕ್ಕೂ ಕೋಪಡು ಕುಲ್ದಾಡು ಕುಲ್ಲಾಡ ನಾನು ಸಮಾಧಾನ ಅಂತ ತುಂಬೆ ಈ ಬರ್ಪನ ಬರ್ಪನ ಅಂದ್ರೆ ಕೇಂಡಯ್ಯ ಕೊಡಿ ಕಾರ್ಡು ಉಂಟು ಈ ಕೊಡಿ ಕಾರ್ಡು ಉಂಟು ಯಾನ್ ಬೊಕ್ಕಲ ತಗ್ಗಿತ್ತು ಅಂಚೆ ಅದೇ ತಡ ಮನ್ಕೊಂಡು ಕೊಡ್ಚಿ ಹೋಯ್ತ ನೋಡು ಸಖಿಯೇ ನೋಡು ಬಾರೆ ವನದ ತೋರಣ ವನದ ತೋರಣ ಬಾರೆ ಸಖಿಯೇ ನೋಡು ಬಾರೆ ವನದ ತೋರಣ ವನದ ತೋರಣ ವನದ ತೋರಣ
ಉಳಿವ ಗಿಳಿಯು ನಲಿವ ನವಿಲುಗಾರ ಉಳಿವ ಗಿಳಿಯು ನಲಿವ ನವಿಲು ನಲಿವ ನವಿಲು ನವಿಲು ನವಿಲುಗಾರ ಕೂಗಿಲೆ ಯಾರು ಇದನ್ನು ಕೂಡಿಸಿದರು ನನಗೆ
ಅಚ್ಚಿ ಆ ಪುಚ್ಕಾರೆ ಏಪ ಹೆಚ್ಚು ಇದೆ ಗುಂತಾಗಂತ ಮಾಡ್ತಾನೆ ಅಚ್ಚಿ ಗುಂತಾರೆ ಕೇಳಿ ನಮ್ಮೊಟ್ಟು ಜವನಿರು ಇಚ್ಚಾಲಿ ನಾನು ಉಮೇದು ತುರಾಕೆ ಅಪ್ಪನ ಉಮೇದಿನ ತೆಯ್ತು ಬಂಗ ಇದೆ ಫೋಳೆ ಫೋಳೆ ಅಂತ ಮಾಡ್ತಾರೆ ಓಟೆ ಬೋಪುನಿ ತೀರೋಚ್ಚ ಒಕ್ಕ ಹೌದ ಕೋಟೆ ದೇರದ ಸಮಯ ಟೈಮ್ ಮಾರೆ ಹೇಳ್ತು ಮಾಡಿದವರು ತನ್ನ ಸುಲಭನ ಒಕ್ಕ ಬಹುದು ಒಂತೆ ಮುರುಕೋಲು ನಿಯಂತ್ರಣಕ್ಕೂ ಬಂತ ಇತ್ತೆ ಒಂತೆ ಅರೆ ಬೆಟ್ಟ ಐನೋ ಒಂಚಿಂಚಿ ಬೈತೊಂದಿಲ್ಲ ಬಳಿ ಮಲ್ಲಜ್ಜಿ ಒಂಜಿ ಮತ್ತಡೆ ಒಂಟೆ ಅದು ಹೋಯ್ತೇನೆ ಅನ್ನದು ಮನಸ್ಸು ಕೊಂಚ ರೀತಿದ ಊರೆತ್ತಾಗಿನ್ನಿ ಎಲ್ಲ ತಿನ್ನಿ ಅನ್ನದು ತೆಕ್ಕೆದ ಕಿನ್ನಿ ಅದು ಬಿಡ್ಲಿ ದಕ್ಕಲೆ ಹತ್ತು ದಕ್ಕಲೆ ಓಡಕ್ಕೆ ಅಂದ್ರೆ ಆತಿಯಲ್ಲ ಕಿನ್ನಿನ ಕೆರ್ನ ಪಾಪತ್ತು ತಟ್ಟಂದ್ರೆ ಐದು ತೂಣಗಳ ಕೊಂಡಾಟ ಅವನು ಖುಷಿಯೇ ಅವನು ಎಲ್ಲ ಕಿನ್ನಿ ಆ ಊರೆತ್ತ ಕಿನ್ನಿನ ಪತ್ತೋಡಿಯ ಅವೇನು ಅರಮನೆಗೆ ಪತ್ತೊಂದು ಬೋಡು ಆ ಊರೆತ್ತ ಕಿನ್ನಿ ನಮ್ಮ ಅರಮನೆ ಹತ್ರ ನಮ್ಮ ಸಾಂಕೋಡು ಊರೆತ್ತಾಗಿ ನಿನ್ನೆ ಪತ್ತೋಡಿ ಅಂದ್ರೆ ಅವು ಇದ್ದ ಕಾತುಕೊಳ್ಳುಂಡು ಮುಗುಳು ರಾಜ್ಯನ ಬರ್ತಾರೆ ನಾನು ಪಾತಾವಲೆ ಈಗ ಕಾತುಕೊಂಡು ಬರ್ಚಿ ಬಲಿಪು ಜಾವು ಆ ಓಡಿ ಏತ ಬಲಿಪ ಕಿನ್ನಿ ಅವು ಮಾತ್ರ ಬೋಡ್ ತಂದ್ರು ಪೂರ ಎಂತ ಇಡೀ ಬೋಡಿಗೆ ಹತ್ರ ಹಂಚಿಂಚಿ ಮಂಡ್ಯಾಡ ಅವನಿಂಚ ಎಂಚನ ಆಡು ಏತ ಬಂಗಾರ ಆಡು ಕಿನ್ನಿನ ಪತ್ತುನ ಭತ್ತುಂಡೆ ಇರವಲಿಲ್ಲ ಮಾನವಸಿಯ ಜನವಿಗೆ ಇರುವವೇ ಮಾನವಸಿಯ ಗೆಲುವಿಗೆಯ ಮುನೆ ದೂರದಿಂದಲೇ ಕಂಡು ಪುಳಗದಿ ಮಾರಹತಿ ಮಾನಹತಿಗೊಳಗಾಗಿ ಕಾಯಲಿ ಕಂಪಿಸುವಲಾಗ ಕಾಯಲಿ ಕಂಪಿಸುವಲಾಗ ಊರೇ ಅರಮನೆಗೆ ಬೈತು ನಾನು ಮತ್ತೊಂದು ಬತ್ತನೆ ಅಂದ್ಯ ಏನ್ ಆತು ದೂರ ಬತ್ತೆ ಇರುಮೂಲೆ ವಾಕ್ಯ ಆತ ಕೈಗೆ ತಿಕ್ಕೊಂಡು ನನಗ ಯಾನ ಅರ್ಥೋಡು ಅದು ಬತ್ತನೆ ಎಂಕ ತಿಕ್ಕೇತಂದೆ ಯಾನ್ ಇರಿದ್ದು ಬಾಕ್ಯ ಇದೆ ಯಾನ ಅರ್ಥೋದ ಯಾನ್ ಇಂತ ಕೈ ಮಾಡ್ದೆ ಕೈಕ ತಿಕ್ಕದಿದೆ ಎಂಕಲ ತಿಕ್ಕದಂಡ ಊರೇ ಅತ್ತೆ ಹೋಗಂಜಿರ ಎಂಕ ಪುದೇಲ್ ದೊಂಜೀತು ಮಲ್ಲ ಬಡು ದಿಕ್ಕದೆ ನಿಕ್ಕ ಅವ್ವಳ ತಿಕ್ಕದಿರತ್ತ ಇರೆಗೆ ಜ್ಞಾನಿಗೆ ಯಾನ ಬೆರಿವತ್ತೊಂದು ಹೋಯಿನಾಗಿ ಉರೆತ್ತ ಕಿನ್ನಿ ತಿಕ್ಕಜಿಲ್ಲ ಬೊಕ್ಕೊಂಜಿ ಉರೆತ್ತ ಲೆಕ್ಕೊಂತ ನಾವೇ ಎನ್ನ ಪಾಲಿಗೆ ತಿಕ್ಕಂಡಿಯ ಎಂಚಿರಿ ಕದ್ದ ಜಾತಿ ಊರೆತ್ತಲೆ ಬಂದು ಅನ್ನಂದೆ ಅವೆಂಚಿರು ಒಂಚ ತೂಪನೆ ಯಾತು ಗೋಂಕು ಯಾತು ಮೋದು ಯಾರ್ನಿ ಕದ್ದ ಜಾವಡತ ತೂವಡೈನ ಜಾಗೆಗೂ ತೂವಡು ತೂಪುಣ ಜಾ ಮುಲ್ಪ ತೂಪುಣ ಜಾ ಹೋಗಿ ಎಂಕೆ ಅಂದ ಜಾತಿ ನಿಕ್ಕ ಅಂದಾಜಿ ಬಂದ್ಕೊಂಡು ನಿಕ್ಕುರ ಈ ಪೊಸದ್ದೆ ಎಂಕ ನಂಕ ಓಣ ಆಪುಂಡ ಆಡೆಗೆ ನಾ ಮತರು ಒವ್ವ ಆಪುಂಡ ಅದೇತು ಹೊಡತ ಅನ್ನಂದೆ ಇತ್ತ ಯಾನದು ಇನ್ನೇನೇ ನಿಕ್ಕು ತೂವಡ ಇರುತು ಇನ್ನೇನೆ ಯಾನ್ ದಾಯ ಕರ್ಮೋಗು ತೂಪುಣೆ ಆಯ್ತು ಬೇತ ಉಂಟ ಅಂಚತ್ತ ಮಾರೆ ಬೇತೆ ಉಂಡ ಇಜ್ಜ ಇದು ಮಾಡ್ಬಿಡ ಇರು ತುಯಿನಂದ ಯಾನು ತೂದು ಹೊರಡ್ದೊರನಿ ಏನನೇ ಯಾನ ಮದತ್ತು ಈ ಜಾಗಿರು ಉಂಟೋಡು ಅಂಡ ಅವಿಟ್ಟು ಒಂದು ವಿಶೇಷ ಬರ್ಚ ಈರಣ್ಣ ಪಕ್ಕಡೆ ಯಾನು ಉಂಟು ಏನ ಈರೊಂಜೇನೆ ತುಯ್ಯಾರು ಬೊಕ್ಕ ಉಂತ್ಯಾರು ನಂಡದಲ್ಲ ವಿಶೇಷ ಉಂಡೆ ಅಂಚ ಆ ವಿಶೇಷತೆ ದಾದಾ ಪಟ್ಟಿನವಳು ನಿಕ್ಕ ಅರ್ಥವಡು ಓ ಎಡತ್ತ ಪುಡಕ್ಕೆ ಒಂದು ದೂರದ ತುಳ ರಡ್ಡು ಉರೆ ರಡ್ಡು ರಡ್ಡುಗ ರಡ್ಡು ಈದಾದ ನೆತ್ತರಿ ಎತ್ತರೆ ಇಪ್ಪಣತೆ ಯಾನು ಕುದ್ಯದನ್ನು ಕುರಿತು ಉತ್ತದ ಉಂಟು ನೋಡಿದಲ್ಲ ಎಕ್ಕಡ ಹರಿದೆತ್ತೊಂದು ಬಯ್ಯಿ ಅಂಚಟ್ಟಿದ್ದೇನು ಒಂಜಿ ನಮ್ಮ ಒಂಜಿ ಇಲ್ಲಡೆ ಬೋಪ ಇಲ್ಲಡು ಸುಮಾರು ಬಗೆ ಚೀಪೆಗನ ಸುಮಾರು ತಿಪ್ಪು ಈರೆಗ ಒಂಜಿ ಇಷ್ಟ ಆಪಣಪ್ಪ ಎಂಕ ಬುಕ್ ಒಂಜಿ ಇಷ್ಟ ಆಪುಡು ಈರು ಬಾಯಿಸೋದಿಂದ ನಾನು ಹೊಡೆದಾಯ್ತು ತಿಂಡ್ರಲ್ಲಿ ಪದ ಇತ್ತೆ ಮೊಲೆ ತೂದಾನಕ ತಟ ಪಟ ಎನ್ನ ಬಾಯಿರ್ದು ಬತ್ತದ ಹೋಯ್ತಿರು ಆ ಕವಿಕ್ಲೆಗ ಇನ್ನೊಂದು ಚೂರು ತುಳುಟ್ಟು ಬಂತು ಎಂಟ್ಲ ಸುಲಭ ಅಂತ ಪೂರ ಕನ್ನಡದೇ ಬರೀ ಹೇಳ್ತಿ ಆಡ ಅಂಚಿನ ಪದಕಳೆ ಬಿಡ ತುಂಟು ಮನೆಯೆಲ್ಲ
ఇదికాన్ ఆ. ఇదికాన్ ఒక తులుట్టు కరెక్ట్ ಒಳ್ಳೆ ವಿಚಾರ ಒಳ್ಳೆ ಬರ್ತಾರೆ ಆಂಡ ಪೊನ್ನಾನ ಮುಖರ నుంచి నేను తులుట్టు ಎಲ್ಲ ಬರೆದು ಪಾರ್ದು ಜರದಾಡಿ ನೀರು ಬಾಚಲಿ ತಪ್ಪತ್ತು ತಪ್ಪತ್ತೆ ಏರಲಿ ಯಾನರಸು ಅನು ಯಾಕ ಅಧಿಕಾರಕ್ಕೆ ಓದಿಕೆ चलो चलो घड़िए त्रिपुर सुंदरी त्रिपुर सुंदरी नीनु यार यार नीनु यारू चलो बिना घड़िए चलो बिना घड़िए त्रिपुर सुंदरी Tell me,
ಬಳಿಗೆ ಯಾರು ನೀನು ನೀನು ಯಾರು ಓದ್ತಿ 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 ನನಗೆ ಗೊತ್ತಾಗ್ನು ಒಂದೇ ಓದ್ತಿ ಓಯ್ ನನ್ನ ಇಂಚಿಗೆ ತುಂಬ ಹೋಯರ ಆಪುಜಿ ಮಾಡು ಅಂದೆ ದೊಡ್ಡ ಹಣ್ಣಲ ಬೋಪುಡು ಅವಳು ಗುಂಡಿ ಅಂತ ಅಂದು ಸುಖ ಈ ಕೆಸರಿಗೆ ದೊಂಕಳಿಗೆ ದೊಂಕೆತ್ತವ್ರು ಹೌದಾದವ್ರು ಅವು ನಮ್ಮ ಗಾಡಿದಲ್ಲೇ ಕಣ್ಣ ಗಟ್ಟಿದು ಕೊಡಿಗೆ ಬೋಂದೆ ಅಂದ ಅಂಚ ಅವೇ ಆಗಲಿ ಬಂದು ತಡೆಯಲ್ಲ ಕಾದು ಹೋಯ್ತು ಬಳಿಪುನಕ್ಕೆ ಇದ್ದೇನೆ ಬಲಿಪೆ ನಾನೇ ಬಲಿಪಂದೆ ಕುಂತಿರೋಟ ಅವು ಲಕ್ಷ್ಮಣ ರೇಖೆ ನನ್ನ ಗಾಡಿ ದಾಂಡದ ಹೋಯರ ಆಪುಜಿ ನಿನ್ನ ಬೇಗ ಹೋಗು ಏನೊಂಚೂರು ತಡೆ ಅದೇ ಗೊತ್ತುಂಟ ಪಾತೆರು ಮಾತಾಡು ಅಂತ ಉತ್ತರ ಮಾತಿದೆ ಪಾತ್ರ ಒಂದು ವಿಷಯ ಬಿಡಿಸು ಒಂದು ಅರ್ಥ ಬಿಡಿಸು ನಮ್ಮೊಟ್ಟಿಗೆ ಬೋಟಿಗೆ ಅಂದು ಉರತಕ್ಕಿನ ಅನವಲ್ಲತ್ತೆ ಉರತಕ್ಕಿನ ಈ ತೀನ ಬೋಂಡಲ್ಲ ನಾನು ತೀನ ಉರತಕ್ಕಿನ ಮೂಲ ಉಂಡತ್ತ ಮೂಳೆ ಈ ಜಾಗೆ ಬೇತಿಯರ್ಲತ್ತ ಅವು ಈ ಈ ವಿಷಯ ಬಾರಿ ಜಾಗ್ರತೆ ಆಗ್ಬೇಡ ದಯಮಂಡ ಪೊನ್ನುಳ್ಳ ಪಾತ್ರ ಭಾರಿ ಆಲೋಚನೆ ಕೊಡು ನಮ್ಮ ಪಾತ್ರನ ಪೊನ್ನುಳು ಕಾರು ಬೀಜ ಒಂದಿತ್ತೇರ್ನ ಮಾತ್ರ ಪಾತ್ರ ಕಾರು ಬೀಜ ನಿಂಚ ಕಾರು ನಿಂಚ ಗೆರೆ ಮಾಡು ಆ ನೆಲಕ್ಕೊಂಚೂರು ನಾಚಿಕನ ಗೆರೆ ಮಾಡೋಂಗಿದ್ದೇವೆ ಅಂಚಿನ ಪೊನ್ನುಳ್ಳ ಪಾತ್ರ ಧೈರ್ಯ ಎರಡು ಪಾತ್ರ ಇರಬೇಕು ಅವು ಇಂಚ ಕೈ ಬೀಜ ಒಂದಿತ್ತೇರ್ನ ಅಂತ ಬಮ್ಮ ಪಾತ್ರ ಪಾತ್ರದ ಕೈ ಬೀಜ ಒಂದಿಬ್ಬರು ದಾಯ ಮಂಗ ಅವನಿಗಂತ ಬೂರ್ದುಂದೇ ಲೆಕ್ಕ ಅವಳು ದೊರಗೆ ಈ ಪಣ್ಣು ಕೈ ಬೀಜ ಕತೋಜುಡ ಕಾರು ನೆಲಕ್ಕೆ ಗೆರೆ ಪಾಟಲೆ ಕತೋಜುಡ ಒಂಚೂರು ಕಾರೇ ತೋಜೆ ಒಂಚೂರು ಮೋನಿರು ನಾಚಿಕೆ ದೊಲಗೆ ಅವಾಗ ಪಾತಿರ ಮನಸ್ಸುಂಡು ಮೊನ್ನೆ ಅಂಚಿಂಚೇನು ಬೇಡ ತತ್ತದಲ್ಲ ಪಾತಿ ರುಚಿ ದಯ ಬಂಡ ತತ್ತದ ಪಾತಿ ರುಚಿ ಚಾಯ್ ಮಾಡಲ್ಲ ಏನಂತಾರೆ ಏನು ನಿಮ್ಮ ಮರ್ಯಾದ ನಮ್ಮ ಪೊನ್ನುಳ್ಳ ಎಪ್ಪಲ ಪೂಜೆ ಮರ್ಯೋದಷ್ಟ ಕುಟುಂಬದ ಕಂಡ್ರೆ ಬೆಲ್ಲಿ ದಯ ಬನ್ನಿ ರಾತ್ರಿ ಧೈರ್ಯ ಬರುತ್ತೆ ಧೈರ್ಯ ಬತ್ತಿಲ್ಲ ನಮ್ಮ ತಪ್ಪೇಳಿ ತುಲೆ ನಮ್ಮಡವರಿ ಸಾಲದೆ ತೊನ್ನೆ ಗಡಿ ಗಡಿ ಬತ್ತಿ ನೀನು ಸಾಲೆ ತೊಂದೆ ನಾ ಕೊರಿಯರು ನಿಲ್ಲ ಬರ್ಪೆ ಬರ್ಪೇರ ಕೊರ್ಪೆ ನೀರು ಬರ್ಪೇನ ಐ ಪತ್ತಾವೆಂದೇ ನಿಗಂಟು ಗಡಿಗಡಿಗೆ ಸಾಲದ ನೆನಪು ಮಾಡ್ಬಿಡೆ ಆ ಸಾಲ ಬರ್ತಾ ಇರೋದೇ ಇತ್ತು ಅಂಚ ಅದು ಗಡಿ ಗಡಿ ನಮ್ಮ ಮರ್ಯಾದೆ ಅಕ್ಲಿ ಮರ್ಯಾದೆ ಉಂಟೆ ಬಾಯಿಗೆ ಮಾತ್ರ ಮರ್ಯಾದೆ ಅಂತ ಆಮೇಲೆ ನಾನು ಒಂದು ಆಳಿಗೆ ಧೈರ್ಯ ಮಾಡಿ ಕೊಡ್ತೇನೆ ಅಥವಾ ಡೈರಿ ಕೊಡ್ತೇವೆ ಡೈರಿ ಕೊಡ್ತೇವೆ ಧೈರ್ಯ ಎತ್ತ ಮರೆ ನಿನ್ನ ಒಂದೊಂದು ಶಬ್ದ ಗರ್ಗಾಸೆ ಮಾಡೋಣ ಮಾತಾಡು ಧೈರ್ಯ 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 ಅವನ ಇದು ಅದನ್ನು ಹೊಂದಿದ ಮುಟ್ಟಿ ಅಂಚ ಅದು ಗೊತ್ತಿಲ್ಲ ನಾನು ಇಂಚೆ ಕೋಟೆಗೆ ಹತ್ರ ಬರ್ತೇನೆ ಕಾಡುಗೆ ಕೋಟೆ ದೇರೊಂದು ಇತ್ತೇಕೊಂಡು ಇದು ನಂಚರ ಕಿನ್ನಿಂದು ತಪ್ಪಂಡು ಆ ಕಿನ್ನಿನ ನಾಡೊಂದು ಎಂದು ಬತ್ತೆ ಆ ಕಿನ್ನಿನ ನಾಡೊಂದು ಬಣ್ಣಗ ಮಲ್ಲ ಉರೇನೇ ಎಲ್ಲ ಕಂಡು ಅಂಚನೆ ಉರೆ ಕಣ್ಣದ ಪೊಣ್ಣು ಈ ಉರೆ ನಡಕೆದ ಪೊಣ್ಣು ಈ ಅಂಚನೆ ನಿನ್ನ ನಡಕೆನೆ ನವಿಲು ನಾಟ್ಯದ ಕೈಯಕ್ಕೆ ತೋಚಿದ ಬರ್ತೇನೆ ಅವೇಕು ಬಡದೆ ನಿನ್ನ ಸಮಸ್ತ ಪರಿಚಯ ತೆಗೆಯೋಣ ಬಣ್ಣ ಆಸೆ ಎದ್ದು ಓ ಕಾಡಿದು ಬೋಟೆ ಬೊಬ್ಬೆ ಮಾಡಿ ಅದೆಲ್ಲ ತಂದು ಅಂತ ಏನು ನಿನ್ನ ಊರು ನಿನ್ನ ಅಪ್ಪೆ ಮೇಲೆ ನಿನ್ನ ಬೈ ನಿನ್ನ ಪೊರ್ಲುದ ಈ ಒಂದು ಶೃಂಗಾರದ ಹೆಸರಿಗೆ ಒಂದು ಪುದಾರ ಒಂದು ಬರುತ್ತೆ ಅಂಚಿನ ಪೊರ್ಲ ಕಟ್ಟದ ಪುದಾರದಾದ ಸಿಂಗಾರದ ಕಾಲ ಪುದಾರ ಅಗತ್ಯ ಉಂಟ ಅವಾಗ ಜೊತೆ
ನಿಜ ಸುತೆ ಎಲ್ಲ ತಿಳಿದ ಮತ್ತೆ ಯಾರು ಎನ್ನುತ್ತ ನಿಜ ಸುತೆ ನಿಜ ಸುತೆಯನ್ನ ಗಿಳಿರಾಮ ಯಾರು ನಾ ಗಿಳಿರಾಮ ಯಾರು ಶರೀರ ಬಚ್ಚತ್ತಿಲ್ಲ ನವಿಲು ನಡಕ್ಕೆ ನಂತರ ಶರೀರ ಬಚ್ಚಿ ದೇಕಲಿಚ್ಚಿ ಮಂಜಿ ಏತು ತೂಕದ ಅಲ್ಪಡ್ದಾಡಿ ಅಲ್ಪಡ್ದಾಡಿ ಒಂದು ಒಪ್ಪಿಸದ ಎತ್ತಿನ ಅದನ್ನಕ್ಕೆ ಅದನ್ನ ನಾನೊಂದು ಭಾಷೆ ಇಂಗ್ಲ ನಡಕ್ಕೆ ಅಂಚನೆ ಲೆಕ್ಕದ ಲೆಕ್ಕ ಯಾಲ ಬರೇನ ತಂಗಡಿ ಅಕ್ಕ ಅನ್ನ ತೂಕ ಅದ ಅಕ್ಕ ಅಂಚನೆ ಎತ್ತಲು ಊಟ ತೋಟ ತಿರುಗಿರೆ ಎಂದು ಬರ್ತೀನಿ ಬಂದಾಗ ಒಂದು ವೃತ್ತಿಗೆ ಲಾಗಲಾಗದು ಬರ್ತೀನಿ ಅವ ಅಂಚಾದೆ ಅವನು ಬೆರಿಗತ್ತು ಒಂದು ಬಂತು ಹೊಡೆಬೋಣ ಒಂದು ಬತ್ತಂದು ನನಗೆ ಇದು ನೀವು ಸಿಕ್ಕಾರು ಅವೇನಾ ಅವು ನಮ್ಮ ಊರೇನಿದೆ ಬರ್ತೀನಿ ಅಂದ ಅವಾಗ ಈ ಊರೇ ನನ್ನ ಕೊಂಚ ದರ್ಶನ ಮಾಡಬೇಕಾದ್ರೆ ಕೊಡ್ತೀಯಾ ಒಂದು ಕನ್ನಡಿಯದ ಈ ಊರು ಒಂದು ತೆರೆಯುವ ಊರ ಹೋಗ್ತಾಯ್ತು ಎಕ್ಲೆ ಸತ್ಯಲ ಬುಲಂದುಕ ವಾ ಊಟು ಲದ್ದೆ ಗಜೆ ಮಣ್ಣದ ಕಲೋಡಿ ಮಣ್ಣದ ಕಲೋಡಿ ಮಣ್ಣದ ಕಲೋಡಿ ಉರಿತು ಚಿನ್ನಕ್ಕೆ ಪೋರ್ಚಯ್ಯ ಅಂಡ ಅಪ್ಪೇನದು ಊರವೇ ಜನವೇ ಕೋಟೆ ತೇರುದು ಒಂದು ಆಟಕ್ಕೆ ಸೇರಿದಂತ ನಂಗೆ ಗೊತ್ತಿತ್ತು ಇದು ಎತ್ತದ ನಮ್ಮ ಊರನ್ನೇ ಗಿಡಗಿಂಡ ದಯ್ಯಾರು ಗೊತ್ತುಂಡೆ ಏನು ಗಿಡಗಿಂಡ ದಯ್ಯಾರು ಗೊತ್ತುಂಟು ಆರ್ಯನ ಅಪ್ಪೆ ಆರ್ಯನ ಮಗಳಿಯಾನ ಏನು ಬಂದಾರೆ ಎನ್ನ ಬಂದಾರ ಗಿರಿರಾಮ ದಯ್ಯಾರು ಆರೋಗ್ಯ ಸರಿ ಅಂದೆಯ ಇದು ಸೌಖ್ಯ ಬಂದಿದ್ದೀನಂದೆ ಆತ್ರೆ ಅಂತ ಸುಳ್ಳು ಬಂದಿದ್ದೀನಂದೆ ఒక తినోళ్ళ పొలం చేస్తానే కోరుకున్నాను నడమని నీకు ಕಲೋಡಿ ಅಪ್ಪ ಗಿಳಿಗಿಂಡೆ ದಯ್ಯಾರು ಅಂದೆ ಮಗಳು గిలిలోమ దెయ్యారు ರಾಮ ರಾಮ ಉಂಟು ಆರು ಅಂತೆ ಮಂಗಳ ನಿಮ್ಮ
ಮಂಗಳ ಮಂಗಳನ ಅವೇ ಬಾರಿ ಬೇಗ ಬಸ್ಸಲ್ಲಿ ಹೊರಟೈತೆ ಮಂಗಳನ ಬೇಗ ಬಸ್ಸಲ್ಲಿ ಹೊರಟು ಮಂಗಳಯ ಮಂಗಳ ಉತ್ತಮಲೆ ಸುಧಾರ ಮಾತ್ರ ಅಪಗ ಮರ್ತು ಬಿಡೋದು ನೋಡಿ ಜನ ಕಾಯಿಲೆ ಉದರ ಮಂಗಳ ಗಿಳಿ ಎನ್ನ ದಿದ್ಯಪ್ಪನ ಮಗಳು ಅಂದ ಆಗಿತ್ತಂಗಡಿ ಅಂತ ಎಂಕಲ ಕಡೆ ಸಂಬಂಧ ಎಂಕಲಂ ಬೇರೆ ದೂರಡು ನೇಲೆ ಮೇರೆ ನಮಗೆ ಮೂರು ಮೂರೇರಿ ಎನ್ನಂದ್ರೆ ತುಂಬೆ ಮೂಡ್ತೇನೆ ಅಂತ ಆಲೆಗಳ ಸಂಬಂಧ ಉಂಟು ಇಂಡಿಯಾಗಳ ಸಂಬಂಧ ಉಂಟು ಅತ್ತೆ ಯಾರ ಆಲೋಚನೆ ಮಾಡ್ಬಿಡಿ ಎಂಕಲಾದಿಗೆ ಹೋಗಿ ಪ್ರದೊಡ್ಡ ಬರ್ತಾರೆ ಮೂಲಿಯಲ್ಲ ಇಪ್ಪೈರಪ್ಪ ಇತ್ತೇರ್ನ ತುಯ್ಯರ್ನ ಎಲ್ಲ ನನಗೆ ಏದಾನೆ ಏದಾದ ಅದಾದ ಸಿಗಬಹುದು ಎಂಜಾಯಪ್ಪ ಎಲ್ಲದವಳು ಎಲ್ಲ ಜೋಳು ಓಲೊಂದೇ ಗೊತ್ತಿರ್ತದೆ ಗೊತ್ತಿರ್ತದೆ ಎನ್ನ ಪರಿಚಯ ಬೋಡ ಸರಿ ಪರಿಚಯ ಹತ್ತು ದಿನ ಅವಳು ನಮ್ಮ ವಿಳಾಸ ಕೊಡ್ತಿದ್ದ ವರದಿ ತಿರುವೆನಿಯೋ ವರದಿ ತಿರುವೆನಿಯೋ ಅರಿಜನ ವರಿತೆಯ ಪುಡುವೆನು ಪದುತಾನ ವರದಿ ತಿರುವೆನಿಯೋ ಪರಿಚಯ ಕೇಂದ್ರ ಪರಿಚಯ ಪರಂದಿ ಪುರ ಅವು ಎಂಕ್ರವಳ ಅಪರಾಧ ಈ ಬರ್ತದೆ ಎಂಕ್ಲೆಗಳನ್ನು ಚುಡಗತ್ತು ಕೇಂದ್ರದಿಂದ ಪನ್ನಡಾತು ವಿಷಯ ಅವರುಂಡು ಗೊತ್ತುಂಡ ಯಾರ ಎನ್ನಿರಕ ಸಾಮಾನ್ಯ ಜನ ಹತ್ತು ಎಂಜ ಒಂದು ಜವಾನ ಯೋಗ್ಯತೆ ಅರ್ಥ ಮಾಡ್ತಾನ ఆయన ಕೆಲವು ತೂಪಣ ಲಕ್ಷಣ ತೆಗೆಯಲು ಸಾಧ್ಯ ಬಿಡಿ ಒನ್ನಪ್ಪು ವಯ್ಯಾರ ಒಪ್ಪು ವಾಕ್ಯ ಲೆಕ್ಕ ಅರ್ಥವಂತ ಎಂತ ಒಂಜಿ ರೂಪುಡು ಪನ್ನದು ತೈತಡು ఆయన ನಡಪನ ರೀತಿಡು ఆయన ಎಪ್ಪಡ ದೇಕಿಡು ಲೆಕ್ಕ ಅರ್ಥವಂತ ಸಾಧ್ಯ ಬಿಡಿ ಯಾರು ಏನು ಅರ್ಥವಂತ ಊರು ಎಲ್ಲಿ ನಮ್ಮ ಉದ್ದೇಶ ಊರುಡು ಬಾರಿ ಪುದರ್ವೈದ ಊರು ಕಂಚು ಕಡಗಿನ ಅರಮನೆ ಎಲ್ಲ ಊರು ಕಂಚು ಕಡಗಿನ ಅರಮನೆ ಎಲ್ಲ ಪುದರ ಮನೆಯ ಅಲ್ಪದ ಏಕೈಕ ವೀರೆ ಶೂರೆ ಧೀರೆ ಅರಸು ಕುವರೆ ಏಕ ಸಾಲೆರು ಬತ್ತಿನ ಕ್ರಮ ಮನೆಯ ಊರುಗು
ಅಷ್ಟೊಂದು ದೂರ ಮಾಡ್ತಾರ ಮೃಗಗಳೇನು ನಿಯಂತ್ರಣ ಮಾಡ್ತಾರೆ ಬರ್ತೇನಾ ಕಟ್ಟಿದ ಕೈತು ಕಟ್ಟಿದ ಮನಸ್ಸ ಕಡಿಂಡು ಮನಸ್ಸು ಕಟ್ಟಿದ ಅಡ್ಡ ವಿಕಲ್ಪ ಹೊಂದುಂಡು ಮನಸ್ಸು ಚಂಚಲ ಸ್ಥಿತಿಗೆ ಬರ್ತದ ಅಂಡಿ ಅಂಚಲ ಆಟೆ ಮಲ್ಲ ಇಲ್ಲ ಮನೆ ಗೊತ್ತಾಂಡಿ ಓ ದೇವರೇ ಅವು ಅಂತ ನಮ್ಮ ಬಚ್ಚನ ಮನೆ ಬಂದು ನಂಕದಾಯ ಬಂದದ್ದು ಸ್ವಾಭಿಮಾನದ ಮನೆ ಬಂದು ಕೊಳ್ಳುಂಡ ನಮ್ಮ ಏನಂತೆ ಗೊತ್ತಾಗ್ತದೆ ಯಾಕೆ ಕೆಲಸಕ್ಕೆ ಕೇನ್ಯರ ನಾಚಿಕೆ ಬಂಗಾಯಿ ಅಂದ ಏನು ಇತ್ತು ಕೆಲವು ಲಕ್ಷ ಅಂದ ಮನೆಗೆ ಏಕಸಾಲರ್ನ ಏಕೈಕ ಆಪ್ತ ಮಿತ್ರೆ ಆಪ್ತ ಮಿತ್ರೆ ಅವೇನ್ ಈ ಪಂಪುನಿ ಒಂಜಿ ಭಾವನೆ ಒಂಜಿ ಇಂಚ ಮಾಡ್ತದೆ ಆಪದ ಆಪದತ್ತ ಮಾರೆ ಆಪ್ತ ಮಿತ್ರೆ ಆತ್ಮೀಯೇ ಆತ್ಮೀಯೇ ಅವಳು ಅಲ್ಪ ಬೆಟ್ಟ ನೀರು ಕುಡಿದು ಮೂಳು ಬತ್ತು ತವಳು ನೀರು ಬಿಯೇ ಮೀನಲೆ ಕದೋಷ ಅವ ಈ ಮೀನಲೆ ಕದೋಚ್ ದೇವರ ಆಚಲಿಸ್ಲ ಆತ ಮೀತೆ ಮಾರೆ ಕಡಿದು ಈ ಹಬ್ಬದ ನಾನು ಒಟ್ಟು ಕುಂತವನು ನಿಕ್ಕ ಕಣ್ಣು ಮುಟ್ಟುಳಿ ಗೆದ್ದೆ ಎನ್ನ ಆತ್ಮೀಯ ಮಿತ್ರೆ ಎನ್ನ ಪ್ರಾಣ ಸ್ನೇಹಿತೆ ಎನ್ನ ಬುಧರು ಕುಸುಮ ಏರ್ವಲ್ಲಿ ಓದೇರೆ ಅಂದ್ರೆ ಕುಸುಮ ಕರ ಇದ್ದ ಒಂದು ಕರ ಉಂಟು ಬಾವು ಅಕೇರಿಗೆ ಸೇರ್ಸಾರಿ ಅಕೇರಿಗೆ ಕರ ಸೇರ್ಸವನು ಓಡೆ ಮಾರೆ ಅಕೇರಿ ಕರ ನೋಡು ಅವು ಚಟ್ಟದ ಎದುರು ಒಂದು ಅಂಜಿನ ಸೂವಾಡೊಂದು ಬೇರೆ ಸೂಕರತ್ತು ಮುಗಿಂದಿರ ಇದು ಕುಸುಮ ಕರ ಸೂಕರತ್ತು ಕರ ಅವೆಟ್ಲ ಒಂದೇನು ಬಿಡೋಲಿ ಹೂ ಬಿಡು ಸೂರ್ಯದನು ಸುಕುಮಾರ ಜನರಿಂದ ಬೋಲ ಬಂದಿದ್ದಿ ಕಡೆ ಬಿಡು ಸೂರ್ಯದನು ಕಡೆತ ಕರಾಳದೆ ಸೇರ್ಸವನು ಸೂಕರ ಕುಮಾರೆ ಪಡೆ ಸುಕುಮಾರಿ ಕುಸುಮಾಕರ ಅಂಚಿನ ಎನ್ನ ಮಿತ್ರೆ ನಿನ್ನ ಮುಟ್ಟ ಬೋಟ ಬೇರೆ ಬತ್ತ ನಿನ್ನ ಪ್ರಿಯೆ ಮನಸ್ಸು ಒಂದು ಆಶೆ ಒಂದು ಬೋಂಡ ಕಲ್ಲು ಬೂರ್ಣ ಎನ್ನ ಜೀವನ ಮಂಜಾಪುರ ನೀನಾನೆಂದು ತೀರ್ಮಾನ ಮಾಡ್ತದೆ ಎನ್ನ ಧಾರ ಧರಿಸಿ ಅದು ಬರ್ತದೆ ಎನ್ನ ಮದುವೆ ಅದು ಎನ್ನ ಬಿಟ್ಟು ಇಲ್ಲ ಬೆಳಗಾರೆ ಈ ತಯಾರಾದ ಚೆಲುವಿನ ಬರಲಿಗಳ ವರಿಸುವೆ ನಿಶ್ಚಯ ತಿಳಿದು ತಪ್ಪಿದರೀಗ ಖುಷಿಟ್ಟು ಈ ಏನಿನ ಬೇರೆ ಅವನು ನಾನು ಇನ್ನಿತ್ತಾತು ಕುಸಿತಿ ಆಪಲ ಹೆಚ್ಚು ಅಂದೆ ಏನು ಇದೇನು ಇಂಚೆ ತಲೆದಿರ್ತದೆ ಎಂತೆಲ್ಲ ಪಾತ್ರಕ್ಕೆ ಹಂಚಿ ಈನ ಪಾತ್ರಕ್ಕೆ ಏನಗ ನೇರ ಪಾತ್ರ ನೇರ ಉಣ್ಣೆ ಅಂಚಾದ ನೇರಡೆ ವಿಚಾರಕ್ಕೆ ಉಂಡರು ನೇರಡೆ ವಿಚಾರಕ್ಕೆ ನೇರಡೆ ಉತ್ತರ ಕೊರಡಿಚೆ ಸರಿಯಾದ ಉತ್ತರ ಕಟ್ಟಿ ಬೈತಿಲೆಕ್ಕ ಮನಸ್ಸಲ್ಲಿ ಒಂದು ಬಾಯಿಗೆ ಪಾತ್ರ ನಾವು ಪಾತ್ರ ಅಂದ ಮನಸ್ಸದಲ್ಲಿ ಭಾವನೆ ದಾದಂಡ ಅವೇನು ಬಾಯಿಗೆ ಸ್ಪಷ್ಟವಾದ ಬಂತು ಕೆಲದಿ ಕಡೆ ದಾದ ಬಿಡ್ತೀನಿ பொண்ணு பண்ணாடு ஆணு காப்பு ஆணு பண்ணாடு பொண்ணு காப்புடு అయితే నడుటు రుక్కయరాలు ஒரு బొగ్గుదు దానే పూర ఆపుడు అంటారే మనంది మనసుగా దిగొండ ఒక మానసిక పూజ
ಮನಸ್ಸಿನ ಎದುರು ನಮಗೆ ಮಾನಸಿಕ ಮನಸ್ಸಿಗೆ ನೀವು ಒಂದು ಮಾನಸಿಕ ಕುಡಿದು ಬಿಟ್ಟದಲ್ಲ ಮಾತುಗಳ ಸಂಗತಿ ಎರಡನೇ ಸರಿ ಎರಡನೇ ಸರಿ ಇತ್ತು ಅಲ್ಲಿಗೆ ನೋಡ ಅಲ್ಡನ್ಗೆ ಏನು ಮಗ ಅದು ಯಾಕೆ ಬೇರೆ ಮುದ್ದದು ಇಲ್ಲಿ ಜೊತೆ ಪಂಡದು ಒಂದು ಇಂಚಿನ ಜೋಡಿ ಉಂಡತ್ತೆ ಒಳ್ಳ ತಿಕ್ಕ ಒರಿಯನವ್ರಿ ಅರ್ಥ ಮಂತವನ್ನ ಪ್ರೀತಿ ಮಂತ್ರ ತಪ್ಪನಿ ಅಲ್ಲಿ ಮನ್ಪುಜಪ್ಪ ಆಂಡಲ ಪ್ರೀತಿ ಮಂತಲ್ಲ ಅವ್ರದ್ದು ಹಿರಿಯ ಕ್ಲಬ್ಬೇರು ಆ ಹಿರಿಯ ಕ್ಲ ವಿಚಾರನ ಮಾಡು ಅಕ್ಲ ಪಂಡಿಗೆ ಅಕ್ಲ ಎಂಚ ಸರಿಯಾ ತಪ್ಪ ಅಂದ್ರೆ ನಮ್ಮನ್ನು ಸರಿ ಸಾಧಿ ಕೊಡುತ್ತೆ ಎಟ್ಟೆ ರೀತಿಯ ಮದುವೆ ಮಂತ ಕೊಡ್ಬೇರೆ ನಮ್ಮಲ್ಲಿ 18 ವರ್ಷ ಮುಂಟ ಒಂಜಿ ಪೊಣ್ಣನು ಅಪ್ಪಮ್ಮೆ ಬಾರಿ ಬಂಗೋಡು ಸಾಂಗ್ ಬರಂದ ಸಾಂಕದ ಮುಯೇರೋವರಿ 18 ದಿನ ಪರಿಚಯ ಉಂಟು ಆಯಿರಡ್ಡು ಸರ್ತಿ ಗಾಡಿ ತಿರ್ಗ ಇತ್ತು ಅಪ್ಪಮ್ಮಗ ಪಣಂದ ಇಲ್ಲದಾಗಲೇ ಗೊತ್ತಾಂದೆ ಬಲಿಪುಣ ಅತ್ತು ನಿಜವಾದ ಸಂಸ್ಕಾರ ಇತ್ತನ ಸಂಸ್ಕೃತಿ ಇತ್ತನ ಪೊಣ್ಣುಳಾಂಡ ಏರಾಣ್ಲ ಮೋಕೆ ಮಲ್ಪು ಎಂದು ಪಣ್ಣಂಡ ಸುರೂಗ ಅಪ್ಪಮ್ಮಡೊಂಜಿ ಪಾತ್ರಕ್ಕೆ ಏನ್ ಕಾದಿಕೆ ಎಂದದು ನಮ್ಮ ಧರ್ಮದ ಪ್ರಕಾರ ಪೊಣ್ಣು ಮದುವೆ ಅವು ಮದಿಮೆ ಅತ್ತಂದಂಡ ಅಪ್ಪಮ್ಮನಟ್ಟು ಕುಂಬಾಲೆಗಳ ಸಾವು ಸತ್ಯಕ್ಕೆ ಅಗಲತ್ತೊಂದೆಲ್ಲ ಅದು ಒತ್ತಂದಂತ ನಾನು ಬರ್ಪೆ ಹುಣ್ಣು ಕಣ್ಣಂಚಿನ ವ್ಯವಸ್ಥೆ ನಾನು ಮಾಡ್ಬೋದ ನಾನು ಯಾನಾದ್ರು ಬರ್ಪಣೆ ಅಂತ ಪೂರ್ತಿ ಹಿರಿಯ ಮತ್ತೆ ಮಲ್ಲ ಮಲ್ಲ ಅಣ್ಣನಕ್ಳು ಅಕ್ಕನಕ್ಳು ವಾಪಸ್ ಹಚ್ಪಾರ್ದು ಮೂರು ಬತ್ತದ ಕುಳ್ಳೋದೇನು ಅದೇನು ಮತ್ತೆ ಸೇರ್ಸ ಅಂತ ಮತ್ತಾಗ್ಲಿದ್ ಮತ್ತೆ ಸೇರ್ಸ ಅಂದ್ರೆ ಮತ್ತೆ ಪುಂಜಿನಕ್ಳು ಪಾಪ ಮಧ್ಯಾಹ್ನ ದಿಂಚ ಅಲ್ಪ ಬೇಯಿಪಾದ ಪಾಪ ಇರ್ಲಿ ನಿದ್ರೆ ಇರ್ಲಕ್ಕ ಅದು ಕೊಡ್ತೇವೆ ಪಾಪ ಆಗ್ಲೇ ಬೇಜಾರು ಕೊಡ್ತೀನಿ ಮತ್ತೆ ಬಯ್ಯ ಮುಟ್ಟ ಪರವಂತೆ ಒಪ್ಪಳೆ ಬಂದ ಅವಳು ತೀದು ಬೋತೇನೆ ಬಯ್ಯನ ಬತ್ತ ತೀರೆ ಎತ್ತೊಡ್ತು ತಿನ್ಪಾರು ಹೊರಟ ಅಂಚ ಅಪಘಾತ ಒಂದು ವಾರ್ದು ಅರಮನೆ ಕಪ್ಕೊಂಡು ಈ ಮಾತಂದು ಮರ್ಯಾದೆ ಬರ್ತವನ ಮರ್ಯಾದೆ ಯಾರು ಬರ್ಬೇಡ ಅವನ್ನ ಬೇಕಾ ನಿಖಿಲ ಪಾತ್ರ ಅಡ್ಡಿ ಬುಕ್ಕೋಡಿ ಅವಕ್ಕೆ ಹೊಡೆದು ನಿಖಿಲ್ ದಾದಾನ ಏಕಾಂತರ ಪಾತ್ರ ಪಾತ್ರ ನಿಗಂಟು ಮಾಡ್ತಾನೆ ಬರೀ ಇಟ್ಟು ಮರತ ಮದುವೆ ನಿಂತು ಖಂಡಿತ ಹೋಗ್ಬೋದು ಸಾಧಿಲ್ಲ ಅಂತ ಜಾಪುಜಿ ನಾನು ಜನ ಮಾಡ ಯಾರು ಬಿಡ್ತು ಅವನ ಒಬ್ಬ ಹೆಚ್ಚಿಗೆ ತಿರ್ಬೋದಿಪ್ಪೆ ದಾದಾ ನಿಂತಿದ್ದಾನೆ ಪಾತ್ರ ಅಭ್ಯಾಸದ ಧ್ಯಾನ ಮಾತ ಬಾಕಿದೆ ಸರ್ ಬಂದಿರ್ತೀನಿ ದಾದಿ ಕರ ಕುಸುಮ ಕರ ಕರಂಡ ಕರಂಡೆ ನೊಂಗಲಕ್ಕ ಚಿಂಚಿತು ಕರದಲ್ಲಿ ಆಂದು ಉಡೆ ಬೆಟಲ್ ಕಡೆ ಇರಿನೇ ಮದಿಮೆ ಉಳಿದ ಆಸೆ ಸತ್ಯ ಸತ್ಯ ಗಲಾಟೆ ಮಲ್ಯಾವ ಮಾರಂಗಿಲ್ಲ ಉಪ್ಪಿ ಗುರಿಯ ಒಂದು ಮುಗಿಂಡು ಬೇರೊತ್ತಂಡ ಅಚ್ಚನ ಸುಲಭ ಮುಂಜೆ ಕಟ್ಟಿ ಕೊಂಚ ಆಸೆ ಇತ್ತು ಈಗ ಆಸೆ ಕೂರಿ ತಿಳಿಪೋನೆ ಮದಿಮೆ ಅವಳು ఒక్కోరేని తెలిపావునాడు మదిమే అప్పుడు జాత భాగ్యవంతేది అండ్ ఆయన అయి తెలిపేరావన్న అత ಬೇನೆ ఉండవు సురువు అర్థమవుతాం ಯಾನ ಅರ್ಥಮಂತ ಚೀನ ಬಾಳ ಸಂಗತಿ ఒక ಒಂಜಿ ನೆಂಪುದಿ ಯಾನು ಹೊರರ ಬಣ್ಣಗ ಬುಳ್ಳೆಕ್ಕೆ ಕಾಪುನಾತ ತಾಳ್ಮೆ ಬೋಡು ಮಾತ್ರ
అంటే ఒక్క ఊరు బుర్ది అని 15 ದಿನ ತಿಂಗಳು ಗಟ್ಲೆ ಬಾಂಧೆಂಗ ಉಪಾಯಜ್ಜಿ ಎಂಕಂದು ಹುಡ್ಡ ಬೇಟ ದಾಲ್ ಹೆಚ್ಚಿನ ಮಠ ಇಲ್ಲಿಗೆ ಬರ್ತೀನಂತ ಅಂದ್ರೆ ಒಂಜಿ ಸಮಾಧಾನ ಉಂಟು ಬಿಟ್ಟು ಇದೇ ಮುಟ್ಟ ಎತ್ತಾಯಿನ ದೇವರಲ್ಲೇ ಕೊಂದ್ರೆ ಕಲಾಭಿಮಾನಿಲೇನ ಆಶೀರ್ವಾದ ಇಪ್ಪುನಾಡೆ ಮುಟ್ಟ ಕಡಿಮೆ ಅವನಿಗ ಅಂಚ ಮಂಗಲತ್ತ ಮುಕ್ಕಟ್ಟಿಲ್ಲ ಅದು ಇದು ಬೇಗ ಮಂಗಳ ಅದು ಇದಕ್ಕೆ ಮಂಗಲ ಅಲ್ಪಣ ಅಂಚತ್ತಿ ಉದರ ಮಂಗಳ ಕುಡ್ತಿಲ್ಲ ಶುಭ ಕುಡರ್ತಿಲ್ಲಲ್ಲ ಶುಭ ಅಲ್ಲಿ ನಲ್ಲೇನಿದೆ ಇಲ್ಲೇ ಅಲ್ಲಿನ ಬುಕ್ಕ ಮದುವೆ ಪೂಜೆ ಒಟ್ಟಿಗೆ ಅವಡು ಗಟ್ಲೆ ಒಟ್ಟಿಗೆ ಅವಳ ಇದು ಆಳೆಗ ಆಮಿನಿ ಗಂಟ ತೀರ್ಮಾನ ಮಂತ್ರ ಆಮಿನಿ ಗಂಟ ಅಂತ ತೀರಿ ಸೂರಲ್ಪತ್ತು బాగాతేరే హెచ్చుగమ్యాము ಒಂಜೆನಿಕೆ ನೆಂಕ ರಟ್ಟು ತಿಕ್ಕೊಂಡಿಟ್ಟುಂಡು ಅಂಚ ತ್ಯಾನು ಕುಂಟುಡುಗೆ ಅಂತೆ ಒಂದಕ್ಕೊಂದು ಉಚಿತ ಅನ್ನು ಯಾನು ಮದಿಮ್ಮಿಡು ಒಂಜಿ ಬಣ್ಣ ನಾಟ ಕುಡೊಂಜಿ ಬಣ್ಣ ಉಚಿತ ಅನ್ನು ಓಡಿಗೆ ಅಮ್ಮನವಳು ಗೊತ್ತುಂಡಿ ಅತ್ತಪ್ಪ ರಟ್ಟು ಜನ ರಟ್ಟು ತಲೆಂಪು ಬತ್ತದು ಒಂದು ದೀತಿಯ ನನಗೆ ಇರುವೇರ ಅಂದೆ ಅಂದು ತುಂಬೆ ಸಪುರಲ್ಲ ಮಾರೇರ ವೈದ್ಯ ಬಲಿಗುಣಿಲ್ಲ ಅಂತ ದೇವರ ಈ ಬಣ್ಣಕ್ಕೆ ಆಲೋತ್ತನೋಳ ಲಡ್ಡು ಬಾಯಿಗೆ ಬಿತ್ತು ಮಗ ತೂಕ ಮದುವೆ ಅಕ್ಕಲ ಅವಳು ಅಕ್ಕಲ ಅಂತ ಅವೇ ದಂಪೋಡಾಗ್ಲಿ ಪಕ್ಕ ಬಿದಾಯ ಜಾಪಡಕ ನಮ್ಮೆಲ್ಲ ಕಟ್ಟ ಕರಿಮನಿ ಒಂದೇ ಕಟ್ಟೋಡ ರಡ್ಡು ಕಟ್ಟೋಡ ಏನ್ ನೋಡತ್ತೆ ರಡ್ಡು ಕರಿಮನಿ ಕಟ್ಟನಾಗ ಯಾವೊಂದು ಯುದ್ಧದ ಬಲ್ಲದೆತ್ತಿ ಒಂದೇ ಯಾನ್ ಸತ್ಯವಂತ ಯಾನ್ ಎನ್ನ ಜೀವವನ್ನುಡು ಮದಿಮೇನೇ ಕೊಚ್ಚಿ ನೆಮ್ಮಿರಿತ್ತೆ ಅಂಚ ಬನಡಿ ಇತ್ತಂಡತ್ತ ಎಂಕ್ ತಿಕ್ಕಿನ ಭಾಗ್ಯ ನೆನ್ನೆ ಅಂಡಾರ ಮಲ್ಲ ಇವರ ಸಂಜೆ ಗಮ್ಮತ್ ಮುಖ ತುಂಬ ಚಿತ್ರದಲ್ಲಿ ಹಲವರು ಅಂಚ ನಮ್ಮ ಭಕ್ತನಂಡ ಮಾತೇರ ಬರ್ಣ ಶುರುವಂತೇರಿ ಏರು ಬತ್ತೇರಿ ಏ ಮಾಡಿಲ್ಲ ಕೇ ಮಾಡಿಲ್ಲ ಕೆಲವು ತಗೊಂಡ್ಬೇರಿ ಅದ್ರ ಕಿಗಳಾಗಿ ಕಂಡು ಬೆಂಕು ಜರಿ ಏನಕ್ಕೆ ಗೋಡಾಕ ಹೋದಣ ಅವತ್ತು ನಮ್ಮ ಅಪ್ಪನ ಏತು ಗೋಡಾತ ಮಾಡ್ತೇವೆ ಅಮ್ಮೆ ಸೋಡು ಮಾಡಿ ಮಗೆ ಸೋಡು ಮಾಡಿ ಅಂಚತ್ತೆ ನಮ್ಮ ಒಂದೇ ಕೊಂಜಿ ಉಂಟು ಮಾಡ್ತದೆ ನಮ್ಮ ಬುಟ್ಟಿ ಮುಕ್ಕಲೇ ಊರಾಯ್ತು ನಮ್ಮ ಏತ್ ಮಲ್ಲ ಪುಣ್ಯ ಹತ್ತೇರಿ ನಮ್ಮ ಬುಟ್ಟಿನ ಗಡಿ ನಮ್ಮ ಅಪ್ಪನೇ ಸಿಗ್ತೇವೆ
ನಮ್ಮ ಕೆರಿಯರ್ ನಮ್ಮ ಜಾತದ ಹಂಚಿನವು ಅದಂದ್ರೆ ಐದು ಮಾಡಿದ ನಮ್ಮ ಕೂಡಲಂಚಿನ ಗೊತ್ತು ಸರಿ ಇಚ್ಚಿ ಆ್ಯಂಡ್ ನಮ್ಮ ಏಪೋರು ನಮ್ಮ ಅಕ್ಕನಿಗೆ ಫೋನ್ ಸಮಯ ಅಕ್ಕ ಮದುವೆನೇ ಆರವಲ್ಲಿ ಅಲ್ಲಿ ಚೆನ್ನಾಗಿ ರೋಡ್ ನಿಂತು ನಮ್ಮ ತೀರ್ನ ಆಹಾ ಇತ್ತ ಮುಖ್ಯ ನಮ್ಮ ಭಕ್ತಿ ಎನ್ನ ಪೂರ ಬುದ್ಧಿಯರ ಶುರುವಾಗಿ ನಮ್ಮ ಭಕ್ತಿನೇ ಕೃಷ್ಣ ಜಾಗತಿಕ ಬಟ್ಟೆ ದಾಲ ಒಂಜಿ ಗತಿ ಚಾಂತಿ ನಾಯಕ ಕತ್ತಿಯ ಅವತ್ತು ಐದು ಬೈಬಾರ್ದು ಆ ನರ್ಮಂಡೆ ನರ್ಮಂಡೆ ಆಯ್ ಮುಂಚೆ ರಡ್ಡಿಯಲ್ಲಿ ನಮ್ಮ ಖಾತೆಗೆ ಈ ತೋರಿಸ್ತಾ ಕಾಟ ಮಾಡ್ತಾರೆ ಹೌದು ಆಳ ಎಂಚಿನ ಪ್ರಯತ್ನ ಉಂಟು ಅವಕಾಶ ನಮ್ಮ ಕೊಟ್ಟಿರ ಬಳ್ಳಿ ಮಾಡೋದು ನಮ್ಮ ಇಂಚನತ್ತು ನಾನು ಊರಿಗೆ ತಿರುಗಿದ್ದು ಎಂಚಿನ ವಿಷಯ ಇಂಚಿನ ಕಥೆ ನಮ್ಮ ಕೇಂದ್ರ ಅಂತೇವು ಮಕ್ಕಳಾಗಿ ಸಂಘ ಎಂಚಿನ ನಮ್ಮ ಮುಂದೆ ಅಲ್ಲೇ ಮಧ್ಯಾಹ್ನ ಗೊತ್ತಿಲ್ಲ ನಮ್ಮ ಮರ್ಮಾಲೇನೆ ಅದಲ್ಲಿ ವರ್ಷ 1 ಲಕ್ಷ ಅಂಚನೆ ಗುಡಿಯರ ಬಳ್ಳಿ ನಾನು ಹಾಲು ತೆಗೆದುಕೊಂಡು ಅಂದಾಗಿ ಗೊತ್ತು ಕೈ ಮದಿಮೆ ಹೆಚ್ಚಿನ ಇಡೀ ಊರಿಗೂ ಜಾತ್ರೆ ಇಲ್ಲ ಕಾತ ಜೋಕುಳು ಬೈತೋ ನಿಂತ ದೇವರ ಅವಸ್ಥೆ ಈ ದಿನಕ್ಕೆ ಆ ಒಂದಿನ ಚಿರಮಂದಿ ನಮ್ಮ ಕಂಚು ಕಡಗಿನ ಬಂದಿಟ್ಟು ಊರು ಇಡಿ ಬಿಟ್ಟು ಆಗ್ತದೆ ನಭೂತೋ ನ ಭವಿಷ್ಯ ನಾನೇ ಆಪಲ್ಲ ಅಂತ ನೋಡು ಮದುವೆ ಇನಿ ಕೂಡ ದೋಸ್ತ ಐಡಿಯಾ ಹೋದಿನ 6 ವರ್ಷ ಖರೀದು ಹೋಯ್ತು ಅಲ್ಲ ಗೊತ್ತೇ ಅಭಿಜತ ದಿನ ಹೋಗಿ ನನಗೆ ಗೊತ್ತಾಗ ಆ ಮದುವೆದ ಸಡಗರ ಈ ದಿನಟ್ಟು ಅಂಚನೆ ನಮ್ಮ ಊರು ನಡುತ್ತೊಂದು ಮನಸ್ಸು ಬಂದು ಬೇರೆ ಏಪನ ಒಂದು ಮಾರೆಯ 4 ವರ್ಷ ಅಂದಲ್ಲ ಒಂಜಿ ಬಾಲ್ಯದ ಮೋನೆಯನ್ನು ತೂಪಣ ಕೆಲವು ಊಟಗಳು ಇಂಚನೆ ಗೋಪೆ ಮಾಡೋದು ಮತ್ತೊಂದು ಇಪ್ಪನಾಗ ಎಂಟು ಉಡೋದೊಳ ಎಂದು ಆಸೆ ಅಪ್ಪಣೆ ನಮ್ಮ ಅಂಚನೆ ಒಂದು ಚಕ್ಕ ನಡತೊಂದು ಇಪ್ಪಣ ಒಂದು ಬಾಲ್ಯದ ಮೋನೆಯನ್ನು ತೂಗೋಡು ಈಗ ಅರ್ಥ ಯಾನ್ ಏತು ಕುಸಾಲು ಮಾತಾಡ ಬುಕ್ಕರೇನ ಉಡಲ್ದ ಬೇನೆದಾತ ಅಂತ ಅರ್ಥ ಮಲ್ತೊಂಚಿನ ಮನಸ್ಸೆ ನಡ ಉಂಟು ಈಗ ಆ ಜೋಕ್ಲಿನ ಪೂರ ತೂನಗ ಈರೆಗಳ ಆಪಣವು ಸಹಜ ಆಂಡ ಮದಿಮೆ ಅದು 4-5 ವರ್ಷ ಇನ್ನ ಕಮಲ ವಿಷಯ ಅದ ಬೇಜಾರಾಪಣೆ ನಮ್ಮ ಊರ್ಲ ತತ್ವದ ನಡೆದಿದ್ದ ದೇವರಿಗೆ ಅಪಚಾರಾಪಣೆ ಬೇರೆ ನಮ್ಮ ಊರಿಗೆ ಅನುಮತಿ ಈತ ಸತ್ಯ ಧರ್ಮನೇ ನಡೆದಿತ್ತಲ್ಲ ಆ ಬಾಲ್ಯದ ಯೋಗಿಯನ್ನ ಬಾಲಕ ಸಾಧ್ಯ ಹೋಯ್ತಿಡ್ರೆ ಜೋಕುಳು ಇತ್ತನಗಳು ಮಾತ್ರ ಖುಷಿಡಿಪ್ಪೇರಿಂದ ಪಣಿಯರ್ಲ ಆಪುಜಿ ತುಲೆ ನಮ್ಮ ಕೈತಲ್ದ ಇಲ್ಲದಾರೆ ಆರು ಪಾಪ 10-15 ವರ್ಷ ಜೋಕುಳೆ ಇನ್ನೊಂಜಿ ಬಾಲ್ಯದ ದತ್ತವಗೆ ತೊಂಡಿ ಭಾರಿ ಪೊರ್ಲುಡು ಸಾಂಕೇರು ಏತೋ ಬಂಗ್ನುಡು ಆ ಬಾಲ್ಯ ಕೊಡ್ತಾನ ಪೂರ ಕೊರಿಯರು ಅಂಡ್ ಅಕೇರಿಗೆ ಆ ಬಾಲ್ಯ ಮಲ್ತದಾಟ ಆಯ ಒಂಜಿ ಪೊಣ್ಣಂತ ಏ ಮದಿಮೆ ಪೇಂಟೆಗೆ ಹೋಯ್ ಮುಗುಳು ಪಾಪ ಆಶ್ರಮಕ್ಕೆ ಹೋಗ್ನ ಸ್ಥಿತಿ ಅಂಚಂತೆ ಜೋಕುಳು ಬೋಡು ಜೋಕುಲೆಗೂ ಕೊಡದ ಆಸ್ತಿ ಮಲ್ಪೆರ ಬಳ್ಳಿ ಜೋಕುಲೇನೆ ಸಮಾಜದ ಎಡ್ಡೆ ಆಸ್ತಿ ಆದ ಗುಳಿಪವನ ಕರ್ತವ್ಯ ಅಂಚಾದೆ ಇನಿಯ ಕಡೆ ಇಲ್ಲ ಜೋಕುಲಾವು ದಯವಿಟ್ಟು ಈಗೊಂದು ಬಾತರ ಹೊಡೆಯುತ್ತಾರೆ ದೇವರು ಕೊರಿಯರ ಮನಸ್ಸು ಮಲ್ತೇರಲ್ಲ ಕೈ ಯಾವಂತೆ ಮುಖದಿಂಚಿನ ಋಣಾನು ಬಂದವನು ಇದ್ದಾರೆ ಋಣಾನು ಬಂದ ರೂಪೇನ ಪಶುಪತ್ನಿ ಸುತಾಲಯ ಆಯ್ತು ಸುತ್ತ ಬರ್ತದೆ ತುಳಿ ಅಂಚಾದಾರ ಇತ್ತ 4-5 ವರ್ಷ ಆಯ್ತು ನನ್ನ 1 ವರ್ಷ ಕೊರಿದ ಬಲ್ಲಿಂದುಂಡ ದೇವരുടെ നട്ട്
ಎಂತಗ ಈ ಒಂದು ಬಾಳಿದ ಭಾಗ್ಯಕ್ಕೆ ಬೋಡದು ನಮ್ಮ ದೇವರಿಗೆ ಕೊರೋನಾ ಪರಕೆಜ್ಜಿ ದೇವರಿಗೆ ಮಾಡ್ಬೋದ್ರ ಸೇವೆ ಇಜ್ಜಿ ಇಂದಿನಂಚನೆ ತೀರ್ಮಾನ ಮಾಡ್ತಿದೆ ದೇವರ ನಮ್ಮ ಕಷ್ಟದ ವಿಚಾರವನ್ನು ನಟನೋಡು ಪನ್ನೋಡು ಆ ನಮ್ಮ ಸ್ಥಿತಿ ದೇವರಿಗೆ ಅರ್ಥ ಆಗೋಡು ಅಂತ ಅದು ದೇವಸ್ಥಾನಕ್ಕೆ ಹೋದು ಬರೋಡು ಅನ್ನೋ ಆಸೆ ಕಾತದೆ ಈರ್ನ ಎಡ್ಡೆ ಮನಸ್ಸಿಗೆ ದೇವರು ಖಂಡಿತ ಎಡ್ಡೆ ಮಲ್ಪರಿ ಯಾರು ಬರ್ತಾರೆ ಓಲೆ ಉಂಡಲ್ಲದೆ ಬೇರೆ ಪೂರ್ಣ ಓಲೆ ಒಂದು ಕಲಿಗೆ ಮುಟ್ಟೋತಿ ನಿನ್ನ ಮೋರನ್ನು ಒಂದು ದೂವದ್ದಲ್ಲಿ ಎಕ್ಕಲೆಗೆ ಸರ್ವತೋಳ ನಿಟ್ಟಿರೇನೆ ఇది మాత వ్యవస్థ మనకు ఇంచి కానీ ఇంచని బస్తారా బాధ్యత బస్తారా ಅಪ್ಪಗೆ ಏಕ ಬರಲ್ಲ ಅಂಚೆ ತಪ್ಪ ಬರಡು ಮುಗಡಿ ನನ್ನ ಮಾತಾಡಂತ ಮುಗಲಿ ಏಕ ಮಾತಾಡ್ತೀನಿ ನಿಮಗೆ ಏನುಂಟು ಒಂದು ನಿಕ್ಲೆಗ್ಲಾ ಎನರ್ಜಿ ಮಾರ್ಮಾನಿ ಅದರ್ದು ನಾನು ಮಾಡ್ತೀನಿ ಬನ್ನಿ ಅಂಚೆ ನಿನ್ನ ಸುಖ ಕಷ್ಟಕ್ಕೆ ನನ್ಕೋ ಎಂಚಲ್ಲ ದುಃಖ ಅದನ್ನು ಗೊತ್ತೀನಿ ಎಂಕ್ಲಂಚನೆ ಅಂತ ನಾನು ಇಂಚನೆ ಬಾಧ್ಯತೆ ಬಸ್ತಾರ ಏಕೆ ಬಾಲನೀನು ಪರಿಣಯ ಜಾಣಗೈದೆಯೋ ಜಾಣಗೈದೆಯೋ ಕಾಣೆವ ಕೂಸಲು ನೀನಾಡಿಸಬಗೆ ಕಾಣೆವ ಕೂಸಲು ನೀನಾಡಿಸಬಗೆ ಏನಾಯಿರುವುದು ಸೋಸಲು ಕರುಣಿಸೆ ಕಳ್ಳತನವನ್ನು ಒತ್ತುಕಬೂಕೆ ಕಳ್ಳತನಂತೆ ಇಡಲು ಮನಸ್ಸಿಗೆ ಬೇಜಾರ ಎತ್ತಲೊಂಡೆ ಬೇಜಾರು ಇತ್ತಿದ್ದು ಅಂಚೈತಿನಾಳ ಇಂಚ ಆತ ನೀವು ಬೇಜಾರು ಎತ್ತಿನಾಳ ಎಂಕ್ಲೆ ಬಂದಿದ್ದಿಲ್ಲ ಇಂದ ಒಂದು ಬೇಜಾರು ಎತ್ತಿನ ಇನ್ನು 30 ಜನ ಬಂದಿದ್ದ ಆ ಬೇಜಾರ ಕಮ್ಮಿ ಆಗ್ಬಿಡುತ್ತೆ ಅಂಚ ನಿನ್ನ ಬೇಜಾರ ದಾದವು ದಾದ ಕಟ್ಟೆ ಎಂಕ್ಲೆ ಕಮ್ಮಿ ಆಗಲ್ಲ ಇಷ್ಟ ಮಾಡ್ಪಡೇನ ಮದುವೆಲ್ಲ ಮತ್ತೆ ಕೊರಿಯರು ಆಂಡ ನೈ ಒಕ್ಕ ಜೋಕುಲು ಪಡೆ ತಪ್ಪತ್ತೆ ಮದುವೆ 5 ವರ್ಷನೇ ಕರೆದುಕೊಂಡು ಒಕ್ಕ 5 ವರ್ಷ ಈ ಪಾಲೆಂತೂ ಭಾಗ್ಯ
ಅಯ್ಯೋ ಎಂಟ್ಲ ನಿಕ್ಕಿನ ನಾನು ತಾಂತಿನ ಅವಸ್ಥೆ ಕತೆ ಕೇಳಲ್ಲ ಎಂಕುಳು ಕೂಡ ಒಂದೇ ಕೊಂಡತ್ತ ಏಕೋಪಿ ಗುಣಮುದ್ರಿ ಸತಕೋಪಿ ಸತಗುಡಿ ಏಕಚಂಡ ಗಂಜೋಟಿ ನಕ್ಷತ್ರ ಇದೇ ಸರಿ ಒಂದು ಬರುತ್ತೆ ಗೊತ್ತಾರಲ್ಲ ಬೈನಿ ದಯತ್ನ ಒಂಜಿ ಬುಲ್ಲುಳ್ಳೈನಿ ಆಗ ದಾನೋಡು ಒಂಜಿ ಚಂದ್ರೇತ ಅದಕ್ಕೆ 1000 ಬೊಲ್ಲಿತ್ತಿನ ದಾನ್ಯವ್ರೇಜನ ಆ ಚಂದ್ರನೇ ದೋಜಿನೇತ ಅಂಚನೆ 1000 ಜನಕ್ಕುಲಿತ್ತಿಲ್ಲ ಅಲ್ಪ ದೂಪ್ನಿ ಇಂಕ್ಲ ನಿನ್ನೇನಿ ದಯವನ್ನೇ ಎನ್ನ ಮರ್ಮನ ಅಲ್ಲಿಂಚೆ ಕೂಡುಗಂಡದು ಅಂಚ ನಿನ್ನನಿತೆ ಈಚೆ ತಟ್ಟಿ ಇಂಕ್ಲ ತುಂಡಲ್ಲ ಬೇಜಾರು ನನಗೆ ಅಪ್ಪ ಈ ಸರ್ತಿ ಈ ನಮ್ನೆ ಬೇಜಾರು ಜೋಕುಲಿಚ್ಚಿ ಬಂದ್ರೆ ಬೇಜಾರು ಮತ್ತೆ ಮ್ಯಾಗಿ ಎಷ್ಟು ವರ್ಷ ಮಗ ಮ್ಯಾಗಿ 4 ವರ್ಷ 4 ವರ್ಷ ಇಂಚೊಳ್ಳಿ ಅಲ್ಲ ಬುದರಿಂದ ಗಂಧಸಾಲೆ ಒಂದೇ ಸಲ ಆರು ಸೌಖ್ಯಡುಳ್ಳೇ ಮನಸ್ಸು ನೋಡಿ ಆಯಸ್ ಆಗಿದ್ದೆ ನಾನು ಆರು ಸೌಖ್ಯ ಅಲ್ಲೇ ಆಯಸ್ ಆಗಿದ್ದೆ ಯಾವ ಬಹುಶಃ ಎನ್ನ ಆರೋಗ್ಯ ಸರಿ ಇದೆ ಅಂತ ಆರೋಗ್ಯದ ಕಥೆ ಎಂಕ್ಲೆ ಗೊತ್ತಿದ್ದ ಹೆಚ್ಚಿನ ಮನೆತನದ ಗುಂಡು ಅವರೆಲ್ಲ ಪೆದ್ದಂತ ಗುಂಡೆ ನಮ್ಮ ಸಂತಾನ ಸಂತಾನ ಸಾಪದಿ ತಂಗಿಯ ಸಂತಾನ ನಮ್ಮ ಏನೆಲ್ಲ ಬೇಕಂತ ಗುಂಡು ಉಂಟೈತೇನ ಯಾನು ಕರಿಜಲ್ ಮುಳುಗಲ ಪಾಪ ಬಂದಿದ್ದೇನ ಬಾಜಲ್ ಮೊದಲ ಜೋಕುಲು ಕೊಡ್ತೀರ ಅವನು ಇನ್ನ ಪಾಪ ತಾಯಿನ ಪಾಪ ಆಯೆ ಇಲ್ಲ ನಿಪ್ಪೇನೆ ನಿಪ್ಪೇನ ಓಲೋಲ ಬೋದು ಬೋರ್ದ ಕಟ್ಟ ಜಿಂಕರಿ ತಲ್ಪ ಆಗಿದ್ದೆ ನಮ್ಗೆ ಓಲೋಂತ ಆರು ನಿಕ್ಲೆಗೆ ಎಂತ ಗೊತ್ತಾ ಅದು ಹೆಂಗೆ ಓ ತಿಕ್ಕು ಪಾಪ ಊರು ತಿರ್ಕೊಂಡು ಪೂಜಾಣ ಹೆಂಗೆ ವಿಷಯ ಗೊತ್ತಿದ್ದ ಜೋಕಲ ಪೂಜಿ ಜೋಕಲ ಹಾಕಿದಂತ ನಾಲ್ಕು ಜನ ಬಂದಿರ ಐಕಿ ಜೋಕಲ ಹೊಡ್ಚ ಅವಳಂದು ವಿಷಯ ಅಂದ್ರೆ ಈ ದಾದನೆ ಬಲ್ಲೆ ಎಲ್ಲ ಕಂಡರೆ ಅಂಚಿನ ರತ್ತೆ ಎಷ್ಟು ಬಾಕಿ ಇದೆಯಲ್ಲ ಯಾರು ನಿಮಗೆ ಅವನು ಕೂಡ ಮಾತಿರ್ದೆ ಮಂಡೆ ಬೆಚ್ಚ ಮಾಡ್ಬೋದು ಬಾಕ್ಯತ್ತು ಆಗ ಬಾಕ್ಯತ್ತು ಸಾಕು ಸಾಕಿನ ಮುಗಿದೆನೋ ಏನೋ ಸಾಕು ಬಾಬನ ನಿಲ್ಲಿಸಿ ದೋಷ ಬದಿಯನು ಮಾಮಣ್ಣೆ ಬಂದ್ಮನ ಗೌರವ ಎತ್ತದ ಪುಲ್ಲೆ ಬಾಜರ ರೂಪಾಯ ನಿಕ್ಕಲೆ ಪುರಿ ನಡೆ ಒಪ್ಪುದಿಲ್ಲಕ ಆ ವಿಷಯನೇ ಬಾತಿರುವರಂತೆ ಎಂದಾದ ತಪ್ಪ ಅಂತ ಹೆಂಗೆ ದಾಯಿತು ಇತ್ತಿನ ಶಿಕ್ಷತ್ತು ಆರ್ತಿ ತಪ್ಪುಡ್ದವರೇ ಎಂಕ್ಲೆ ಬಂದು ಸಂಸಾರಕ್ಕೆ ಲೆಕ್ಕ ಮುಚ್ಚಿನ ಬಾಯಿ ಆಯ್ದ ಮಾತ್ರ ತಪ್ಪು 5 ಜನ ಜೋಕ್ರಿ ಸಂತಾನ ಅವನ ಎಂಕ್ಲ ಕಾತೋದಿತ್ತಿಲ್ಲ ಎಂಕೆಲ್ಲ ಬಿರಾವ್ದು ಸಂತಾನ ಮಾಡ ಸಂತಾನ ಏನು ಪಿಂಡೇರ್ ಮಲ್ಪಡಾಯಿನ ಬೇಲೆ ಐನ್ನು ಮಲ್ತದು ಕೊರ್ನಿನ ತಿಂದದು ಒಂಜಿ ಆಶೀರ್ವಾದ ಮಲ್ತದು ಮರ್ಯಾದಿಗೆ ಪೋಪಡೆ ಪಿನ್ನಿ ಆರ್ದಾತನ ಮಂಡೆ ಬೆಚ್ಚೋದಿಲ್ಲ ನೀವು ಊರಿನದೇ ಉಪ್ಪುದಿ ಒಂದು ವಾಯಕ್ಕೆ ಕೆರುವೆ ಹೇಮಾಲೆ ಹೇಮಲೆಲ್ಲ ಹೇಮಾಲೆ ದಿಕ್ಕಿದಾನೆ ಹೇಮಾನ ಆತು ಪೊರ್ಲುದ ಪುದರ್ ಹೇಮಲೆ ಎನ್ನ ಬಾರಿ ಮೋಕೆದ ಪುದರ್ ಐನು ಕೂಡ ಆತು ಮೋಕೆ ಹೇಮಾನ ಬಣ್ಣ ದಾಡ ಹಿರಿಯ ಇದೆ ಭೂತ ವಲಸೆ ಹಿರಿಯ ಅಂದ್ರೆ ಕಥೆಗಾರರು ದೊಂಕೋಡು ಹಾಕುನಿ ಹತ್ತು ನಿಕ್ಲೆ ದೊಂಕುಲ್ಲ ಉಂಡತ್ತ ಪಾಪ ಹೋವಂದಲ್ಲ ನನ್ನದು ಬಿಟ್ಟು ಯಾರ ಮನೆ ತೊಳೆ ಕಾರ್ ದಿಯರ ಬಂದು ಕಾರ್ ದೀಪನ ತಿಚ್ಚಿ ಮೂಲೆ ಇಂಟರ್ನೆಟ್ ಅಡ್ಡಗಡ ಪುನಃ ತೋಜಿಲ್ಲ ತಿರುವೆ
ಬೇಕಾದ ಕೇಳಂದ್ರೆ ಮಾತ ಮರ್ಲೇರು ಇದೀಗೆ ಇರ್ಬಿಡಿ ಇಂಚಿನ ಕೂಡ ಇಲ್ಲದಲ್ಲೇ ಮಂತ ನೀರವಲ್ಲಿ ಅಂದದ್ದು ಇದು ಇಲ್ಲದಲ್ಲೇ ಮಂತೋಟ ಏಪಲ್ಲ ಇಲ್ಲ ಕಳೆಕಾಯರಿಂದ ಇತ್ತು ನಾವು ಅಂದು ಒಂಜಿ ಪೊಣ್ಣು ಕೊಂಜು ಪಾಪದ ಆಯ್ತು ಸಮಾಧಾನ ಒಂಜಿ ಬೇಳೆ ಬೈಕೊಂಡಿರ ಬರ್ತದೆ ಏಪಲಾತೆ ಜೋಕುಳಿ ಜನ್ನಗಳೆದ್ರು ಎಣ್ಣ ಮಗೆ ಇಂಚ ಅಂತ ಪನಿಯರ ಬಲ್ಲಿ ಸಮಾಧಾನ ಆಗ್ತದೆ ಹುಷಾರಿ ಜನ್ನಾಡ ಯಾನು ಭಯಂಕರ ಹುಷಾರುಲೆ ಯಾನು ಎನ್ನೋ ಉಂಟು ಬಟ್ರೆ ಬಾಟ ಬದ್ದು ಶ್ರೀಮಂತ ಇಂಚ ಕಿಕ್ಕಲು ಎನ್ನಡ ಬಂಗಾರ ದೊಡ್ಡು ಏಪ ಪಾಪ ಬಡ ಉಡಿಪ್ನಾಡೆ ಅಣಿತ್ತೆ ಬಾರಿ ಬಾಯಿಸದ ಗಮ್ಮತ್ತು ಉಂಡುದು ಬರ್ತದೆ ಪನಿಯರ ಬಲ್ಲಿ ಬಲ್ಲಿಯ ಅಕ್ಕಲ್ನ ಆಪುಂಡ ನಮ್ಮ ಎಡ್ಡೆ ಸಮಾಧಾನ ಮಲ್ಕೊಡು ಈಗ ನಮ್ಮ ಮಾತಿಗೆ ನಮ್ಮ ಬಾಯಿ ಮುಚ್ಚಿದ ಸೀದವು ಕತ್ತೆಗೆ ಪ್ರಾಯ ಇಲ್ಲ ಆತನ ಇನ್ನು ಈತನ ಏರು ನೆಂಚ ಪಾತ್ರ ಬಂದು ಒಂದು ವ್ಯವಹಾರ ಜ್ಞಾನ ಯಾನು ಬೇರೆ ಸಮಾಧಾನ ಇಲ್ಲ ಅದು ತಿಕ್ಕಿರ ರಟ್ಟು ಬುದ್ಧಿ ಅಂತ ಗಾಡಿ ಗಾಡಿ ಕಡಪ ನೋಡ್ಬು ಯಾನು ಆಕೆ ಇರುವಂಡೆ ಚಾಲ್ಪಚ್ಚಿ ಯಾನು ಇನ್ನು ವಿಚಾರಣೆ ಮಲ್ಪ ಇರುವಂತೆ ಈ ವಿಚಾರ ಮಸ್ತ್ ಬೇರೆ ಬೇಜಾರುಂಟು ಒಂದು ಬಾಲಿನ ದೇವರ ಅನುಗ್ರಹ ಮತ್ತು ಕುಕ್ಕಲಿನ ಪಾತ್ರನೇ ಏನಿರುತ್ತದೆ ಬಲ್ಲೆ ಚಿಂತಿಸುವುದೇ ಎನ್ನಯ ರಾಣಿ ಪೊರೆಯುವ ಕೇಳೆ ಚಿರುತಿನ ಮನೆಪೂರ್ಣ ಕುಲದೇವರಿಗೆ ಅಂತಿಗ ಮನೆ ನಾವು ನಡೆಯುವ ನಾಳೆ ರಾಣಿ ರಾಣಿ ನಮ್ಮ ವರಿಯಕದಾದಲ್ಲ ಪನ್ನಯ್ಯ ನಮ್ಮ ಕುಳ್ಳೋದಿ ಆಂಡ ಉಕ್ಕೂರು ಪನೀರ ಬಲ್ಲಿ ಬಂದ್ಬಿಡಿಲ್ಲ ನಮ್ಮ ಅಪೇಕ್ಷೆ ಮಾಡ್ಬಿಡ ನಮ್ಮ ಮೂರ್ಖತನ ಒಂಜಿ ಪಾತ್ರೆ ಹೆಚ್ಚ ಅಂಡದ ಬಾಯಿನ ಕಟ್ಟೊಳಿ ದೊಂಡದ ಬಾಯಿನ ಮನಸ್ಸದಲ್ಲೇ ಮದಿಗೆ ಬಂಡೊಂದಲ್ಲೇ ಅಕ್ಲ ಪಂಪೇರ ಅಕ್ಲ ಮೊದಲೇನಾಗ್ಲಿ ಅಕ್ಲ ಪಂಪೇರ ಬಂಡದ ಇಂಚ ಕಣ ತಾಯಿ ಇದ್ದ ಇಡೀ ನಕ್ಕ ಕಷ್ಟ ಬೈತೀನಿ ಅಂದು ಅಣ್ಣ ನಮ್ಮದಿ ಪುಣಂಚಿನ ದೇವೇರು ಉಳ್ಳೇರ್ತಲಾಗೆ ಏಪತ್ತುಗಳ ನಮ್ಮನ್ನು ಬಿಡುವಾರೆ ಒಂಜಿ ದಿನ ಕಣ್ಣು ಕೊಡವೇರು ನಮ್ಮ ಮಿತ್ರ ಅನುಗ್ರಹ ಮನ್ಪೇರು ಆ ಕಾಲನ್ನು ಕಾತೊಂದು ದೇವೇರು ನಿರೀಕ್ಷೆ ನಮ್ಮ ಕೂಡ ತಂದೆ ಆ ಇಡೀ ಪೋಯ್ ನಮ್ಮ ಮಂಡ್ಯ ವೆಚ್ಚ ಮಂತ ನಮ್ಮ ಎನ್ನಿವೆ ಬೇಳೆ ಆಪಡ ಮಲ್ಲಾಗೆ ನಮ್ಮ ಸಾಧ್ಯವೋ ಉಂಡ ಅವೇನು ನಮ್ಮ ನಾಡಿದ ಬತ್ತೋಳು ನಿನ್ನ ಮನಸ್ಸಿನ ಸಮಾಧಾನ ಬೇರೆ ಮಾಡ್ತೇವೆ ನಮ್ಮ ಈರ್ವೆಲ್ಲ ಸೇರಿದು ನಮ್ಮ ದೇವಸ್ಥಾನ ಮುಟ್ಟ ಹೋಗಿ ಓದುವ ಕೈಗೊಂಡು ಬೇತೆ ಬೇತೆ ನಮ್ಮನೆದ ಸೇವೆ ದೇವಸ್ಥಾನ ದೇವರಿಗೆ ಮಾಡ್ತಿದ್ದ ಈ ಸತ್ಯ ಅನ್ಸತ್ತು ಹೊಸ ಒಂದಿ ನಮ್ಮನೆದ ಸೇವೆ ಹೆಚ್ಚಿನ ಸೂರ್ಯ ದೇವರಿಗೆ ಅರ್ಘ್ಯ ಕೊಡ್ಪಣಂಚಿನ ಒಂದು ಕ್ರಮ ಉಂಟು ಇನ್ನಿತ ದಿನ ನಮ್ಮ ಮೀದು ಸುಗೀರ್ಬೋದರದ ದೇವಸ್ಥಾನ ಮುಟ್ಟ ಬೋದು ಅವರು ಸುದಟ್ಟ ಮೀಕ ಪುರದ ಮೊದಲಿನ ಕುರಿಯ ಕರೆಗೆ ನಮ್ಮ ಅರಮನೆ ಇದೇ ಪ್ರದೇಶದಲ್ಲಿ ಪಣಂಚಿನ ಒಂದು ಗುಡಿ ಬಹುಶಃ ಈ ಜಾಗೆಗೆ ನಮ್ಮ ಈತನೇಟ ಬರ್ತದೆ ನಿರ್ಜನವಾಯಿನ ಪ್ರದೇಶ ಪ್ರಶಾಂತವಾಯಿನ ಕ್ಷೇತ್ರ ಒಂಜಿ ಆನಿಮಲ ಸುದ್ದೆಲ್ಲ ಬರ್ತದೆ ನಮ್ಮ ಈ ಸುದೆಟ್ಟ ಮೂಜಿ ಸತಿ ಮುರ್ಕೋಡು ಅಂಚನೆ ಬಾರದಿರುತ್ತೆ ಬಂಗಾರಂ ಹಿಂಗಾರದ ಬಾಲಿನ ಬಾಂಧವ್ಯ ದೇವೇಂದ್ರ ಸೂರ್ಯದೇವರ ಇನ್ನೆಲ್ಲ ಬರ್ತದೆ ಜೀವನ ಇದು ಅಂಚನೆ ದೇವರೆಡೆ ಮತ್ತೊಂದು ಅದರದ್ದು ಗೊತ್ತಾ ಸೂರ್ಯದೇವರೇ ನಮ್ಮ ಮುರ್ಕೋದು ಬಿಡೋದು ಅದ ಅಂತಾನೆ ಆ ಬೇರೆ ನಮ್ಮ ಹಿರಿಯರ ಭಕ್ತಿಯನ್ನು ಮಾಡ್ಕೋಬೇಕಾಗಿ ದೇವರೇ ಹಿರೇ ಕಾಪುಲೆ ದೇವರೇ ಯಾರು ನೀರಿಡ್ದು ಮುರ್ಕೋದು ಲಕ್ಕನ್ನೇ ತಡ ದಾತನ ಪೂರ ದಾಟ ಒಂದು ದಾಟ ಅಂದ್ರೆ ಮೇಪುರ ಬೆಗತ್ತಂದ್ರೆ ಈ ನೀರಿನ ಮುರ್ಕೋದಲ್ಲ ಇಂಚ ಮೇಜೇರಿ ಹೋಗಿ ದಾಯಕ ಪಣಿಗೆ ದೇವರೇ ನೀನು ಮುಖ್ಯನ
ಅಂದ ಅಪ್ಪ ಅಣ್ಣ ದೇವರ ಅನುಗ್ರಹ ನಮ್ಮ ಮಿತ್ತ ಆಪುಟ ಬಂದ್ಬಿಡಕ್ಕೆ ಒವ್ವೆ ಅನುಮಾನ ಇಚ್ಚಿ ಮೀದಾಂಡತ ಭಕ್ತಿಯಡೋರ ಕುಳಿತೋರ ಇರ್ಬೋದು ದೇವರ ದರ್ಶನ ಮಾಡ್ತದೆ ಅಂಚನೆ ಅರಮನೆ ಸಾಧಿ ಒಂದು ದಿವಸ ಶುಭವಾರ ಅಂತರು ಶಿಶುವೊಂದ ಪಡೆದ ಸಂಭ್ರಮದೀಗೆ ಮುಂದೆ ಒಂದು ಪ್ರೇರಣ ಸೂರ್ಯ ತೇಜವನು ವಿಶೇಷ ಮುಂದೆ ಒಂದು ಪ್ರೇರಣ ಸೂರ್ಯ ತೇಜವನು ಹೊಂದಿಗ ಶಿಶುವಿಗೆ ಬೆಸರ ಕಾಣಿರಲು ಓ ಮತ ವಿಶೇಷ ಇತ್ತು ಅಂತ ಶಿರದ ಪಾದಗಳು ಏನು ನೀಲ ಸತ್ತಿಗೆಯ ಸರಿ ಭುಜದ ಭಾಗಗಳು ನೀಲ ಸತ್ತಿಗೆಯ ಒಲವೆನಾದೆಂದು ರೂಪವೀತ ಅರಿವು ಇತ್ತನು ನಾಮ ಬಾಮಲ್ಲ ಕುವರಾಯ ಬಾಮಲ್ಲ ಕುವರಾಯ ಶುಭ ಗಳಿಗೆಯೇ ಅಂದದ ಶಿಶುವೊಂದ ಪಡೆದ ಸಂಭ್ರಮದಿ ಈ ಬಂಡಿನ ಬಾಧ್ಯರಂತೆ ದೇವರು ಕೊರ್ನಗ ಕೈಯ ಒಂದೇ ಅಂಚಿನ ಒಂದು ಭಾಗ್ಯವು ನಮ್ಮ ಪಾಲ್ಗೆ ದೇವರ ಅನುಗ್ರಹ ಮತ್ತು ಮುಡಿಯರು ಅಂದಪ್ಪ ದೇವಸ್ಥಾನಕ್ಕೆ ಹೋಗ್ಬೋದು ಸೂರ್ಯ ದೇವರಿಗೆ ಆರೋಗ್ಯ ಕೊರದು ಬರ್ತನೇನೆ ಎನ್ನ ಪ್ರೀತಿದ ಪಡೆದಿ ಯಾರು ಬಂಜಿನಾಲಾಯಲು ಅಂದಪ್ಪ ಆ ಬಂಜಿನಾಲಾದಿ ಕೊಡ್ತಡು ಆಲಿಗೆ ಓವು ಮಾತ ಕಾರ್ಯಕ್ರಮ ಪುರ ಮಲ್ಪಡು ಅವೇನು ಪೂರ್ಣ ನಿಷ್ಠೆಡು ಭಕ್ತಿನ ಮಲ್ತದಾಂಡು ಬಾರಿ ಪೊರ್ಲುಡು ನಮ್ಮ ಪಂಡಿತರನ್ನು ತೀಯರ್ಲ ತೂತೇರಿ ಅನ್ನೊಂದು ಆರೋಗ್ಯದ ದೃಷ್ಟಿಯಿಂದ ಆಳ ತೊಂದರಾರ ಬಲ್ಲಿ ಒಂದು ತಿಂಗಳು ಕೈದ ಇನ್ನೇ ಬಾರಿ ಬರುವುದ ಬಾಲೆಗೆ ಅವಳ ಆನ ಬಾಲೆಗೆ ಜನ್ಮ ಕೊರಿಯಲತ್ತಯ್ಯ ಅಂದಪ್ಪ ವಾ ಸಡಗರ ವಾ ಸಂಭ್ರಮ ಬಾಲೆಗೆ ಜನ್ಮ ಕೊಡುವಂತ ವಿಚಾರ ನಮ್ಮ ಈ ಕಚ್ಚು ಕಡಲದ ಊರು ಪ್ರತಿ ಒಂದು ಇಲ್ಲಲ್ಲ ಬಾಲೆ ಬಿಟ್ಟಲೆ ಕಾದು ಹೋಯ್ತಿರ್ತದೆ ಮಾತೆರೆಲ್ಲ ಖುಷಿ ಪಾತ ಇಲ್ಲಲ್ಲ ಸಂಭ್ರಮ ಆಚರಣೆ ಮಾಡ್ಕೊಂಡೇವಿ ಬಾಲೆ ಹುಟ್ಟುನಗ ಆ ಬಾಲೆಯ ಕೆಲವೊಂದು ವಿಶೇಷತೆಯನ್ನು ನಮ್ಮ ತುಯ್ಯ ಅಂದನ್ನು ಆ ಬಾಲೆ ಎಂಚೆತ್ತಿನ ಬಲ್ಲಗೆ ఒక ಹೆಚ್ಚಿನ ವಿಶೇಷತೆ ತರೆ ತಬಾಗೋಡು ಏಳು ಸತ್ತಿಗೆ ಪೂಜ ತಬಾಗೋಡು ಮೂಜಿ ಸತ್ತಿಗೆ ಕೈತೆ ಕಡಗ ಕಾರಡು ಕಾರ ಕಡಗ ಬಲತ ಭುಜೊಟ್ಟು ಬಂಗಾರದ ಜನಿವಾರ ಎಡತ ಭುಜೊಟ್ಟು ಒಳ್ಳಿದ ಜನಿವಾರ ಹೆಚ್ಚಿನ ಒಂದು ಪ್ರಕಾಶ ಬಾಲೆದ ಸೂರ್ಯ ತೇಜೋಡು ಪುಟ್ಟುದು ನಂಚಿನ ಆ ಬಾಲೆ ಅಂದಪ್ಪ ಅಂಚಾದ ಆ ಬಾಳೆನ ಎಂಚಿನ ಕತ್ತಲಿದ ಜಾಗಿಡೆ ಜಪಡಂದಲ್ಲ ಆ ಬಾಳೆ ದೆರ್ತದ ತೋಜುನ ನಂಗೆ ಅದ ಒಂದೇ ಒಂದು ವಿಶೇಷತ ಮೈತ ಪ್ರಕಾಶ ಅಂಚ ಉಂಡು ಬಂಗಾರ ಬಣ್ಣದ ಬಾಲೆ ಅನ್ನಂದೆ ಅಂತ ಆ ಬಾಳೆದ ವೈಶಿಷ್ಟ್ಯ ತೋದು ಅವಕ್ಕೆ ಸರಿಯಾದ ಒಂದು ಪುದರ್ನೆ ನಮ್ಮ ದಿಯ ಚೋಯಿಸರ್ಗಳ ಪೂರಕ್ಕೆ ಏನಂದ ಅದು ನಿಗಂಟ ಮಂತ್ರ ಪುದರ್ ಎಂಚ ಕೋಮಲ್ಲ ಕುಮಾರಿ ಎಟ್ಟೆ ಪುದರ್ ಮಾತ್ರ ಅನ್ನಂದ ದಯವಂಡ ಅರಸು ಕುಮಾರಿ ಐಟ್ಲ ಒಂದು ವಿಶೇಷತೆ ಇತ್ತನೇಟ ಬಾಮಲ್ಲ ಕುಮಾರಿ ಬಿರ್ಸೆ ಮಗಿ ಅನಲ್ ಬಾಮಲ್ಲ ಕುಮಾರಿ ಪರ್ವ ಪುದರ್ ದಿಯ ವರ್ಷ ಕರೆದು ಹೋಯ್ತಿಂದು ಬಾರದ ಬಳಪನ ಪೊರ್ವ ಬಳಿಗೆನ ಪೂರದಿದ ತೂದು ಮೇ ಮನಸ್ಸು ತಿಂಗಿದ ಬತ್ತೊಂದು ಇದು ಬಾಲೆನು ತೂದು ಬಾಲೆನು ಪುಗಾರೊಂದೇ ಫುಲ್ ವರ ಚೂರು ಜವಾಬ್ದಾರಿ ತಾನೆ ಹೇಗೆ ಗೊತ್ತುಂಡ ಬಾಳೆ ಇತ್ತೆ ಹೋದು ಕಂಡಡು ಚೆಂಡು ಕೊಪ್ಪಡಂಚಿನ ಬಾಳೆ ಆದಿತ್ತಲ್ಲ ಆ ಬಾಳೆ ಎಂಕೆ ಇನಿತ್ತಲ್ಲ ನಮ್ಮ ತೊಡೆತ ಮಿತ್ತ ನಮ್ಮ ಕೈತ ಮಿತ್ತ ನಲಿಪುಣ ಬಾಳೆದಲ್ಲೇ ಕೊಡೆ ತೋಜ ನುಡಿಯ ತೋಜು ನಂದು ಖುಷಿ ಅಂದೆ ಆಂಡ ಈರೆಗೆ ಇನ್ನನೇ ನಂಗೆ ಕರ್ತವ್ಯ ನಿಜ ನಮ್ಮ ಸಂತೋಷವು ನಮ್ಮ ಮನ್ಕೊಡೆಯ ಕರ್ತವ್ಯ ವಿಮುಖ ಎರವಲ್ಲಿ ದಯವಂಡೆಲ್ಲ ಊರ್ದ ಜನಕುಲು ಮನೆಯರವಲ್ಲಿ ಅಂತ ಮದಿಮೇರು ಒಂಜಿ ಆಣ ಬಾಲೆ ಅಂಡ್ ಆ ಹಿಡಿದು ಬುಕ್ಕ ಅರಸುಲೆಗ ನಮ್ಮನೆ ನೆಪ್ಪಿಜ್ಜಿಂದು ಅವಾಗ ಇನಿತ್ತ ದಿನಟ್ಟು ನಮ್ಮ ಮನ್ಕೊಡೆಯ ಬೇಲೆದಾನೆ ಇಲ್ಲಿ ಪಂಚಾಯಿತಿ ಕಟ್ಟೆಡಿ ನ್ಯಾಯ ತೀರ್ಮಾನತೆ ಕಾಲ ಇನಿ ಬೊಕ ಸುತ್ತಮುತ್ತ 7 ಗ್ರಾಮದ ಮತ ಗುರ್ಕಾರ್ನಗಳು ಬರ್ತೀರಿ ಹೆಚ್ಚಿನ ನ್ಯಾಯ ಅನ್ಯಾಯದ ವಿಮರ್ಶೆ ಹಾಕೊಂಡು ಸರಿ ತಪ್ಪು ವಿಚಾರಣೆ ಮಾಡ್ತದೆ ಐನಾಕ್ಳು ವಾದ ಪ್ರತಿವಾದ ಈ ಆಲೋಚನೆ ಮಾಡ್ತದೆ ಸರಿಯಾದ ನ್ಯಾಯನ ತೆರ್ತದೊಂದು ನ್ಯಾಯ ಕೊರಪಿನ ನ್ಯಾಯಾಧೀಶ ಇದ್ದೇನೆ ಹತ್ತದ ನಡತನಗಳಿಗೆ ನ್ಯಾಯ ತೀರ್ಮಾನ ಕೊರಳೇನ ಯಾನೇ ಹೊರತುಗ ಸರಿಯಾದ ಪೋವಂದೆ ನ್ಯಾಯಗೂ ವಿಮುಖಾದ ನಡತನಾಡ ಎಲ್ಲದರ
ಎಂಕ್ಲೆಗೂ ಕೊಡುವೆ ಬಂದ್ಬಿಡ ಹಬ್ಬಕ್ಕೆ ಇತ್ತು ಬರು ಅಂತ ಅದು ತಡ ಮಾಡ್ಬಿಡ ಸರಿಯಾದ ಊಟದ ಕಡೆಯನ್ನು ನಮ್ಮ ಆಯ್ನದ್ದು ಬೇಗ ಸೇರಿಕೊಂಡು ನ್ಯಾಯ ಮಂಚಾತಿದ್ದಾರೆ ವಿಷಯ ಮಾತ್ರ ಒಳ್ಳೆನ ಕುಶಾಲ ಮಲ್ಲೆನ ನಮ್ಮ ಜಾತ್ರೆಗೆ ಹೋಗ್ಬಿಡಿ ಈಗಿನ ಪೇಂಟಿಗೆ ಹೋಗ್ಬಿಡಿ ಎಬ್ಳಿನ ದೇವಸ್ಥಾನಕ್ಕೂ ಪೂಜೆ ಕಟ್ಟಾರ ಮುಗಿದಿತ್ತು ಇಂಜಿನಿಯರಿಂಗ್ ಎಂಕ್ಲ ಕೂಟದ ಕಾಲಕ್ಕೆ ಪಂಚಾಯತಿಗೆ ತೀರ್ಮಾನ ಮಾಡಬೇಕು ಪಂಚಾಯತ್ ದೇವರು ವೈತೊಂದು ಒಬ್ಬನ ಜನ ಜಾಗೆ ಹೋಗ್ಬಿಡುತ್ತೆ ಓಕೆ ಅಡೆ ಮುಂಜಿನಗಳು ಬರಿಯರೆಚ್ಚಿ ಮುಂಜಿನಗಳು ಬರೋಲಿ ಎಂಚ ಬರೋಲಿ ಅವಳು ಪ್ರೇಕ್ಷಕರ ಅದು ಬರೋಲಿ 5 ಬುಕ್ಕ ನ್ಯಾಯದಾಲ ಕೇಂದ್ರ ಇತ್ತನ ಬರೋಲಿ ಮುಳ್ಳು ಪಂಚಾಯತಿ ಕಟ್ಟಡ ಆಂಜನಗಳು ಮುಳ್ಳುನಾಗ ಈರೆನೆಂಗ್ಲೆಗಾಲ ತಗೋದು ಬೇರೆ ಮನೆಯರ ನೆನ್ನ ಮುಡಿಯತ್ತಿ ನಾಲ್ಕೊಂತಲ್ಲಿ 7 ಗ್ರಾಮದ ಮುಖಂಡರುಗಳ ಕಟ್ಟಡಗಳು ದಿಪ್ಪೆ ಅಗ್ನ ಜೊತೆಗೆ ಮಧ್ಯದ ಜಾಗಡಿ ಯಾನುಗಳು ದಿಪ್ಪೆ ನೀನು ಎತ್ತಕೊಂಡು ಎನ್ನ ಜಾಗಡಿ ನೀನು ಆ ಜಾಗಡಿ ನಿಲ್ಕೊಂಡ ಸಾರ್ವಜನಿಕರು ಕುಳ್ಳುನ ಜಾಗಡಿ ಎನ್ನ ಬಿಡಿದ್ದೀನಿ ದಾನ ಅಲ್ಲಿ ಬಿತ್ತುಕೊಳ್ತೇವೆ ಯಜಮಾನ್ರೆ ಅವು ಆರು ಬಿಡಿದ್ದು ಮುಳ್ಳು ಕುಳ್ತೇವ್ರಿಗೆ ನನಗೆ ವಿಚಾರ ಅಲ್ಪ ತೀರ್ಮಾನ ಮಾಡ್ಕೊಡುತ್ತಾಂಡ ತೀರ್ಕೊಂಡು ಉಜಿರಳೆ ಎರಡನೇ ಪಂಡೇರಿ ಎಂಚಾನ ಎಂಕ ತಿರಿ ಹೊಡ್ಚ ಐರತ್ತ ಪಂಡನೆ ಎಂಗರ್ತ ಅವಳ ಯಾವಂತು ಹೊಡ್ಚ ಈ ವಿಷಯ ಅಂದಣ್ಣ ದಯವಿಟ್ಟು ಇದು ಏಪಲ ಆರಾಮಡಿ ಪೂಜಾರ ನಮ್ಮದಲ್ಲ ಅಂಚಿಂಚಿ ಬೋಡಾಗ ಮೂಲಿಯರಲ್ಲ ದಾಣೆ ಎಲ್ಲ ಒಂಜಿ ಬರ್ತದೆ ಆ ಅಪ್ಪ ಎಂಕ್ಲೆ ಒಂಜಿ ನ್ಯಾಯ ಕೊರೋಡಿ ಚಾಂಡ್ ಇಟ್ಕೊಂಡಾಗ ಬೇರೆ ನ್ಯಾಯ ಕೊರೋಡ ಕೊಡ್ಚ ಅವನಿಗೆ ಯಾನ್ ನ್ಯಾಯ ಕೊರ್ಪಿಂದ ಆಲೆ ಗೊತ್ತು ಬೋಡ ಒಂಚೂರು ತೆರಿ ಹೊಡ್ಚ ಎಂತ ನ್ಯಾಯ ತೀರ್ಮಾನ ಮಾಡ್ಬೇಕು ಅವೇನು ತೂತು ತೆರಿಯ ಮಾಡೋದು ಆ ಕಟ್ಟೆಗೆ ಈ ಬರ್ತದೆ ಬಿದ್ದಾಡ್ನಿ ಎಂತ ಕುಸುಮಾಕರ ಅತ್ತ ಲೆತ್ತ ಒಪ್ಪಣೆ ಅಂತೆ ಈತ ಬಾಲೆ ಗೊಪ್ಪುನ ಬ್ರೈರಿ ಆಯಾವ್ದು ಚೆಂಡು ಗೊಪ್ಪುದ ತನ್ನ ಕಂಡೋಡು ತಾನೆಲ್ಲ ಊಂಟು ಎರ್ನ ಜೋಕೊಂಡಟ್ಟು ಗೊಪ್ಪುದು ಬಡಾನಗ ಮೂಳು ಬರ್ತದ ಒಂಜಿ ಬೇರೆ ಅನುಪ ಕೊರ್ಪನೇರು ಇದು ಯಾನ್ಲೆಚ್ಚಿ ಯಾನಲ್ಲೆತ್ತನೆ ಯಾನಲ್ಲ ತಗೊಂಡ್ವೆ ಈಗ ಅಂಚೆ ಬರ್ಬೇಕು ಬೆಲ್ಲ ಇರ್ತದೆ ಬೊಕಾಯಂತೆ ಉಪ್ಪತ್ರಲ್ಲ ಜೋಕ್ಲಾಟಿಗಂತ ಹೆಚ್ಚದ ಬಾಲೆ ಹೌದಲ್ಲ ಜೋಕ್ಲಾಟಿಗೆ ಕಂಚನಿದ್ದ ಜೋಕಡು ಅಂತ ಮುಳೆ ಉಗುರು ಇತ್ತಿಂದ ಬೊಪ್ಪೆ ಅಂಚಿ ಇಂಚಿ ಗೊಪ್ಪು ಉಗುರು ಇತ್ತಿಂದ ಎಲ್ಲ ಜೋಕುಳು ಮಲ್ಪನ ಅವಸ್ಥೆ ಇತ್ತು ಅಂಚ ಅಪಗಡ ಇಂತ ಬಾಳೆ ಬಂದು ವ್ಯವಸ್ಥೆ ಐತೆ ಮಂಡೆ ತಗೊಳ್ಕೊಳ್ಸಿ ಹೆಚ್ಚಾಗಿ ಎಲ್ಲೊಟ್ಟಿಗೆ ಕಡಿಮೆ ಮಕ್ಕಳು ತಂಗಡಿ ಇಟ್ಕೊಳ್ಳೋದು ಎನ್ನ ಮುಡಿದ್ದಲ್ಲೇನ ಕತೆ ಇದು ವಿಷಯ ಗೊತ್ತುಂಟ ಕೊಂಚಂದಿಯ ಮೂಲಿರ್ತುಂಡಂತ ನಿನ್ನ ಬುಡಿಯಾಗಿ ಬಂದ ಆಗ ಭಾರಿ ಇಷ್ಟ ಅವ್ವಂಚನೆ ಸಿದ್ದಪ್ಪನ ಮೋಕೆ ಹೆಚ್ಚ ಯಾನವರ ಮಟ್ಟೆಂದು ಕೊಳ್ಳೋದು ಆಗ ಬಾಯಿ ಕೊಡೋದು ಹೆಂಗೆ ಕೊಂಚ ಆಸೆ ಯಾನ್ಲೆ ಪುಡಿ ಯಾನು ಸಿದ್ದಪ್ಪನ ಲೋಕನ ಆಟ ಹಚ್ಚನಿ ಲೋಕಲಿಗೆ ಪಂಡಲ ಆಗ್ತಾವು ಅವನ ಚಂದ್ರ ಎಂಚಲ್ಲ ಪೇರ ಅಪ್ಪೆ ಕೊಲವು ಮೂಲ ಪಂಪುಡಿ ಬಾರಿ ಕಮ್ಮಿ ಆಂಡ ಇದು ಕೇಳಿ ನಮ್ಮ ಇಜ್ಜಿನ ಮುಂದೆ ಐಟ್ಲ ಬುಡೆಜ್ಜಿ ಪಂಡೇನು ಕೊಂಚ ಆಸೆ ಉಂಟು ಕಂಡ ಇನ್ನು ಕಂಡನೆ ಆಯ್ನೇನೇ ನಡಪ್ಪ ಅದು ಕೂಡ ಆಯ್ನ ಕರ್ತವೆ ಅಂತ ಮಂಚ ಅದು ಬರ ನಿಗಳು ಸಾಲದೆ ನಿಗಳು ಗಾಡಿ ಬಿರ ಉಳ್ಳಿ ಯಾನು ಇದು ಗಾಡಿ ಅಂತೇವೆ ಹೌದಾಯಿ ಗೊತ್ತಲಿ ಇಕ್ಕಲೊಂಜಿಯಾಗಿ ಗಿರ ಕೊಳ್ಳು ಅವನಿಗೆ ಸಾಧಾರಣ ಆಡಿದ ಒಂಜಿ ಬೇಕಿನಿ ಬರು ಸುರುತ್ತ ಮದಿಮೆ ನಾಡಿದ ಅವು ಇನಿ ಬರು ಸಾಯ್ ಮಂಡೆ ವೆಚ್ಚ ನಿಕ್ಕತ್ತು ಎಂಕೆ ಏಕ ವೆಚ್ಚ ಬಂದು ಎಂಕೆ ಗೊತ್ತು ಹೆಚ್ಚಿನ ಮಂಡ್ಯದ ಬಳಿ ಕುಡಿದ ಗೊತ್ತಾಗ ಓ ಉತ್ತರದೆ ಗೊತ್ತಾಗ ಓ ಬೋರ್ಚ ಅವ್ವ ಓ ಓಡ ಅವ
ಇದು ಗಾಂಧ ಕತೆ ನಮ್ಮ ಹುಟ್ಟಿನ ಗೊತ್ತು ಸಹಿತ ಜಾತಕ ಸರಿ ನಮ್ಮ ಗ್ರಾಚಾರ ಗ್ರಾಚಾರ ನಮ್ಮ ಎಣ್ಣೆ ತಿಂಚ ಎಂಚ ಜೋಕ್ಲೆ ಯಾರ ಬನ್ನಿ ಬಲ್ಲಿ ಆತ ಒಂದು ಬಾಳೆ ಮದುವೆನ ಬಲ್ಲಿದ್ದಿತ್ತು ಮಗ ಮದುವೆ ಹಣ್ಣು ಒಂದು ಬಾಳೆ ಮಗ ಎಷ್ಟು ವರ್ಷ ಆಯ್ತು 7 ವರ್ಷ 7 ವರ್ಷ ಹೊರತು 14 ವರ್ಷದ ನನಗೆ ಗೊತ್ತು ಒಳ್ಳೆ ಇಷ್ಟ ಒಳ್ಳೆ ಕುಡ್ಕನೆ ಒಳ್ಳೆ ಅಣ್ಣ ನನ್ನ ಕೈಲಿ ಕೂಡ ಕರ್ಕೊಂಡು ನಂಗೆ ಸೇವೆ ಗೊತ್ತುಂಟು ನಮ್ಮ ದಾದ ಮಾಡ್ಬೋದು ಅಲ್ಪ ಏರ್ಲಿಕ್ಕೆ ನೋಡಬಹುದು ಇವರಿಗೆ ಎಷ್ಟೇ ಗೊತ್ತು ಅನ್ನೊಂದು ಜೋಕ್ಲೆ ಗೊಬ್ಬರ ಆಸೆವು ಚೆಂಡು ಆತ ಈ ಚೆಂಡಿನ ಬತ್ತೊಂದು ನಮ್ಮ ಆಯನಾಡಿಗೆ ಗೊಬ್ಬರ ಓಯ್ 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 ಪವಿತ್ರವಾದ ಪುಣ್ಯ ಭೂಮಿ ಎಟ್ಟೆ ಅಪ್ಪಮ್ಮಗೆ ಎಟ್ಟೆ ಮಗ್ಯಾದಿ ಪುಟ್ಟುಂಡ ಪೂರ್ವ ಜನ್ಮದ ವಿಶೇಷದನೇ ಬೋಳಿಗೆ ಯಾನಂತೂ ಭಾಗ್ಯವಂತೆ ಬಂದಳ ತಪ್ಪಾವಂತೆ ಈ ಕಂಚಿನೊಳಗೆ ನಾರ ಮೇಲ್ತ ಅರಸರು ಏಕಸಾಲಿ ಆರ್ನ ಮೋಕಿದ ಮಗೆಯ ಮಾಮಲ್ಲ ಕುಮಾರೇ ಬಡದು ಎನ್ನಪ್ಪ ಯಾನು ಬತ್ತಿನ ಬಿತ್ತಿಗೆ ಮಾಂದರ ಮೋಡಿನ ತಿರುಕೆ ಬಾಳೆ ಬತ್ತೆ ಎಂದು ಬಾಂದರಿಗಳ ಖುಷಿ ದಾಯಿ ಪಂಡ ಎನ್ನ ಅಪ್ಪಮ್ಮಗ ಮದುವೆದ ಅವೇತು ವರ್ಷ ಅಂದಲ್ಲ ಜೋಕಳಿಗೆ ಚಿತ್ತೆ ಅಶೇರಿಗೆ ಸೂರ್ಯನಾರಾಯಣ ದೇವರಿಗೆ ಅರ್ಜುನಿಕರಿಗೆ ಐತಕ ಪುಟ್ಟಿನ ಯಾನದ ಬಳಮಿತ್ತೆ ಪರಕಿನ ಪುಟ್ಟಿನ ಜನ ಬಾಲೆ ಅಂಚಂದು ಮಾಂದರಿಗಳ ಮೋಕ್ಷ ಮಾಂದರ ಪುಟ್ಟದಕ್ಕೆ ಎಲ್ಲ ಪುಟ್ಟಚ್ಚಿ ಯಾನು ಪುಟ್ಟನೇ ನನ್ನ ವಿಶೇಷ ನಿಟ್ಟಿಗೆ ಕೈಟ್ಲ ಕಾಲದ ಕಡಗಡೆ ತಳತ ಮರ್ಕಿಡು ಬಂಗಾರದ ಜಡಿವಾರ ಎರತ ಮರ್ಕಿಡು ಕೊಲ್ಲಿದ ಜಡಿವಾರ ಬಗ್ಗೆ ಎಲ್ಲ ಸರಿಯನು ದಾದನೊಂದು ಪ್ರಕಾಶ ಕತ್ತಲು ನಿತ್ತನಲ್ಲ ಯಾನು ಬಾರಿ ಬರು ಮಾತುಗಳು ತೋಜಿರುತ್ತೆ ಸುಲೆ ಮಾತೆಲ್ಲ ಕತ್ತಲಿದ್ದೆ ತೋಜುವೇರ ಯಾನಂಚತ್ತು ಮಾಂತರಿಗಳ ತೋಜಿರುತ್ತೆ ಅಂಚ ಎಲ್ಲವಿತ್ತು ಮಾಂತರಿಗಳ ಮೋಕ್ಷ ಅಲ್ಲ ಈತ ಜಿರಟ್ಟು ಇಲ್ಲಡು ಏರ್ಲಿತ್ತು ಅಪ್ಪಾಜಿ ಗುಡ್ಡದ ಕಲಕ ಬಂದಿರು ಆರು ಬೋಪಿನ ತೂದು ನಮ್ಮಲ್ಲ ಎಲ್ಲ ಬರ್ಪೆ ಮಾಡಿದ್ದು ಆರೊಟ್ಟಿಗೆ ಬಂದಿರು ಸಿದ್ಧಕ್ಕೆ ಬಿಡ್ಲಿರು ಆರು ಅದಕ್ಕೆ ಬೇಲೆ ಬಂತು ಅಂಚಂದು ಬೇತೆ ಇರ್ಲಿಕ್ಕ್ಯಾರ ಅಜ್ಜೆ ತಗೊಳಕ್ಕ್ಯಾರ ಉಳ್ಳೇದು ದಾರ ಪ್ರಯೋಜನಕ್ಕೆ
ಒಂಜಿ ಕೆಳಗೆ ನಿಲ್ಲದೆ ಪಿಜೆ ಓಳಿಗೆ ಗೋಪೆರ ಎಂಚಿನ ಮಾಲ್ಪೆರ ಏದು ಗೊತ್ತು ಬಾಲ್ಪೆರ ಒಂಜಿನ ಗೊತ್ತಾವನೆ ಅಂಚಲ್ಲಿ ಇತ್ತಿಲ್ಲ ಇಲ್ಲ ಖಾಲಿ ನಾನು ಒಲಿ ಅಂಜಿ ಬಾರಿ ಬೇಜಾರ ಒಂದು ಅಜ್ಜನ ಓಡಿ ಬಂದು ಅಜ್ಜರೇ ಇದು ದೂರ ಬುದ್ಧಿ ಅಂದ ನಿಖಿಲ ತುಂಬಾ ಏದು ನಿನக்கு போத்த நிக்கி வா போட்டு ஓன் எப்ப இருந்து பண்ணியாரு நிக்கல நீ போனங்க பண்ணது போப்னே அலை நிக்கல நீ குச்சி அதா ஐக்கு ஊர்தக்கல ಬಂದ್ಬಿಡಿ ಅಕಲ್ ಜನ ಸರಿ ಅಕಲ್ ತಿರ್ಕುಲು ಅಂದ ನಿಕಲ ತಿರ್ಕೊಂಡಿ ಇಪ್ಪನಿಗೆ ತಿರ್ಕೊಂಡೇಟ್ಲ ಒಂದು ಬೇಳೆ ಉಂಟು ಮನ್ಕನೆ ಉಳ್ಳ ಅಪ್ಲ ಅಂಚಿಂಗಿ ತಿರ್ಕೊಂಡಿ ಜನಕ್ಕೆ ಮಾರಿ ಎಂಚ ಉಳ್ಳೇರು ತೂಚಾ ಅಂಚಲಿ ನೀನ ಅಂಚನೆ ಮುಡುದು ಅಕಲು ಮೇರ್ಲ ಇದ್ದಾರೆ ಏನು ಜನ ಅಪ್ಲು ಕೊಡ್ತಿ ಬಾಳೆ ಓ ದಾದಾಜಿಯರೆ ಈ ಮೀನ್ ಕುಳಿಂಜಿ ಎಂಜುಲ್ಲ ಅಂದು ಎಕ್ಲೆನ ಪುಳ್ಳಿ ಹೊಂಡ ಬಾಯಿ ಎಂಚ ಉಳ್ಳೆ ಎಂಜುಲ್ಲ ಬನ್ನಿಗೆ ಓ ಅಲ್ಲಿ ಬನೋರ್ದಿ ಬುಟ್ಟಿರ ಅದು ಅದು ಕೂರ್ತಾ ಎಂಜಿನೆ ಎಲ್ಲ ಅರಸ ಬಗ್ಗೆ ಗೊತ್ತುಂದತ್ತ ಅಂದವೆ ಅಂಜ ಅಲ್ಪನೇರು ಅಂಚನೆ ಉಳ್ಳ ಬುಟ್ಟಿನ ಅದು ಎಲ್ಲ ಬಾಲೆತ್ತ ನಿಗಲು ಎಲ್ಲ ಅಜ್ಜನ್ನಗಳು ಅತ್ತಿ ನಿಗಲು ಇಂಚ ಮತ್ತೆ ತಿರ್ಕುಳಿದ ಅಜ್ಜಿ ಊಟದ ಪೂರ ಬಂದ್ಬಿಡಿ ಅಕ್ಲಿ ದಾಲ ಬೇಲೆ ಮಂತ್ಲಿಜ್ಜಿ ಕಟ್ಟೆ ತಿನ್ಕುಳು ಧರ್ಮಗೆ ಎಲ್ಲ ತಿಕ್ಕಿಲ್ಲ ಬಗ ತಿರ್ಕುನಿ ಎಂಟು ಬಗ್ಗೆ ತಿರ್ಕುನಿ ಅಂತ ಈ ಅವರ ಬಲ್ಪುಗೆ ನೋಡ್ಕೊಂಡ್ಬಲ್ಲ ಏತಿ ಜನ ಹೊಕ್ಕಳಕ್ಕೆ ತಿರ್ಕೊಂಡು ಉಳ್ಳೇರು ಗೊತ್ತಿಲ್ಲ ಬಾಕಿನ ಕಡೆ ತಿರ್ಕುನಿ ಅವರು ನಿಕ್ಕಲು ಎಂಕ್ಲಿ ಇಲ್ಲ ನಿತ್ತನಕ್ಕೆ ಒಂದು ಗುತ್ತದ ಇಲ್ಲ ಒಂದು ಮರ್ಯಾದೆ ಬಂದು ಉಂಟು ಮರ್ಯಾದೆ ಇಪ್ಪನಾಗ ನಾವು ಮರ್ಯಾದೆ ಪಡೆಯ ನೋಡಿ ಗೊತ್ತಲ್ಲ ಮರ್ಯಾದೆ ಅರಸು ಮಗಿಯ ಒಂದು ಅರಸು ಇಲ್ಲ ನಿನ್ನ ಪುತ್ರಿ ಬಾಮಲ್ಲ ಕುಮಾರಿ ಏ ಏನಿಯ ಮನೋಹರ ಕುಮಾರಿ ತಾರಿ ಕುಮಾರ ನಿಂತ ಪೂರ ಮನೋಹರ ಕುಮಾರ ಹಾಕಿ ನಾನು ಬಾಮಲ್ಲ ಕುಮಾರಿ ಬಾಬಣ್ಣ ಕುಮಾರಿ ಏ ಬಾಬಾ ಬನ್ನಿ ಬಾಮಲ್ಲ ಕುಮಾರಿ ಅಂದು ತುಲಿಗೆ ನಾನು ಏದಿ ಜವಾನಿ ಎತ್ತಿ ತಿಂಗಳಿಗೆ ಪರಪ್ಪಿ ತಲೆ ಕಪ್ಪು ಮುರೇ ಮುರೇ ನೆಂಚಿದ್ದು ಕಪ್ಪುದ ಬಣ್ಣ ಬಾಳ್ದು ತೀರು ಪನೊಟ್ಟಿ ಅವಳಾದಿ ಗೊರ್ಲಪುರ ಬಾರಿ ಗೊರ್ಲು ಮಂದಿ ಗೋಬರ್ ಜವಣಿ ಅಂತ ಜೋಡು ಬಳ್ಳಿದೆ ಪ್ರಾಯದ ರೆಟ್ಟೆ ಈ ಜೋಕಲ್ ಗೋಪನ ಎಂಚಾಗಿದ್ದಿಲ್ಲ ಎಲ್ಲೇ ಜೋಕಲ್ ಗೋಪನ ಇಲ್ಲ ಆನೆ ಗೋಪಿನ ಪ್ರಾಯದಾಗ ಗೋಪನ ಎಂಚಾಗಿದ್ದಿಲ್ಲ ಅದು ನಮ್ಮೆಲ್ಲನೇ ಅವಾಗ ಜೋಕಲ್ ಪ್ರಾಯದಾಗ ಹೆಚ್ಚಿನ ಓ ನರಪ್ರೇಟ್ ಬೆಲ್ಲ ಹೋಗ್ಬಿಡುತ್ತೆ ಅಲ್ಲಿ ವ್ಯತ್ಯಾಸ ನಡು ಪ್ರಾಯದಾಗಲಿ ನಡು ಪ್ರಜೆ ಪೀಸ ಹೋಗ್ತೀರಿ ಬೇಜಾರು ಅಪ್ಪಾಜಿ ರೆಜ್ಜಿ ನಮ್ಮಲ್ಲಿ ಇಜ್ಜಿರು ಅಲ್ಲಿ ಊಟದ ಕಲಕ ಬೋತೀರಂದು ಬೇಜಾರ ಬಳಿ ಬದ್ರೆ ನಿಕ್ಲಿ ಎಲ್ಲ ಒಟ್ಟಿಗೆ ಪುಡಿತೀರಿ ನಿಕ್ಲಿ ಎಲ್ಲೊಟ್ಟಿಗೆ ಜನಗಳು ಕೂಡಪ್ಪ ಎದು ಬರ್ತಲ್ಲ ಒಬ್ಬದಲ್ಲ ನೀ ಪಡ್ತು ಈ ಪಡ್ತಿಗೆ ಏರ್ಲಿದ್ದೀರಿ ಈ ಪಡ್ತು ನಿಕ್ಲು ಬೋಡು ಇಂಚಿರ ಏರು ನಮ್ಮ ಏನೊಟ್ಟಿಗೆ ನಿಕ್ಲೊಟ್ಟಿಗೆ ಅಲ್ಲಿ ಗೊಬ್ಬರು ದಾತ ಹೋಗ್ತಾರೆ ಯಾರು ಎಲ್ಲಿಯ ಬಾಲೆ ಯಾರು ಗೊಬ್ಬರು ಏನೊಟ್ಟಿಗೆ ಎನ್ನ ಪ್ರಾಯದ ಎಲ್ಲ ಜೋಕಲ್ ಬರ್ತೇನೆ ಅಕ್ಲೊಟ್ಟಿಗೆ ಗೊಬ್ಬರಿ ನಿಕ್ಲೊಟ್ಟಿ ಬರಬೇನೊಟ್ಟಿಗೆ ಹೋಗ್ಬಿಟ್ಟು ಅಭ್ಯಾಸ ಆಟ ಧೂಪನಗಳ ದಾದ ಬಂತೀರಿ ಗೊಬ್ಬರಿ ಎಲ್ಲ ತಿಕ್ಕಿದ ಪರಬ್ಬೆರಡು ಗೊಬ್ಬರು ರೀತಿ ತಿಳಿಪೇರೆ ತಾಗಿ ಕೊಟ್ಟುದು ಪುಳ್ಳಿನ ಕೇಸು ನೋಕೆ ಮನಸ್ಸು ಬೇಜಾರಾಗಲಿ ಗೊಬ್ಬ ಒಂದು ಉಳ್ಳಿ ಇನ್ನು ಗೊಬ್ಬರ ಎಂಜಿನ ಗೊಬ್ಬು ಗೊಬ್ಬಿನಿ ಹುಟ್ಟಿದಣ್ಣ ಕಪ್ಪು ಕಣ ಹುಟ್ಟಿದನ್ನೇ ಯಾರು ಐಕ ತಯಾರಿಲ್ಲ ನಮ್ಮ ಮೂಜಿ ಜನ ಅಣ್ಣ ಉಳ್ಳ నాకు ಮೂಜಿ ಚೆಂಡ ಹೊಟ್ಟೆ ಗೊಬ್ಬರೆ ಮೂಜಿನ ಮೂಜಿನ ಹೊಟ್ಟೆ ಒಂಜೆ ಚೆಂಡು ಮೂಜಿನ ಗೊಬ್ಬರ ಅಂದ ಕೊಂಡು ಚೆಂಡು ಅವಳಿದ್ರೆ ಗುರಾಡದ ಗೊಬ್ಬರ ಮೂಲೆತ್ತಾ ಇತ್ತ ಗೊಬ್ಬರ ಕಂಡಿನಿ ನಿಗ್ಲತ್ತ ಹೋಗಿ ನಿಗ್ಲ ಚೆಂದು
ಯಾರು ಬರುತ್ತೋಡು ನಿಖಲು ಬರುತ್ತೋ ಅರೆ ಇಂತ ಬಂದಿರ ಬರ ಪೂರ ಬಟ್ಟದೋಡು ಯಾರು ಬರುತ್ತೋ ಯಾರು ಬರುತ್ತೋ ಇರಾಲ್ என்ன கை தத்து ஆறு தத்து நாம திராய பாடாரு அஞ்சதே நான் போய் தக்கிறீரு புகையிரு நம்ம ஜெண்டு படங்க பேரு நிக்கே இந்த குண்டி ஜத்த அப்பிய சொல்ற ஆறு இந்த குண்டி ஜத்த இத்தி யானை இங்க போபினி ಆಯ್ತು ಬದಲು ಕಟ್ಟೋಣ ಬದಲು ಯಾರು ನಿಖಿಲ ಪುಡಿಯಲ್ಲ ಬನ್ನಿ ಕಟ್ಟಿ ಬದಲು ಗುಂಡಿ ಜೊತೆ ಅಭ್ಯಾಸ ಕಟ್ಟಿ ಬದಲಿ ನೀಲ ಬದಲು ಕಟ್ಟಲ್ಲ ನಮ್ಮ ಬೇಳೆ ನಮ್ಮಲ್ಲೊಂದು ಕಲ್ಲುಂಡು ಕಲ್ಲಿನ ಏರೆಗಳು ಗೊತ್ತಾರೆ ಆಯಾ ಉಳ್ಳೆ ಉಂಟೋಡು ಕಾಲಾನದಕ್ಕೆ ಕಾಪುರ ನಮ್ಮ ಇದು ಯಕ್ಷಾಭಿಮಾನಿಗಳಿಗೆ ಎಂಕಲಂಚೂರು ಯಕ್ಷ ಭಂಗ ಮಲ್ತದಲ್ಲ ಇವಂಜಿ ಕಾರ್ಯಕ್ರಮದ ನಡುಟು ಅರ್ಧ ಗಂಟೆ ಸಭಾ ಕಾರ್ಯಕ್ರಮ ಮಲ್ತದಲ್ಲ ಬೈದಿನ ಮಾತ ಕಲಾಭಿಮಾನಿಲು ಭಕ್ತಾಭಿಮಾನಿಲು ಕುಲ್ದಿನಡ್ಡಿನ ಕುಲ್ದು ಒಂಜಿ ಎಂಕಲ್ನ ಎಲ್ಲ ಸಭಾ ಕಾರ್ಯಕ್ರಮನು ಪೊರ್ಲು ಮಲ್ತುಕೊಂಡು ಬಂದು ನಿಕಂಡ ವಿನಯಪೂರ್ವಕವಾದ ಎಂಕಲು ವಿನಂತಿ ಮಲ್ತಂದಲ್ಲ हेडफोन लगाओ जल्दी ಬೈದಿನಂಚಿನ ಮಾತ ಗಣ್ಯ ಬಿನ್ನೆರ್ನ ಉಪಸ್ಥಿತಿನ ಗೌರವಿಸ ಒಂದು ಸೇರಿದಿನ ಮಾತೆರೆಲ್ಲ ಈ ಲೇಸಗ ಮೋಕೆಡು ಎದುಕೊನೊಂದು ಬಿಲ್ಲವರ ಅಸೋಸಿಯೇಷನ್ ಡೊಂಬುವಿಲಿ ಸ್ಥಳೀಯ ಕಚೇರಿ ಬೊಕ್ಕ ಶ್ರೀ ಜಗದಮ್ಮ ಮಂದಿರ ಮುತಾಲಿಕೆಡನ್ ಶ್ರೀ ಆದಿ ಧೂಮಾವತಿ ಶ್ರೀ ದೇಯಿ ಬೈದೇತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ
ಮುಲ್ತ ಹಿಮ್ಮೇಳ ಬೊಕ್ಕ ಮುಮ್ಮೇಳ ಕಲಾವಿದರ್ನ ಒಟ್ಟು ಸೇರಿಗೆಡು ಈ ಕುಲದೈವೋ ಬ್ರಹ್ಮ ಪನ್ಪಿನ ಯಕ್ಷಗಾನ ನಡತೊಂದಿತ್ತಿನ ಈ ಪೊರ್ತುಡು ಸೇರ್ದಿನ ನಿಕ್ಲೆಗ್ ಮಾತೆರೆಗ್ಲ ರಸಭಂಗ ಮಲ್ತಿನೈಕ್ ಸುರುಕಾದ ಕ್ಷಮೆಯಾಚಿಸೊಂದುಲ್ಲ ಕೇವಲ 25 ನಿಮಿಷದ ಸಭಾ ಕಾರ್ಯಕ್ರಮ ಮಾತೆರ್ನಲ ಸಹಕಾರ ಕಡೆಮುಟ ಇಪ್ಪೊಡು ಪಂದು ಭಿನ್ನಯ ಮಲ್ತೊಂದುಲ್ಲ. ಈ ಒಂಜಿ ಸಭಾ ಕಾರ್ಯಕ್ರಮಕ್ಕೂ ನಮ್ಮ ಬಿನ್ನೇರಾದ ಬೈದೇರೆ ಡೊಂಬೋಲಿ ಸ್ಥಳೀಯ ಸಮಿತಿದ ಬಿಲ್ಲವರ ಅಸೋಸಿಯೇಷನ್ ಸ್ಥಳೀಯ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯನಂಚಿತ್ತಿನ ಶ್ರೀಧರ್ ಅಮೀನ್ ದೈದೈದು ಈ ಒಂಜಿ ಮಿತ್ತ ಚಾವಾಡಿಗೆ ಬಾಡು ಬಂದಕ್ಕೆ ಅನ್ನೊಂದಿಲ್ಲ ಅಂಚನೆ ಈ ಸಂಸ್ಥದ ಅಧ್ಯಕ್ಷರಾಯನಂಚಿತ್ತಿನ ದಿವಾಕರ್ ರೈ ಅಂಚನೆ ರವೀಂದ್ರ ವೈ ಶೆಟ್ರ್ ಅಂಚನೆ ಉಪ ಕಾರ್ಯಾಧ್ಯಕ್ಷರಾಯನಂಚಿತ್ತಿನ ಸುಭಾಷ್ ಫಾಲನ್ ಅಂಚನೆ ಪ್ರಭಾಕರ್ ಶೆಟ್ರ್ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನೇತ ಟ್ರೆಜರ್ ರಾಯನಂಚಿತ್ತಿನ ರವಿ ಸನಿಲ್ ಅಂಚನೆ ಪಶ್ಚಿಮ ವಿಭಾಗ ನವರಾತ್ರಿ ಮಂಡಲದ ಅಧ್ಯಕ್ಷರಾಯನಂಚಿತ್ತಿನ ಗೋಪಾಲ್ ಶೆಟ್ರ್ ದೈದೈದು ಮಿತ್ತ ಚಾವಾಡಿಗೆ ಬರಡು ಪಂದ್ಯಂಕುಲು ನಿಕಲ್ಡ ಭಿನ್ನಾಯ್ತ ಮಲ್ತೊಂದಿಲ್ಲ. ಇನಿತ ಈ ಲೇಸಿಗ್ ಬೈದಿನಂಚಿನ ಬಿನ್ನೆರೆನ ಈ ಪೊರ್ತಡು ಚಾವಡಿದ ಮಿತ್ತು ಎದುಕೊನ್ನಂಚಿನ ಪೊರ್ತು ಸೇರ್ದಿನಂಚಿನ ಮಾತೆರ್ನಲ ಒರ ಜೋರಾಯಿನ ಕೈತಾಟಿದ ಸೊರತೊಟ್ಟಗೋ ಚಾವಡಿದ ಮಿತ್ತ ಬಿನ್ನೆರೆನ ಎದುಕೊನಡು ಪಂದು ಭಿನ್ನಯ ಮಲ್ತೊಂದುಲ್ಲ. ಅಂಚನೆ ಐತೊಟ್ಟಗು ಎಂಕಲ್ನ ಟ್ರೆಜರ್ ರಾಯನ ಚಿತ್ತನ ಸಂತೋಷ್ ಶೆಟ್ರ್ ಅಂಚನೆ ರತನ್ ಪೂಜಾರಿ ಸೌಸೆಲ್ ಬಿಲ್ಲವ ಬಿಜೆಪಿ ಡೊಂಬೋಲಿ ಘಟಕದ ಕಾರ್ಯಾಧ್ಯಕ್ಷರು ದಯದೇದು ವೇದಿಕೆಗೆ ಬಡು ಬಂದಕ್ಕೆ ಅನ್ನೊಂದಿಲ್ಲ. ಲಕ್ಷ್ಮಣ್ ಸಿ ಮೂಲ್ಯ ಕಾರ್ಯಾಧ್ಯಕ್ಷರು ಕುಲಾಲ ಸಂಘ ಡೊಂಬೋಲಿ ಸ್ಥಳೀಯ ಸಮಿತಿ ಆರ್ಲ ದಯದೇದು ವೇದಿಕೆಗೆ ಬಡು ಬಂದೆಂಗುಲು ಭಿನ್ನಾಯ್ತ ಮಲ್ತೊಂದಿಲ್ಲ. ಅಂಚನೆ ಬಿಲ್ಲವರ ಅಸೋಸಿಯೇಷನ್ ಯೂತ್ ಪ್ರೆಸಿಡೆಂಟ್ ರಕ್ಷನ್ ಸಲ್ಯನ್ ಆರ ದಯದೀದು ವೇದಿಕೆಗೆ ಬರಡು ಬಂದೆಂಗುಲು ಭಿನ್ನಾಯ್ತ ಮಲ್ತೊಂದಿಲ್ಲ. ಅಂಚನೆ ಈ ಒಂಜಿ ಮಂದಿರದ ಪ್ರಧಾನ ಅರ್ಚಕರಾಯನಂಚಿತ್ತಿನ ಜಗದೀಶ್ ಭಟ್ರು ಆರ್ಲ ಈ ಒಂಜಿ ಮಿತ್ತ ಚಾವಡಿಗೆ ಬತ್ತದು ಈ ಕೂಟಡು ಭಾಗವಹಿಸುವ ಪಂದ್ಯಂಗುಲಕ್ಕೆ ಏನೊಂದಿಲ್ಲ. ಅಂಚನೆ ಏಕಲ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಕಾರ್ಯಾಧ್ಯಕ್ಷರಾಯನಂಚಿತ್ತಿನ ವಿಜಯ್ ಶೆಟ್ರು ಸಜೀಪ ಗೊತ್ತು ಆರ್ಲ ವೇದಿಕೆಗೆ ಬಾಡು ಬಂದಕ್ಕೆ ಏನೊಂದಿಲ್ಲ. ವಿಜಯ್ ಶೆಟ್ರು ಸಜೀಪ ಗೊತ್ತು ದಯದೇದು ಆರ್ಲ ವೇದಿಕೆಗೆ ಬರಡು. ಅಂಚನೆ ಶ್ರೀ ಆದಿಧೂಮಾವತಿ ದೇವಿ ಬೈದ್ಯತಿ ಕೃಪಾಭೂಷಿತ ಯಕ್ಷಗಾನ ಮಂಡಳಿದ ಮುಂಬೈ ಸಂಚಾಲಕರಾಯನಿಸ್ತಿನ ನವೀನ್ ಪಾಡುವಿನ ಆರ್ಲ ದಯದೇದು ಮಿತ್ತ ಚಾವಡಿಗೆ ಬರಡು ಪಂದ್ಯಾನ ಭಿನ್ನಾಯ್ತ ಮಲ್ತೊಂದಿಲ್ಲ. ಯಕ್ಷಕಲಾ ಸಂಸ್ಥೆ ಜಗದಮ್ಮ ಮಂದಿರ ಅಂಚನೆ ಬಿಲ್ಲವರ ಅಸೋಸಿಯೇಷನ್ ಡೊಂಬೋಲಿ ಸ್ಥಳೀಯ ಸಮಿತಿದ ಕೂಡ್ ವಿಕೆಟ್ ಈ ಒಂಜಿ ಯಕ್ಷಗಾನ ಇನಿ ಬಯಲಾಟ ನಡತೊಂದುಂಡು ಬೈದಿನ ಮಾತ ಕಲಾಭಿಮಾನಿಲೆಗೆಂಕುಲು ರಸಭಂಗ ಮಲ್ತೊಂದು ದೇಪಂಡ ಒಬ್ಬೆ ಒಂಜಿ ಕಾರ್ಯಕ್ರಮ ಅವಡು ಪಂದಾಂಡ ಐಕ್ ಕೊರ್ಚಿತ್ತಿನ ದಾನಿಲೇನೆ ನಮ್ಮ ಲೆತ್ತದು ಅಕಲೆಗೊಂಜಿ ಸನ್ಮಾನ ಮಾನಾದಿಗ ಮಲ್ಪನ ಚಿತ್ತಿನ ನಮ್ಮ ಆದ್ಯ ಕರ್ತವ್ಯ ಒಬ್ಬೆ ಒಂಜಿ ಕಾರ್ಯಕ್ರಮ ಆವಡುಂದಾಂಡಲ ಈ ಒಂಜಿ ದಾನಿಲ್ನ ಸಹಾಯದ ಅಂತೆ ಆ ಕಾರ್ಯಕ್ರಮ ನಡಪರ ಸಾಧ್ಯಜಿ ಐಕೋಸ್ಕರ ಅಕಲಿನ ಖಾಲಿ ಒಂಜಿ ಗುರುತಿಸವನಂಚಿತ್ತಿನ ಈ ಕಾರ್ಯಕ್ರಮನು ಎಂಕುಲು ಆಯೋಜನೆ ಮಂದ. ನಮ್ಮ ಒವ್ವೇ ಒಂಜಿ ಲೇಸನು ಸುರುಮಲ್ಪೊಡ್ಡ ಅಲ್ಪ ಅಗ್ನಿನ ಎದುರ್ದಿ ಒಂದು ಪಂಡ ನಂದಲನು ಅರ್ಲಾದ್ ದುಂಬು ಪೋಪುನಕುಲು ಅಂಚಾದ್ ಇನಿತ ಈ ಲೇಸದ ಚಾವಡಿದ ಮಿತ್ತುಪ್ಪುನಂಚಿನ ಮಾತ ಭಿನ್ನರ್ನೆಗಳು ರಡ್ಡು ಪಜ್ಜೆ ದುಂಬು ಬತ್ತದು ನಂದಲನು ಅರ್ಲಾದು ಈ ಲೇಸಿಗೆ ಉದಿಪನ ಕೊರಡು ಪಂದು ಭಿನ್ನಯ ಮಲ್ತೊಂದಿಲ್ಲ. ಚಾವಡಿಡುಪ್ಪುನಂಚಿನ ಬಿನ್ನಿರ್ನಗಳು ಮಾತೆರ್ಲ ಜೊತೆಯಾದ ಕೈತಾಂಗ ಕೊರೊಂದು ದೀಪ ಪ್ರಜ್ವಲನೆ ಮಲ್ಪೊಡು ಪಂದು ಭಿನ್ನಯ ಮಲ್ತೊಂದಿಲ್ಲ.
ದೇವೆರೆನು ಸುಗಿತೊಂದು ಪೊತ್ತಾಯಿ ನಂಚಿನ ನಂದಲ ಈ ನಡಪು ನಂಚಿನ ಈ ಪೊರ್ಲ ಲೇಸಗ್ ಅಂಚೆನೆ ಮೂಲು ನಡತೊಂದುಪ್ಪುನ ಈ ಯಕ್ಷಗಾನಗ್ ಮಾತೆಕ್ಲ ಶುಭ ಆರೈಸೋಡು ಪನ್ಪಿನ ಆಶಯದೊಟ್ಟಗು ಚಾವಡಿದ ಮಿತ್ತುಪ್ಪು ನಂಚಿನ ಬಿನ್ನೆರು ಮಾತೆರ್ಲ ಜೊತೆಯಾದ ಈ ಲೇಸಗ್ ಪೊರ್ಲ ಗಂಟದ ಉದಿಪನ ಕೊರಿಯರು ನನದುಂಬುಗು ಬತ್ತಿ ಬಿನ್ನರೆನು ನಮ್ಮ ಮೋಕೆಡು ಎದ್ಕೊನ್ನವು ನಮ್ಮ ಕರ್ತವ್ಯ ಅಂಚಾದ ಬತ್ತಿನ ಬಿನ್ನೆರೆನು ಮೋಕೆಡು ಅರ್ಕಿದು ತರ್ಕಿದು ಮೋಕೆಡು ಎದ್ಕೊನರೆ ಉಳ್ಳೆರು ನಮ್ಮ ಮಂದಿರದ ಅಧ್ಯಕ್ಷರಾಯಿನ ದಿವಾಕರ್ ರೈಮೇರು. ಅಪ್ಪ ಜಗದಂಬೆಗೆ ಕೈ ಮುಗಿಯೊಂದು ಇನಿತ ಆದಿಧೂಮಾವತಿ ಶ್ರೀ ದೇವಿ ಬೈದೇದಿ ಕೃಪಾಭೂಷಿತ ಯಕ್ಷಗಾನ ಮಂಡಳಿ ಗೆಜ್ಜೆಗಿರಿ ಮುಕಲಿಗಲ ದುಂಬುದಿ ಒಂದು ಇನಿತ ಮಾಮಲ್ಲ ಲೇಸಡು ಅಧ್ಯಕ್ಷ అయిన ಶ್ರೀಧರನ್ನೇ ಅಂಜನೆ ನಮ್ಮ ಚಂದ್ರಾಸ್ ಪಾಲನ್ ಅಂಜನೆ ಪ್ರಭಾಕರನ್ನೇ ಅಂಜನೆ ರವಿ ಸನೀಲ್ ಅಂಜನೆ ನಮ್ಮ ರವಿವೇಣ್ಣೆ ಅಂಜನೆ ಗೋಪಾಲನ್ನೇ ಅಂಜನೆ ನಮ್ಮ ರತನ್ ಪೂಜಾರಿ ಲಕ್ಷ್ಮಣನ್ನೇ ಅಂಜೆ ರಕ್ಷನ್ ಪೂಜಾರಿ ಅಂಜ ವಿಜಯ್ ಅಂಜ ಸಂತೋಷನ್ನೇ ನಿಕ್ಲೆ ಪೂರ ಇನಿತ ಈ ವೇದಿಕೆಗಳು ಈ ಅಪ್ಪನ ಈ ಒಂದು ಕಾರ್ಯಕ್ರಮಕ್ಕೆ ಬೈದಿನಕ್ಕೆ ಯಾನು ಕೊಡೋರ ನಿಕ್ಲಿಗೆ ಪುನರಪಿ ಅದು ಧನ್ಯವಾದ ಸಮರ್ಪಣೆ ಮಾಡ್ತಂದು ಧನ್ಯವಾದ. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಅಪ್ಪ ಜಗದಂಬನ ನೆನೆತೊಂದು ಈ ಒಂಜಿ ದೀಪನು ಪ್ರಜ್ವಲನೆ ಮಲ್ತೊಂದು ನನ್ನ ದುಂಬುದ ಕಾರ್ಯಕ್ರಮ ಬೈದಿನ ಬಿನ್ನೆರೆಗೆ ನಮ್ಮ ಪುಷ್ಪಗುಚ್ಛ ಕೊರ್ದು ಶಾಲು ಪಾಡ್ದು ಈ ಒಂಜಿ ಸ್ಮರಣಿಕೆಯನ್ನು ಕೊರ್ದು ಗೌರವ ಮಲ್ಪನ ಸಂದರ್ಭ ಅಂಚನೆ ಇನ್ನಿತ ಈ ಒಂಜಿ ಕಾರ್ಯಾಧ್ಯಕ್ಷರು ಸಭಾತ ಕಾರ್ಯಾಧ್ಯಕ್ಷರ ನಂಚಿತನ ನಮ್ಮ ಶ್ರೀಧರ ಮೇನು ದಯದೀದು ಸಂಸದ ಅಧ್ಯಕ್ಷರ ನಂಚಿತ್ತಿನ ದಿವಾಕರನ್ನೇ ಅರೆಗೆ ಶಾಲು ಪಾಡ್ದು ಪುಷ್ಪ ಕೊರ್ದು ಗೌರವ ಮಲ್ಪಡು ಬಂದು ಅನ್ನೋದಿಲ್ಲ. ಈ ವರ್ಷದ ಸುರುಕಾದ ಪಸತ್ ಬಿಲ್ಲವರ ಅಸೋಸಿಯೇಷನ್ ಸ್ಥಳೀಯ ಸಮಿತಿ ಡೊಂಬೋಲಿನೆತ್ತ ಕಾರ್ಯಾಧ್ಯಕ್ಷನ ಗುರ್ಕಾರ್ ಮೇರೆ ವಹಿಸೊಂದಿರು ಎಂಕಲ್ಲ ಶ್ರೀಧರ್ ಅಮೀನ್ ಅರೆಗೆ ಶಾಲು ಪಾಡ್ದು ಪುಷ್ಪಗುಚ್ಛ ಕೊರ್ದು ಗೌರವನು ಅರ್ಪಣೆ ಮಲ್ಪಡು ಬಂದಕ್ಕೆ ಅನ್ನೊಂದಿಲ್ಲ. ಅಂಚನೆ ಕುಡಂಜಿ ಏಕಲ್ಲ ಬಿನ್ನೆರತ್ ಮುಂದೆ ಸಂಸದ ಅಧ್ಯಕ್ಷರ ಚಿತ್ತಿನ ನಮ್ಮ ದಿವಾಕರ್ಜಿರೆ ನಮ್ಮೊಟ್ಟುಗುಲ್ಲರು ಅರೆಗೆ ಬಿಲ್ಲವರ್ ಅಸೋಸಿಯೇಷನ್ನ ಉಪ ಕಾರ್ಯಾಧ್ಯಕ್ಷರ ಸುಭಾಷ್ ಪಾಲನ್ ಅರೆಗೆ ಶಾಲು ಪಾಡ್ದು ಪುಷ್ಪ ಗೌರವ ಕೊಡ್ದು ನೆನಪಿನ ಕಾಣಿಕೆ ಕೊಡ್ದು ಗೌರವ ಅರ್ಪಣೆ ಮಲ್ಪಡು ಬಂದೆ ಅನ್ಕೆ ಅನ್ನೊಂದಿಲ್ಲ. ಯಾನೆ ಎಕಡೆ ಪನ್ಲೆಕ್ಕ ಒವೇ ಒಂಜಿ ಕಾರ್ಯಕ್ರಮ ಆವಡುಂದಾಂಡ ಐಕ್ ದಾನಿಲ್ನ ಸಂಪೂರ್ಣ ಸಹಕಾರ ತಂದಾಂಡ ಮಾತ್ರ ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಮಲ್ಪರ ನಂಗೆ ಸಾಧ್ಯ. ಅಂಚಾದ ಮಹಾನ್ ದಾನಿ ಏಕಲೊಟ್ಟು ಗುಲ್ಲೇರು ಪ್ರಭಾಕರನ್ನೇ ದಯದೇದು ಅರೆಗೆ ಸಂಸದ ಏಕಲ ಉಪಾಧ್ಯಕ್ಷರ ನಂಚಿತ್ತಿನ ರವೀಂದ್ರನ್ನೇ ಬತ್ತದು ಶಾಲು ಪಾಡ್ದು ಅರೆಗೆ ಪುಷ್ಪ ಗೌರವ ಕೊರ್ದು ನೆನಪಿನ ಕಾಣಿಕೆಯನ್ನು ಕೊರ್ದು ಗೌರವಾರ್ಪಣೆ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ಕುಡರಿ ಏಗಲ್ಲ ಭಿನ್ನತ್ ನಮ್ಮನೆ ಸಂಸದ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಟ್ರೆಸರ್ ರಾಂಜತ್ತಿನ ರವಿ ಸನಿಲ್ ನಮ್ಮೊಟ್ಟುಗುಲ್ಲೇರು ಅರೆಗೆ ಶ್ರೀಧರ ಮೀನು ಶಾಲು ಪಾಡ್ದು ಪುಷ್ಪ ಗೌರವ ಕೊಡ್ದು ಸ್ಮರಣಿಕೆ ಕೊಡ್ದು ಗೌರವ ಮಲ್ಪಡು ಬಂದ್ಯಾನಕ್ಕೆ ಏನೊಂದಿಲ್ಲ. ಅಂಚನೆ ಕುಡಂಜಿ ಧಾರ್ಮಿಕ ಸಂಸ್ಥೆ ಡಂಬಲುಡು ಒಂಜಿ ಅಲ್ಪ ವರ್ಷದೊಂಚಿ ಧಾರ್ಮಿಕ ಸಂಸ್ಥೆ ಆದ ಉಪನಂಚಿತ್ತಿನ ನವರಾತ್ರಿ ಉತ್ಸವ ಮಂಡಳಿದ ಅಧ್ಯಕ್ಷರ ನಂಚಿತ್ತಿನ ಗೋಪಾಲ್ ಶೆಟ್ಟರ್ ನಮ್ಮೊಟ್ಟುಗುಲೇರು ಅರೆಗಲ ಪ್ರಭಾಕರನ್ನೇ ಶಾಲು ಪಾಡ್ದು ಅರೆಗೊಂಜಿ ಪುಷ್ಪ ಗೌರವ ಕೊರ್ದು ನೆನಪಿನ ಕಾಣಿಕೆ ಕೊರ್ದು ಈ ಒಂಜಿ ವೇದಿಕೆದ ಮಾನಾದಿಗೆ ಮಲ್ಪಡು ಬಂದೆ ಅನರಡ ಭಿನ್ನಾಯಿತ ಮಲ್ತೊಂದಿಲ್ಲ.
ಅಂಚನೆ ಬಿಲ್ಲವರ ಅಸೋಸಿಯೇಷನ್ ಸ್ಥಳೀಯ ಸಮಿತಿ ಡೊಂಬಲಿದ ನೆತ್ತ ಉಪ ಕಾರ್ಯಾಧ್ಯಕ್ಷರಾಯನ ಜಿತ್ತಿನ ಸುಭಾಷ್ ಫಾಲನ್ ನಮ್ಮೊಟ್ಟುಗುಲ್ಲರು ಅರೆಗೆ ಕುಲಾಲ ಸಂಘದ ಅಧ್ಯಕ್ಷರ ಡೊಂಬಲಿ ಸ್ಥಳೀಯ ಸಮಿತಿ ಅಧ್ಯಕ್ಷರಾದ ಲಕ್ಷ್ಮಣ್ ಶ್ರೀ ಮೂಲ್ಯ ಬತ್ತದು ಶಾಲು ಪಾಡ್ದು ಪುಷ್ಪ ಗೌರವ ಕೊರ್ದು ನೆನಪಿನ ಕಾಣಿಕೆಯನ್ನು ಗೊರಡು ಪಂದ್ಯಾನಕ್ಕೆ ಅನ್ನೊಂದಿಲ್ಲ. ಸಂಸದ ಕೆಲವು ವರ್ಷದೊಂಚಿ ಬಿಲ್ಲವರ ಸ್ಥಳೀಯ ಸಮಿತಿದ ಕಾರ್ಯಾಧ್ಯಕ್ಷರಾದುತ್ತೇರು ಅಂಚನೆ ಈತ ಉಪ ಕಾರ್ಯಾಧ್ಯಕ್ಷರಾದ ಅರ್ನ ಒಂಜಿ ಸೇವೆಯನ್ನು ಮುಂದುವರೆಸೊಂದುಲ್ಲೆರು. ಅಂಚನೆ ಲಕ್ಷ್ಮಣ್ ಸಿ ಮೂಲ್ಯ ಕುಲಾಲ ಸಂಘ ಸ್ಥಳೀಯ ಸಮಿತಿದ ಕಾರ್ಯಾಧ್ಯಕ್ಷರಾದುಲ್ಲೇರು ಅರೆಗೆ ರವಿ ಸನಿಲ್ ಶಾಲು ಪಾಡ್ದು ಅರೆಗೆ ವೇದಿಕೆದ ಮಾನಾದಿಗೆನ ಗೌರವ ಮಲ್ಪಡು ಬಂದ್ಯಾನಕ್ಕೆ ಏನೊಂದಿಲ್ಲ. ಅಂಚನೆ ಯಕ್ಷಕಲಾ ಸಂಸ್ಥದ ಉಪಾಧ್ಯಕ್ಷರು ರವೀಂದ್ರ ಬೈಶೆಟ್ರು ನಮ್ಮೊಟ್ಟುಗುಲ್ಲೇರು ಒಬ್ಬೆ ಒಂಜಿ ಕಾರ್ಯಕ್ರಮ ಆಂಡಲ ಈ ಸಂಸ್ಥೆಗೆ ಎಂಕುಲುಲ್ಲ ಇರು ನಿಕುಲು ದುಂಬು ಪೋಲೆ ಬಂದು ಎಂಕಲಿಗೆ ಬೆರಿ ಸಹಾಯ ಕೊರದು ಮಾತಾ ಕಾರ್ಯಕ್ರಮಗಳ ಎಂಕಲಿಗೆ ಸಂಪೂರ್ಣ ಸಹಕಾರ ಕೊಡ್ತಿರ್ತಂತ ಎಂಕಲ ಉಪಾಧ್ಯಕ್ಷರು ರವೀಂದ್ರ ಬೈಶೆಟ್ರು ಅರೆಗೆ ಶ್ರೀಧರ ಮೀನು ಶಾಲು ಪಾಡ್ದು ಅರೆಗೆ ಗೌರವ ಅರ್ಪಣೆ ಮಲ್ಪಡು ಬಂದು ಯಾನಕ್ಕೆ ಏನೊಂದಿಲ್ಲ. ಅಂಚನೆ ಎಂಕಲ್ನ ಕುಡೊಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಧ್ಯಕ್ಷರಾಯನ ಚಿತ್ತಿನ ವಿಜಯ್ ಶೆಟ್ರು ಸಜ್ಜಪಗುತ್ತು ನಮ್ಮೊಟ್ಟುಗುಲರು ಅರೆಗೆ ಏಗಲ್ಲ ಗೋಪಾಲನ್ನೇ ಬತ್ತದು ಶಾಲು ಪಾಡ್ದು ಅರೆಗೆ ವೇದಿಕೆದ ಮಾನಾದಿಗೆನ ಗೌರವ ಅರ್ಪಣೆ ಮಲ್ಪಡು ಬಂದ್ಯಾನಕ್ಕೆ ಏನೊಂದಿಲ್ಲ. ಏಗಲ್ಲ ಯಕ್ಷಗಾನಗೂ ಊರುದು ಬೊಡುಪಿನ ಕಲಾವಿದರನ್ನು ಕಂತದು ನವರಾತ್ರಿ ಉತ್ಸವದ ಸಂದರ್ಭಡು ಒಂಜಿ ಪೊರ್ಲ ರೀತಿಯ ಯಕ್ಷಗಾನದ ಆವಡುಂದಾಂಡ ವಿಜಯಣ್ಣನ ಸಾಕಾರ ಮಸ್ತ್ ಅಗತ್ಯ ಉಂಡು. ಅಂಚನೆ ಕುಡೂರಿ ಯುವ ರಾಜಕೀಯ ನೇತಾರೆ ರತನ್ ಪೂಜಾರಿ ನಮ್ಮೊಟ್ಟುಗುಲ್ಲೇರು ಬಿಜೆಪಿ ಸೌಸಲ್ ಡೊಂಬೋಲಿ ಘಟಕದ ಅಧ್ಯಕ್ಷರಾಯನ ಚಿತ್ತಿನ ದಿವಾಕರನ್ನೇ ಅರೆಗೆ ಶಾಲು ಪಾಡ್ದು ಪುಷ್ಪಗುಚ್ಛ ಕೊರ್ದು ಈ ಒಂಜಿ ವೇದಿಕೆದ ಮಾನಾದಿಗೆನ ಗೌರವ ಅರ್ಪಣೆ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ಯುವ ಪೀಳಿಗೆ ದುಂಬರಡು ಬಂದು ಏಕಲ್ಲ ಸುಭಾಷರನ್ನೇ ಶ್ರೀಧರನ್ನೇ ಸೇರಿದು ಡೊಂಬಲಿಡೊಂಜಿ ಯುವ ಘಟಕನು ಪ್ರಾರಂಭ ಮಲ್ದೇರು ಆಯ್ತಾ ಅಧ್ಯಕ್ಷರಾದ ಏಕಲ್ಲ ರಕ್ಷಣ್ ಸಾಲ್ಯನು ಮೆರನು ಆಯ್ಕೆ ಮಲ್ದೇರು ಅರೆಲ್ಲ ಈ ಬರ್ತಡು ಎಂಕಲು ವೇದಿಕೆಗೆ ಎತ್ತುದಿಲ್ಲ ಈ ಒಂಜಿ ಸುಭಾಷನ್ನೇ ಬತ್ತದು ಹೇಗೆ ಈ ಒಂಜಿ ವೇದಿಕೆದ ಶಾಲು ಪಾಡ್ದು ಪುಷ್ಪ ಗೌರವ ಕೊರ್ದು ಕಿರು ನೆನಪಿನ ಕಾಣಿಕೆಯನ್ನು ಕೊರ್ದು ಅವರಿಗೆ ಗೌರವ ಮಲ್ಪಡು ಪಂದ್ಯಾನಕ್ಕೆ ಏನೊಂದಿಲ್ಲ. ಅಂಚನೆ ಏಕಲ್ಲ ಈ ಸಂಸ್ಥೆದ ಪನವದ ಗುರ್ಕಾರೆ ಟ್ರೆಸರ್ ರಾಯನ ಚಿತನ ಸಂತೋಷ್ ಶೆಟ್ರು ನಮ್ಮೊಟ್ಟುಗುಲೇರು ದಯದೇದು ಅರೆಗೆ ಪ್ರಭಾಕರನ್ನೇ ದುಂಬತ್ತದು ವೇದಿಕೆಡು ಶಾಲು ಪಾಡ್ದು ಪುಷ್ಪ ಗೌರವ ಕೊಡ್ದು ನೆನಪಿನ ಕಾಣಿಕೆಯನ್ನು ಕೊರ್ದು ಗೌರವ ಅರ್ಪಣೆ ಮಲ್ಪಡು ಬಂದಕ್ಕೆ ಅನ್ನೋದಿಲ್ಲ. ಅಂಚನೆ ಶ್ರೀ ಆದಿಧೂಮಾವತಿ ಶ್ರೀ ದೇವಿ ವೈದ್ಯತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿದ ಮುಂಬೈ ಸಂಚಾಲಕರಾಯನ ಚಿತ್ತನ ನವೀನ್ ಪಡುವಿನ ನಮ್ಮೊಟ್ಟುಗುಲ್ಲೇರು ಆರ್ಲ ವೇದಿಕೆಗೆ ಬರ್ತದೆ ಈಗಲ್ಲ ಪುಷ್ಪ ಗೌರವನು ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ಅನ್ನೊಂದಿಲ್ಲ. ಅಂಚನೆ ಕುಡೊಂಜಿ ಎಂಕಲ್ನ ಯಕ್ಷಗಾನ ಪ್ರೇಮಿ ಎಂಕಲ ಎರಡಚೂರು ಬುಡ್ದುತ್ತ ದಿನೇಶ್ ಪೂಜಾರಿ ಕೊಪ್ಪೆಟ್ಟು ದೈದಿದಾರು ವೇದಿಕೆ ಬತ್ತು ಎಂಕಲ್ನೊಟ್ಟಿಗೂ ಸೇರೋಡು ಬಂದು ಎಂಕುಲಕ್ಕೆ ಏನೊಂದಿಲ್ಲ. ದಿನೇಶ್ ಪೂಜಾರಿ ಕಪ್ಪೆಟ್ಟು ಅಂಚನೆ ರವೀಂದ್ರ ಬೈ ಶೆಟ್ರು ದಿನೇಶ್ ಅಣ್ಣಗೆ ಪುಷ್ಪಗುಚ್ಛ ಕೊರ್ದು ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊರ್ದು ಗೌರವಾರ್ಪಣೆ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಎಂಕಲ್ನ ಯಕ್ಷಗಾನದ ಮಹಾಮಲ್ಲ ಪೋಷಕರು ಸುರುಕು ಎಂಕಲು ಪುದರ್ ಬರೆದಿತ್ತ ಅಂಡ ದಾದನ ಒಂಜಿ ಮಿಸ್ಟೇಕ್ ಎಂಕಲೆ ತತ್ತುಪುಂಡು
ಅಂಚನೆ ಮಾತಾ ಬೈದಿನ ಬಿನ್ನೆರೆಗೆ ಪುಷ್ಪಗುಚ್ಛ ಕೊರದು ಎಂಕಲು ಗೌರವನು ಸಮರ್ಪಣೆ ಮಲ್ತ ನನ್ನ ದುಂಬುಗು ಅಂಚನೆ ಎಂಗಲೊಟ್ಟಿಗೆ ನವರಾತ್ರಿ ಉತ್ಸವದ ಮಂಡಲದ ಅಶೋಕನ್ನೊಲ್ಲೆರು ಆರ್ಲ ದಯದೀದು ವೇದಿಕೆ ಬತ್ತು ಎಂಗಲೊಟ್ಟಿಗೂ ಸೇರೋಡು ಕಂದು ಕೇನೊಂದಿಲ್ಲ ಕಿಶೋರನ್ನೇ ದಯದೀದು ವೇದಿಕೆಗೆ ಬತ್ತು ಸೇರೋಡು ಬಂದು ಎಂಗಲು ಕೇನೊಂದಿಲ್ಲ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೋಲಿ ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರಾಯನ ಚಿತ್ತನ ದೇವಿಕಾ ಸಲ್ಲೆನ ಆರ್ಲ ವೇದಿಕೆ ಬತ್ತು ಎಂಗಲೊಟ್ಟಿಗೂ ಕೂಡುಗಳೋಡು ಪಂದ್ಯಂಕಲು ಭಿನ್ನಾಯಿತ ಮಲ್ತೊಂದಿಲ್ಲ ಶಿಲ್ಪಾ ಸಂತೋಷ್ ಶೆಟ್ಟಿ ಮೇರೆ ಈ ವೇದಿಕೆದ ಮಾನಾದಿಗನ ಸಂದಾಯಿತ ಮಲ್ಪಡು ಪಂದ್ಯಂಕುಲು ಕೇನೊಂದಿಲ್ಲ ಅಂಚನೆ ನವರಾತ್ರಿ ಉತ್ಸವದ ಮಂಡಲದ ಸೆಕ್ರೆಟರಿ ಅಂಚಿತ್ತಿನ ಕಿಶೋರನ್ನೇ ನಮ್ಮೊಟ್ಟುಗುಲ್ಲೇರು ಅರೆಗೆ ಎಂಗಲ್ನ ಸಂಸದ ಅಧ್ಯಕ್ಷರು ಅಂಚನೆ ಉಪಾಧ್ಯಕ್ಷರು ಒಟ್ಟು ಸೇರು ಶಾಲು ಪಾಡ್ದು ಅರೆಗೆ ಕಿರು ಪುಷ್ಪಗುಚ್ಛ ಕುರಿತು ನೆನಪಿನ ಕಾಣಿಕೆಯನ್ನು ಸಂದಾಯಿತ ಮಲ್ಪಡು ಪಂದ್ಯಾನಕ್ಕೆ ಏನೊಂದಿಲ್ಲ ಇವಂಜಿ ಸಭಾ ಕಾರ್ಯಕ್ರಮಡು ಬೈದಿನ ಮಾತ ಬಿನ್ನೆರೆನೆ ಎಂಕಲು ಮೂಕೆಡು ಎದ್ದುಕೊಂಡು ಅಕಲಿಗೆ ಇವಂಜಿ ವೇದಿಕೆದ ಗೌರವನ ಎಂಕಲು ಸಮರ್ಪಣೆ ಮಲ್ತ ನನಾತ್ ಈ ಒಂಜಿ ಅಪ್ಪನ ಸನ್ನಿಧಾನಡು ಅಪಿನಂಚಿತ್ತಿನ ಈ ಒಂಜಿ ಯಕ್ಷಗಾನ ಸೇವೆ ಆವಾಡು ನವರಾತ್ರಿ ಸೇವೆ ಆವಾಡು ಒಬ್ಬೇ ಒಂಜಿ ಧಾರ್ಮಿಕ ಸೇವೆಗೆ ಸಂಪೂರ್ಣ ಸಹಕಾರ ಕೊರದು ಇಂಚನೆ ನನ್ನ ದುಂಬುಗು ಈ ಒಂಜಿ ಕ್ಷೇತ್ರಡು ನನಾತ್ ಉತ್ಸವಲು ಆಪಿನಕ ಸಹಕಾರ ಕೊರಡು ಬಂದೆ ಎಂಕುಲಕಲ್ಡ ಕೇನೊಂದಿಲ್ಲ ಅಂಚನೆ ನನ್ನ ಈ ಒಂಜಿ ಸಭಾ ಕಾರ್ಯಕ್ರಮವನ್ನು ಮುಂದುವರಿಸುವ ಒಂದು ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ರವಿ ಸನಿಲ್ ರಡ್ಡು ಪಾತಿರ ಪ್ರಥಮವಾದ ಅಪ್ಪೆಗೆ ಅಡ್ಡ ಬರೊಂದು ನಿಕ್ಲಿಗೆ ರಸಭಂಗ ಮಲ್ತಿನಿಕ್ ಕೂಡೋರ ಕ್ಷಮೆ ಹೆಚ್ಚನೆ ಮಲ್ತೊಂದು ವೇದಿಕೆ ಹಿಡಿತಿನ ಮಾತಾ ಗಣ್ಯರೆ ಅಂಚನೆ ಸೇರ್ದಿನ ಕಲಾಭಿಮಾನಿಲೆ ನಿಕ್ಲಿ ಪೂರ ಎನ್ನ ಸೊಲ್ಮೆಲು ಯಕ್ಷಗಾನದ ನಡುಟು ಪಾತ್ರೆಯನ್ನು ಬಣ್ಣದಂಡ ಒಂಜಿ ರಸಭಂಗನೆ ಅಂಚಾದ ಪುನಗ ಯಾನ್ ಹೆಚ್ಚ ಪಾತೆ ರುಚಿ ಶ್ರೀ ಆದಿ ದುಮಾವತಿ ಶ್ರೀ ದೇವತಿ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಕರಿನ ವರ್ಷಲ ಕೆಲವು ಪ್ರಸಂಗನು ನಮ್ಮ ಈ ಮುಂಬೈ ನಗರೋಡು ಮಲ್ದೇರು ಅಂಜನೆ ಈ ವರ್ಷಲ ಪ್ರಥಮವಾದ ಕೋಡೆ ನಾಲಸೊಪರಡು ಪ್ರಥಮವಾದ ಗೊಬ್ಬುದೇರು ಅಂಜನೆ ಇನಿ ರೆಡ್ನೆ ನಮ್ಮ ದೊಂಬಿಲಿ ಮಿನಿ ತುಳುನಾಡು ಪಂಪಿನ ಅಂಚಿನ ದೊಂಬಿಲಿ ಬೈದೇರು ಅಂಚನೆ ಮೊಕಲ್ನ ಈ ಯಕ್ಷಗಾನ ಪ್ರದರ್ಶನ ಎಡ್ಡೆ ನಡಪಡು ಆ ಅಪ್ಪನ ಆಶೀರ್ವಾದ ದೇವಿ ಬೈದೈತಿ ಅಂಜನೆ ಜಗದಾಂಬ ಮಂದಿರ ಜಗದಮ್ಮನ ಆಶೀರ್ವಾದ ಎದಗಲ ಒಪ್ಪಡು ಆಕಲ್ನ ಪಿರುವಾಡ್ದು ಇತ್ತದು ಆಕಲ್ನ ಪ್ರದರ್ಶನ ಎಡ್ಡೆ ಅವಡು ಪಣ್ಣದು ಕೇನೊಂದು ಎನ್ನ ರಡ್ಡ ಪಾತ್ರ ಮುಗಿಪ ಜೈ ಹಿಂದ್ ಜೈ ಮಹಾರಾಷ್ಟ್ರ ಸೊಲ್ಮೆಲು ರವಿ ಸನಿಲ್ ಮೇರೆಗ್ ಶ್ರೀಧರ ಮೀನ್ ಮೇರೆ ರಡ್ಡು ಪಾತೆರ ಪಾತ್ರೆಡು ಪಂದು ಬಿನ್ನೆ ನಮ್ಮ ಸಂಸ್ಥೆದ ಅಧ್ಯಕ್ಷರೈನಂಚಿನ ದಿವಾಕರ್ ರೈ ರಡ್ಡು ಪಾತೆರ ಪಾತ್ರೆಡು ಪಂದು ಬಿನ್ನೆ ವೇದಿಕೆಡಕು ಇತ್ತಿನ ಪೂರ ಗಣ್ಯಾದಿ ಗಣ್ಯರೆಗಳ ಅಂಚನೆ ಎನ್ನು ಎದುರುಕುಲ್ದಿನ ಎನ್ನ ಅಕ್ಕ ಪಲ್ದಿಯಲ್ಲೂ ಅಂಚನೆ ಮೆಗ್ದಿಯಲ್ಲಿಗೆ ಅಂಚ ಪಲೆಯಲ್ಲಿ ಪೂರ ಎನ್ನ ಇನ್ನಿತ್ತ ದಿನ ನಮಸ್ಕಾರ ದಯಪಂಡ ಒಂಜಿ ಆಟ ಊರುಡ್ದು ಇಡೆ ಬರ್ತದೆ ಗೊಬ್ಬವನು ಬಂಡ ಬಾರಿ ಮಲ್ಲ ಒಂಜಿ ಭಾರಿ ಬಂಗದ ಕೆಲಸ ದಯಪಂಡ ನಮಗೆ ಗೊತ್ತುಂಡು ಪ್ರತಿ ನವರಾತ್ರಿ ಕ್ಷೇತ್ರಡು ಬಾರಿ ಬಂಗೋಡು ನಮ್ಮ ಆಟ ಬಾರಿ ಒಂಜಿ ಮೇನದ್ರ ಮಲ್ತೊಂದುಲ್ಲ ಅಂಚನೆ ಈ ಸರ್ತಿ ಆದಿ ಧೀಮಾವತಿ ಕೃಪಾಪೌರ್ಷಿತ ಈ ಮಂಡಳಿ ಗೆಜ್ಜೆಗಿರಿತ ಈ ಅಗಳೊಂಜಿ ರಡ್ ಟ್ರಕ್ ಬತ್ತೊಂದು ಇಡೀ ರಂಗಸ್ಥಳನು ಬತ್ತೊಂದು ಇಡೀ ಟೀಮ್ ವರ್ಕ್ನು ಬತ್ತೊಂದು ಇನಿ ಬೊಂಬಾಯಿಡೊಂಜಿ ಪದ್ರಾಡ ಆಟ ಗೊಬ್ಬೋಡಂಡ ಅಕ್ಲೆಗ ಐತಮಿತ್ತು ಏತ್ ಬಂಗೊಂಡೊಂದು ಅವು ನಂಗೆ ಗೊತ್ತು ಅಂಡ ಇನಿ ಆ ಅಪ್ಪೆ ಜಗದಂಬೆ
ನನಾತ್ ಅಕ್ಲೆಗೆ ಎಡ್ಡೆ ಮಲ್ಪಡು ಅಕ್ಲು ನಮ್ಮೊಂಜಿ ಬೈದಿನ ಆ ಆದಿದು ಉಮಾವತಿ ಆ ದೈವ ಬೈದಿದಿ ದೇವೆರ್ಲ ಅಕ್ಲೆಗೆ ಐನಾತ್ ನನ ಸುಖ ಸಂಪತ್ತು ಆರೋಗ್ಯನು ಕೊರಡು ಅಕ್ಲು ಮಲ್ಪುಚ್ಚಿತ್ತಿ ಯಕ್ಷಗಾನ ಮಂಡಳಿ ಒಂಜಿ ಊರು ಹಿಡ್ಕ ಎಡ್ಡೆ ಒಂಜಿ ಪುದರಿಡು ಮೆರೆಯಾಡು ಅಂಚನೆ ಈತ ದಿನ ನಿಕುಲು ಬೈದಿಂತಿ ಈತ ಮಲ್ಲ ಒಂಜಿ ಪ್ರೇಕ್ಷಕರೇ ಈ ಜಾಗಕ್ಕೆ ಬತ್ತಿನೆಕ್ ನನ್ನ ಅಪ್ಪ ಜಗದಂಬೆ ನನಾತ್ ನಿಕ್ಲೇನು ಎಡ್ಡೆ ಮಲ್ಪಾಡು ಪಂಡದು ಎನ್ನ ರಡ್ಡು ಪಾತ್ರೆ ಮುಕ್ತ ಮಲ್ಪ. ಧನ್ಯವಾದ ದಿವಕರನ್ನ. ಅಂಚನೆ ನನ್ನ ಏರಾಡಲ ಅತಿಥಿ ಗಣ್ಯರಡು ಇವಂಜಿ ಯಕ್ಷಗಾನದ ಊರ್ದ ವ್ಯವಸ್ಥಾಪಕರಾಯನಂಚಿತ್ತಿನ ನವೀನ್ ಪಡುವಿನ ಮೇರೆಡು ದುಂಬರಡು ಪಂದ್ಯಕ್ಕೆ ಏನೊಂದಿಲ್ಲ ಡುಂಬಲಿ ಸ್ಥಳೀಯ ಸಮಿತಿದ ನೂತನ ಕಾರ್ಯಾಧ್ಯಕ್ಷರಾಯನಂಚಿತ್ತಿನ ಶ್ರೀಧರ ಮೇರೆಗೆ ಗೆಜ್ಜಗಿರಿ ಮಂಡಲದ ಪ್ರಕಡು ಒಂಜಿ ಎಲ್ಯ ಕಿರು ಸನ್ಮಾನನು ಏರ್ಪಾಡು ಮಲ್ದಿರು ದಯದೀದು ಮಾತೆರ್ಲ ಕೈತಾಟಿದೊಟ್ಟಿಗೂ ಜೋರಾಯನ ಕೈತಾಟಿದೊಟ್ಟಿಗೂ ನಿಗಲ ಸಂಪೂರ್ಣ ಸಹಕಾರ ಕೊಡು ಪಂದ್ಕೆರೊಂದಿಲ್ಲ. ಬಿಲ್ಲವರ ಅಸೋಸಿಯೇಷನ್ ಸ್ಥಳೀಯ ಸಮಿತಿ ಡೊಂಬಲಿದ ನೂತನ ಕಾರ್ಯಾಧ್ಯಕ್ಷರಾದ ಆಯ್ಕೆ ಆತಿನ ಚಿತ್ತನ ಶ್ರೀಧರ ಮೆನುಗು ಅಂಚನೆ ಗೆಜ್ಜಗಿರಿ ಮೇಳದ ವ್ಯವಸ್ಥಾಪಕರಾಯನ ಚಿತ್ತನ ದೀಪಕ್ ಕೋಟಿ ಅಂತ ಇದೀದು ವೇದಿಕೆಗೆ ಬಾಡು ಬಂದ ಏನೊಂದಿಲ್ಲ. ಶ್ರೀ ಆದಿದು ಉಮಾವತಿ ದೇವಿ ಬೈದ್ಯದಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಗೆಜ್ಜಗಿರಿತ ವ್ಯವಸ್ಥಾಪಕರಾಯನ ಚಿತ್ತನ ದೀಪಕ್ ಕೋಟೆಯನ್ನು ದೈದೀದು ವೇದಿಕೆ ಬರಡು. ಶ್ರೀ ಗೆಜ್ಜಗಿರಿ ಮೇಳದ ವ್ಯವಸ್ಥಾಪಕರ ಅಂಚನೆ ಮಾತ ಕಲಾಭಿಮಾನಿಗಳ ಪರವಾದ ಬಿಲ್ಲವರ ಅಸೋಸಿಯೇಷನ್ ಸ್ಥಳೀಯ ಸಮಿತಿದ ನೂತನ ಕಾರ್ಯಾಧ್ಯಕ್ಷರಿಗೆ ಸಂದಾಯಿತ ಮಲ್ಪನ ಚಿತ್ತಿನ ಈ ಬಂಜಿ ಎಲ್ಯ ಕಿರು ಗೌರವಾರ್ಪಣೆ ಅಂಚನೆ ಸನ್ಮಾನಿಗೆ ತೊನ್ನಂಚಿತ್ತಿನ ಕಾರ್ಯಾಧ್ಯಕ್ಷರಿಗೆ ಎಗಲು ಹೃತ್ಪೂರ್ವಕವಾದ ವಂದನೆ ಅಂಚನೆ ಸನ್ಮಾನ ಮಲ್ತಿನಂಚಿತ್ತಿನ ಮಾತ ಗೆಜ್ಜಗಿರಿ ಮೇಳದ ವ್ಯವಸ್ಥಾಪಕರಿಗೆ ಎಂಗಲು ತುಂಬು ಹೃದಯದ ಧನ್ಯವಾದ ಕೊರೊಂದುಲ್ಲ. ಅಂಚನೆ ಗೆಜ್ಜಗಿರಿ ಮೇಳದ ಪರವಾದ ಏಕಲ್ನ ಮಂಡಳಿಗೆ ಸಂದಾಯಿತ ಮಲ್ಪನ ಚಿತ್ತಿನ ಕಿರು ಗೌರವ ಅವೇನು ಅಧ್ಯಕ್ಷರು ಅಂಚನೆ ಕುಲುದು ಸ್ವೀಕಾರ ಮಲ್ಪಡು ಬಂದೆ ಕುಲುಕೆ ಏನೊಂದಿಲ್ಲ. ಬಿಲ್ಲವರ ಅಸೋಸಿಯೇಷನ್ನ ಉಪ ಕಾರ್ಯಾಧ್ಯಕ್ಷರು ಅಂಚನೆ ಗೋಪಾಲನ್ನೇ ರವಿಯನ್ನೇ ಪ್ರಭಾಕರನ್ನೇ ರವೀಂದ್ರ ಬೈ ಶೆಟ್ರು ಮಾತೆರ್ಲ ಒಟ್ಟು ಸೇರಿದು ಈ ಬಂಜಿ ಗೆಜ್ಜಗಿರಿ ಮೇಳದ ಕುಲು ಮಲ್ಪನ ಚಿತ್ತನ ಕಿರು ಗೌರವನು ಸಂದಾಯಿತ ಮಲ್ತಂದಿಲ್ಲ. ಗೆಜ್ಜಗಿರಿ ಮೇಳದ ವ್ಯವಸ್ಥಾಪಕರು ಮುಂಬೈ ಸಂಚಾಲಕರು ನವೀನ್ ಪಡುವಿನ ಅಂಚನೆ ಊರದ ಮಾತ ವ್ಯವಸ್ಥಾಪಕರು ಕಲಾವಿದರ ಪರವಾದ ಸಂದಾಯಿತ ಮಲ್ಪನಂಚಿತ್ತಿನ ಕಿರು ಗೌರವ ಯಕ್ಷಕಲಾ ಸಂಸ್ಥೆ ಡೊಂಬೋಲಿ ಜಗದಮ್ಮ ಮಂದಿರದ ಅಧ್ಯಕ್ಷರಾಯನಂಚಿತ್ತಿನ ದಿವಾಕರ್ ಜೀರೈರಿಗೆ ಈ ಒಂಜಿ ಯಕ್ಷಕಲಾ ಆವಡು ಪಂದಾಂಡ ನವೀನ್ ಪಡುವಿನ ಸುರೂಕು ಅಪ್ರೋಚ್ ಆತಿತ್ತಿನಿ ಸುಭಾಷ್ ಪಾಲನ್ ಅರೆಗೆ ಗೆಜ್ಜಗಿರಿ ಮೇಳದ ಪರವಾದ ಅಂಚನೆ ಮುಂಬೈ ಸಂಚಾಲಕರ ಪರವಾದ ಮಲ್ಪುನಂಚಿತ್ತಿನ ಒಂಜಿ ಕಿರು ಗೌರವ ಮಾತ ಅತಿಥಿ ಕಲಾವಿದರು ಒಟ್ಟು ಸೇರಿದು ಅಂಚನೆ ಯಕ್ಷಕಲಾಭಿಮಾನಿಲ್ನ ಪರವಾದ ಗೆಜ್ಜಗಿರಿ ಮೇಳದ ಪರವಾದ ಸಂದಾಯಿತ ಮಲ್ಪುನಂಚಿತ್ತಿನ ಕಿರು ಗೌರವ ಸುಭಾಷ್ ಪಾಲನ್ ಒಬೆ ಒಂಜಿ ಎಕಡು ಪನ್ಲೆಕ್ಕನೆ ಯಕ್ಷಗಾನ ಅವಾರ್ಡ್ ಅತ್ತಡ ಒಬೆ ಒಂಜಿ ಧಾರ್ಮಿಕ ಸಂಸ್ಥೆ ಉಬಂಡಲ ಮುಂದುವರಿಸೋಡು ಪಂದಾಂಡ ಐಕ್ ಧನದ ಸಹಾಯ ಮಸ್ತ್ ಅಗತ್ಯ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮನು ನಮ್ಮ ತೂವೋಡುಂದಾಂಡ ಐಕ್ ಸುಭಾಷ್ ಪಾಲನ್ನ ಕೊಡುಗೆ ಎಂಕಲೆಗೆ ಮಸ್ತುಂಡು. ಧನ್ಯವಾದ ಸುಭಾಷನ್ನ ಅಂಚನೆ ಗೌರವ ಮಲ್ತಿನಂಚಿತ್ತಿನ ಮಾತ ಶ್ರೀ ಆದಿದು ಉಮಾವತಿ ದೇವಿ ಬೈದ್ಯತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಮುಂಬೈ ಸಂಚಾಲಕರು ಅಂಚನೆ ಊರದ ಮಾತ ಪದಾಧಿಕಾರಿಗೆ ಎಂಗಲು ತುಂಬು ಹೃದಯದ ಧನ್ಯವಾದ ಕೊರೊಂದುಲ್ಲ. ಅಂಚನೆ ಜಗದಮ್ಮ ಮಂದಿರದ ಟ್ರೆಸರ್ ರಾಯನ ಸಂತೋಷ್ ಶೆಟ್ಲ ಶ್ರೀ ಆದಿದು ಉಮಾವತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಲದ ಪರವಾದ ಕಿರು ಗೌರವನು ಸ್ವೀಕಾರ ಮಲ್ಪಡು ಬಂದ ಎಂಗುಲಿಗೆ ಏನೊಂದಿಲ್ಲ. ಒಂದು
ಅರ್ನ ಧರ್ಮಪತ್ನಿ ಆಯ್ತ ಶಿಲ್ಪಾ ಸಂತೋಷ್ ಹೊಟ್ಲ ಅರ್ನೊಟ್ಟಿಗೂ ಜೊತೆ ಯಾವಡು ಪಂದ್ಯ ಕುಲುಕಿ ಏನೊಂದಿಲ್ಲ. ಶ್ರೀ ಆದಿಧೂಮಾವತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಮೂಲಸ್ಥಾನ ಗೆಜ್ಜಗಿರಿ ಮೊಕಲು ಮಲ್ಪುನ ಚಿತ್ತಿನ ಒಂಜಿ ಕಿರು ಗೌರವ. ಅಂಚನೆ ಮಾತೆರ್ಲ ಜೋರಾಯನ ಕೈತಾಡಿ ದೊಟ್ಟಗೂ ಒಂಜಿ ಚಪ್ಪಾಳಿನ ಕೊರಡು ಬಂದಕ್ಕೆ ಏನೊಂದಿಲ್ಲ. ಸಂತೋಷನ್ನೇ ಈ ಒಂಜಿ ಮಂದಿರದ ಟ್ರೆಸರರ್ ಆದ ಮಸ್ತ್ ಈ ಒಂಜಿ ಬೇಲಿನ ಮಲ್ತೊಂದುಲೇರು ಅಪ್ಪನ ಸನ್ನಿಧಾನಡು ಸಂದೈತ ಮಲ್ಪನ ಚಿತ್ತಿನ ಈ ಬಂಜಿ ಎಲ್ಯ ಕಿರು ಗೌರವ ಅರ್ಪಣೆ ನನಾತ್ ಈ ಗೌರವನು ಗೆತ್ತೊನ್ನ ಚಿತ್ತಿನ ಆ ಅವಕಾಶನು ಅಪ್ಪಗಲಿಗೆ ಒದಗಾದ ಕೊರಡು ಬಂದು ಎಂಕಲು ಅಪ್ಪಡ ತರತಗ್ಗಾದ ಕೈ ಮುಗಿದು ಪ್ರಾರ್ಥನೆ. ಅಂಚನೆ ಎಂಕಲ್ನ ಮಂದಿರದ ಸೆಕ್ರೆಟರಿ ಆರು ಮಾಲೆಪಾಡ್ದು ಪೂಜೆಗೆ ಬೋದುತ್ತೀರು. ಅಂಚಾದ ಅರ್ನ ಪರವಾದ ಅರ್ನ ಧರ್ಮಪತ್ನಿ ಆಶಾ ರಾಜೇಶ್ ಕೋಟಿ ಅನ್ ಬತ್ತದು ಈ ಒಂಜಿ ಗೆಜ್ಜಗಿರಿ ಬೇಳದಕಲು ಕೊರ್ಪಿನ ಚಿತ್ತಿನ ಕಿರು ಗೌರವನು ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ಅರ್ನ ಅಮ್ಮಲ ಅರ್ನೊಟ್ಟು ಗುಲ್ಲಿರು ದಯದೇದು ಆಯ್ನಾತ ಬೇಕಾಗಲು ವೇದಿಕೆಗೆ ಬತ್ತದು ಒಂಜಿ ಇಲ್ಯ ಯಕ್ಷಕಲಾ ಸಂಸ್ಥೆ ಜಗದಮ್ಮ ಮಂದಿರದ ಸೆಕ್ರೆಟರಿ ರಾಜೇಶ್ ಕೋಟಿಯನ್ ಆರು ಶಬರಿಮಲತ ವ್ರತಪಾಡ್ದು ವಿತ್ತಿನದೋಸ್ಕರ ಆ ರೀತಿ ಪೂಜೆದರೆ ಬೋದುತ್ತೀರು. ಅರ್ನ ಪರವಾದ ಅರ್ನ ಅಮ್ಮ ರತ್ನಾವತಿ ಕೋಟಿಯನ್ನು ಬಕ್ಕ ಆಶಾ ರಾಜೇಶ್ ಕೋಟಿಯನ್ನು ದಯದೇದು ವೇದಿಕೆಗೆ ಬತ್ತದು ಅಕಲು ಸಂದಾಯಿತ ಮಲ್ಪನ ಚಿತ್ತಿನ ಕಿರು ಗೌರವವನ್ನು ಸ್ವೀಕಾರ ಮಲ್ಪಡು. ಯಕ್ಷಕಲಾ ಸಂಸ್ಥೆ ಜಗದಮ್ಮ ಮಂದಿರಗೂ ಗೌರವ ಸೆಕ್ರೆಟರಿ ಚಿತ್ತಿನ ರಾಜೇಶ್ ಕೋಟಿಯನ್ ಅರ್ನ ಪರವಾದ ಅರ್ನ ಧರ್ಮಪತ್ನಿ ಆಶಾ ರಾಜೇಶ್ ಕೋಟಿಯನ್ ಅಂಚನೆ ಅರ್ನ ಅಮ್ಮ ರತ್ನಾವತಿ ಕೋಟಿಯನ್ ಮೇರೆಗೆ ಸಂದೈತ ಮಲ್ಪನ ಚಿತ್ತಿನ ಕಿರು ಗೌರವ. ಒಂದು ಗೆಜ್ಜೆಗೆರೆ ಶ್ರೀ ಆದಿಧೂಮಾವತಿ ದೇವಿ ಬೈದ್ಯತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಮೊಕಲ್ನ ಪರವಾದ ಸಂದಾಯಿತ ಮಲ್ಪನ ಚಿತ್ತಿನ ಕಿರು ಗೌರವ. ಶ್ರೀ ಆದಿಧೂಮಾವತಿ ಶ್ರೀ ದೇಹಿ ಬೈದ್ಯತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಗೆಜ್ಜೆಗರಿ ಮೊಕಲ್ನ ಹಿಮ್ಮೇಳ ಮುಮ್ಮೇಳ ಕಲಾವಿದರ್ನ ಒಟ್ಟು ಸೇರಿಗೆಡು ನಡತುನುಪ್ಪುನ ಈ ಯಕ್ಷಗಾನದ ಮುಂಬೈದ ವ್ಯವಸ್ಥಾಪಕರು ನವೀನ್ ಪಡು ಇನ್ನ ಮೇರು ಈ ಲೇಸದ ಬಗ್ಗೆ ರಡ್ಡು ಪಾತೆರಡು ಪಂದು ಭಿನ್ನಯ ಮಲ್ತೊಂದುಲ್ಲೆ. ಜಾಗದ ನೆಲತಿನ ಜಗದಂಬಮ್ಮಗ ತರತಗ್ಗದು ಗೆಜ್ಜೆಗಿರಿ ಮೇಳ ಮುಂಬೈ ಬರ್ಪಿನಂಚಿನ ಸಮಯಡು ಕೋಡೆ ಹೊಸೈಡು ಉದ್ಘಾಟನೆ ಅಂಡು ಅಂಚನೆ ಮುಂಬೈ ಬರ್ಪಿನ ಪ್ರವಾಸೋಡು ಎಂಕ್ ಒಂಜಿ ಧೈರ್ಯತನ ಜಗದಮ್ಮ ಮಂದಿರೋಡು ಒಂಜಿ ಆಟ ಮಲ್ಪೇರು ಬಂಡ ದೇವಣ್ಣ ದಿವಕರಣ್ಣ ಒಂಜಿ ಕಲಾ ಸೇವೆ ಐಟು ಟುಪ್ಪನ ಎನ್ನಿಕಲ ಟೀಮ್ದಾಗಲ ಮಾತ್ರ ನಂಗೆ ಪ್ರೋತ್ಸಾಹ ಗೊತ್ತು. ನಂಚೆ ನಾನು ಫಸ್ಟ್ ರಾಜೇಶ್ ಅಣ್ಣ ಪಂಡೆಕ್ಕೆ ಪೋಯಿ ವರ್ಷ ಪಾಲನ್ ಸರ್ ಅಲ್ಪ ಡೊಂಬುಳ್ಳಿ ಗೊಬ್ಬರ ಪಾಲನ್ ಸರ್ನ ಮಲ್ಲ ಅಮ್ಮನ ಪುದಾಡ ಮಲ್ದಿರು ಮಲ್ಲ ಅವಕಾಶ ಮಲ್ತು ಕೊಡ್ತೀರು. ಅಂಚಾದ ಡೊಂಬೋಲಿ ಜಗದಮ್ಮ ಮಂದಿರ ಬೊಕ್ಕ ಬಿಲವರೇಷನ್ ಮುಂಬೈ ಜಂಟಿ ಆದ ಗೆಜ್ಜೆಗಿರಿ ಮೇಲೋಗು ಮೂಲೊಂಜಿಂಗಲ ಅವಕಾಶ ಮಲ್ತು ಕೊಡ್ತಾರೆ. ಕಲಾವಿದರಿಗೆ ಪ್ರೋತ್ಸಾಹ ಮಲ್ತು ಕೊಡ್ತಾರೆ. ಮಸ್ತ್ ಒಂಜಿ ಆಟ ಮಲ್ಪೋಣ ಮಸ್ತ್ ಬಂಗೊಂಡು ಐತ ಪೀರಿಯಡ್ ಮಸ್ತ್ ಖರ್ಚುಂಡು ಅವೇನು ಪೂರ ನಿಕುಲು ಎದುರುಬಾರ್ದು ನಿಕುಲು ಒಂಜಿ ಕಲಾವಿದರಿಗೆ ಮಲ್ಲ ಪ್ರೋತ್ಸಾಹ ಕೊಡ್ತಾರೆ. ನಮ್ಮ ಬಿಲವ ಭವನದ ಡೊಂಬಲ್ದ ಅಧ್ಯಕ್ಷರಾಯಣಿನ ಅರೇಗ ಅಮ್ಮಿನರಿಗೆಂಗ್ಲು ಅಭಿನಂದನೆ ಮಲ್ತ ಅಂಚ ಮುಲ್ತ ಜಗದಮ್ಮದ ಅಧ್ಯಕ್ಷರನ್ನ ಮಸ್ತ್ ಸಹಕಾರ ಉಂಡು. ಅಂಚನೆ ಎಂಕಲ್ಲ ಊರ್ದ ಇನ್ನದ ಪ್ರಭಾಕರಣ್ಣೆ ಎಂಕಲ್ಲ ಒಂಜಿ ಉಭಯ ಬೇಲೆಗಲ ಪ್ರಭಾಕರಣ್ಣ ಅಮ್ಮ ಪಪ್ಪನಕಲ್ಲ ಮಸ್ತ್ ಪುದರಂಡು ಊರುಡು ಅರ್ನ ಮಿಗ್ಗಿ ಸಿದ್ಧಿವಿನಾಯಕ ಮಂದಿರ ಟ್ರಸ್ಟ್ ಅಂಡ್ಲಾರು ಭಾರಿ ಸರಳತೆ ಎಂಕಲ್ಲ ಎಪ್ಪಲ ಸಹಕಾರ ಉಂಡು. ಅಂಚ ಅದು ಆರ್ಲ ನಮ್ಮ ಮೂಲು ನಮ್ಮೊಟ್ಟು ಗುಲ್ಲೇರು ನಿಕಲ್ಲ ಮಾತೆರ್ನ ಸಹಕಾರಡು ಪಾಲನ್ ನಮ್ಮನೆಲ್ಲ ಪುದರ ಎಪ್ಪಲ ಸ್ಮರಣ ದೇಪಂಡ ಅರ್ನಲ್ಲ ನಂಗೆ ಎಪ್ಪಲ ಗೆಜ್ಜೆಗಿರಿ ಮೇಳುಗು ಒಂದು ಎಪ್ಪಲ ಸಹಕಾರ ಉಂಡು. ಅಂಚನೆ ಡುಂಬುಲ್ಡು ಬೇದಿನ ಮಾತ ಜನಕುಲ್ನ ನಿಕಲ ಪ್ರೀತಿಗೆ ಗೆಜ್ಜೆಗಿರಿ ಮೇಳುಗೆ ಎಂಕಲ್ಲ ಅವಕಾಶ ಕೊಡ್ತಾರೆ. ಗೆಜ್ಜೆಗಿರಿ ಕಲಾವಿದರಿಗೆ ಏಪಲ್ ನಿಕಲ ಮಿತ್ತು ಆಶೀರ್ವಾದ ಒಪ್ಪಡ ಬಂದು ಏನೋ ರಡ್ಡು ಪಾತೆ ನಮಗೆ ಧನ್ಯವಾದ ಸರ್.
ಸೊಲ್ಮೆಲು ನವಿನನ್ನ ಇಡೀ ಭರತ ಕಂಡೊಡು ನಮ್ಮ ಯಕ್ಷಗಾನ ಪನ್ಪಿನ ಗಂಡು ಕಲೆ ಸಂಸ್ಕೃತಿ ಇತ್ತಿಂಡ ಅವು ನಮ್ಮ ತುಳುನಾಡದ ಮೋನೆಗ್ ರಂಗ್ ಪಾಡದು ಭಾಗವತರ್ನ ಇಂಪುದ ಸ್ವರತ ಭಾಗವತಿಗೆ ಗೆಜ್ಜದ ಮಿತ್ತು ಪಜ್ಜೆ ಪಾಡೊಂದು ರಂಗಸ್ಥಳಟ್ ಮಲ್ಪನಂಚಿನ ಕಲೆ ಇತ್ತಂಡ ಪೆರ್ಮೆದ ಕಲೆ ಇತ್ತಂಡ ಅವೇ ಯಕ್ಷಗಾನ ನಮ್ಮ ಈ ಸಂಸ್ಥೆಡ್ ನೆಡ್ದು ದುಂಬುಲ ಅವೇತೋ ಯಕ್ಷಗಾನ ಪ್ರದರ್ಶನ ಆತಂಡು ಊರುಡ್ದು ಬತ್ತಿನಂಚಿನ ಕಲಾವಿದರಿಗೆ ನಮ್ಮ ಏಪಲ ಬೆರಿಸಾಯ ಕೊರ್ಪ ಬೆರಿತಾಂಗ್ ಕೊರ್ಪಿನ ಪನ್ಪಿನ ಪಾತೆರದೊಟ್ಟುಗು ಈ ಲೇಸನು ದುಂಬರಿತೊಂದು ಶ್ರೀ ಆದಿಧೂಮಾವತಿ ಯಕ್ಷಗಾನ ಮಂಡಲದ ಊರದ ವ್ಯವಸ್ಥಾಪಕರ ನೆತ್ತಿದ ದೀಪಕ್ ಕೋಟೆನ ದಯದಿದ್ದು ವೇದಿಕೆಗೆ ಬತ್ತದು ಇವಂಜಿ ಜಗದಂಬ ಮಂದಿರ ಅಂಚನೆ ಬಿಲ್ಲವರ ಅಸೋಸಿಯೇಷನ್ ಸ್ಥಳೀಯ ಸಮಿತಿದ ಪರವಾದ ಒಂಜಿ ಕಿರು ಗೌರವನು ಸ್ವೀಕಾರ ಮಲ್ಪಟ್ಟು ಬಂದೆ ಕುಲ್ಕೇನೊಂದಿಲ್ಲ ಸುಭಾಷನ್ನ ಅಂಚನೆ ದಿವಾಕರನ್ನ ಒಟ್ಟು ಸೇರ್ದು ಅಕಲೆ ಗೊಂಜಿ ಊರುಡ್ದು ಬತ್ತದು ನಂಗೆ ಯಕ್ಷಗಾನದ ಸೇವೆಯನ್ನು ಕೊರೊಂದಿಲ್ಲ ದಯದಿದ್ದು ಜೋರಾಯನ ಕೈ ತಾಟಿದೊಟ್ಟಗು 4 ವರ್ಷ ಇವಂಜಿ ಸನ್ನಿಧಾನೋಡು ಬತ್ತದು ಯಕ್ಷಗಾನದ ಸೇವೆಯನ್ನು ಮಲ್ಪನಂಚಿತ್ತಿನ ಯೋಗ ಭಾಗ್ಯ ಅಪ್ಪ ಜಗದಂಬೆ ಆಗಲಿಗೆ ಬದಗಾದ ಕೊರಡು ಬಂದು ಯೋಗುಲ ಅಪ್ಪಡ ತರತಗ್ಗಾದಕ್ಕೇನೊಂದಿಲ್ಲ ಅಂಚನೆ ಇದಕ್ಕೆ ನಂಕಿತ್ತ ಯಕ್ಷಗಾನ ಮುಗಿಬೊಕ್ಕ ಪ್ರೀತಿ ಭೋಜನದ ವ್ಯವಸ್ಥೆ ಮಾನಾದಿಗನ್ನು ಸ್ವೀಕಾರ ಮಲ್ಪಡು ಬಂದೆ ಕುಲ್ಕೇನೊಂದಿಲ್ಲ ಕೃಷ್ಣ ಬಂಗೇರ ಬತ್ತದು ಅರೆಗಂಜಿ ಶಾಲು ಪಾಡ್ದು ಪುಷ್ಪಗುಚ್ಛ ಕೊಡ್ದು ಗೌರವ ಮಲ್ಪಡು ಬಂದೆ ಅನ್ನಕ್ಕೆ ಏನೊಂದಿಲ್ಲ ಅಂಚನೆ ಎಗುಲು ಒವೇ ಬಂಜಿ ಸಂಘ ಸಂಸ್ಥೆನಲ್ಲೇ ಪರೆ ಬಪೋಜ ಆಂಡಲ ಏಕಲ್ಲೊಟ್ಟಿಗೂ ಮಸ್ತ್ ಸಾಕಾರ ಕೊರ್ದು ಸಂಘ ಸಂಸ್ಥೆದ ಎಂಕಲ್ನ ಸಾಯಿನಾಥ ಮಿತ್ರ ಮಂಡಲದ ಅಧ್ಯಕ್ಷರ ಮೋನನ್ನ ಎಂಕಲ್ಲೊಟ್ಟುಗುಲ್ಲೇರಿ ದಯದಿದಾರ್ಲ ವೇದಿಕೆಗೆ ಬತ್ತದು ಒಂಜೆಕಲ್ಲ ಪುಷ್ಪ ಗೌರವನು ಸ್ವೀಕಾರ ಮಲ್ಪಡು ಬಂದೆ ಕುಲ್ಕ ಏನೊಂದಿಲ್ಲ ಮೋಹನ್ ಸಾಲ್ಯಾನ್ ಸಾಯಿನಾಥ ಮಿತ್ರ ಮಂಡಲದ ಅಧ್ಯಕ್ಷರಲ್ಲಿ ಅರೆ ಗೊಂಜಿ ಶಾಲು ಪಾಡ್ದು ಪುಷ್ಪ ಗೌರವನು ಕೊರಡು ಬಂದೆ ಕುಲ್ಕ ಏನೊಂದಿಲ್ಲ ದೇಪಂಡ ಆರ್ಲ ಒಂಜಿ ಯಕ್ಷಗಾನ ಕಲಾವಿದೆ ಐಕೋಸ್ಕರ ಅರೆಲ್ಲೆತ್ತದು ಇವಂಜಿ ಅಪ್ಪನ ಸನ್ನಿಧಾನೋಡು ಸಂದೈತ ಮಲ್ಪನ ಚಿತ್ತಿನ ಒಂಜಿ ಇಂಜ ಗೌರವ ಅಂಚನೆ ಇವಂಜಿ ಕುಲದೈವ ಬ್ರಹ್ಮ ಬಂತಿನ ಕಥೆನ ಬರೆತಿನಾರು ನಿತಿನ್ ನಮ್ಮೊಟ್ಟುಗುಲ್ಲೇರು ಆರ್ಲ ದಯದಿದ್ದು ವೇದಿಕೆಗೆ ಬರ್ತದೆ ಎಂಕಲ್ಲೊಂಜಿ ಗೌರವನು ಸ್ವೀಕಾರ ಮಲ್ಪಡು ಬಂದಕನೊಂದಿಲ್ಲ ಅಂಚನೆ ಪ್ರಧಾನ ಭಾಗವತರಾಯನಂಚಿತ್ತಿನ ನಿರಂಜನ್ ದಯದಿದ್ದು ಆರ್ಲ ವೇದಿಕೆಗೆ ಬತ್ತದು ಒಂಜಿ ಪುಷ್ಪ ಗೌರವನು ಸ್ವೀಕಾರ ಮಲ್ಪಡು ಪ್ರಧಾನ ಭಾಗವತರು ನಿರಂಜನ್ ಅಂಚನೆ ದಯದಿದ್ದು ಅಧ್ಯಕ್ಷರು ಪುಷ್ಪ ಗೌರವ ಕೊರತು ಶಾಲು ಪಾಡ್ದು ಈ ವಂಜಿ ವೇದಿಕೆದ ಗೌರವನು ಅರ್ಪಣೆ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮನು ಗೆಜ್ಜೆಗಿರಿ ಮೇಳದ ಕುಡರಿ ಕಲಾವಿದಂಚನೆ ಸಹಕಾರ ಸುಜಯ್ ಹೆಗ್ಡೆ ಮೇರ್ಲಾ ವೇದಿಕೆಗೆ ಬರ್ತದೆ ಎಂಕಲ್ನ ಪುಷ್ಪ ಗೌರವನು ಸ್ವೀಕಾರ ಮಲ್ಪಡು ಬಂದೆಂಗುಲಿಗೆ ಏನೊಂದಿಲ್ಲ ಸುಜಯ್ ಹೆಗ್ಡೆ ದಯದಿದ್ದು ಆಯ್ನಾಥ ಬೇಗ ಬಲೆ ಎಂಗಲಿಗಿತ ಕೆಲವೇ ಪೊರ್ತುಡು ಇವಂಜಿ ಕಾರ್ಯಕ್ರಮನ ಮುಗಿಪಡು ಅಂಚನೆ ಇವಂಜಿ ಕಾರ್ಯಕ್ರಮನು ನಂಗೆ ಊರುಡುಕುದೊಂದು ಲೈವ್ನು ತೂಪುನಂಚಿನ ವ್ಯವಸ್ಥೆನ ಮಲ್ದಿರು ಡಿಜಿಟಲ್ ಡೈನಾಮಿಕ್ದ ಸಿದ್ದೇಶ್ವರ್ಲ ವೇದಿಕೆಗೆ ಬರ್ತದೆ ಏಕಲ್ಲ ಅತಿಥಿಲ್ಡ ಪುಷ್ಪ ಗೌರವನು ಅಂಚನೆ ಸಾಲದ ಗೌರವನು ಸ್ವೀಕಾರ ಮಲ್ಪಡು ಬಂದೆಂಗುಲಿಗೆ ಏನೊಂದಿಲ್ಲ ಅಂಚನೆ ಅರೊಟ್ಟಿಗೂ ಮುಂಬೈ ನ್ಯೂಸ್ದ ಜಯರಾಮ್ ಪೂಜಾರ್ಲಲ್ಲರು ಅರಲ ವೇದಿಕೆಗೆ ಬರ್ತದೆ ಏಕಲ್ಲ ಇವಂಜಿ ಇಲ್ಲಿ ಗೌರವನು ಸ್ವೀಕಾರ ಮಲ್ಪಡು ಬಂದೆಂಗುಲಿಗೆ ಏನೊಂದಿಲ್ಲ ಜಯರಾಮ್ ಪೂಜಾರಿ ಮುಂಬೈ ನ್ಯೂಸ್ ಅಂಚನೆ ಬಿಲ್ಲವರ ಅಸೋಸಿಯೇಷನ್ ಸ್ಥಳೀಯ ಸಮಿತಿದ ಪನವದ ಗುರುಕಾರ್ಯನಿಷ್ಠಿನ ಆನಂದನ್ನೆಲ್ಲ ಬರ್ತದೆ ಎಂಕಲ್ಲ ಪುಷ್ಪ ಗೌರವನು ಸ್ವೀಕಾರ ಮಲ್ಪಡು ಬಂದೆಂಗುಲಿಗೆ ಏನೊಂದಿಲ್ಲ
ಅಂಚನೆ ಯಕ್ಷ ಕಲಾವಿದರಾಯನ ಚಿತ್ರನ ಕಡಬ ದಿನೇಶ್ ರೈ ಆರ್ಲ ಬತ್ತದ ಈಗಲ್ನ ಪುಷ್ಪಗೌರವನ್ನು ಸ್ವೀಕಾರ ಮಲ್ಪಡು ಕಡಬ ದಿನೇಶ್ ರೈ ಕಡಬ ದಿನೇಶ್ ರೈ ಬಂಜಿ ಅದ್ಭುತ ಯಕ್ಷಗಾನ ಕಲಾವಿದರು ಜೋರಾಯನ ಕೈತಾಟಿದೊಟ್ಟುಗು ಅರೆ ನನಾತು ವರ್ಷ ಈ ಒಂಜಿ ಅಪ್ಪನ ಯಕ್ಷಗಾನದ ಸೇವೆನ ಮಲ್ಪನ ಭಾಗ್ಯ ಅಪ್ಪ ಒದಗಾದ ಕೊರಡು ಅಂಚನೆ ಗೌರವ ಅಧ್ಯಕ್ಷರು ಮಂಜಪ್ಪ ಪೂಜಾರಿ ಆರ್ಲ ವೇದಿಕೆಗೆ ಬತ್ತದ ಒಂಜಿ ಕಾಲದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದೆ ಕುಲ್ಕೇನೊಂದುಲ್ಲ ಬಿಲ್ಲವರ ಅಸೋಸಿಯೇಷನ್ ಸ್ಥಳೀಯ ಸಮಿತಿದ ಗೌರವ ಕಾರ್ಯಾಧ್ಯಕ್ಷರಾಯನಂಚಿತಿನ ಮಂಜಪ್ಪ ಪೂಜಾರಿ ಅಂಚನೆ ದಿವಕರನ್ನೇ ಬಕ್ಕ ಸುಭಾಷನ್ ಒಟ್ಟು ಸೇರಿದು ಅಂಚನೆ ಈ ವಂಜಿ ಕಾರ್ಯಕ್ರಮವನ್ನು ಮುಂದುವರಿಸುವ ಒಂದು ರತನ್ ಪೂಜಾರಿ ರಡ್ಡು ಪಾತೆರ ಹಲೋ ವೇದಿಕೆ ದಿನಗಳೇ ಪೂರಗಳೇ ನಮಸ್ಕಾರ ತೀರ್ಥಗುಲ್ ದಿನಗಳೇ ಪೂರಗಳೇ ನಮಸ್ಕಾರ ಇತ್ತೆ ಲಾಸ್ಟ್ ಆಯ್ತಿನ 23 ತಾರೀಕಿಗೆ ನಮ್ಮ ನಿಗಲ್ ಪೂರ ಹೆಂಗೆ ಸಪೋರ್ಟ್ ಬಂದಿತ್ತಾರೆ ಅಂಚನೆ ನಮ್ಮ ಪೂರ ಮಹಾರಾಷ್ಟ್ರ ಗೆಂದು ಬೈದ 230 ಸೀಟ್ ಬೈದಿನ ನಮಗೆ ಪೂರ ಹಿಂದುತ್ವ ಪೂರ ವಿನ್ ಆತನ ಆ ದಿನ ನಮ್ಮ ಪೂರ ನಿಗಲ್ ಹೆಂಗೆ ಸಾತ್ ಮಂದಿನ ಪೂರ ಹಿಂದುತ್ವಗೋಸ್ಕರ ನಮ್ಮ ಪೂರ ನಿಗಲ್ ಪೂರ ವೋಟ್ ಕೊಡ್ತಾರೆ ಈ ಸರ್ತಿ ಫಸ್ಟ್ ಟೈಮ್ ಡೊಂಬೊಲಿಡು 23,000 ಸೌತ್ ಇಂಡಿಯನ್ಸ್ ಎಲ್ಲ ವೋಟಿಂಗ್ ಆದಿತ್ತು ಫಸ್ಟ್ ಟೈಮ್ ಇತ್ತ ಮುಟ ಎನ್ನ ಅಂಡರ್ಶಿಪ್ ನಿಗಲ್ನ ಸಪೋರ್ಟ್ ಪೂರ ನಮ್ಮ ಸಮಾಜದ ಸಪೋರ್ಟ್ ಸೌತ್ ಇಂಡಿಯನ್ಸ್ ಎಲ್ಲ ಸಪೋರ್ಟ್ ಪೂರ 23,000 मतदान ಓನ್ಲಿ 143 ವಿಧಾನಸಭಾ ఒక గ్రామీణ ఆతిన బ్యాతే గ్రామీణ 26,000 ಆ ಗ್ರಾಮೀಣ ಆತನ ಅವ್ರು ಅಡ್ಲ ಅಂಡರ್ಶಿಪ್ ಎನ್ನ ಅಂಡರ್ಶಿಪ್ ಇಡ್ತೀನಿ ಪೂರ ತೋ ಪೂರಗಳೇ ಥ್ಯಾಂಕ್ ಯು ಇಂಚನೆ ನಮ್ಮ ಒಟ್ಟಿಗೆ ಸೇರಿದು ಪೂರ ಕೆಲಸ ಅನ್ಪುಗ ನಿಗಲೆ ಹೆಂಗೆ ಸಪೋರ್ಟ್ ಕೊರೊಂದು ಪ್ಲೇ ఒక ಎನ್ನ ಸಪೋರ್ಟ್ ಎನ್ನ ನಮ್ಮ ಮೂಲತ MLA ರವೀಂದ್ರ ಚೌಹಾಣ್ಗಳ ಪೂರ್ ಆರ್ಲ ನಮಗೆ ಸಪೋರ್ಟ್ ಮನ್ಪೇರು ಪಂತೇರು ಇದು ಮಂತೊಂದೇ ಒಳ್ಳೇರು ಎದುರ್ಲ ಮನ್ಪೊಂದು ಉಪ್ಪೇರು ಅವ್ರು ಡೋ ಡೌಟು ಇತ್ತಾರಿಗೆ ಒಂಜಿ ಪಾರ್ಟಿಡು ಯಾಮೂರನಿ ಗ್ರೂಪ್ ಪಾರ್ದಿತ್ತೆ ಇತ್ತಾರು PWD ಮಿನಿಸ್ಟರ್ ಇಜ್ಜೇರಿತ್ತೆ ಇತ್ತ 5 ತಾರೀಕು ದುಂಬು ಒಂಜಿ ಗುಡ್ ನ್ಯೂಸ್ ಬರು ಏನ ಅಮ್ಮಗೆ ಪ್ರೇಮ್ ಅಂತಂದುಲ್ಲೇರು ಆರ್ ಇತ್ತ ಮೂಲತ CM ಕ್ಯಾಂಡಿಡೇಟ್ ಆತೇರು ದೇವೇಂದ್ರ ಫಡ್ನವೀಸ್ ಆಯ್ಬೊಕ್ಕ ಸೆಕೆಂಡ್ ಕ್ಯಾಂಡಿಡೇಟ್ ಆರೇ ಕೊಡ್ತೇರು ಅವೇ ಚರ್ಚೆ ಅವನುಂಡು ರವೀಂದ್ರ ಚೌಹಾಣ್ ಇತ್ತ PWD ಮಿನಿಸ್ಟರ್ ಮಹಾರಾಷ್ಟ್ರದ ಮುಖ್ಯಮಂತ್ರಿ ಆಪಿಲಕ್ಕ ನಮ್ಮ ಪೂರ ಒಂಜಿ ವಿಶ್ ಮನ್ಪುಡು ಆರೆ ದೇವರನೊಟ್ಟು ಕೇಳ್ದು ಅವ ಆವೇರೇನುಂಡು 90% ಆತುಂಡು ಐಕೆ ಚೂರು ಡಿಲೇ ಅವನುಂಡು ಪೂರ ತೋ ಪೂರಗಳ ಸಪೋರ್ಟ್ ಬೋಡು ಪೂರಗಳು ಥ್ಯಾಂಕ್ ಯು ಮತದಾನ ಕೊಡ್ತೀನಿ ಆಯ್ಕೆ ಆರು ಪೂರ ಗೆಂದದ್ದು ಬೈದೇರು ಅಂಚನೆ ನಿಗಲ್ ಪೂರ ನಮಗೆ ಸಪೋರ್ಟ್ ಒಂದೊಂದು ಪ್ಲೇ ನಮ್ಮ ಒಟ್ಟಿಗೆ ಒಪ್ಪುಗ ಥ್ಯಾಂಕ್ ಯು ಅಂಚನೆ ಕಾರ್ಯಕ್ರಮ ದುಮ್ಮರಿಸಂದು ಲಕ್ಷ್ಮಣನ ರಡ್ಡು ಎರಡಲ ಪಾತ್ರರೆತ್ತನದು ಎಜೆಂಡಾ ಎಂಕಲು ಕಾರ್ಯಕ್ರಮದ ಕೊನೆತ ಭಾಗ ಅದು ಎಂಕಲ ಅಧ್ಯಕ್ಷರನ ಭಾಷಣ ಸುಭಾಷಣ್ಣ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ನಿರೂಪಣೆ ಒಂದಿನ ಸಚಿನ್ ಪೂಜಾರಿ ಪಲಿಮಾರು ಬಕ್ಕ ಶಿಲ್ಪಾ ಶೆಟ್ಟಿ ಮೇರೆಗ ಮೊಗಲಿಗ ಒಂಜಿ ಮಾತೆರ್ಲ ವೇದಿಕೆ ಇತ್ತಿನ ಮಾತೆರ್ಲ ಒಂಜಿ ಎಲ್ಲ ಮಟ್ಟದ ಸನ್ಮಾನ ಮನ್ಪಡು ವಿನಂತಿ
ಅಂಚನೆ ಕಾರ್ಯಕ್ರಮದ ಕೊನೆಗಾದ ಹೆಗಲು ಗೌರವ ಅರ್ಪಣೆ ಮಲ್ತೊಂದುಲ್ಲ ಕಿಂಚಿತ್ತಿಡು ಚಿಕ್ಕದಾದ ಹೆಂಗಲು ಗೌರವನು ಸಂದಾದ ಮಲ್ತೊಂದು ಧನ್ಯವಾದ ಕಾರ್ಯಕ್ರಮ ಪೋಂದುಲ್ಲ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನ ವಹಿಸಿನ ಶ್ರೀಧರಮೇನು ಅಂಚನೆ ಅರ್ನೊಟ್ಟಿಗೂ ಸುಭಾಷನ್ನೇ ಅಂಚನೆ ಹೆಂಗಲ್ನ ಮಂದಿರದ ಅಧ್ಯಕ್ಷರಾಯನಂಚಿತ್ತಿನ ರವೀಂದ್ರ ವೈಶೆಟ್ರು ಅಂಚನೆ ಅಧ್ಯಕ್ಷರಾಯನಂಚಿತ್ತಿನ ದಿವಾಕರ್ ಜೀರೈ ಅಂಚನೆ ಉಪಾಧ್ಯಕ್ಷರಾಯನಂಚಿತ್ತಿನ ರವೀಂದ್ರ ವೈಶೆಟ್ರು ವೇದಿನ ಮಾತ ಅತಿಥಿ ಅಭ್ಯಾಗತರು ಒಂಜೇ ಪಾತ್ರೆಡು ಧನ್ಯವಾದನು ಕೊರಂದು ಈ ಒಂಜಿ ಸಭಾ ಕಾರ್ಯಕ್ರಮನು ಇಡೆಗೆ ಮುಕ್ತಾಯ ಮಲ್ತದು ದುಂಬುಗು ಎಂಗುಲು ಈ ವೇದಿಕೆಯನ್ನು ಯಕ್ಷಗಾನಗೂ ಮುಂದುವರಿಸಾರೆ ಅನುವು ಮಲ್ತು ಕೊರೊಂದುಲ್ಲ ಅಂಚನೆ ತೈದೇದು ಏರ್ಲ ಬೈದಿನ ಭಕ್ತಾಭಿಮಾನಿಲು ತರ ಕಲಾಭಿಮಾನಿಲು ಎಂಗುಲು ಬನಸದ ವ್ಯವಸ್ಥೆಯನ್ನು ಪ್ರೀತಿ ಭೋಜನದ ವ್ಯವಸ್ಥೆ ಉಂಟು ಮಾತೆರ್ಲ ಆ ಯಕ್ಷಗಾನ ಬುಗಿಬಕ್ಕ ಪ್ರೀತಿ ಭೋಜನದ ವ್ಯವಸ್ಥೆಯನ್ನು ಸ್ವೀಕಾರ ಮಲ್ತು ಪೋಡು ಬಂದ ಎಂಗುಲು ಕೇನೊಂದಿಲ್ಲ. ಶ್ರೀ ಆದಿಧೂಮಾವತಿ ಶ್ರೀ ದೇಹಿ ವೈದ್ಯತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಮೂಲಸ್ಥಾನ ಗೆಜ್ಜೆಗಿರಿ ಮಕ್ಕಳನ್ನ ಹಿಮ್ಮೇಳ ಬೊಕ್ಕ ಮುಮ್ಮೇಳ ಕಲಾವಿದರ್ನ ಒಟ್ಟು ಸೀರೆಗಿಡು ನಡತೊಂದುಪ್ಪು ನಂಚಿನ ಕುಲದೈವೋ ಬ್ರಹ್ಮ ಪನ್ಪಿನ ಯಕ್ಷಗಾನ ತಾಳಮದ್ದಳೆ ಮುಂದುವರಿಯುಡು ಈ ಲೇಸದ ಅಕೇರಿ ಮುಟಲ ನಿಕುಲು ಮಾತೆರ್ಲ ಯಕ್ಷಗಾನ ತೂದು ಪೋಡು ಪನ್ಪಿನ ಬಿನ್ನೆದೊಟ್ಟುಗು ಸೊಲ್ಮೆಲಿನ ಸಂದಾಯ ತೊಂದನ್ಲೆ ಅಂಚನೆ ಡಿಸೆಂಬರ್ 15 ತಾರೀಕಿಗೆ ಕಾನಂಗಿ ಪ್ರಕಾಶ್ ಭಟ್ ಮೇರ್ನ ನೇತೃತ್ವಡು ಸಿರಿಕಲಾ ಮೇಳದ ಜನಗಣ ಮನ ಸ್ಕೂಲುಡು ಸಿರಿಕಲಾ ಮೇಳದಗಲ್ನ ಕಲಾವಿದರದು ಯಕ್ಷಗಾನ ತಾಳಮದ್ದಳೆ ನಡಪರೆ ಉಂಡು 4 ಗಂಟೆಗೆ ಸರಿಯಾದ ನಿಕುಲು ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆಡು ಈ ಲೇಸಡ್ ಪಾಲು ಪಡೆಯಡು ಪಂದು ಸಂಸ್ಥೆದ ಪದಾಧಿಕಾರಿನ ಪರವಾದ ಯಾನು ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚೆನೆ ಎಲ್ಲೆ ಕಾಂಡೆ ಒರಂಬರಕ್ಕೆ ಸರಿಯಾದ ನಮ್ಮ ಡೊಂಬುವಿಲಿ ಸ್ಟೇಷನ್ದ ಬರಿಟುಪ್ಪು ನಂಚಿನ ಥಿಯೇಟರ್ ಮಧುಬಂಡ್ ಕಲ್ಜಿಗ ಪಲ್ಪಿನ ತುಳು ಚಲನಚಿತ್ರ ನಡಪರೆ ಉಂಡು ನಿಕುಲು ತುಳುವೆರು ಮಸ್ತ್ ಹೆಚ್ಚಿನ ಸಂಖ್ಯೆಡು ಬತ್ತು ಭಾಗವಹಿಸದು ಈ ಲೇಸನ್ನ ಪೊರ್ಲು ಮಲ್ತು ಕೊರಡು ಪಂದು ಭಿನ್ನಯ ಮಲ್ಪ ಅಂಚೆನೆ ಅಯ್ಯಪ್ಪ ಮಂದಿರ ಅಸ್ದೆಪಾಡ ಈ ಕ್ಷೇತ್ರದ ಬ್ರಹ್ಮ ಕಲಶೋತ್ಸವ ಉಂದುವೆ ಬರ್ಪಿನ ತಾರೀಕು ಡಿಸೆಂಬರ್ 17 ತಾರೀಕಿಡ್ದು 24 ತಾರೀಕು ಮುಟ ನಡಪರೆ ಉಂಡು ನಿಕುಲು ಮಾತೆರ್ಲ ಈ ಲೇಸಿಡ್ಲ ಪಾಲು ಪಡೆದು ದೇವೇರ್ನ ಸಿರಿಗಂಧ ಪುರ್ಸಾದನು ಸ್ವೀಕಾರ ಮಲ್ಪೊಡು ಪಂದು ಅಯ್ಯಪ್ಪ ಸ್ವಾಮಿ ಮಂಡಳಿದ ಪರವಾದ ಭಿನ್ನಯ ಮಲ್ತೊಂದುಲ್ಲ ಕಲೆನು ತೂದು ಕಲಾವಿದ ಗುಮ್ಮಿದನು ಕೊಡ್ದು ಕಲೆತ ಬುಳಿಚಿಲುಗು ಸಕಾಯ ಮಲ್ಪನ ಚಿತ್ರನ ಅಭಿಮಾನಿಲು ನಿಕುಲು ಎಂಕ್ಲೆಗೆ ದೇವರ್ಲೆ ಕೊನ್ನ ಮಲ್ಲ ಉಡಲ್ದ ಮಾನಾದಿಗದ ಕಲಾಭಿಮಾನಿ ಬಂಧುಳಿಗೆ ಶ್ರೀ ಗೆಜ್ಜೆಗಿರಿ ಮೇಳದ ಪರವಾದ ಉಡಲ್ದಿಂಜಿ ಸೊಲ್ಮೆಲಿನ ಸಂದೈತ ಮಲ್ತೊಂದುಲ್ಲ ಅಂಚನೆ ಇನಿ ಈ ಲೇಸಿನ ಮುಳು ಅಟ್ಟಣೆ ಮಲ್ಪನ ಅಂಚನೆ ಪ್ರತ್ಯಕ್ಷ ಯಾ ಪರೋಕ್ಷವಾದ ಕೈ ಸಕಾಯ ಮಲ್ತನ ಸಂಘಟಕರಿಗೆ ಬಕ ಕಲಾಭಿಮಾನಿ ದೇವರ್ನಕಲಿಗೆ ಉಡಲ್ದಿಂಜಿ ಸೊಲ್ಮೆಲೆನ್ ಸಂದೈತ ಮಲ್ತೊಂದು ನನ್ನ ದುಂಬುಲ ನಿಖಲ್ನ ಸಹಕಾರ ಇಂಚನೆ ಉಪ್ಪಡಂದು ತನ್ನುಕುಳ್ಳ ಮಾತ ಭಿನ್ನಯ ಮಲ್ತೊಂದು ಎಲ್ಲ ಎಂಕಲು ಅಂದೇರಿ ಸ್ಥಳೀಯ ಕಚೇರಿ ವತಿಡ್ದು ಬಿಲ್ಲವ ಭವನ ಸಾಂತಾ ಕ್ರಾಸ್ ಮೂಲು ಕುಲದೈವೋ ಬ್ರಹ್ಮ ಪಂಪಿನ ಕಥೆನ ಗೊಬ್ಬುತ್ತೋಜಾರುಳ್ಳ ನಿಖಲ್ನ ಬಂಧು ಮಿತ್ರರು ಇಷ್ಟರಿಯರಲ್ಲ ಕೈ ತಲಿತೆರ್ದ ಅಕ್ಲಿಗೊಂಜಿ ಸಂದೇಶನು ಕಡಪುಡ್ಲೆ ಗೆಜ್ಜೆಗಿರಿ ಮೇಳದಾಗ್ಲೆಲ್ಲೇ ಬಿಲ್ಲವ ಭವನ ಸಾಂತಾ ಕ್ರಾಸ್ ಕೈತಲ್ಲು ಕುಲದೈವೋ ಬ್ರಹ್ಮ ಪಂಪಿನ ಕಥೆಯನ್ನು ಗೊಬ್ಬುತ್ತೋಜಾರುಳ್ಳೆರಿಂದ ಒಂಜಿ ಸಂದೇಶನು ಕಡಪುಡ್ದು ಆ ಮೂಲಕ ಸಹಕಾರ ಕೊರಲೆ ಪಣಂದು ಈತ ಪೊರ್ತು ಬಾರಿ ಪೊರ್ಲುಡು ತಾಳ್ಮೆಡು ಸಹಕಾರ ಕೊಡ್ತಾರೆ ನಿಖಲ್ನ ಸಹಕಾರಗೂ ವಿಶೇಷವಾಯಿನ ಸೊಲ್ಮೆ ಸಂದೈತ ಮಲ್ತೊಂದು ಬಂದುಲೆ ನಿಖಲ್ಡೊಂಜಿ ವಿಶೇಷ ಲೆಪ್ಪೊಳೆನಿದಿ ಒಂದಿಲ್ಲ ಗೆಜ್ಜೆಗಿರಿ ಮೇಳದ ಹಾಸ್ಯ ಕಲಾವಿದೆ ಅದು ಯಾನ್ ನಿಖಲ್ಡೊಂಜಿ ಭಿನ್ನಯ ಮಲ್ತೊಂದುಲ್ಲೆ ಯಕ್ಷಬಳ್ಳಿ ಕಡಬ ದಿನೇಶ್ ರೈ ಕಲಾಯಾನದ ರಜತ ಸಂಭ್ರಮ ಬಳ್ಳಿ ಪರ್ವದ ಮೋಕೆದ ಲೆಪ್ಪೊಳೆ ನಿಖಲ ದುಂಬುದಿ ಒಂದಿಲ್ಲೆ
ನಿಖಿಲ್ ಬುಳೆಪಾದು ನಿಖಿಲ್ ಆಶೀರ್ವಾದ ಮಲ್ತದ ರಂಗೋಡು ಮಾತಾ ರೀತಿಯ ಸಹಕಾರ ಕೊರ್ದು ಬುಳೆಪಾಯಿನ ನಿಖಿಲ್ನ ಮೋಕೆದ ಯಕ್ಷಬಳ್ಳಿ ಯಾನ್ ಕಡಬ ದಿನೇಶ್ ರೈ ಯಕ್ಷಗಾನ ರಂಗಗೂ ಪಾದಾರ್ಪಣೆ ಮಲ್ತದ 25ನೇ ವರ್ಷದ ಬಳ್ಳಿ ಪರ್ಬದ ಸಂಭ್ರಮಡೊಲ್ಲೆ ನಿಖಿಲ್ನ ಆಶೀರ್ವಾದ ನಿಖಿಲ್ನ ಅಭಿಮಾನ ಏಪಲ ಎನ್ನಮಿ ತುಪ್ಪಡಂದು ಪ್ರಾರ್ಥನೆ ಮಲ್ತೊಂದು ಜನವರಿ 22ನೇ ತಾರೀಕಿಗೆ ಬುಧವಾರದಾನಿ ಶ್ರೀ ದುರ್ಗಾಂಬಿಕಾ ಅಮ್ಮನವರ ದೇವಸ್ಥಾನ ಕಡಬೆಡು ಈ ಉಚ್ಚಯ ನಡಪುನು ಕಾಂಡೆ 8 ಗಂಟೆಗೆ ಚಂಡಿಕಾಯಾಗ ಮಧ್ಯಾಹ್ನ 2 ಗಂಟೆಗೆ ಬಳ್ಳಿ ಪರ್ಬ 3 ಗಂಟೆಯಿಂದ 5:30 ಗಂಟೆ ಮುಟ್ಟ ತುಳುನಾಡದ ಸುಪ್ರಸಿದ್ಧ ಹಿಮ್ಮೇಳ ಮುಮ್ಮೇಳ ಕಲಾವಿದರನ್ನ ಒಟ್ಟು ಸೇರಿಗಿಡು ಯಕ್ಷ ಗಾನ ಹಾಸ್ಯ ವೈಭವ 5 ಬಕ ಬಯ್ಯಗ 5:30 ಗಂಟೆಯಿಂದ 7:30 ಗಂಟೆ ಮುಟ್ಟ ಚಾವಡಿದ ಲೇಸು ಸಭಾ ಕಾರ್ಯಕ್ರಮ ಗುರುವಂದನೆ ಗೌರವಾರ್ಪಣೆ ಸನ್ಮಾನ 5 ಬಕ ರಾತ್ರಿ 7:30 ಗಂಟೆಯಿಂದ 1:30 ಗಂಟೆ ಮುಟ್ಟ ಗೆಜ್ಜೆಗಿರಿ ಮೇಳದಾಗಲೇ ನಿತಿನ್ ಕುಮಾರ್ ತೆಂಕ ಕಾರಂದೋರು ಮೇರು ರಚನೆ ಮಲ್ತಿನ ಎನ್ಮೂರ ಮುಗೇರ ಸತ್ತಿಳು ಪಂಪಿನ ಚಿತ್ರ ವಿಶೇಷವಾಯಿನ ಪ್ರಾರ್ಥನಾ ಆಧಾರಿತ ಯಕ್ಷಗಾನ ಬಯಲಾಟನು ಗೊಬ್ಬ ಜಾರೊಳ್ಳಿರು ಈ ಮಾತ ಕಾರ್ಯಕ್ರಮಡು ನಿಖಿಲ್ನ ಉಪಸ್ಥಿತಿನ ನಿರೀಕ್ಷೆ ಮಲ್ಪುವೆ ನಿಖಿಲ್ನ ಆಶೀರ್ವಾದ ನಿಖಿಲ್ನ ಅಭಿಮಾನದ ಮಿತ್ತು ನಿಖಿಲ್ನ ಸಹಕಾರ ಎನ್ನ ಮಿತ್ತು ಪುಣದು ತನ್ಕೊಳ್ಳ ವಿನಂತಿ ಮಲ್ತೊಂದು ನಿಖಿಲಿಗೆ ಮಾತೆರೆಗಳ ಎಂಕುಳು ನಮ್ಮೊಂದು ಬತ್ತಿನ ಆರಾಧನೆ ಮಲ್ತೊಂದು ಬತ್ತಿನ ಶ್ರೀ ಅಪ್ಪೆ ಆದಿಧೂಮಾವತಿ ಅಪ್ಪೆ ದೇಯಿ ವೈದ್ಯತಿ ಗೆಜ್ಜೆಗಿರಿ ಕ್ಷೇತ್ರದ ಪರಿವಾರ ದೈವಳು ಸ್ಥಳ ಸಾನ್ನಿಧ್ಯಡಿಪ್ಪುಣ ಅಪ್ಪೆ ಜಗದಂಬೆ ಅಂಚನೆ ನಮ್ಮೊಂದು ಬತ್ತಿನ ಮಾತ ತುಳುನಾಡ ಸತ್ತು ಜೀವನಡು ಆರೋಗ್ಯ ಭಾಗ್ಯನು ಕೊರಡು ನನಾತಿ ಇಂಚಿನ ಎಡ್ಡೆ ಲೇಸನು ನಡಪಾವಣ ತೂಪುಣ ಆಸಕ್ತಿ ಆಶಕ್ತಿ ರಡ್ಡೆಲ್ಲ ಅನುಗ್ರಹ ಮಲ್ತದು ಕಾತೊಂದು ಬರಡನ್ನು ಪ್ರಾರ್ಥನೆ ಮಲ್ತೊಂದು ಪೊರ್ತು ಮನ್ಪಿನ ಅಮೂಲ್ಯ ಸೊತ್ತು ಐತ ನಡುಟ್ಟು ರಸಭಂಗ ಮಲ್ತಿನಿಗೆ ಮಾಪು ನಟ್ಟೊಂದು ಕತೆನ ದುಂಬ ಕೊಣಪಿನಲ್ಪ ದೇವರಲೆ ಕೊನ್ನ ಅಭಿಮಾನಿಲೆಡ ಅಂಚನೆ ಭಾಗವತೆರಡ ಅನು ಕೇಳೊಂದಿಲ್ಲ ಜೈ ಹಿಂದ್ ಜೈ ಕಲಾಮಾತೆ ಯಕ್ಷಗಾನಂ ವಿಶ್ವಗಾನಂ ಅಂಚನೆ ಕರ್ನಾಟಕ ಸಂಘ ಡೊಂಬುವಿಲಿ ಲಲಿತ ಕಲಾ ವಿಭಾಗ ಬೊಕ್ಕ ಮಹಿಳಾ ವಿಭಾಗದ ಒಟ್ಟು ಸೇರಿಗೆಡು ಎಲ್ಲೆ ಬಯ್ಯಗ 3:30 ಗಂಟೆಗೆ ಶಿವಂ ಹೋಟೆಲ್ ನಾಡ ಹಬ್ಬ ಸಮಾರಂಭ ನಡಪರೆ ಉಂಡು ನೆಟ್ಟು ಸಮೂಹ ನೃತ್ಯ ಸ್ಪರ್ಧೆ ನಡಪರೆ ಉಂಡು ಈ ಕಾರ್ಯಗಳ ಮಾತೆಲ್ಲ ಹೆಚ್ಚಿನ ಸಂಖ್ಯೆಡು ಭಾಗವಹಿಸೋಡು ಬಂದು ಕರ್ನಾಟಕ ಸಂಘ ಡೊಂಬುವಿಲಿದ ಪರವಾದ ಭಿನ್ನಯ ಮಲ್ತೊಂದಿಲ್ಲ ಸೊಲ್ಮೇಲು ಹರ ಹರ ಏನಾಯಿತು ಕುಮಾರನೇ ಅರಿಯನು ಸುತ ನಿರವನು ಈ ದಿನ ಅರಿಯನು ಸುತ ನಿರವನು ಈ ದಿನ ಬರಿಕಾಂಬುದು ದುರ್ಘನ ಸೋನಿ ಬಿದ್ದವು ಬರಿಕಾಂಬುದು ದುರ್ಘನ ಸೋನಿ ಬಿದ್ದವು ಒದೆಯುವರಾರಲಿ ಪವನೇ ಹರನೇ ಶಂಕರನೇ ಆ ಗೊಬ್ಬರ ಪೋಯನ ಅತ್ತ ನಾನು ಅರಮನೆ ಇಡೀ ನಾಡ್ದಾಂಡು ದೇವರ ಕುರ್ನ ಕೊಂಚ ಬಾಲೆ ಆ ಬಾಲೆ ಓಡೆ ಪೋಂಡಪ್ಪ ಓಡೆ ಪೋಂಡು ಸರಿ ಅರಮನೆ ಉಂಡು ಅರಮನೆ ಉಪ್ಪರಿಗೆ ಉಂಡು ಉಪ್ಪರಿಗಿದ ಮಿತ್ತು ಬರ್ತದೆ ದೂರಡು ಅಲ್ಲ ತೋಜುವನ ಅಂದ್ರೆ ಉಪ್ಪರಿಗಿದ ಮಿತ್ತು ಹೋಗ್ತದೆ ಪರಿಚಯನು ದೂರದಿ ಕಾಲ
ಮಣ್ಣಿನ ಗುಡ್ಡೆಯ ಬಾರಿ ಗಾತ್ರದ ಮರಗಳ ತುಂಬಿದ ನೆಲೆಯೋ ಏರುತ್ತ ಜೋಕುಲು ಗೊಪ್ಪುರ ಮಲ್ಲ ಒಂಜಿ ತೊಟ್ಟೆ ಜಾಲೆ ಆ ಜಾಂಡೆ ಒಂಜಿ ಮಲ್ಲ ಮಣ್ಣದ ರಾಸಿ ತೋಜಿಂಡು ಐತ ಮಿತ್ ಒಂಜಿ ಮರದ ಅಡ್ತುಂಡು ಈ ದೃಶ್ಯ ಯಾನ ಈತ್ರೆಟ ತುಯಿನಲಾತ್ತೆ ಅಡದು ದಯ ಇಂಚಾಂಡೆ ಇತ್ತಗಿತ್ತನೆ ಇಂಚ ಆವಡುಂದಾಂಡ ದಾದನು ವಿಶೇಷ ಇಪ್ಪಡು ಎನ್ನ ಮಗಿ ಏಪಲಾಡೆ ಗೊಬ್ಬರೆ ಪೋಪೆ ಹೆಜ್ಜೆ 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 ಎನ್ನ ಮಗಕ್ಕೆ ದಾದನು ಆಪತ್ತು ಬೈದನೆ ಎನ್ನ ಮಗಕ್ಕೆ ಆಪತ್ತು ದೈದನೆ ಮುಲ್ಪರ್ದೆ ನೇರ ಯಾನ ಅಡೆಗೆ ಪೋಪೆ ಅವಳೆ ತೋಪೆ ಪೋಪೆ ಬಳಿಕ ಪೊದರನು ಸರಿಸಿದೆಯಾರು ಬಳಿಕ ಪೊದರನು ಸರಿಸಿದೆಯಾರು ಕಲಿಲನೆ ದರ್ಪೆಯ ನೆಡುತ್ತಲೀಯ ಕಲಿಲನೆ ದರ್ಪೆಯನು ನೆಡುತ್ತಲೀಯೇ ಫಲದ ಮೊಲೆಗೆ ಹಾಲನು ಸುರಿದಳು ಬಲದ ಮೊಲೆಗೆ ಹಾಲ ಸುರಿದಳು ಬ್ರಹ್ಮರನು ನೆನೆದು ದಿಯಾರು ಆಯ ಸತ್ಯ ಯಾನ ಅರಬ ಬೂಡುಗು ಪನ್ನಗನೆ ದಾದನು ಎಂಕ ಅಪಶಕುನಪುರ ತೋಜಿಂದುಂಡು ಇನ್ನ ಕೈಕಾರ ಪೂರ ನಡ್ಕೊಂದಿತ್ತನೆ ಇನ್ನ ಎಡತ ಕಣ್ಣು ರಟ್ಟೊಂದಿತ್ತನೆ ಇನ್ನ ಕಾರಿಗೆ ದಂಟನೆ ಅಪಕಂಡ ನೆತ್ತ ಅರ್ಥದಾದ ಆ ಒಂದಿನ ಒಂಜಿ ಆಪುಣ ಒಂದು ಸತ್ಯ ಇಡೆ ಬತ್ತು ತೂಪೆ ಅಂದೆ ಅವಳು ಮಣ್ಣದ ರಾಶಿ ತೋಜಿಂದುಂಡು ಐತ ಮೆತ್ತು ಮರ ನಡ್ತಾರೆ ಅಪಕಂಡ ಎನ್ನ ಮಗೆ ಬೇತ ಓಡಲ ಪೋದು ಎನ್ನ ಮಗೆ ಓಡಲ ಪೋತುಜೆ ಎನ್ನ ಮನಸ್ಸು ಬಣ್ಣದುಂಡು ಎನ್ನ ಬಾಲನೆ ಯಾರ ಮಣ್ಣದಡಿಕೆ ಕೌಂತದ ಮರ ನಡ್ತಾರೆ ಎನ್ನ ಪೆತ್ತಿನ ಕರಳಿಗೆ ಅರ್ಥ ಪುಣಿಗೆ ದೇವರ ಕುರ್ನ ಬಾಲೆ ಆ ಸೂರ್ಯ ದೇವನ ಅನುಗ್ರಹ ನಂಜಿ ಬಾಲೆನ ಪಡೆ ಉಂಡೆ ಆ ಬಾಲೆ ಎಂಕ ಪಿರಬೋಡು ಸೂರ್ಯ ದೇವರೇ ಇರೆಂಕ ಅನುಗ್ರಹ ಮಾಡ್ತಾರೆ ಇರೆಂಕ ಪ್ರಸಾದ ಕೊರಿಯಾರೆ ಇರು ಕೊರ್ನ ಪ್ರಸಾದನು ಇರೇ ಪಡೆ ಉಂಡರ ಹೆಜ್ಜೆ ಪ್ರಯತ್ನ ಮಲ್ಪಡು ಕಡಿರ ಕಡ್ಡಿ ಪತೊಂದೆ ಆತೆತ್ತ ನಾಗದರ್ಪಲೇ ಪತೊಂದೆ ಈ ನಾಗದರ್ಪೆನೆ ಆ ಮಣ್ಣದ ರಾಸಿಗೆ ಹೊರತು ಎನ್ನ ಬಾಲೆಗೆ ಬಾಲೆಪ್ಪನಗ ಮಿರಪೇರೆ ಕೊರತೆ ಎದಪೇರೆ ಕೊರತೆ ಎನ್ನ ತಿಗಳದ ಪೇರ್ನ ಈ ದರ್ಪೆದ ಮೂಲಕ ಆ ಪುಂಚದ ಅಡಿಕೆ ಜಪ್ಪಲೇಕ ಮಲ್ಪೆ ಬಾಲೆ ನಿನ್ನ ಅಪ್ಪ ನಿಂಗೆ ಬೇರೆ ಕೊರಂದಲ್ಲ ಬಲ ಬಾಲೆ ಮಿತ್ತೆ
ಬಿಡು ಚಿಂತೆಯ ನಡೆದಿಗ ಕಾರ್ಯಕ್ಕೆ ನುಡಿಯುವೆ ಸಕಲವನು ಅಮ್ಮಾಯ ಸಕಲವನು ಅಮಾನ ನುಡಿಯುವೆ ಸಕಲವನು ತಡೆ ತಡೆ ಸಮಯವು ಒದಗಲಿ ಮೂಲಗೆ ತಡೆ ತಡೆ ಸಮಯವು ಒದಗಲಿ ಮೂಲಗೆ ನುಡಿವೆನು ಮಮ ವಿವಾಹ ಬಿಡು ಚಿಂತೆಯ ಕರೆಯ ಕಾರ್ಯಕ್ಕೆ ನುಡಿಯುವೆ ಸಕಲವನು ಕಣ್ಣೀರು ಪಾಡ್ನಿ ಏನು ಬತ್ತತ್ತೆ ನನಗೆ ಚಿಂತೆ ಮಲ್ಪರ ಬಲ್ಲಿ ಅಲ್ಲ ಈ ಜಾಗ ಈ ದಾಯಿ ಬತ್ತ ಮಗಂದಿರು ಕೇಳಂದಿಲ್ಲ ಅಪ್ಪ ಗೊಬ್ಬೊಂದು ಈ ಜಾಗ ಬತ್ತೆ ಈ ಜಾಗ ಬಣ್ಣ ನಿಂಗೆ ಗೊತ್ತಾಡು ಆ ಗುಂಡು ಜಾನ ಬೂರ್ಬೆ ಬಂಡಿದು ಆಂಡ್ರೆ ಏನು ಗೊಬ್ಬೊಂದು ಇತ್ತು ಕಾರ್ಯಾದ ಗುಂಡಿಗೆ ಗುರಿ ಆಂಡಪ್ಪೆ ಅಪ್ಪಿಂಗ್ ವಾತೊಂದು ಹೇಳ ಆತಿದಿ ಆಂಡ ಈನ ನೆನಪಿಂಗ ಆ ಒಂದಿತ್ತು ಪೊರ್ತುಗೀರು ಬತ್ತಾರೆ ಅಲ್ಲ ಮಿತ್ತು ಬತ್ತೆ ಅಪ್ಪೆ ಇದು ದಾದ ಚಿಂತೆ ಮಲ್ಪುಡ್ತಿ ಬತ್ತೇನೆ ಒಬ್ಬ ಇಂಜವಂತ ದಾದ ಹಣ್ಣು ಬಂಡದು ಈ ಶಿಕ್ಷೆ ಕರಿಯರ ಬೋಡುಂದು ಇಜ್ಜಿ ವೈಕಲ ಕಾಲ ಅಂದುಂಡು ಆ ಕಾಲ ಕೂಡುದು ಬರಡು ಕಾಲ ಕೂಡುದು ಬಣ್ಣಗ ಪೂರ ವಿಚಾರಣ ಯಾನು ಪಂಪೆ ಈ ವಿಚಾರ ಎನ್ನಿದು ಇರು ಇಂಚನೆ ಕಣ್ಣೀರಿಗೆ ಪರ ಬಂದಪ್ಪೆ ಇರು ಏಪಲ ಸಂತೋಷದ ತಿಳಿಕೊಂಡು ನಳಿತೊಂದಿಪ್ಪಡು ಆಸೆ ಎಂಕು ಈ ಸಂತೋಷದಿತ್ತ ಯಾನ ಸಂತೋಷ ದಿಪ್ಪೆ ಬೇಜಾರು ಮಲ್ಪುಡ್ತಿ ಚಿಂತೆಗಳ ಚಿತೆಕ್ಕರ ಬಿಂದು ಮಾತ್ರ ವ್ಯತ್ಯಾಸ ಈ ಚಿಂತೆ ಮಲ್ಪನವರು ಇವನ ಬಗ್ಗೆ ಅದರ ಚಿಂತೆನೇ ಚಿಂತತ್ತು ಹೊರಳಿ ಬತ್ತವನು ಅತ್ತೆ ಅಂಚೆ ಈ ಜೀವನ ಪರ್ಯಾಂತ ಚಿಂತನೆ ಮತ್ತೊಂದು ಇಬ್ಬರ ಬನ್ನಿ ಸಮಾಧಾನ ಮಂತಾನೆ ಏನು ಉಳ್ಳೆತ್ತ ಓ ನಿನ್ನ ಪಾತ್ರದ ಯಾನು ಸಮಾಧಾನ ಮಂತೋಡೆ ಕೈಪಂಡ ದೇವರ ಇಂಕ ಅನುಗ್ರಹ ಮಂತ್ರ ಬಾಲೆ ಅತ್ತಿ ನಿನ್ನ ನೋಡು ಯಾನು ಕಳವಣ್ಣ ನಮ್ಮನ ಬೇನೆ ಬೇಜಾರ ಇಂಕಿತ್ತಿನ ಏನಿಲ್ಲ ಆಪ್ನೆ ಅತ್ತಿ ತಿಕ್ಕಿ ಬಕ್ಕ ಮನಸ್ಸಿಗೆ ಸಮಾಧಾನ ನನ್ನ ಈಗ ಶಿಕ್ಷೆ ಕೊರ್ರೆ ನಮ ಏರು ಪನೆ ಅಂದತಿ ದೇವರ ಅಕ್ಲಿಗೆ ತೂಬಿನಾರು ಬಕ್ಕರಿ ಉಳ್ಳೆರು ಅಂದೆ ಆ ದೈವ ಚಿತ್ತ ಎಂಚ ಉಂಡ ಅಂಚಿನ ಆವಡತಿ ಅಂಚಿನ ಆವಡ ಬರಪ್ಪೆ ಬರಪ್ಪೆ ಯಾನು ಏರು ಎನ್ನ ಯೋಗ್ಯತೆ ಹಿಂಗಿನ ಒಂದು ಊರದ ಜನಗಳೇ ಗೊತ್ತವಳು ಯಾನೊಂದು ಅರಸ ಬಗ್ಗೆ ಪೋಪನ కాబట్టి ಯಾನು ಐಕ್ಬೋಡ ಅದು ದಾದ ಮಾಡ್ಬಿಡಿ ತೋಜಂದುಂಡ ತರಿಸಿ ಹೊಣ್ಣೆಯ ಮರ ಬಜಿಗರಿ ತರಿಸಿ ಹೊಣ್ಣೆಯ ಮರ ಬಜಿಗರಿ ಹರಿದು ಮುಕ್ಕಡಿಗೈದು ವೀರನು ಹರಿದು ಮುಕ್ಕಡಿಗೈದು ವೀರನು ಅರಿತು ತ್ರಿವಿಧವ ಪೆಸರದಾಯುಧ ತರುಣಗೈದ ಅರಿತು ತ್ರಿವಿಧದ ಪೆಸರದಾಯುಧ ತರುಣಗೈದ ವೀರ ಸರಿಯಾದ ಆಲೋಚನೆ ಮಲ್ಪನಗ ಕಣ್ಣೆದುರು ತೋಚದುಂಡು ಸಿರಿಪಣ್ಣದ ಮರ ಸರಿ ಸರಿ ಈ ಸಿರಿಪಣ್ಣದ ಮರನು ಮೂಜಿ ತುಂಡು ಮಲ್ಪುದು ಕಳೆತ ಬಾಗಡು
ಕಾಂತೇಶ್ವರ ಬಣ್ಣದ ಕೊಡಿತ ಭಾಗಲು ಕೋಟೇಶ್ವರನ ಬಣ್ಣದ ನಡುತ್ತ ಭಾಗನು ನಾಗದಿಂಡು ನಿಜ ಮೂಜಿ ಪುದಾರ ಮಲ್ಪುಡು ಮೂಜಿ ಪುದಾರ ತುಂಡು ಆಯ್ದ ಮಲ್ಪುಡು ಹೆಂಗು ಬೋರ್ತಂಜಿನ ಬೇರೆ ಪಗರಿ ಬೋರ್ತನ ಪೂರ ಆಯ್ದು ಮತ ಮಲ್ತದ ಅಂಜನ ಪೋಪುಣ ಇಂಚ ಉದಾನ ಪದ ಇಂಚಿನ ಪೋಪುಣಸ್ ಆಕಾಶ ಮಾರ್ಕೊಂಡು ಸಾಯಿರತೊಂಜಿ ಪಕ್ಕಿನ ನಾವೊಂದು ಬೋಂದುಲ್ಲ ಒಂದು ಪೂರ ಪೋಪಿನ ಒಡೆಗೆ ಮಹಾಕಾಳಿ ಹಬ್ಬಿನ ಜಾತ್ರೆಯಲ್ಲಿ ದೇವರನ್ನ ದರ್ಶನ ಮಲ್ಪರ ಅಂಜನೆ ಎನ್ನ ಕಾರಿಕನ ಧ್ವಜ ಹೊಡ್ಚ ಐಕು ಬಾಡಾದು ಎನ್ನ ಕೈಟ ಬಿಸಿನ ಪಗರಿಗೆ ಬರ್ತದೆ ಐಟು ಒಂಜಿ ಪಕ್ಕಿನ ನೆಲಗ ಪುಣ್ಯ ಚಿತ್ತಪುರದಲ್ಲಿ ಗುರಿದ ಹಾದಿನ ಗುತ್ತು ನೋಡಿ
ಪಕ್ಕಿಲು ಬರುನಿತ್ತ ಅಂಡು ಐಕ್ಯ ಮಂಜಿ ಪಕ್ಕಿ ತೋಜತ್ತ ತಿರ್ತ ತುಂಡ ಪಕ್ಕಿ ಇತ್ತನ ಬೊಕ್ಕಣ ಪ್ರಾಣ ಬಿಡುಪಿಲಕ್ಕ ಉಂಡು ಆಂಡನಕ್ಕೆ ಕಾರಣದಾಯ್ತು ಈ ಊರು ಮುರ್ದೆ ಪೌಡು ಗಡಿಪಾರು ಮಲ್ಪುವೆ ಗಡಿಪಾರು ಮಲ್ಪುವೆ ಗಡಿಪಾರು ಮಲ್ಪುವೆ ಉಪ್ಪುನು ನನ್ನ ಕತ್ತೆ ಅಲರೆ ಎಲ್ಲರೂ ಗಡಿಯೋಳ ತುತ ಅಲರೆ ಎಲ್ಲರೂ ಗಡಿಯೋಳ ತುತ ಬರಿದೆ ಅವಮಾನವನು ಗೈದಳು ಬರಿದೆ ಅವಮಾನವನು ಗೈದಳು ಇರುವೆನೇನೋ ಇಂಥ ಮಣ್ಣಲ್ಲಿ ಪುರವ ಬಿಡುವೆ ಪುರವ ಬಿಡುವೆ ಆಕಾಶ ಮಾಗಡ ರಾವಣಿತನ ಸಾರದೊಂದಿ
ಪೂರ್ಣ ತಪ್ಪಾಪುಡು ಅಪ್ಪನ ಪಾತ್ರ ಮೀರು ನಾಡಲೇಕ ಆಪುಡು ಅಂಚಾರ ಬಲ್ಲಿ ಅಪ್ಪನ ಪಾತ್ರೆಗಳ ಮಾನ್ಯತೆ ಕೊಡು ಊರು ಮುನಿಂದ ತಾನೆ ದೇಶ ಮುನಿದ ಬಣ್ಣಗೆ ಈ ಪ್ರಪಂಚ ವಿಶಾಲವಾದುಂಡು ಓಲ್ಲಪ್ಪೋದು ಬದುಕುಳಿ ಪೋಪುನ ನಾನು ಇಂಚಿನಿ ಪೋಪುನತ್ತು ಬಳ್ಳಿ ರತನ ಬೇರೊಂದು ಈ ಕಟ್ಟಡ ಬಿಡ್ತಾ ತೆಗೆದು ಹೋಗಬೇಕು ಪರಮ ಪಾವನ ಕುಕ್ಕೆ ಕ್ಷೇತ್ರದಲ್ಲಿ ಮೆರವ ವರ ತುಪ್ರಾಯ ದೇವರು ಪರಮ ಪಾವನ ಮುಖ್ಯ ವರ ಗುಪ್ರಾಯ ದೇವರು ಮೆರವ ವರ ಗುಪ್ರಾಯ ದೇವರು ಪರಗು ಭಕ್ತರ ಭೀಷ್ಮ ಪೊರೆದು ಭಕ್ತರ ಭೀಷ್ಮವಲ್ಲವ ನಿರತ ಹರನ ಕುವರ ಕೈಲಾಸಗಿರಿತ ಒಡೆಯನೆಂಚಿನ ಈಶ್ವರ ದೇವರಿಮುಖ ಪಾರ್ವತ್ಯಪ್ಪಿಗೆ ಮೋಕಿದ ಮಗೆಯಾದ ಪುಟ್ಟೊಣ್ಣಯ್ಯನ ಷಣ್ಮುಖಿ ಪಂಪುಣ ಪುದರಲ್ಲ ದೀಯರು ಎನ್ನ ಪುಟ್ಟುಗುಂಜಿ ಬಲವಾಯಿನ ಕಾರಣನೇ ಉಂಡು ಈ ದುಮ್ಮು ತಾರಕಾಸುರ ಪಂಪುಣ ದೈತ್ಯ ಮೂಜಿ ಲೋಕಗಳ ಕಂಟೆಗಾದ ಮೆರೆಯೊಂದಿತ್ತೆಗೆ ఆయన వదవశ్యకవావుడు ఆగిపునుచిన వరబల శివబుక్క గిరిజకి పుట్టునుంచిన మగనిర్దే మరణ పన్పునవు అగలు ఈరువెర్ల ತಪಸ್ಸನ್ನ ಆಚರಿಸು ಹೊಂದಿದ್ದೇನೆ ಅಗಲಿ ನೀರುವರ್ನ ತಪಸ್ಸನ್ನ ಕಡಿತದು ಒಂಜೇ ಬಂದದು ಪುಟ್ಟಿನ ಯಾನು ಪುಟ್ಟಿನ ಜನ ಪೊರ್ತುಡ ಆಜಿಮೋನ ಇತ್ತಿರದ ಅವರ ಷಡಾನನೇ ಪಂಡೇರೆ ಸುಬ್ರಹ್ಮಣ್ಯ ಷಣ್ಮುಖೆ ಇಜ್ಜಲೆ ಕೆಲವು ಪುದರನ ದೀವೊಂದು ಮೆರೇನಾಯ ಆನುಲ್ಲೆ ತಾರಕಾಸುರನು ವಧೆ ಮಂತಾಯಿ ಬುಕ್ಕ ನೆಲೆಯನಿಂಚಿನ ಕ್ಷೇತ್ರ ಕುಕ್ಕೆ ಈ ಕುಕ್ಕೆ ಕ್ಷೇತ್ರಡು ಕುಕ್ಕೆ ಸುಬ್ರಹ್ಮಣ್ಯ ಪನ್ಪುಣ ಪುದರಿಡು ನೆಲೆಯಾದ ಬತ್ತಿರಂಚಿನ ಭಕ್ತರನ ಇಷ್ಟಾರ್ಥನ ಪೂರ ನೆರವೇರಿಸತು ಕೊರೊಂದುಲ್ಲೆ ಆಂಡ ಈ ಪೊರ್ತುಗು ಬತ್ತಿರಂಚಿನ ವರ್ತಮಾನದಾದ ದೂರದೊಳು ಬರುತ್ತಿರುವ ವೀರರ ಕಾರಣಿಕವ ಅರಿತು ನೋಡ್ತೆ ನಾನೆ
ದೃಷ್ಟಿಮೋಡಂಡ ಬಲವಾದ ಕಾರಣವೇ ಉಂಡು ನಾಯಿಗೆ ಬರ್ಪುಣಂಚಿನ ಪೊರ್ತುಡು ಆಯ್ ಬರ್ಪುಣ ರೀತಿಯಲ್ಲ ಇಂಚ ಎನ್ನ ಗಣಕ್ಲೇನ ಪೂರ ಯುದ್ಧಡು ಸೋಲ್ಪಾತ್ ಇನ್ನಂಚಿಗೆ ಬರೋಂದುಲ್ಲೇತ ಅಪ್ಪ ಇಂಬೆ ಸಾಮಾನ್ಯ ದಯನ ಹತ್ತು ಶಕ್ತಿ ಸಾಮರ್ಥ್ಯ ಇಂಬೆಡ ಉಂಡು ಯಾನು ತೆರಿಯೆ ಅಪ್ಪ ಇಡ ಆನೆ ಎದುರಾವುಡು ಪರೀಕ್ಷೆ ಮನ್ಪಡು ಮಣ್ಣಿನ ದೇವರು ಹರಕು ಬರಲು ಎನ್ನೋ ಸತ್ಯ ಪರಮೇಶ್ವರ ದೇವರ ನಾಮಕ್ಕೆ ಲೋಕನು ರಕ್ಷಣೆ ಹೊಣೆಗಾರಿಕೆ ಇರಲು ಅಂಚಿನ ದೇವರನ್ನು ಕಣ್ಣಾರೆ ತೂಡು ನಮ್ಮ ಆಸೆ ರದಿಯೊಂದು ಇದೆ ಬರೋಂದಿತ್ತು ಆ ಪೊರ್ತಗೂ ಈರ್ನ ಗಣಗಳು ಬತ್ತರಿ ನನ್ನ ತಡೆತ್ತೇನೆ ಹೆಂಗ ಬಿಸಿರು ಬತ್ತನು ಆಗಡೆ ನಡೆ ಮತ್ತದು ಈರಿನ ತೂಡು ಆಸೆ ರದಿಯೊಂದು ಬರೋಂದು ಬತ್ತೆ ತೂನಾಗ ಈರ್ಲ ಬಿಸಿರು ದೇವರೇ ಈರಿ ಎಂಕ ಅಪ್ಪೆಗೆ ಸಮಾನ ಯೋಗಲು ಎದ್ದು ತಪ್ಪು ಮಂತ್ರಲ್ಲ ಅಪ್ಪೇನಲ್ಲಿ ಕೆರ್ಪಿ ಜಲ್ಗೆ ನೋಪಿ ಜಲ್ಗೆ ಮನ್ನಿಪ್ಪು ಅಲ್ಲಿಗೆ ಅಂಚಿನಿ ಯಾರನ್ನ ಈರ್ನ ಬಾಲೇ ಬಂಡದು ನಾನು ಮನ್ನಿಪ್ಪಡು ದೇವರೇ ಪಾತ್ರೆಗೆ ಎಂದು ಸಂತೋಷ ಅಂಡ್ಯ ಆಂಡ ಬರ್ಪುಣದಾನೆ ಬತ್ತ ಆನ ನಿನ್ನ ನಿಂಚನೆ ಪಾರ ಬಿಡುಪನ ಯಾನತ್ತೆ ಒಂಜಿ ವೇಳೆ ಯಾನು ಪಣ್ಣಂಚಿನ ಬೇಲ ನೀ ಮಂತಂದಾಂಡ ನಿನ್ನ ಪುದರ್ ಸೂರ್ಯ ಚಂದ್ರ ಇಪ್ಪನಾಡಿ ಮುಟ್ಟ ಅಜರಾಮರಾದ ಉರಿಪುಲೇಕ ಯಾನು ಮಲ್ಪ ಯಾನು ಪಣ್ಣಂಚಿನ ಪಾತ್ರ ಈ ಮಲ್ಪೋನ ದೇವರು ಪಂಡಿನ ಬೇಲೆ ಎಂಚಿನೇ ಇರು ಕೈಟು ತೋಜಾಯಲೇನು ಯಾನು ತರೆಟು ತುಂಬುದು ಮಲ್ಪ ದೇವರ ದಾದ ಬಲ್ನಿ ತುಲ ಬಲತ ಮರಿಗೆಲ್ಡು ಬರತು ಬೋವುಂದುಂಡು ಪದ್ಮಸುದೆ ಆ ಪದ್ಮಸುದೆ ಎಡತ ಮರಿಗೆಲಿಗೆ ತಿರುಗಾರ
ನಿನಗೆ ನಾ ಹೆಚ್ಚಿನ ಪ್ರಾಣವ ಬಗೆಗೆ. ಸಂತೋಷ ಅಂಡ್ ಯಾನು ಪಣ್ಣ ಪಾತ್ರದಲ್ಲಿ ಕೊನೆ ಕಿನಿ ಮುಟ್ಟೈತಿಲ ಪದ್ಮ ಸುದೆ ಈ ಭಾಮಲ್ಲ ಕುಮಾರ ತಿರ್ಗಾ ನಿರ್ತಾವರ ಕುಮಾರದಾರ ಪಲ್ಪಿಡ ಪುದರ್ಡ್ ಹರತ್ತು ಬಾರ ಉಂಡು ಹಂಚನೆ ಭಾಮಲ್ಲ ಕುಮಾರ ಎನ್ನ ದರ್ಶನನು ಪಡೆಯ ಯಾನ ಪಣ್ಣಂಚಿನ ಬೇಲೆ ಮಂತ ಸಂತೋಷ ಆಯನ ಎಂಕ್ ಯಾನ ನನ್ನ ದುಮ್ಮಗು ನಿನ್ನೊಡಿಗೆ ಐಕ್ಯ ಆಯ್ರ ಉಲ್ಲೆ ಐಕ್ಯ ಆಯ್ಬುಕು ನಿನ್ನ ಪುದರ ಭಾಮಲ್ಲ ಕುಮಾರನ್ ಇಪ್ಪಂದೆ ಬ್ರಹ್ಮೆ ನಾಗ ಬ್ರಹ್ಮ ಪನ್ಪಡ ಪುದರ್ಡ್ ಭೂಲೋಕಡಿ ಭಕ್ತರನ ಇಷ್ಟಾರ್ಥನ ಪೂರೈಸ ಒಂದು ಇಪ್ಪಡು ಬ್ರಹ್ಮೆ ಕುಲದೈವ ಬ್ರಹ್ಮಾತ ಮೇರೆ ಜಯ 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 ಕೆಮ್ಮಲ ಹೇ ಮದರೀರ್ವರು ನಡೆದೋಳು ನಮ್ಮಯ ತಪ್ಪ ನಿನೆಯುದರಿ ನಿಮ್ಮಲ ಮುಖ್ಯಕ್ಕೆ ತನಿ ತಾನಗೈಯಲು ಗಮ್ಮನೆ ನದಿಯೊಳು ಮುಳುಗೆ ಕೆಮ್ಮಲ ಹೇ ನಮ್ಮ ಮಾಲ್ತಿನಂಚಿನ ತಪ್ಪು ನಂಕೆ ಅರಿವಾಂಡ ಲೆಕ್ಕದನ್ನ ನಮ್ಮ ಮಾಲ್ತಿನಂಚಿನ ಹೂವು ಉಂಟು ಅವು ಪೂರ ದೋಷ ಪರಿಹಾರ ಅವಡದಂಡ ದಾದ ಮಲ್ಪೊಡುಂದೇ ನಂಗೆ ಅಂದ ತೆರೀತಾ ತೆರಿಯಂದೇನ ಮಾಲ್ತಿನ ತಪ್ಪು ಏತಲ ಉಂಡು ಸೈತಿಲ ನಂಗೆ ಸ್ವರ್ಗ ದಿಕ್ಕಂದು ನಮ್ಮ ಮಾಲ್ತಿನ ಕರ್ಮನ ಅರ್ಧೊಂದು ಎಂಚೆ ಇಪ್ಪುನು ಈ ಕರ್ಮ ಮಾಲ್ತಿನ ಪೂರ ಅರ್ಧೊಂದು ಒಂದು ಪುಣ್ಯಸ್ಥಳಕ್ಕೂ ಹೋಗುದು ವಾ ಪುಣ್ಯಸ್ಥಳ ಆವು ಒಂದು ಯೋಚನೆ ಮಲ್ಪನಾಗ ಸುಬ್ರಹ್ಮಣ್ಯ ಈ ಸುಬ್ರಹ್ಮಣ್ಯದ ಪುಣ್ಯಸ್ಥಳ ಓಲಜ್ಜಿ ಮಲ್ಪನ ಕೇಂದ್ರ ನಮ್ಮ ಆಯ್ಕೆ ಮೂಲೆ ನಮ್ಮ ಪಾತೇರ್ನಕ್ಕೆ ಸುಬ್ರಹ್ಮಣ್ಯಗೂ ಹೋದು ಆ ಸುದೆಟ್ಟಿ ಮುರುಗುದು ಮತ್ತೆ ಜಲದಿಯೋ ಮತ್ತೆ ಜಲದಿಯೋ ಮುಳುಗಿ ಹರಿವಾಣ ಗಿಂಡೆಯ ಮತ್ತೆ ಜಲದಿಯೋ ಹರಿವಾಣ ಗಿಂಡೆಯೋ ಕಾಣದಾಯಿ ಬಂಗಾರದ ಗಿಂಡೆಗೆ ತಂದು ನಮ್ಮ ಮಾಲ್ತಿನಂಚಿನ ಪಾಪ ಪೂರ ಈ ನೀರಿಡು ಬುಡುಕಾಂದ ಬೈದ ನಮ್ಮ ಈ ನೀರಿಡು ನಮ್ಮ ಮುರುಕುಗ ಆ ಪಾಪ ಪರಿಹಾರ ಬಿಡದುಕ ಬಳಿಗನು ಹರಿವಾಣ ಕಾಣದೆ ಎತ್ತ ಪೋಯಿತು ಎಂದು ವ್ಯಾಕುಲದಿ ಬ್ರಹ್ಮರನು ನೆರೆ ನೆರೆದು ಪಾಪ ಮಾಲ್ದ ನಾವು ನೀರಿಗೆಲ್ಲ ಆಪುಜಿಂದ ಲೆಕ್ಕ ಪಾಪಿಲ್ಲಗಲ ನೀರು ಮುಟ್ಟಿನಲ್ಲ ಅವು ವಿಷಾದ ಪಳಿಪುಣ್ಣು ಲೆಕ್ಕ ಆನಂದ್ ಅಶುದ್ಧನೇ ಆತಂಡು ನಮ್ಮ ಪತ್ತನಂಚಿನ ಅರಿವನಲ್ಲ ಗಿಂಡಿಯೆಲ್ಲ ಓಳು ಉಂಡುಂದೇ ಗೊತ್ತಿಜ್ಜಿ ತರೆಡ್ದೇ ಬೋದುಂಡು ಎಂಚ ಬುಡೋಳಿ ನಾ ದೇವರೇ ನಂಬುದು ನಮ್ಮ ನಾನವರ ಮುರುಕುಗ ಒಮ್ಮೆಗೆ ಹರಿವಾಣದ ಚರ್ಚೆ ಮಾಡಿರುವುದು
ಬ್ರಹ್ಮರನು ತಾನೇ ಕೆಮ್ಮಲತಾ ಬ್ರಹ್ಮ ಜಗ್ರೆ ಕೋಲ ದೈವೋ ಬ್ರಹ್ಮ ಕೆಮ್ಮಲತಾ ಬ್ರಹ್ಮ ಜಗ್ರೆ ಕೋಲ ದೈವೋ ಬ್ರಹ್ಮ ಕಪ್ಪು ಕಳೆದ ಬೊಲ್ಪು ಕೊರುಳ ಕುಲ ದೈವೋ ಬ್ರಹ್ಮ ಕಪ್ಪು ಕಳೆದ ಬೊಲ್ಪು ಕೊರುಳ ಕುಲ ದೈವೋ ಬ್ರಹ್ಮ ಕುಲ ದೈವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಎಕ್ಲೆ ಕುಲ ದೈವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಎಕ್ಲೆ ಕುಲ ದೈವೋ ಬ್ರಹ್ಮ ಕಪ್ಪು ಕಳೆದ ಬೊಲ್ಪು ಕೊರುಳ ಕುಲ ದೈವೋ ಬ್ರಹ್ಮ ಕಪ್ಪು ಕಳೆದ ಬೊಲ್ಪು ಕೊರುಳ ಕುಲ ದೈವೋ ಬ್ರಹ್ಮ ಕುಲ ದೈವೋ ಮೂಜಿಸಲ್ಲಿ ನೀರ್ಗೆ ಬುರುಕ್ಯ ನಾನಲ ಎಂಕಳೆ ಎಂಕಲ್ಲ ಹರಿವಣ ದಿಗದಿಜಿ ಈಗಲೇ ಮುಂಜಾನೆ ಸರ್ತೀನಿ ನಾಲ್ಕನೇ ಸರ್ತೀನಿ ಎಂಕಲೆ ಮುಂಜಾನೆ ಸರ್ತಿ ತಿಕ್ಕಿಜುವಂಡ ಎಂಕಲ್ಲ ತರೇನೆ ನಿನ್ನ ಕಾರ್ ತನಿಕ ಹಾಕದೆ ಎಂಕಲ್ಲ ಜೀವ ಕೆಮ್ಮಲಾದ್ಯರೆ ಪೇಳುವೆನೋ ಮಲಗಿರವ ಕೇಳಿ ಕಾಣುವ ಗಿರಿಯೋ ಅಗ್ನಿ ಮೂಲ ಮಂಡಲಿ ಹುಡಿಯ ತಿನ್ನಲು ಬೇಡಿ ಓ ಹೇಮಲ ಕೇಮಲಂ ನಿಖರಾರ್ಜನ ನನ್ನ ಬದುಕುದರಿ ನನ್ನ ಬಂಗಾಬಣ್ಣ ಉದ್ದೇಶಡು ಏನನ್ನು ಕೆರಿಯರ್ ಅವೇತು ಪ್ರಯತ್ನ ನಿಖಲು ಮಲ್ತಾರೆ ಸರ್ವ ತಪ್ಪಂಡು ಏತು ಪ್ರಯತ್ನ ಮಲ್ತನಲ್ಲ ಏನನ್ನು ಕೆರಿಯರ್ ಆಯ್ತು ಅಂಚಾದ ಇನಿಗಾನಗ ಎನ್ನ ಯೋಗ್ಯತೆ ಇಂಜಿನ ಅಂದು ಸರಿಯಾದ ಅರ್ಥ ಮಲ್ತೊಂದಿನ ನಿಖಲು ಇನಿಗಾನಗ ಎನ್ನ ಕಾರ ಮುದೆಲ್ಲ ಬೂಡ್ದು ಬಿಳ್ತೊಂದಿಲ್ಲ ಯಾನು ಮತ್ತಿನ ತಪ್ಪಾಡು ಏನನ್ನು ಮಣ್ಣಿಪುಡು ಬಣ್ಣದ ನಾನು ಕೈ ಮುಗ್ಗಿಯೊಂದಿಲ್ಲ ನಿಖಲ್ ನಾ ಈ ಮಲ್ತಿನ ಅನ್ಯಾಯನು ಯಾನು ಮನ್ನಿದ್ದೆ ಏರ್ಲ ದಾಂತೆ ಎಲ್ಲಿ ಎಪ್ಪಡಗಡೆ ಎಂಗ್ಲ ಅಪ್ಪಮ್ಮನ ಕಲೆ ಒಂದು ಅಕ್ಕನ ಆಸೆ ಹೇಳಿದ್ದೆ ಗುಲೈನಕಲು ಎಂಗ್ಲೆ ಬುದ್ಧಿ ಪಂಪಣಕಲು ಏರ್ಲ ಇಚ್ಚಾಂಡು ಎಂಗ್ಲ ತತ್ತದ ಬತ್ತರಂಚಿನ ಬುದ್ಧಿ ದೇವರೇ ಎಂಗ್ಲನ್ನು ಸರಿ ಮಾಲ್ತು ಕೊರನಿಂದಲ ಎಚ್ಚಾವಂದು ಅಂಚನೆ ಇಳಿತ ದಿನೊಟ್ಟು ಎಂಗ್ಲ ಪಾಪವನ್ನು ಪೂರ ಕಲೆ ಒಂದು ಈಡೆ ಬಂದಾಗ ಏ ತಿಕ್ಕ್ಯ ಈ ಇದು ಕಾರ್ಮಿಕ ತಾಯಿಂದ ಎಂಕ್ಲೆ ಗೊತ್ತಿಚ್ಚಾಂಡು ಈ ಸತ್ಯಾದಿ ಮನಸ್ಸದ ಆಸೆ ಎಂಚಿನ ಪಲ್ಲೆ ನಡಪಾದು ಗೊಪ್ಪೆಯಾನು ನನ್ನ ದುಂಬುಗು ಮನಸ್ಸದ ಆಸೆ ಎಂಕ್ಲ ಮಾಲ್ತನ ತಪ್ಪುನು ಪೂರ ಮಣ್ಣಿತ್ತದ ಅಂಚನೆ ನಿನ್ನ ಭಕ್ತಿ ಮಾಡ್ತೊಂದು ಇಪ್ಪೋಡು ನನ್ನ ಎಂಕ್ಲೆ ಕೊಂಚ ಆಸೆ ಉಂಡು ನೆಕ್ಕಿ ಓಡು ಓಡು ಎಂಚಿನ ಕತೆ ಅಂತ ಬರಲ್ಲ ಸರಿಯಪ್ಪ ನಿಖಲ ಮನಸ್ಸದ ಪಾತ್ರ ಎಂಚಿನ ಮನದ ಸರಿಯಾದ ಅರ್ಥ ಮಲ್ತೊಂಡೆ ಸೂರ್ಯ ಚಂದ್ರರು ಇಪ್ಪನ ಮುಟ್ಟ ಶಾಶ್ವತವಾದ ಎನ್ನೊಟ್ಟಿಗೆ ನಿಖಲಪದಲ್ಲ ಒರಿಯೋಣ ಬಣಿಕಲ ಆಸೆ ಖಂಡಿತ ನಿಖಲ ಆಸೆ ನಾನು ನರಪಾದ ಕೊರ್ಪೆ ಆಟ ನಿಖಲ ಮಲ್ಪಣ ನಂಜಿನ ಬೇಲೆ ಒಂಜುಂಡು ಮುಲ್ಪರ್ದು ಒಂಜಿ ಪುಂಡಿ ಮಣ್ಣನ್ನು ಪತೊಂದು ವಾಲ್ಪ ದೋಜಿನದ ಗುಡ್ಡೆ ಆ ಗುಡ್ಡೆನ ಕೊಂಡದು ದೀವಡು ಅಲ್ಪ ಒಂಜಂಗ ದೀವೆ ಬೇಣಂಜಿನ ದೇವಸ್ಥಾನ ಕಟ್ಟವುಂಡು ಅಲ್ಪ ನಾಗಬ್ರಹ್ಮರಾದ ಯಾನು ನೆಲೆಯಾಪೆ ಅಂಚಿನ ನಿಖಲ ಪುದರ್ನ ಶಾಶ್ವತವಾದ ಒರಿಲಕ್ಕೆ ಯಾನು ಮಲ್ಪೆ ಕಟ್ಟೆ ನನ್ನ ಎಂಕ್ಲೆಗ್ ದಾದ ಲಾಭ ಉಂಡಾಯ್ತು ಆ ಜಾಗಕ್ಕೆ ನಾ ದುಂಬಕು ಕೆಮ್ಮರಾಜ ಬಂಜಿನ ಪುದರನ ಆಪುಡು ಆ ಕೆಮ್ಮರಾಜದ ಜಾಗಡು ಕೆಮ್ಮರತ ನಾಗಬ್ರಹ್ಮೆಯಾದ ಯಾನ ನೆಲೆಯಾಪೆ ಕೆಮ್ಮರತ ನಾಗಬ್ರಹ್ಮೆಯಾದ ನೆಲೆಯಾಪೆ ಕೆಮ್ಮರತ ನಾಗಬ್ರಹ್ಮೆಯಾದ ನೆಲೆಯಾಪೆ ಕೇಂಡನ ಮೇದ್ಯ ನಂಕು ಭಾಗ್ಯ ಜೀವನ್ ದೇವರಲ್ಲ ಕೆತ್ತಿನ ಬಾಳೆ ನಮ್ಮ ಅಕ್ಕನ ಬಂಜಿಡಿ ಬೈದನು ಆ ಬಾಳೆನೇ ನಂಕು ಒರಿಪವಳಿಯ ರಾಯಿಜಿ ದಯವನ್ನು ನಮ್ಮ ಬುದ್ಧಿ ಸರಿ ಇಜ್ಜಾಂಡು ಇತ್ತೆ ಬುದ್ಧಿ ಸರಿ ಬಂದಾಗ ನಮ್ಮ ಕೈ ಇಜ್ಜಿ ಅದಾದ ಮಲ್ಪಡ ಬಣ್ಣ ನಂಗೆ ಒಂಜಿ ಪಾತ್ರೆ ಕೊಡ್ತೇನೆ ನಾನು ತುಂಬುಗು ಕೆಮ್ಮಲೆಗೆ ಕೊಡೋದು ಈ ಮಣ್ಣನ್ನು ಕೊಡೋದು ಬಡ ಅಲ್ಪ ಕೆಮ್ಮಲದ ಬ್ರಹ್ಮೆ ಆದ ದರ್ಶನ ಕೊರ್ಪೆ ಬಹು ಏರಿಯಾಗಳ ತಪ್ಪು ಮಾಡ್ತು ಬತ್ತಿರಂದ ಆ ಮಾತನಾಡಿಕೆ ಸೇರಿದಂದ ಆ ತಪ್ಪನ್ನು ಮಣ್ಣಿ ಪಾಪ ಏನಂತ ಬಂತೇರು ಅಂಚನೆ ನಮ್ಮ ಆರು ಪಲ್ಲೆಕೊಂಡೆ ಕೆಮ್ಮಲೆಗೆ ಹೋಗಿ ಕೆಮ್ಮಳದ ಬ್ರಹ್ಮೆ
ಪುಣ್ಯ ಗರ್ಭಡು ಬುಡದು ಬರ್ಪುರ ಹಚ್ಚಿದ್ರೆ ಸೌಭಾಗ್ಯ ಕೋಟಿ ಚೆನ್ನೈರಾಯ ಹಚ್ಚಿದ್ರ ನಮಕ ಬತ್ತದ ಸತ್ಯವೇ ಅಂದೆ ಈ ಪಡುಮಲೆಟ್ಟು ನಮ್ಮ ಮೆರಪುರ ಹಚ್ಚಿದ್ರ ಪಡ್ತುಡು ಗುರುದ ಜನಕ್ಕೂ ಮಾತ್ರ ನಮ್ಮನ್ನು ಪುಗರಲು ಹಚ್ಚಿದ್ರ ಪಾತೆರಣ್ಣನ ದಾನೆ ಅಮರು ಬೊಲ್ಲಿದೆ ಭೂಮಿಗೆ ಚತ್ತ ಬತ್ತೆರ ಬನ್ಪಿನ ಹಚ್ಚಿದ್ರ ಪಾತೆರ ಆತೆ ಅತ್ತ ಬಂದ ಬಾಂಡನು ಮಿರ್ಕುಲ್ ಹಚ್ಚಿದ್ರ ಸೂರ್ಯ ಚಂದೇವಿ ಭೂಮಿಗೆ ಚತ್ತ ಬತ್ತೆರ ಬನ್ಪಿನ ಹಚ್ಚಿದ್ರ ಸಂತೋಷದ ಪಾತೆರಕ್ಕೆ ಎನ್ನಗ ಮನಸ್ಸಿಗೆ ಬಾರಿ ಸಂತೋಷನೇ ಯಾವೊಂದುಂಟು ಅಂಚ ಪಂಡದ ಮೆಗ್ಗ ಊರದಗಳಿಗೆ ಬತ್ತಿ ರಚ್ಚಿತರ ಮಾತಾ ಕಾಯಿಲೆ ಕಸಾಲಿನಿ ದೂರ ಮಲ್ಪು ರಚ್ಚಿತರ ಅಪ್ಪೆ ಜೈ ಬೈದೆತ್ತಿನ ಪುಣ್ಯ ಗರ್ಭೋಡು ನಮ್ಮ ಪುಟ್ಟಿ ಅಂದ ಅಂಡಲ ಅಲ್ಲಿ ವರ್ತನ ಹಚ್ಚಿತರ ಸೌಭಾಗ್ಯ ನಮಕ್ಕ ಬಂದೆ ಪೌಂಡು ಪುತ್ತೂರಾಗೆ ತನ್ನ ಮಟ್ಟಲ್ಲಿ ಜಪುಡಾದೆ ಮಿಲಪೇರು ಬರ್ಪೌಡ ಇಚ್ಚಿನ ಪೊರ್ತುಡು ಅಪ್ಪೇನೆ ಕಳೆ ಉಂಡ ಆತೆ ಸಂಗಳು ಮಾತೆಗಳು ಮಾಯದೇರು ನಮಕ್ ಬೇರೆ ಕೊರ್ಪುರಂಚಿನ ಸಂದರ್ಭಟ್ಟು ಈ ಲೋಕನ ಬಿಡುತ್ತು ಮಾಯನ ಸೇರಿ ಅಂದೆ ನಮಕ್ ನುಪ್ಪು ಕೊರಡಾರಿಂಚಿನ ನಮ್ಮ ಅಮ್ಮೆ ಕಾಂತರ್ನ ಬೈತಿ ಆರ್ಲಾಯಿ ಪರಲೋಕನು ಸೇರಿರು ಅತ್ತ ಆ ಪೊರ್ತುಗು ಜೋಕ್ರಾರಿಂಚಿನ ನಮ್ಮ ಅನಾಥರಾಯರ ಬಲ್ಲಿ ಬಣ್ಣದು ತೆರಿನಂಚಿನ ಅರಸುಲು ನಮ್ಮ ತಮ್ಮಲೆ ಆಯ್ನಂಚಿನ ಸ್ವಯನ ವೈದ್ಯನಾರ ನಮ್ಮನ್ನು ಕಡಪುಡ್ತು ಕೊರಿಯರು ಅಂದು ಮೆಗ್ಯ ಅವರು ನಮ್ಮ ಬೋಡಾನಂಚಿನ ವಿದ್ಯೆಲ್ಲ ಕೃಷಿ ಕಾರ್ಯಲ್ಲ ಅಂಗಸಾದರೆಲ್ಲ ಕಲ್ತೊಂಡು ಅಂದೆ ಅವೇ ಪೊರ್ತುಗು ನಮ್ಮ ಮಲ್ಪಿನಂಚಿನ ಕೃಷಿ ಕಾರ್ಯಟು ನಮಕ್ ಮತ್ತಿನಂಚಿನ ತೊಂದರೆ ಆ ದುರ್ಬುದ್ಧಿಯಾನಂಚಿನ ಮಲ್ಲಯ್ಯ ಬುದ್ಧಿವಂತ ಆಯನು ಯಾನು ಕುತ್ತುದು ಕರಿ ಆಂಡ ಆ ಪೊರ್ತುಗು ಅರಮನಟ ದನಂತರಂಚಿನ ವಿಚಾರ ಅವಳು ನಮಕ್ ಸತ್ಯ ಧರ್ಮಗೂ ನ್ಯಾಯಗೂ ಬೆಲೆತಿ ಕರಿ ಬಂಡದು ಆಡಿಗೆ ನಮ್ಮ ಬೆರಿಬಾರ್ದು ಬತ್ತ ಅಂದು ಬತ್ತಿರಂಚಿನ ನಮ್ಮ ಪಂಜಲು ಸೇರುಂಡ ಸತ್ಯ ಪಾತ್ರ ನಮ್ಮನ್ನು ಕರಪಿಲ್ಲದ ಇಲ್ಲಗ ಪಾಡಿರು ಅಂದು ಅಲ್ಪಡ್ದು ನಮ್ಮ ಕುಲದೇವರಾಯಂಚಿನ ಆ ನಾಗಬ್ರಹ್ಮರನ್ನ ಅನುಗ್ರಹಡ್ತಾ ನಮ್ಮ ಪಾರಾತ ಬತ್ತ ಅತ ಅಲ್ಪಡ್ದು ನಮ್ಮ ಐದು ಬುಕ್ಕ ಎಣ್ಮೂರನ್ನು ಸೇರುಂಡ ಸತ್ಯ ಧರ್ಮಾತ್ಮ ಆಯನಂಚಿನ ಅಲ್ಪದ ಅರಸು ನಮಗ ಆಶ್ರಯ ಕೊರಿ ದೇವನ ಬಲ್ಲಾಳೆ ಅಂದು ಆಡ ಐದು ಬುಕ್ಕ ದಡತಿರಂಚಿನ ಕತೆ ನಮ್ಮ ಏರು ಉನ್ಪು ಕೊರತು ನಮ್ಮನ್ನು ಕೈಯಾರೆ ಸಾಂತಿತೇರೋ ಅಂಚಿನ ಪಡುಮಲೆ ಬಲ್ಲ ಆಳ್ರೆನ ಆರ್ನ ಬಾನುಗೂ ಗುರಿಯಾಗಿ ಅಂದು ಅಣ್ಣ ಈ ಲೋಕನು ಬಿಡು ಪರಲೋಕನು ಸೇರ್ನ ಪೊರ್ತುಗು ನಿನ್ನ ಒಪ್ಪ ಮುಟ್ಟಿನ ಮಿಗಿಯಾಯಿನಂಚಿನ ಯಾನು ಈ ಇದ್ದಲ್ಲೇ ಎಂಕ ಜೀವನ ಮಲ್ಪನ ಅಸಾಧ್ಯ ಬಂಡದ ತೆರೀತು ಬಂಡೆ ಕಲ್ಲಿಗೆ ಮಂಡೆನ ಹಾಕದು ಎನ್ನ ಜೀವನ ಕಳೆ ಹೊಂಡೆ ಅಂದು ಮೆಗ್ಯ ಚಾಯ್ನಡ್ತಾರ ನಮ್ಮ ಅವಿಡ್ತವಕ್ಕ ಮಾಯಗೂ ಸೇರೊಂದು ಮಲ್ತಿನ ಬೇರೆದಾನೆ ಕೋಟಿ ಜನ್ಯರಿಗೆ ಭೂಮಿ ನಾಯಿ ನಚ್ಚುತ್ತರ ಒಂಜಿ ಮೋಸ
ಅಯ್ಯುಡು ಅವರ ಕಾಯನ ಬಿಡ್ತು ಮಾಯನ ಸೇರಣ್ಯಗಳು ನಮ ಅಂಡ ನಮಕ್ ತಾದಿ ತೋಜ ಪೌಡಾರು ಏರು ಬರ್ಪಿನ ಯೋಚನೆ ಬರ್ನಗ ಅವು ಬೇತ ಏರ್ಲ ಅತ್ತೆ ಕೋಟಿ ಚೆನ್ನೈರಿಗೆ ಕಷ್ಟ ಬರ್ಪಿನ ಚಿತ್ರ ಬರ್ತುಗು ಆ ನಾಗಬಂದ ರಕ್ತ ಬಂದ ಬೇರೆ ಏರಿಯ ತಾಜಿ ತೋಜ ಸಾಧ್ಯ ಉಂಟು ಪರಿಗೆ ಅರೆ ಪ್ರಾರ್ಥನೆ ಮಲ್ತೊಂಡ ಎನ್ನ ಲೋಕರುಣಿಗಳು ಸೇರಲು ಬಂದಿನ ಪಾತ್ರಕ್ಕೆ ಎನ್ನಗ ಸಂತೋಷರಿಗೆ ಸೇರಣ್ಣ ಚಿತ್ರ ಬರ್ತುಡು ಅಲ್ಪ ನಿಗಲು ಉತ್ತರ ಸರಿಯತ್ತೆ ಪವಿತ್ರವಾದ ಬರಡು ಬಂದಿನ ಪಾತ್ರೆಲ್ಲ ಬಂಡಿರಿ ಭೂಮಿಗೆ ಜತ್ತೊಲ್ಲೆ ಗರಡಿ ನಿರ್ಮಾಣ ಬರ್ತೊಲ್ಲೆ ಬರ್ಬೇರೆ ಚಿತ್ರ ಪಾತ್ರೆಲ್ಲ ಬಂಡಿರಿ ನಾಗಬಂಬೆ ಆಶೀರ್ವಾದ ಪಡೆಯುವಂಡ ಭೂಲೋಕಕ್ಕೆ ಬತ್ತ ತುಳುವ ನಾಡಿಡೆ ಅಲ್ಪ ಅಲ್ಪ ಗರಡಿ ನಿರ್ಮಾಣ ನಮಗೋಸ್ಕರ ಮಲ್ತೇನೆ ಭಕ್ತೇರ್ನಗಳು ಇಂಥ ಮಾತಗಳಿಗೆ ಜ್ಞಾನ ಪುಟ್ಟಾಯನಗಳು ನಮ್ಮ ದುಬ್ಬಿದ ತಾದಿಯಾದ ವ್ಯಕ್ತಿಯ ಬಂದು ಚೆನ್ನಯ್ಯ ನಮ್ಮ ಬದುಕದಿತ್ತರಂಜಿನ ಬರ್ತಗೆ ಸತ್ಯ ಧರ್ಮಗಳು ಯಾರು ವಿರೋಧ ಮಲ್ಪೇರ ಅಂಚಿನಕ್ಲಿಗೆ ಧರೆದೇರ್ತದೆ ನಮ್ಮ ಬತ್ತಿನಕ್ಲಿ ಅನ್ಯಾಯದ ವಿರುದ್ಧ ಹೋರಾಟ ಮಂತಿನಕ್ಲಿ ನಮ್ಮ ಪುಟ್ಟಿನ ಊರಂಚಿನ ಪಡುಮಲಟ್ಟೆ ನಮ್ಗೆ ಸರಿಯಾದ ಸತ್ಯ ಧರ್ಮಕ್ಕೆ ಬೆಲೆ ಇದ್ದ ಪನ್ಪನ ತೆರಿದು ಆಡಿಗೆ ಬೆರಿ ಮಾಡುದು ಬತ್ತಿನಕ್ಲಿ ನಮ್ಮ ಕಾಯನು ಮೂಡಿತು ಮಾಯನ ಸೇರ್ ನಡೆದು ನಮ್ಮ ಮಲ್ಪಡ ಆಯ್ನ ಕಾರ್ಯವು ಕಜ್ಜವು ಐಕ ಮಾಡಾತಿ ಬ್ರಹ್ಮದೇವರ ನಾಡಿಗೆ ಪೋಯ ಆರು ಪಂಡಿನ ಪಾತೆರ ಅನ್ನದಾನೆ ನನಗೆ ಕರ್ಮಭೂಮಿ ಪುಣ್ಯಭೂಮಿ ಅನಿಂಚಿನ ಭೂಲೋಕರು ಸೇರೋಡು ಆಡಿಗೆ ಪೋತು ಧರ್ಮಾತ್ಮರೇ ಅವರು ಕಾರಣಿಕ ಪುರುಷರು ಅವರು ಕಷ್ಟಡುಳ್ಳರು ಅಗ್ಲಿನ ಕಷ್ಟಡು ನಿವಾರಣೆ ಮಲ್ಪಡು ಐಕ ಮಾಡಾತಿ ತುಳುನಾಡಿನ ಗರಡಿನ ಕಟ್ಟಾಲೆ ಬಂದಿದೆ ಅಂದೆ ಅವಳವಳು ಕಟ್ಟಾವಂತ ಬತ್ತ ಅಂದೆ ಬತ್ತ ಸೇರಿದಂಚಿನ ಊರು ತಜೆಪಾಗಣೆ ಮೂಲ ಒಂದು ಗರಡಿ ಕಟ್ಟೋಡು ಬಲಪನ ಉದ್ದೇಶ ನಮ್ಮಟ ಉಂಡು ಅಂದೆ ಐಕ ಮಾಡಾದು ನಮ್ಮ ಬತ್ತಿನ ತೆರಿಯೊಡತ್ತ ಮಾಯಟು ಉಂಟದ ನಮ್ಮ ಕಾರಿಗಳು ತೋಜಾತು ತುಂಬ ಆಯ್ತು
ಎಂಕಿ ಎದುರಾಯಿನ ಕ್ಲಿಯರ್ಲ ಇದ್ದಾರೆ ಧರ್ಮದ ಸಾಧನೆ ಏನಾಳ ಮತ್ತೆ ಅಂದಾಂಡ ತಿಗಳನ ಸಾಧಿ ಬಿಡುವೆ ಅನ್ಯಾಯವಾದುದು ತಿಗಳನ ಬಿಚ್ಚಾವೆ ಓಲು ನ್ಯಾಯ ನೀತಿ ಸತ್ಯ ಧರ್ಮ ನಿಷ್ಠೆ ತೋಜಿದು ಬರ್ಪುಂಡ ಅವಳು ಎನ್ನ ಸಾನ್ನಿಧ್ಯ ಉಂಡು ಏನನ್ನು ನಂಬೊಂದು ಹತ್ರ ಹಂಚಿನ ಭಕ್ತರಿಗೆ ಅಕ್ಲಿಗೆ ಬೋಡಾಯಿನೇನು ಕೊರಿಯ ಅಧರ್ಮಣಿತ್ತು ನಕ್ಲೇನ ಪಾತಾಳಾಗುತ್ತಳ್ಳಿ ಅಣ್ಣ ಒಂಜಿ ಕಾರಣ ಈ ಮಗನಿಗೆ ಏನು ಬರಡುಂದ ಅಂದ ಒಂಜಿ ಕಾಲಡು ಮಿತ್ತ ಕಟ್ಟದ ತೀರ್ಥ ಬರ್ಪಿನಂಚಿನ ಬರ್ತುಡು ವಿಶಾಲವಾದ ಮೆರಪಿನಂಚಿನ ಈ ತುಳುನಾಡು ಈ ಮಾಗಣಗೆ ಬತ್ತೆ ಸಜಿಪ ಮಾಗಣೆ ಈ ಮಾಗಣಗೆ ಬಣ್ಣಗ ತೋಜಂದಿತ್ತನ ನೇತ್ರಾವತಿ ಸುದೆ ಕಡಪೋಡು ನಾಡ ಒರಿಯನ ಸಹಾಯಕ್ಕೆ ಅಂಡಿ ಬಬ್ಬರಿಯೇ ಬಬ್ಬರಿಯೇ ಬಾರಿ ಮಲ್ಲ ಜೀವ ಆ ಜೀವನ ತುನಗನ ಆಶ್ಚರ್ಯ ಅಂಡ್ ಒಂಜಿ ತಾರಿ ತನ್ನ ಕೈಟ್ ಮತ್ತೊಂದು ಬೊಕ್ಕೊಂಜಿ ತಾರಿಡು ಕೂಲಿ ಉರ್ದು ಹೊಂದಿತ್ತಿ ಆ ಬಾರಿ ಮಲ್ಲ ಜೀವನ ಸಹಾಯಕ್ಕೆ ಅಂಡೆ ಓಡನು ಇಂಚಿ ಕಡಪುಡು ಆ ಓಡೋಡು ಏನಂಚಿ ಬರ್ಪೆ ಐಕಿ ಬದಲಾದ ಈ ಕೇಣಿನ ಕೊರ್ಪೆ ಅಂತ ಬಂಡೆ ಏನನೇ ಎಲ್ಲ ಭಾವ ನಡೆತುವೆ ಯಾರ್ಯಾಯಿ ಯಾರು ನಾಲಾಯ್ತಾಯೆ ಆಹಾ ನಾಲಾಯ್ತಾಯೆ ಅತ್ತ ತೋಜಿನಂಚಿನ ಈ ಸುದಕ್ಕೆ ನಿನ್ನ ನಾಲಗೆಯನ್ನು ಕಟ್ಟಬಾರ್ದು ದಾಂಡನ್ನು ಬಲ ಅಂತ ಬಂಡೆ ಎನ್ನ ನಾಳೆಯನ್ನು ಈ ಏರಿದ ಆ ಏರಿಗೆ ಪೆರತನರಿಗೆ ಕಟ್ಟದು ನಡತಂದು ಬತ್ತೆ ಎನ್ನ ಶಕ್ತಿ ಸಾಮರ್ಥ್ಯನ ತೋಯಿನಂಚಿನ ಬಬ್ಬರಿಯೇ ಬೆರಿಪಾರ್ದು ಬಲಿತನಕ್ಲೇನೆ ಪತ್ತೊಂದು ಪಪ್ಪಿನಂಚಿನ ಜಯಮಾನ ಎನ್ನತ್ತೆ ಆನಬುಡಿಯೇ ಈ ಸಜಿಪ ಮಾಗನೆ ಬಬ್ಬರಿಯ ಮೇಲೆ ಅಂಚಿನ ಕಾಲ ಏಪ ಈ ಮಾಗನೆ ಬುಡ್ದು ಬಲಿತೇನ ಆನಿದೊಕ ಈ ಮಾಗನಡಿ ಆನುಲ್ಲ ಶಕ್ತಿ ದೈವಾದ ಆನುಲ್ಲ ಏರೋ ಏರೇ ಕಾರ್ಮಿಕ ಪುರುಷನಂದೇ ತೋಜುಂಡು ಈ ಸಜಿವ ನಾಗಣದ ಮಣ್ಣಿಗೆ ಕಾರದಿ ಒಂದು ಲೇರಿ ದಾನೆ ಏರು ಎಂಚ ಬನ್ಪಡೆ ತುಯರ ಬಡದು ಪಿದಡುವ ಯಾರ
ಸತ್ಯದ ಬದುಕಿನಕ್ಕಳು ನಿಕ್ಲೆನ ಮುಖದ ಮೋನದ ತೇಜಸ್ಸು ತೂನಗನೆ ಅಂದಾಜಾಪು ಅಂಡ ಈ ಉರುಗು ದಾಳಿಗೆ ಬರ್ತಾರೆ ದಾದ ಕಾರ್ಯ ಉಂಡು ಯಾನೆ ಈ ಸಜಿಪ ಮಾಗಣದ ಅಧಿಕಾರಿ ನಾಲೈತಾಯ ದೈವ ಪಂಡ ಯಾನೆ ಸರಿ ನಿಕ್ಲೆಗೆ ಮೂಲು ದಾದ ಉಡು ಪಂಪರ ಅಯ್ಯ ಶಕ್ತಿಯೇ ಕೇನುವನ ಅವಳಿ ವೀರರು ಕೋಟೆ ಕಡಲಿಯ ಬಿಕ್ಕನೆ ಕೊಡಲು ಈ ಕೋಟಿ ಚೆನ್ನೈರಿ ಈ ಕಾರ್ಣಿಕ ಪುರುಷರಾಯಿನ ನಿನ್ನ ಕೈತಲ ಬರಡು ನಾಂಡಲ ಬರಣವಾಯಿನ ಒಂಜಿ ಕಾರಣನೇ ಉಂಟಯ್ಯ ದಾದ ಒಂಜಿ ಪೊರ್ತುಡು ಕಾಯನ ಪುರ್ತು ಮಾಯನ ಸೇರನ್ನು ನೆಚ್ಚಿತನ ಕೋಟಿ ಚೆನ್ನೈರ ನೆಚ್ಚಿತನ ಎಂಕು ಬ್ರಹ್ಮದೇವರನ್ನ ಒಪ್ಪಿಗೆಯನ್ನು ಪಡೆ ಒಂದು ಭೂಲೋಕಡು ತುಳುವ ನಾಡಿಡಿ ಅವೇತೋ ಗರಡಿ ನಿರ್ಮಾಣ ಮಲ್ತೊಂದು ಬತ್ತ ಅಂಡ ಈ ತಜಿಪ ಮಾಡಗರಡಿ ಗರಡಿ ಯಾವಡು ಬಂಪಿನ ಸಂಕಲ್ಪ ಮಲ್ತೊಂಡ ಅಂಡ ನಿನ್ನ ಒಂಜಿ ಪಾತ್ರಕ್ಕೆ ಏರೋಳನ್ನು ಬಂಪಿನಂತಿರು ವಿದೇಶನದಿ ಒಂದು ನಿನ್ನ ಕೈತಲೆ ಬೈದ ಅವಕಾಶ ಕೊರಿಯನ್ನಾಂಡ ನಿಂಗಳು ಮೂರು ಗರಡಿ ನಿರ್ಮಾಣ ಮಾಡುವ
ನಿಕ್ಲಿಗೆ ಒರಾನ ಪಿಸುರು ಬರ್ಪುಂಡು ಅಂಚ ಒಂದು ನಿಕ್ಲಿ ಏರಿಯಲ್ಲ ದೂಷಣ ಮಲ್ಪುಣತ್ತೆ ನಿಕ್ಲಿನ ಉಡಲ ಶುದ್ಧವಾಯಿನ ಉಡಲು ಆಂಡ ಈ ಸಜಿಪದ ಮಾಗನಡಿ ಯಾನರಿಯ ದೈವನಾಲೈತಾಯೇ ಮುಲ್ಪ ಯಾನತ್ತಂದೆ ಬೇತೆರೆಗಳ ಅವಕಾಶ ಇದ್ದಿ ಅಂಚಾದ ಒಂದು ಸಾಧ್ಯ ಅಜ್ಜಿ ಅಂದ ನೀವು ಮಹಿಳೆಯ ಚುಂಗಡಿ ಶಕ್ತಿಯಲ್ಲಿ ಬಂದೇನು ಕೋಟಿ ಚೆನ್ನೈರು ಬಂದಿರ ಪಾತ್ರ ಕೇಂದ್ರ ಅಖಂಡ ತುಳುನಾಡೆ ಹೆಚ್ಚಿನ ಮರ್ಯಾದೆ ಕೊರೊಂದು ಗೌರವದ ಭಾವ ನಡೆದು ಒಂದು ಗೊತ್ತಿಲ್ಲ ನಿಕ್ಕೆ ಆಂಡ ಮೇಲೆ ಪೂರಾ ಮಾತದೆ ಹೆಚ್ಚಿನ ಅಹಂಕಾರದ ಪಾತ್ರ ಒಂದಾಂಡ ನಿಕ್ಕು ಸರಿಯಾಗಿ ನಿಕ್ಲ ಅದು ಬರ್ತದಾರೆ ಏಪ ನಿಕ್ಲೆಗೆ ಪೋರ ಮನಸ ಪುನಃ ಪೋಲೆ ಆಂಡ ಗರಡಿ ಕಟ್ಟೆ ಜಾಗ ಕೋಟಿ ಚೆನ್ನೈರು ದುಮ್ಮುದೀನ ಮಧ್ಯೆ ಪಿರವುದೇ ಪುನಕ್ಲತ್ತಿ ಅಲ್ವರ್ತಾರು ಎಂಕ್ಲ ಬತ್ತಿನಕ್ಲೆ ಕಾರಣಿಕ ಶಕ್ತಿಗಳು ಎಂಕ್ಲನೆ ಕಾರಣಿಕ ಧಾದ ಎಂಕ್ಲೆ ತದಿಪಕ ಮಣ್ಣಿಗೆ ಬತ್ತಿನಂಚಿನ ಗುರುಹುನು ಒರಿಪತೆ ಪೋಪ ಓಡಾದಿ ತೋಜಿನಂಚಿನ ಪೂಕರದ ಕಂಡಟ ಉನ್ನತ ಒಂಜಿ ಕಲ್ಲು ಆ ಕಲ್ಲಿಗೆ ಪಾರ್ಕ ಗಡಿ ಸಿಟ್ಟಗೈದಿರೆ ಕಾರ್ಯ ನಡೆಯಲು ಕಟ್ಟು ಮಾಡಲು ಮೀರಲಾಗದು ಸಿಟ್ಟಗೈದರೆ ಕಾರ್ಯ ನಡೆಯದು ಕಟ್ಟು ಮಾಡಲು ಮೀರಲಾಗದು ಹತ್ತಿ ಬೀಳುವೆ ಕಾಪು ಸಮಯದಿ ಇಷ್ಟ ಪೂಜೆಯ ತಲುವುದು ನಿಮಗೆ ಕಟ್ಟಿ ಬೀಳುವೆ ಕಾಮಯದಿ ಇಷ್ಟ ಪೂಜೆಯ ತಲುವುದು ಕೋಟಿ ಚೆನ್ನೈರ ನಿಕುಲಿ ಇರುವರು ಅಮರ ಪೊಳ್ಳಿಲು ಈ ತುಳುನಾಡು ನಿಕ್ಲಿ ಮೆರೆಹಿನಕಲು ಆಂಡ ಈ ಮಾಗನಡೆ ನಿಕ್ಲಿಗೆ ಅವಕಾಶ ಇಜ್ಜಿದಾಯ ಗರಡಿಗೆ ಮುಲ್ತ ದುಂಬು ಮುಲ್ತನ ಅಂಚಿನ ಕಟ್ಟಲ ಅಂಚ ಉಂಡು ಒಂಜಿ ಕಾಲಡು ಈ ಮಾಗನಗೆ ಯಾನು ಬನ್ನಾಗ ಮೂಲು ಬಬ್ಬರಿಯೇ ಬನ್ಪಳೆ ಒರಿತ್ತೆ ದೂರಾರ್ಧ ಯಾನು ಬರಂದುಲ್ಲ ಎನ್ನ ಕಾರಣಿಕ ತೆರೆಯೊಂದು ಏನನ್ನು ಪೋಟಿ ಕಟ್ಟದು ಬಲಿಪಾರ ಬೋಡಾದೆ ಒಂಜಿ ಮಲ್ಲ ಆಕೃತಿ ಮಂತೊಂದು ಉಂತೊಂಡೆ ತಾರಿನ ಒಂಜಿ ತಾರಿನ ಪುಗ್ಗೆಲ್ದ ಆಡಿತು ಒಂಜಿ ತಾರಿನ ಕೂಲಿದೆ ಕೊಂದುಲ್ಲೆ ಅರ್ಥ ಮಾಡ್ತೊಂಡೆ ಎನ್ನ ಶಕ್ತಿನ ತೆರೆಯೊಂದಂಚಿನ ಈ ಮಾಗನನ್ನು ಗುಡ್ದು ಪಲಾಯನ ಮಾಡ್ತೆ 5 ಪಕ್ಕ ದೇವರ ಸಂಕಲ್ಪ ಯಾನು ಮೂಲೆ ಉಂತುಡು ಜನಕಳನ್ನು ಕಾಪಾಡು ನಾಡನ್ನು ರಕ್ಷಣೆ ಮಲ್ಪಡು ಬನ್ಪಿನ್ನಂಚಿನ ದೇವರ ಸಂಕಲ್ಪ 5 ಮುಳುಲ್ಲೆ ಆಂಡ 16 ತಿಂಗಳು
ಎಣ್ಮ ತಿಂಗಳು ಎನ್ನವು ಬಾಕಿದ 4 ತಿಂಗಳು ಒರಿನ ಭೂತಲೆಗೆ ಅಂಚಾದು ಪುನಗ ನಿಕ್ಲೆ ಮೂಲ ಅವಕಾಶ ಹೆಚ್ಚಿ ಬೇಜಾರ ಮಲ್ಪೋಡು ಕೋಟಿ ಚೆನ್ನೈರು ಬತ್ತೇರಿ ಒಂಜಿ ಅವಕಾಶ ಕೇಂದ್ರ ಗರಡಿ ನಿರ್ಮಾಣಕ್ಕೆ ಅಡ್ ಅವಕಾಶ ದಿಕ್ಕಜಿಗೆ ಕೋಟಿ ಚೆನ್ನ ಮನಿಪಂದ ಪೋಯರಿಗೆಂದು ಅವರ ಬಲ್ಲಿ ಅತ್ತ ಅಂಚನೆ ಬತ್ತಿನಕ್ಲು ಪೋನಗ ದಾದ ಮಲ್ತು ಪೋಯರಿ ಪಣಪುಡು ಒಂಜಿ ಪುದಾರು ಬೋಡು ಅವು ಸಾರಿ ಈ ಪೂಕರದ ಕಂಡರಿತ್ತನಂಚಿನ ಕರಿಗಲ್ಲಿಗೆ ಗಡಿ ಮಾಡ್ದ ನನ ದುಂಬುಗು ಆ ನಿಕ್ಲೆ ಪಾಟಂಚಿನ ಗಡಿ ಕಲ್ಲಿಗೆ ನಿಕ್ಲಿಗೆ ಆ ಕಲ್ಲದ ಮುಖೇನೆ ಆದ ನಿಕ್ಲೆಗೆ ಪೂಜೆ ಪುರಸ್ಕಾರ ಸಂದೊಂಡು ಸಂತೋಷ ಅಂಡತ್ತ ಅಂಚಂದ ನನ್ನ ಮೂರು ತುರ ಸರಿಯತ್ತು ಒಂದು ಅಮರ ಬೊಳ್ಳಿಲಿ ಈ ಮಗನಿಗೆ ಬರ್ತದೆ ಗಡಿ ಕಲ್ಲು ಪಾಡ್ದು ಓತಿ ಆವಾಡು ಅಕ್ಲೆ ಪಾಟಂಚಿನ ಗಡಿಗೆ ನನ್ನ ಪೂಜೆ ಪುರಸ್ಕಾರ ಸಂದಾಡು ದಾದ ಮಾತ ಆಪುಂಡ ಅವು ಈ ಮಗನಿಗೆ ಎಡ್ಡೆ ಬಂದ್ಬಿಡವು ಎನ್ನ ವಿಚಾರ ಅದು ಸರೋರ್ ಮೇಮಿತ್ತಲು ಅಪ್ಪಣೆಯಲ್ಲಿ ಪಡೆ ಒಂದು ಅಲ್ಪಾರ್ದು ತುಂಬ ತುಂಬ ವೇತ ತುಳುನಾಡು ದಕ್ಷೇತ್ರ ಸೇರಂಡ ಗರಡಿ ನಿರ್ಮಾಣ ಮತ್ತೊಂದು ತುಂಬ ಬತ್ತಿನ ಕೊಲು ನಮ್ಮ ಸೇರಿನಂಚಿತರ ಜಾಗ ಪಾಡಿ ಬರ್ಕೆ ಮೂಲು ನೆಲೆ ಉತ್ತೋಡು ಬಂಪಿನಂಚಿತರ ಸಂಕಲ್ಪ ಅಂಚ ಪಂಡಿತ ದುಂಬ ವೇತ ಬತ್ತದ ಆತನೆ ಕೋಟಿ ಚೆನ್ನಯ್ಯರು ಹೊರ ಒಂಜಿ ಪಜ್ಜೆ ದೀಯರುಂದಾಂಡ ಐಡ್ದು ಬೊಕ್ಕ ಪೆಚ್ಚ ದೀಪನ ಕ್ರಮ ಇಜ್ಜಿ ದುಂಬು ಪೋನಗ ನಾಗಬೊಮ್ಮೆರೆ ಪ್ರತ್ಯಕ್ಷ ಆದ ಪಂಡಿರಿ ಜೋಕುಲೆ ಪಾಡಿ ಬರ್ಕೇಡು ನಿಗುಲುಂದಲ ಯಾವಡು ಗಡಿ ನಿರ್ಮಾಣ ಮಲ್ಪಡು ಬನ್ನೆ ಪಾತ್ರ ಪನ್ನಗ ನಾಗಬೊಮ್ಮೆಡನೆಲ್ಲ ಪನ್ನೆ ಪಾತ್ರ ನಮ್ಮ ಅವ್ವೆ ಎತ್ತ ಹೊರದೀನ ಪಜ್ಜದ ಪಿಲ ಎಂಕು ದೀಪ ನಗಲತ್ತೆ ಆ ಪೊರ್ತುಡು ನಾಗಬೊಮ್ಮೆರೆ ಒಂಜಿ ಅಪ್ಪಣೆ ಮಲ್ತೇರಿ ಎನ್ನ ಬೆರಿಯ ನಿಗುಲು ಬರುಡು ಪನ್ಪಿನ ಪಾತೆರ ಆ ಪೊರ್ತುಡು ನಾಗಬೊಮ್ಮೆರನ ದುಂಬು ದುಂಬು ಬೆರಿಯ ಬತ್ತೊಂದು ಬತ್ತ ಒಂಜಿ ಪೊರ್ತುಡು ನಾಗಬೊಮ್ಮೆರೆ ತೋಜಂದೆ ಪೋಯರತ್ತ ಮಾಯಾತು ಪೋಯರು ಅಂದೆ ದಾದ ದುಂಬುಗು ದಾದ ಸಂಕಲ್ಪ ನಾಗಬೊಮ್ಮೆರ್ನ ಈ ರೀತಿಯ ಯೋಚನೆ ನಡಿಪುನಂಚಿತನ ಪೊರ್ತು ಆರ್ನನೆಯ ಶರೀರವಾಣಿ ಆರೆ ಅನುಗ್ರಹಲ ಮಲ್ತೇರಿ ಜ್ಞಾನಲಾ ನಮಗ ಕೊರಿಯರಿ ಈ ಪಾಡಿ ಬರ್ಕೇಳಿ ನಿಮಗೆ ಗರಡಿ ನಿರ್ಮಾಣ ಮಲ್ಪುವ ಪನ್ಪಿನಚ್ಚ ಪಲ್ತೊಲ್ಲೆ ಪನ್ಪಿನಚ್ಚರ ಪಾತೆರ ಐತ ಒಟ್ಟುಗು ಎಂಕಲ್ಲ ಈ ಪುಣ್ಯಕ್ಷೇತ್ರಡು ಸೇವಕರೊಂದು ಬರ್ಪೋಡು ಪನ್ಪಿನಚ್ಚರ ಪಾತೆರ ಪಂಡಿರಿ ಕೇಂಡಿದ ಮನಸ್ಸಿಗೆ ಬಾರಿ ಸಂತೋಷ ಅಂಡಿ ಮೂಲು ಉಂತಿಯ ಅಂಚ ಬಂದು ನನ್ನ ಉಂತನು ಸರಿಯಾ ಅತ್ತ ನೆಲೆಯಾತು ಆ ನಾಗಬ್ರಹ್ಮರನೇ ಮನಸ್ಸುಡು ಸ್ತುತಿ ಮಲ್ತೊಂದು ನಮ್ಮ ಇಪ್ಪುಕೋ ಅತ ದುಂಬದ ತಾದಿರಿ ದೇವರೇ ಸಿರಿಯ ಹೊರಗೆ ಸೊನ್ನೆಯಾಗಿದಾಗ ಸರಿದ ಬದುಕನು ನೆನೆಯುತ್ತಿದ್ದಳು ವಿಷಯ ಗೊತ್ತಿದ್ದ ನನಗೆ ಏರುಲ್ಲೇ ಸ್ವಾಮಿ ಮಾತನೆಗಳ ಸಿರಿ ಜಾತಿ ಕೂಡ ಆಪಿನವು ಅವು ಎನ್ನ ಅಪ್ಪಿನ ಜಾತಿನೇ ಆಪಿನ ಅವು ಅಂಚಾಂದ ಬಂಡದೆ ಕಾಂತು ಪೂಂಜನೆ ಮದುವೆ ಆಯ್ಯರಿ ಕುಮಾರೇ ಪನ್ಪಿನ ಬಾಲಿಗ ಅಪ್ಪೆ ಆಯ್ಯರಿ ದಾದನೋ ದಾಂದು ಕಣ್ಣನೆ ಬಳಿದೀಗ ಸರಿಪೋಯಿಜಿ
ಕಣ್ಣನನ್ನು ಬುಡಿಯೇರಿ ಬೂಡುನು ಬುಡುದು ಬೋಳಾ ಪನ್ಪಿನ ಕಾಡನ್ನು ಸೇರಿಯೇರಿ ಆಡೆ ಸೇರಿನಂಚಿನ ಪೊರ್ತುಡು ಕುಮಾರನು ಮಾಯ ಮಲ್ತೇರಿ ಒಟ್ಟು ಗೊತ್ತಿನ ಬೇಲಿದಾಲ ದಾರುಲ್ಲ ಮಾಯ ಮಲ್ತಲ್ ಐದು ಬಕ್ಕ ಕರಿಯ ದೇಸಿಂಗೆ ಬೊಳಿಯ ದೇಸಿಂಗೆ ಪನ್ಪಿನ ತಂಗಡಿಯಾದ ಅಕ್ಲೆ ಇಲ್ಲಡೇನು ಸೇದೊಂಡಲ್ ಅಲ್ಪ ಕೊಡಸದಾಳುವ ತೂಯಿನಂಚಿನ ಪೊರ್ತುಡು ಈ ನಪ್ಪೇರಿ ತೂಯಿನಂಚಿನ ಪೊರ್ತುಡು ಮದುವೆ ಆವಡು ಪನ್ಪಿನಂಚಿನ ಆಸೆ ಪುಟ್ಟುಂಡಿಗೆ ಅಂಚ ಮದುಮೇಲ ಆಯೇರಿ ಅಕ್ಲಿನ ದಾಂಪತ್ಯಡು ಪುಟ್ಟಿನ ಅಲಿಯಾನ್ ಅಂದ್ ಸೊನ್ನೆ ಅಂಚಾಂದು ಪುಟ್ಟಿನ ಪೊರ್ತುಡು ಪುರು ಬಾಲೆ ಅನಿಚಿನ ಏನನ್ನು ಕದಿಕೆದ ಪಾಲೆಡಿ ಜೆಪ್ಪುಡಾದು ಮಾಯದ ಬರ್ಸನು ಬರ್ಪಾದು ಆ ಬರ್ಸದ ನೀರಿಡು ಏನನು ಬುಡಿಯರಿಗೆ ಓಡೆಗೆ ಉರ್ಕು ಬೆಟ್ಟದ ಅಜ್ಜರುಲ್ಲಿರತ್ತೆ ಬರ್ಗಡೆ ಅಂದಂದ ಆರ್ನ ಕೈಕೇ ತಿಕ್ಕೋಡು ಬಂಡದ ಪ್ರಾರ್ಥನೆ ಮಾಡ್ತದ್ದು ಬುಡಿಯರಿಗೆ ಆರ್ನ ಕೈಕ ತಿಕ್ಕಿಯ ಆರ್ನ ಆರೈಕೆ ಬುಲೇನ ಅಲಿಯಾನ್ ಅಂಚಾಂದು ಮಾರ್ಲೇನು ಗುರು ಮಾರ್ಲೇರಿ ಆದೇನು ಮಧ್ಯಾಹ್ನ ದಾಂಪತ್ಯಡು ಹಬ್ಬಗದಾರಗೆ ಪಲ್ಪಿನಂಚಿನ ಎರಡು ಜೋಕ್ಲೆಗೆ ಅಪ್ಪೆ ಆಯೇ ಅಂಚಾಂದಿ ಒರ್ತಿ ಮಗಲು பொண்ணு போது பொஞ்ச வாயல் புக்கொருத்தி ஆத்திஜால பருப்பின பொறுத்துக்கு சரை வச்சாண்டு சுவாமி ಅಂಚಾಂದ ಅಮರ್ ಜೋಕುಲತ್ತೆ ಅಂಚಾಂದಿ ಪುಂಡಿ ಪಣವನ್ನು ನಾಗಬ್ರಹ್ಮದೇವರಿಗೆ ಸಂದಾಯ ಮಲ್ಪುವೆ ಆಲ್ನ ಕೈಟೆ ಪಂಪಿನ ಪರಕೇನು ಪಂಡಿ ನೆಡೆದು ಬುಕ್ಕ ಅಲ್ಲ ಪೊಣ್ಣು ಪೋದು ಪೊಂಜ ವಾಯಲ್ ಅಂಚಾಂದಿ ಮದ್ಮೆಗೆ ಬತ್ತಿನ ಪೊಣ್ಣು ಜೋಕುಲಿಗೆ ಮದ್ಮೆ ಮಲ್ಪಡ ವರ್ಚ ಅಂಚ ನಿಘಂಟು ಮಲ್ತೆ ಬಿಡದೆಯೋ ಬಾಳ ಹೊಂದಿನ ಗನಿಯು ಸೋದೆಯರು ವೇಳೆಗಳು ಪರಿಣಯ ಬಿರತಿ ಬೆಳೆನು ಬಾಳ ಬದವನು ಬಿಡದೆಯೋ పొరతుడు ఆనగావుడు పొన్నగావుడు మధ్య పంపిన కార్య మల్పోడి అంచాంద పండిన ముక్కులు అమర జోకులు అత్తే అంచాంద అక్కలికి అమర జోకులు ఓళ్ళు ఎరుందిన ನಾಡ್ನಾಗ ತಿಕ್ಕೇರಿ ಕಾರ್ಲದ ಚಂದ್ರಶೇಖರಿಗೆ ರಾಮ ಲಕ್ಷ್ಮಣ ಬಂದ ಜೋಕುಲು ಅಕ್ಲೇ ಸರಿ ಆಯ್ನ ಜೊತೆ ಬಂಡದು ನಿಘಂಟು ಮಲ್ತದ ಆತನು ಮದ್ಮೆ ನಿಶ್ಚಯ ಅಂಡು ಅಂಚ ಮದ್ಮೆ ಬಣ್ಣೆಣ್ಣು ಒದಿದಡ್ಡು ಬೇಲೆ ಹತ್ತತಿ 1000 ಬೇಲೆ ಇಪ್ಪುಂಡು ಒರ್ತಿಯೇ ಬಲಿಪೊಡಿ ಯಾನು ಅಂಚ ಅದು ಪತ್ತೈ ಬಂಗಾರ ದೆಪ್ಪೋಡು ಸೀರೆ ದೆಪ್ಪೋಡು ಜೋಕ್ಲೆಗೆ ಮದ್ಮೆಗೆ ಓಡಿತೀನಿ ಅಂಚಿನ ವ್ಯವಸ್ಥೆಯಲ್ಲಿ ಮಲ್ಪೋಡು ಒಂದು ಪೂರ ಬಕ್ಕ ಬಕ್ಕ ಮಾತ್ರೆಗಳಿಗೆ ಹೇಳಿಕೆ ಕೊರೋಡು ಮಾತಾ ಬೇಲೆ ಒಂಜೆ ದಡ್ಡು ಬೇಲೆ ಹತ್ತು ಆತು ಬೇಲೆ ಉಂಡು ರಾಶಿ ಪೂರ ಒಂದು ಅಂಚ ಇತ್ತೆ ಪಿದಾರ್ದಿನ ಅಂಚನೆ ಬೋದು ಪದ್ದೆ ಬಂಗಾರ ಕೊಣಕ ಸೀರೆ ಕೊಣಕ ಇಂದು ಮದ ನಿಘಂಟು ಮಲ್ತದೆ ಪಿದಾರ್ದ ಉಂಟುದೆ ನನ್ನ ತಡ ಮಲ್ಪುಂದ ಈಗ ಆಯ್ನ ಆತು ಬೇಕ ಪೋಯಿ ಬರುವ ಭಗವೀ ವೃದ್ಧರು ಬರುವ ಪದದಲ್ಲಿ ವೃದ್ಧರು ಇದಿರುಗಳು ಮೆಲ್ಲ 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 ಎಂದು ಅತ್ತೆ ತೀರುಜಿ ಬನ್ಪೇರು ಆನ ಮಾತಾಡಿಗಳ ಒಂಜಿ ಚಟಾಯಿ ಪುಂಡು ತೀರುಜಿ ತೀರುಜಿ ಬನ್ಪುನು ತೀರು ಅಂತ ನಕ್ಲ ಬುಕ್ಕ ದಾಯೆಗ್ ಜಪ್ಪುನು ಬೇಲೆಗ್ ಅಂದೆ ದಮ್ಮು ಆ ಮುಚ್ಚ ನಾನು ಅಂತ ಮರ್ದು ಮಲ್ಪೋಡು ಪಂಡಿತರು ಆಡಬಹುದು ಅಂತ ಕಷಾಯಗತ ನೋಡ್ತೀನಿ ಪಂಡಿತರು ಆಡಬಹುದು ಅಂತ ಕಷಾಯಗತ ನೋಡ್ತೀನಿ ಮಂಡ ಕಷಾಯ ಅಂದ ಕಷಾಯ ಬರೋಲಿ ಕಷಾಯ ಬರ್ದು ಕಷಾಯ ಮಲ್ಲೆತ್ತು ಮಲ್ಲೆತ್ತು ಯಾರು ಪೋಪಿನ ಸಾದಿಗೆ ಅಡ್ಡ ಉಂಟಿಯಾರತ್ತ ಎನನೇ ತೂವೋಡು ಬಂತಿನ ಕಾರಣ ಅಂದ ನಿನ್ನ ಮುಖ ಲಕ್ಷಣ ಕಾಣೆ ದೊಡ್ಡ
ಬ್ರಹ್ಮನ ಹರಕೆ ತೀರ್ಚುವುದು ಕಣ್ಣು ತಾಗಿಯೇ ಭಕ್ತಿ ಮಾರ್ಗದಿ ನಡೆಯೇ ಕಣ್ಣು ತಾಗಿಯೇ ಭಕ್ತಿ ಮಾರ್ಗದಿ ನಡೆಯೇ ಅಯ್ಯೋ ದೇವರೇ ದಾದ ಪನ್ಪರ್ ಸ್ವಾಮಿ ಜೋಕ್ಲು ಮಲ್ಯಾತ ಪೊನ್ ಜೋಕ್ಲಿಗೆ ಮದ್ಮೆ ಮಲ್ಪಡು ಆ ಜೋಕ್ಲಿಗೆ ಪದ್ದೈ ಬಂಗಾರ ಸೀರೆ ಮತ್ತೆ ದೆಪ್ಪೊರ್ಚಿ ಅಂಚನೆ ಕೊರ್ರಾಪುಂಡ ಅಕ್ಕಲು ಮಾಡ್ತಿಲ್ಲ ಕಟ್ಟಿ ಕಟ್ಟಲೆ ಇಲ್ಲ ಅಲ್ಪೋಚ ಅತ್ತ ನಿನ್ನನ್ನು ಕೊರ್ನಾಗ ಎತ್ತು ಕಟ್ಟಿ ಕಟ್ಟಲೆ ಮಾಡ್ತೇನೆ ಮಾಡ್ತೇರಿ ಅಂಚನೆ ಜೋಕ್ಲಿಗೆ ಮದ್ಮೆ ಮಲ್ಪನಾಗ ಯಾಲ್ಲ ಮಲ್ಪೊರ್ಚ ಇಲ್ಲ ಮಲ್ದು ಕೊರೋರ್ಚ ತಾನೆ ಇದು ಎಂಕೊನ್ನಿ ಮಾಡ್ಲವ ಎಂಚಿನ ಓ ದಾದಾಳ ಮದತ್ತೇರ್ನ ಅಯ್ಯ ದೂರ ಕಂಚಿ ನೆನಪೂಟ ಅವನವೇ ಅಂದ ಅಣ್ಣನ್ ಮದತ್ತುಂಡತ್ತಿ ಮದತ್ತುಂಡ ಮದತ್ತ ಜಿನ ಇಜ್ಜೆ ಇಜ್ಜಿ ಮದತ್ತ పోతుందంటే ఇంక తూనానే అందాజాపుడు అదే అంచాని నన్ను తూనగా ఇవన్నీ మా దత్తుతానండి యానా నానా నేను ఎప్పిస్తే మా దత్తుతున్నా అంచనే మా దత్తుతుందందు ಗೊತ್ತಿ యాని ఎంచిన మదతుదేంది ఇంకేం ಗೊತ್ತಿ ఇటు ಗೊತ್ತಿ ఏం ಗೊತ್ತು అంద ఎంచిన ఈ జోకులేగ్ అందే పనోలే అటనినట దానే పనందే మా దత్తు నేను అనుకున్నా పల్లె పల్లె జోకులేగొంది అందే నాగబ్రహ్మಗೊಂದಿ ಪರಕ್ಕೆ ಬಂತಾನೋ ಅಂದು ಯಾನಾ ಅಂದಂದು ಅಂದೆ ಆ ಪರಕ್ಕೆ ಕೊರ್ತಿ ಜನ ಅಂದು ಕೊರ್ತಿಜಿ ಕೊರ್ತಿಜಿ ತಾವು ಕೊರಂದೆ ನಿನ್ನಂದು ಪೂರ ಮಾಡ್ಪುನ ಸರಿಯೋ ಸಾಕು ಸಾಕು ಕೊರ್ತಿಜಿಲ್ಲ ಅಂದೆ ಸಾಕು ಸಾಕು ಯಾರು ಹೋಗೆ ಹೋಗಿ ಹೋಯುದೆ ನುಡಿದೆ ಒಪ್ಪಲ ಪೂದೆ ನೋಟಿ ನಾರಿ ಬಿಡುವೆ ನಿನ್ನ ನೋಟಿ ನೋಟಿ ನಿನ್ನ ಹಂಚಿ ಬಿಡುವೆ ನಡೆಯೋ ದೂರ ನಾಗಬ್ರಹ್ಮದೇವರಿಗೆ ಮಗಲಿನ ಕೈಟು ಪುಂಡಿ ಪಣವನು ಯಾನು ಸಂದಾಯ ಮಲ್ಪುವೆ ಪೊನ್ನು ಬೋದು ಪುಂಜ ವಾವಡು ಎಂದು ಪರಕೆ ಬಂದಿನ ಅಂದು ಅಂದು ಗೊತ್ತಾಡತ್ತೆ ಪುಂಡಿ ಪಣವೇ ಕೊರ್ತು ಜತ್ತ ಪುಂಡಿ ಪಣವು ಕೊರ್ಪೆ ಅಂತ ಬಂತಿನ ಅಂದು ಅಂದು ನೆನಪುಂಡು ಪನಿದು ಈರು ಜನ ಏರಂದು ಬರ್ತೀಯ ಪನಿದು ಈರು ಏರಿಯಾ ಈರು ಬ್ರಾಂಡ್ ನಿಮಿತ್ತಗಳಿಗೆ ಗೌರವ ಉಂಡು ಯಾನು ಒತ್ತನುವೆ ಐಗ್ಲ ಕೊರ್ಪಿನ ಇನ್ನು ಕೊರ್ಪ ಗೌರವ ಅಂಚ ಅಂತ ಬಂದಿದ್ದು ಅಧಿಕ ಪ್ರಸಂಗ ಮಲ್ಪುರಕ್ಲೇಡು ನಮ್ಮ ಪ್ರಸಂಗ ಇಜ್ಜಿ ಐಟ ಅಧಿಕ ಪ್ರಸಂಗ ಮಲ್ತಾರೆ ಅಧಿಕ ಪ್ರಸಂಗನೇ ಬಾತಿರು ಮುಖ್ಯಂಚನೆ ನೆನಪಿದ್ದೀನಿ ಈ ನೆನಪ ಮಲ್ಪರ ಜನ ಈರ ಎಂಕ್ ನೆನಪುಂಡು ಪಂತಿನಾಲಿ ಯಾನು ಏಪ ಕೊರಡುಂದು ಇಳ ಗೊತ್ತುಂಡು ಅಪಗ ಕೊರುವೆ ಯಾನು ಅವೇನು ಬಿಡುದು ಮಧ್ಯೆ ಬರ್ತದೆ ಈರ್ನೆಂಚಿನಿ ಈರ್ನೆಂಚಿನ ಐಕ್ಯ ಮಾಡ್ಬಿಟ್ಟಿದೆ ಒಂದು ಅಧಿಕ ಪ್ರಸಂಗ ಬಂದಿದೆ ಬುಕ್ಕೋರಿನ ಸಂಸಾರಡು ಬುಕ್ಕೋರಿನ ವಿಷಯಡು ತರೆ ಬಾಡ್ರ ಈರ ಜನ ಈರು ಈರ ನಿಕ್ಲಿನ ಹಣೆ ಬರ ಗೊತ್ತಾಪುಂಡು ಒಕ್ಕಡಿ ಯಾನು ಪಣೆದ ಬಲ್ಲಿ ನಮ್ಮ ಮನೆ ಪದ ಕೂಲನು ನಾನೇ ಕೈತಲ್ಲಿ ಪೋಯಿ ಸತ್ತಿಗೆ ಮನ್ಪು ನಿಂತೀನಿ ಇನ್ನು ಓ ಬತ್ತಾರ ನಿಕ್ ನಾಗದೋಷ ಉಂಡು ಮನ್ಪುನು ಐತೆ ಅವು ಹತ್ತು ಅಂತ ಓ ಪಿತೃದೋಷ ಉಂಡು ನಿಕ್ಲಿನ ಸೈತನಕ್ಲಿಗೆ ಮತ್ತೆ ಮುಕ್ತಿ ದಿಕ್ಕಿಜ್ಜಿ ಮನ್ಪುನು ನಿಕ್ಲಿನ ಹಣೆ ಬರೋಗು ಒಕ್ಕಡಿ ಜಲ್ಲ ಅಂದೇ ಅಂಚ ಅಂದ್ರಿ ಇತ್ತಿನಲ್ಲಿ ಅಲ್ಪ ಮುಲ್ಪ ಕಾಸು ನೀವು ಪನ್ಪಿನವೇ ಬೋರ್ಡ್ ಚಂದ ಇರ್ತಂದೆ ಎಂಕ ಪರಕ್ಕೆ ಪಣ್ಣಕ್ಲಿಗೆ ಗೊತ್ತಿಜಿ ಕೊರಡು ಪನ್ಪಿನವು ಏಪ ಕೊರಡು ಬಣ್ಣ ಆ ಪೊರ್ತು ಹಾಕ್ಲಿಕ್ಕೆ ಎತ್ತನಾಗ ಕೊರುವೇರಿ ನೆನಪು ಬಿಟ್ಟು ಅವಡು ಅಲ್ಲ ಇಚ್ಚಿ ತಾನೆ ಎಂಚನೆ ತುಂಬುದ ಬೈ ನೀರಿಗೆ ಬೇನೆ ಬಣ್ಣಾಗ ಕಂಡನಿಲ್ಲ ಮಾಮಿಲ ಕುಲೊಂದು ಮೂಲ ಪನ್ಪುನೆಗೆ ಎಂಚಿನ ಅಲ್ಲಿ ಪೊರ್ಲುಟೆ ಪೆದಾಡು
ಈ ಗುಡ್ಡನ್ನು ನಮ್ಮ ಬಂಗಾರು ಮಲ್ಪುಗ ಆ ದೇವರಿಗೆ ಅರ್ನ ತರತ್ತ ಕಿರೀಟನು ಬಂಗಾರು ಮಲ್ಪುಗ ನಾದಪ್ಪನೆ ಅಪ್ಪೆ ಪಂಡಾಲ್ಗೆ ಅಂದಮಾಗ ಇನಿ ಬೆಲೆಗೆ ಹೋಯ್ಜನ ನಂಗೆ ಎಲ್ಲೇ ಉಣಿಯರಗೆ ಎತ್ತೀಜಿ ಅಂದಿ ಈ ನಮ್ಮನೆ ಬರಕ್ಕೆ ಬಂದಿದೆ ನಮ್ಮ ಎಂಚ ಬೂಟು ನೀ ಕೇಂಡಲ್ಗೆ ಅದಪ್ಪ ನಾಯಕ ಅದ ಬಂಡಿಗೆ ಗೊತ್ತುಂಡ ಈರೋರ ಮಣಿಪನ್ನೆ ಗುಳ್ಳೆ ದೇವರಿಗೆ ಕೆಬಿಗೊಂಡ ಆಳು ಪೆದ್ದಾಡು ಬುಕ್ಕತ್ತ ಅಂಚ ನಿನ್ನ ಕಥೆನೆ ಬುಕ್ ಹೆಚ್ಚಿನಿ ಅಪ್ಪನ ಊರು ಆತ ಅಂದು ನಾನ ಬುಕ್ಕತ್ತ ಅವು ಬುಕ್ಕ ಕೊರ್ಕೈ ಐಕ ಪುರ್ಸೋದು ಉಂಟು ತಾನೆ ಇಂಚಿನಾನೇ ಕೊರ್ಪೆ ಇಂಚಿನ ದಿನನೇ ಸಂದಾಯ ಮಲ್ಪೆ ಹೌದಾಲ ಇಜ್ಜಿ ಕೊರ್ಪೆ ಅಂತ ಬಂತಿನಂದು ಕೊರ್ಕ ಆಯ್ತು ಮತ್ತೆ ನೆನಪು ಪೂಟ ಅವನಿಗೆ ನೆನಪು ಪೂಟ ಅವನು ಒರಿಯೊರಿಯನ್ನ ಬೇಳೆ ಅಂಡೆ ಬುಕ್ಕ ಕೊರ್ಕ ಬಂತ ಕೊರ್ಕ ಅಂದಿ ನಾನು ದೇವರಿಗೆ ಗೊತ್ತಿದ್ಯಾ ಕೊಟ್ಟವ ಕೋಡಂಗ ಈಸ್ಕೊಂಡವ ವೀರಭದ್ರ ಬುಕ್ ಎಂಜಿನೆ ಪಾತೇರಿ ಈರಿ ಎಂಕ್ ನೆನಪು ಪೂಟಾರೆ ಬೈದಿನ ಆತ ಕಡಿಜಲ್ಲ ಕೊರ್ನಾಗ ಕೊರ್ವೆ ನಾನೇ ನನ್ನ ಕೂಡ ಬರ್ತದೆ ನೆನಪು ಪೂಟಾರೆ ಬೈದಿನ ಬರ್ಪುರ ಓಡ್ಚಿ ಚೋಕ್ಲೆಗೆ ಮಾತನೇ ಗೊತ್ತಲೇ ಈಗ ಜಲದ ದೊನ್ನೆಯ ನುಡಿಗೆ ವಿಪ್ಪೇನೋ ಜರೆದ ಸೊನ್ನೆಯ ನುಡಿಗೆ ವಿಪ್ಪೆನು ಬರದಿ ನಡೆದನು ಸೊನ್ನೆ ಪುರದೆಡೆ ಬರದಿ ನಡೆದನು ಸೊನ್ನೆ ಪುರದೆಡೆ ಗರದಿಗೆ ಭೇದ್ಯವಲ್ಲವೆಲ್ಲ ನುಡಿಯನು ಗರದಿಗೆ ಭೇದ್ಯವಲ್ಲವು ಎಲ್ಲ ನುಡಿಯನು ಭರದಿ ನಡೆದನು ಸೊನ್ನೆ ಪುರದೆಡೆಗೆ ಆವದಪ್ಪ ಎಡ್ಡವನು ಎಡ್ಡೆನೆ ನಿಂತು ತಿಕ್ಕಿನವು ಯಾನು ನನ್ನ ಮೂಳಿ ಪುನತ್ತೆ ಆಲ್ನ ಸೊನ್ನೆನೆ ಇಲ್ಲಾಗ ಬೋಪೆ ಅಲ್ಪ ದಾದ ನಡಪುಡು ಒಂದು ತುಕ ನಮ್ಮ ಮೂಳು ಹೊಕ್ಕಡೆಂದೇ ಒರಿಯೇ ಬೊಬ್ಬೆ ಬಾಡ್ನು ದಾದೆಗೆ ಆದೆ ಗೊರೆ ಬೋಪೆ ತುಕ ಮದುವೆ ಇಲ್ಲ ಸೊನ್ನೆಯ ಸುತೆಯರು ಅಬ್ಬಗದಾರಗ ಎನ್ನಿಲ್ಲದ ಬಲು ಕೋಶದಲ್ಲಿ
ತುಯನಿ ಈ ಪುಣ್ಯ ಭೂಮಿಡು ಅವೇತು ಜೀವರಾಶಿಗಳು ಪುಟ್ಟನು ವೀರು ಅಂದೆ ಐಟೆಲ್ಲ ನರಮಣಿ ಜನ್ಮ ಪಂಟನು ಶ್ರೇಷ್ಠವಾಗಿ ನಂಚಿನ ಜನ್ಮಗೆ ನಿಜ ಆ ಮಾನವ ಜನ್ಮಡು ಪೊಣ್ಣ ಜನ್ಮ ಅದು ಪುಟ್ಟೋಡು ನಾಂಡ ಪೂರ್ವ ಜನ್ಮದ ಪುಣ್ಯದ ಫಲನೇ ಬೋಡುಗೆ ಅಂದೆ ನಮ್ಮ ಏತು ಯೋಗ್ಯವಂತಿರು ಭಾಗ್ಯವಂತಿರು ತುಲ ದಾಯಿಗಿ ಪತಿರಣ ಪಂಡೆ ಸತ್ಯನಾಪುರತ ಸುಣ್ಣಿನ ಅಮರಿ ಜೋಕ್ಲು ನಮ ಇರುವೇರು ಅಬ್ಬಗ ದಾರಗ ಪನ್ಪುನ ಪುದರ್ಣದೀದು ಅರ್ತಿ ಪ್ರೀತಿಡು ತಾಂಕೊಂದು ಬತ್ತೀರಿ ನಿಜ ಅತ್ತ ಮನಸ್ಸು ಗುಂಜಿ ರೀತಿಯ ನೆಮ್ಮದಿ ಅಂದ್ಯ ದಾಯ ಪಂಡ ಈ ಪ್ರಪಂಚಡು ಮಾನವ ಜನ್ಮಡು ಆಣೆ ಅವಡು ಪುಣ್ಯ ಅವಡು ಪ್ರಾಯ ಬತ್ತಿ ಬುಕ್ಕ ಅಕ್ಲಿಗ್ ಮದಿಮೆ ಪಂಪನ ಸಂಸ್ಕಾರ ನಡಪುಡಿಗೆ ನಿಜ ಅತ್ತ ನಮ್ಮಕ್ಲ ನಮ್ಮ ಅಪ್ಪೆ ಮದಿಮೆನೆ ನಿಗಂಟು ಮಲ್ತದಿರು ಏರ್ನೊಟ್ಟಿಗೆ ಕಾಲದ ರಾಮ ಲಕ್ಷ್ಮಣರು ಪಂಪನ ಆನೆ ಜೋಕುಳ ಮದಿಮೆನೆ ನಿಗಂಟು ಮಲ್ತದಿರು ಅಂಚದ ಮನಸ್ಸುಗೊಂಜಿ ರೀತಿಯ ನೆಮ್ಮದಿ ಅವನುಂಡು ಈ ದಾದನ ಪನುಡು ಪಂದು ಒಂದುಲ್ಲ ದಾದಪ್ಪೆ ಅವು ಅಕ್ಕ ಕೇಳಿ ಅನುಜೆ ಹೂದೋಟಕ್ಕೆ ನಾವು ಮೆಲ್ಲನೆ ಹೋಗುವುದು ನಾವಿಲ್ದು ಮೆಲ್ಲನೆ ಹೋಗುವುದು ನಾವಿಲ್ದು ಮಲ್ಲಿಗೆ ಜಾಜಿಯ ಮಲ್ಲಿಗೆ ಜಾಜಿಯ ಮಲ್ಲಿಗೆ ಜಾಜಿಯ ಮಲ್ಲಿಗೆ ಜಾಜಿಯ ಮೆಲ್ಲನೆ ಬರಬಹುದು ಕೋಶದಲ್ಲಿ ಮೆಲ್ಲನೆ ಬರಬಹುದು ಕೋಶದಲ್ಲಿ ಮೆಲ್ಲನೆ ಬರುವುದು ಕೋಶದಲ್ಲಿ ಮಲ್ಲಿಗೆ ಜಾಜಿಯ ಈ ಪೊರ್ತುಗ ಮದಿಮೆ ಪಂಪನವು ನಿಗಾಂಟ ಆತಂದೆ ಮದಿಮೆ ಆತ ಖಂಡನಿಲ್ಲೆಲ್ಲ ಸೇರೊಣ್ಣಾಗ್ಲೆ ನಮ್ಮ ಈತ ಸಮಯ ತಿಳ್ತುಂದು ನಲ್ತುಂದು ಒಟ್ಟಿಗೆ ಗೊಬ್ಬೊಂದು ಬಲತಿನ ಜೋಕ್ಲು ನಮ್ಮ ಅಕ್ಕ ಮದಿಮೆ ಆಯ್ಬಕ್ಕದ ಜೀವನ ಎಂಚೆಪ್ಪುನೊಂದು ಪಣಿಯರು ಸಾಧ್ಯ ಜಿದಾಯಗ ಖಂಡನಿಲ್ಲ ಪೋಯ್ಬೇಕು ಕಷ್ಟನ ಸುಖನ ಅನುಭವಿಸುವ ಒಂದು ಬದುಕೊಡು ಅಕೇರಿ ಮುಟ್ಟ ಕಣ್ಣೆನ್ನೊಟ್ಟಿಗೆ ಇಪ್ಪುಡು ಅಂದೆ ನಮ್ಮ ಇನಿ ಮುಟ್ಟ ಗೊಬ್ಬನಂಚಿನ ಗೊಬ್ಬನು ಪೂರ ಅಕೇರಿಗಾತೋರ ಮದಿಮ್ಯಾರ ದುಂಬು ಸಂತೋಷಡ ಅನುಭವಿಸೋಡು ಪೂತ ತೋಟಗೂ ಪೋಡು ಪೂಲನೆ ಮಾತ ತೂವಂತ ಬರುಡು ನಾನಾ ರೀತಿಡು ಗೊಬ್ಬುದು ಬರಡು ಪನ್ಪನ ಆಸೆ ಗೆದು ಟಿಪ್ಪು ನಚ್ಚಿದ ನೀರು ಮೀದು ಬರೋಡು ಅಂದ್ಯ ನೀರಾಟ ಗೊಬ್ಬೊಡು ಪನ್ಪನ ಆಸೆ ನಿಕ್ಕಲಾತ ಬರುವನ ಅಂಚಾದು ಎನ್ನ ಮನಸ್ಸು ಲವ್ಯ ಆಸೆ ಪುಟ್ಟದು ಅಪ್ಪಗಂಡ ಮುಲ್ಪನೆ ಪಾತ್ರ ನಿಂತು ತಡಮನ್ಪುನದಾಯಿ ಆಯ್ನಾತ ಬೇಗ ಪೂತ ದೊಡ್ಡ
ವನಿತೆಯರು ವನದೆಡೆ ಬರುವ ಚಂದವ ಕಂಡು ವನದ ಸೊಬಗನು ಕಾಣುತ್ತ ಎಲ್ಲೆಲ್ಲೂ ಸೊಬಗಿದೆ ಎಲ್ಲೆಲ್ಲೂ ಸೊಗದಿದೆ ತೂಗಿದೆ ಸೊಬಗೆ ನಿಂತಿದೆ ಸೊಬಗೆ ನಿಂತಿದೆ ಎಲ್ಲೆಲ್ಲೂ ಸೊಬಗಿದೆ ಎಲ್ಲೆಲ್ಲೂ ಸೊಗದಿದೆ ಎಲ್ಲೆಲ್ಲೂ ಸೊಬಗಿದೆ ಎಲ್ಲೆಲ್ಲೂ ಸೊಗದಿದೆ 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 ಮಾಮರವು ತೋಗಿದೆ ಮಾಮರವು ತೋಗಿದೆ ಮಾಮರವು ತೋಗಿದೆ ಮಾಮರವು ತೋಗಿದೆ ಸೊಬಗೆ ನಿಂತಿದೆ ಸೊಬಗೆ ನಿಂತಿದೆ ಸೊಬಗೆ ನಿಂತಿದೆ ಸೊಬಗೆ ಜಿಗಿತ ಕೈಲ ತೋರಣ ಸುತ್ತೆಲ್ಲ ಊರಣ ಜಿಗಿತ ಕೈಲ ಜಿಗಿತ ಕೈಲ ಜಿಗಿತ ಕೈಲ ತೋರಣ ಸುತ್ತೆಲ್ಲ ಊರಣ ಸುತ್ತೆಲ್ಲ ಊರಣ ಸುತ್ತೆಲ್ಲ ಊರಣ ಭೂಮಾತೆ ಉಡುಪಿಗಾಯ್ತು ಚೆಲುವಿನ ಅಲಗಿನ ಭೂಮಾತೆ ಉಡುಪಿಗಾಯ್ತು ಚೆಲುವಿನ ಅಲಗಿನ ಚೆಲುವಿನ ಅಲಗಿನ ಚೆಲುವಿನ ಅಲಗಿನ ಚಳಿಯೊಡ್ಡಿ ಜಾರಿ ತಂಗಾಳಿ ಕೂಗಿದೆ ಚಳಿ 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 ಚಳಿಯೊಡ್ಡಿ ಚಳಿಯೊಡ್ಡಿ ಜಾರಿ ತಂಗಾಳಿ ಕೂಗಿದೆ ತಂಗಾಳಿ ಕೂಗಿದೆ ತಂಗಾಳಿ ಹೂಗಳ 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 ತಂಪು ತಂಪು ತಂದದುವ ಬೀರಿದೆ ಹೂಗಳ ಹೂಗಳ
ತೂಗಿದೆ ಮೋಹವು ತೂಗಿದೆ ಒಮಗೆ ನಡೆದಿರುವರು ಜನನಿಯರಗುದ ಗ್ರಹಕ್ಕೆ ಬರುವುದರಿ ಜನನಿಯರಗುದ ಗ್ರಹಕ್ಕೆ ಬರುವುದರಿ ಮರದವಾಂಜೆಯ ಬಿಲ್ಮೈ ಕೊತ ತಮ್ಮೊಳಗೆ ತಂಗಡಿ ದಾರಗ ತುಯ್ಯನ ನಮ್ಮ ಆಸೆದ ಪ್ರಕಾರವಾದ ನೀರಿಡ ಗುಬ್ಬುದಾಂಡೆ ಪೂಸ ತಿರ್ಗದಾಂಡೆ ಹೂ ಹುಯ್ಯುಂಡ ಅಂದ್ ಕಿವು ಮಾತು ಹುಯ್ಯುಂಡ ಅತ್ತ ಮನಸ್ಸಿಗೆ ಸಂತೋಷ ಅಂಡೆ ಅಕ್ಕ ಯಾನ್ ಪೋಯ್ ಸಾತಿಗೆ ತುಯ್ನ ವಂತಿಗೆ ಉಂಡ ಅಂದ್ ಸೇವಂತಿಗೆ ಉಂಡ ಅಂದ್ ಅಂದ ತುಯ್ಯನ ಹುಯ್ಯ ಹುಯ್ಯೆ ಅಪ್ಪ ಗಂಡ ನಮ್ಮ ಬತ್ತಿನ ನಮ್ಮ ಇಲ್ಲಾಗ ನಮ್ಮ ಇಲ್ಲಡಿ ಬರ್ಪನ ಚಿತ್ತ ಪುರ್ತುಗು ನಮ್ಮ ಮನಸ್ಸಿದ ಆಸೆಯನ್ನು ಪೂರ ಅಪ್ಪೇಡ ಪಣ್ಣೊಂದಾಂಡ್ ಅಂದಂದು ಅತ್ತ ನಾವು ಪಾತಿರ್ಲಕ ನೀರ ಬರಂದಿಲ್ಲ ಕಡು ವೃದ್ಧ ವಿಪ್ರನು ಮನೆಯ ಸೇರುತ್ತ ವೃದ್ಧ ವಿಪ್ರನು ಮನೆಯ ಸೇರುತ್ತರೊಡೆಯರ ಕಂಡು ಬೆರಿ ಬಂದ್ರೂ ನೆಲಟ್ಟುಂಡು ಈ ಪ್ರಾಯಟ್ಲು ನಡತೊಂದು ಬತ್ತರದ ದಾಯಿಗ ಜರಿಡ ಮುಟ್ಟ ಬತ್ತಾರೆ ಏನ್ ಗೊತ್ತಾಯ್ ಜತೆ ಒಂದು ಕುಳ್ಳಿಲ್ಲ ಜರ ಅವ್ವಿ ಅವ್ವಿ ಅಂದೆ ಕುಲ್ಯರನೆ ಈರು ಪಂದು ಕಡೆ ಪುಡು ಕೊಡ್ತು ಎಂಕ್ಲ ಬೈದು ಅದು ಇರಿಗೆ ಬಂಗಾದು ಪೋಂಡೈತೆ ಅಂದು ಕೈ ಮುಕ್ಕಿ ಉಂಟಾ ಕೈ ಮುಕ್ಕಿ ಉಂಟಾ ಉದ್ದಾರ ಗೊತ್ತಾಯ್ಜಿ ಈರು ಪುದರ್ ಗೊತ್ತಿದ್ದಂದೆ ಬತ್ತಿನ್ನ ನಾನು ಪುದರ್ ಗೊತ್ತಿದ್ದಂದೆ ಬತ್ತಿನ್ನ ಅಂಚ ಪೋನಾಗ ಮೆಲ್ಲ ಉಳ್ಳಾಯಿ ಪೊಗ್ಗುತ್ತು ಪಾಟಿ ಎತ್ತಿ ಹೋಗ್ಕೊಂಡು ಅಜ್ಜರೆ ಮೋನೆಗದಲ್ಲ ಪಾಡ್ರುಡವ ಮೋನೆಗದಲ್ಲ ಪಾಡ್ರುಡವ ಮೋನೆಗೆ ಪಾಡ್ಚಿಂಡ ಈತ ಬಂಗಾರ ಮಂಡೆಗ್ಲದಲ್ಲ ಪಾಡುಡವು ಮಂಡೆಗೆ ತುಂಬೆ ಕುಳ್ಳದಾತಂದು ಕೂದಿ ನಾನು ಅಂಚತ್ತು ನೀರು ಮೀನಿ ಬೋಡ ಅಂದ್ ನೀರ ಬೋಡ್ಚೆ ಪೇರು ಪರ್ಪರೆ ಪೇರು ಈರೆಗೂ ಹೂವು ಈರೆಗೂ ಇತ್ತ ಬೋಡು ಹೂ ಬೆತ್ತದ ಕಬುಲ್ತಿ ಬೆತ್ತದ ಕಬುಲ್ತಿ ಬೆತ್ತದ ಬೇರಂಡ ಬೊಚ್ಚು ಮಗ ಬೊಂಡಾವೆ ಓಲ ಬೋಡ್ಚೆ ಬೊಂಡನ ಉಂಡ ಬೊಂಡ ದೆಪ್ಪೆರ ಜನ ಇಜ್ಜಿರತಿ ಮುಖ ಯಾನಿಗೆ ಪೋಗ್ ನನಗೆ ಯಾರನ್ನ ಅದಕ್ಕೆ ಬಳ್ಳು ವಾಡ್ತು ಒಯ್ಪೋಡಾತಿ ಅತ್ತು ದೆಪ್ಪರ್ನ ದೆಪ್ಪುಲೆ ಸೇರ್ಸದ ಮೂಜಿ ದೆಪ್ಪುಲೆ ಅಂದ ಈರೆ ಕೊಂಚ ಕಾಲ ಇರುವೆರೆ ಗ್ರಡ್ ಎನ್ನ ಫುಡ್ಡಾರ್ಟು ಒಂದೊಂದು ನಿಕ್ಲೆಗ್ ಫರ್ರು ಏನಂತ ಒಂದು ಆಸೆ ಅದ ಅಂದ್ ಆ ಕೇರಿ ಬೊಂಡ ಬರ್ಕಂದಿರ ಮಗ ಲೋಕಲೆ ಇದು ಎಂತೂ ಭಾರಿ ಸಂತೋಷ ಮಗ ಇರೆಲ್ಲ ತೂದು ಸಂತೋಷ ಎಂಕುಲ ದುಂಬಿಂಚಿನವೇ ರಡ್ಡು ಹುಲಿಯಲ್ಲಿ ಇತ್ತ ಅಂದೆ ದುಂಬಿತ್ತಿರದಂಟ ಇತ್ತೆ ಇಜ್ಜೇರ ಇತ್ತೆ ಇಜ್ಜೇರು ಅಕಲು ಹೋಯ್ರು ಮಗ ದೂರ ಅಕಲ ತೆಗೆ ಹೋಯ್ರು ಅಂದೆ ನಂತ ತೂದಾತವನ ನಿಕ್ಲನ್ನ ತೂನಾಗೊಂಡು ನೆನಪಾನು ನಿನ್ನ ಪುಟಾರೆ ಅಂತ ಬಂದು ನಿನ್ನ ಪುದರ ಹಬ್ಬಗ ನಿನ್ನ ಪುಟಾರೆ ದಾರಗ ನಿಕ್ಲ ಗಡ್ಡೆ ಜನ ಪುಣ್ಯ ಮಗ ಅಂದು ಈ ಪುರ್ತುಡ ಇರುವೆರಿ ಅಂದು ಈರು ಬತ್ತಿನ ಇಟ್ಟಾಂಡು ಎಂಕ್ಲ ಪಾಲ್ದು ದೇವಿರು ಬತ್ತಿಲೆ ಕಾಂಡು ಕಣ್ಣಕ್ಕೆ ತೋಜುನ ದೇವಿರು ಏರಂದ ಕೆಂಡವು ಪ್ರಾಣಿರಿಗೆ ನಿಕ್ಕ ತೆರಿಯುವ ಅಷ್ಟೇ ಈರು ತಾದಿ ಸತ್ತದು ಬತ್ತನ್ನ ಅತ್ತ ಇರಿಗೆ ಬರುಡುಂದೆ ಬತ್ತಿನ್ನ ಅತ್ತಪ್ಪ ನಮ್ಮ ಏಪಳಿ ತಾದಿಗೆ ಬೋಬುನಗಳು
ಒಂದು ದಿನ ಇಲ್ಲಾಗ ಬರ್ಕೊಂಡು ಅನ್ಕೊಂಡು ಆಸೆ ಹೆಣ್ಣು ಮಗ ದಾನೆ ಬರ್ತಾರೆ ಅಂಚೆ ಏನ ದೂರ ತಿಂಚವನ್ನ ಇನಿತ್ತ ದಿನ ಎಡ್ಡೆಂಡು ನಾನು ಅಂಚೆ ಇಲ್ಲದ ಉಳ್ಳಾಯಿ ಪೊಗ್ಗನಾಗ ನಿಕ್ಲು ರಜ್ಜಿನ ಕೂತು ಅಂತುಳ್ಳಾರ ನಿಕ್ಲು ಏರಿದಾದ ಅಂದ ನಿಕ್ಲ ಬಂದು ಪರಿಚಯ ಅಲ್ಬುಕೊಂಡು ಒಂದು ಆಸೆ ಆತಿನ ಆಸೆ ಈ ಪ್ರಾಯಟ್ಲದ ಆಯಗ ಚೇರಿಂಚ ಪ್ರಾಯಟ್ ಅಂಡ ಮಗ ಇತ್ತೆ ಪ್ರಾಯಟ್ ನನ್ನ ತುಯಿನಾತು ತುಯ್ಯರೆಜ್ಜವ ಪ್ರಾಯ ಅಂಡತ್ತ ನನ್ನ ಏ ಪಾರ್ ಲೆಪ್ಪರ అని పోడతి దాలంటే ప్రెజెంట్ ಪ್ರತಿಯೊರಿ ಜೀವಿಲ ಪೋಡತಿ పోడತಿ ಇಂದು ನಿಕ್ಲೆ ರಜ್ಜನ ಕುಳ್ಳು ಅಂತನತ್ತ ಮಗ ನಿಕ್ಲೆ ಕುಳ್ಳು ಕುಳ್ಳುದು ಬಚ್ಚು ಜಮಗ ಬಚ್ಚುನ ದಾದ ಅದೇ ಜನ ನಿಕ್ಲೆ ಪಕ್ಕಡೆ ಕುಳ್ಳು ನಿಕ್ಲೆ ದಾಲ ಗೊಬ್ಬರ ಗೊತ್ತಿದ್ದ ಪೂರ್ವಪನೆ ಕಾಲುಲ್ಲಲು ಹಾಲು ಹೆಂಗ್ ಪೂರ್ವಪನೆ ಕಾಲುಲ್ಲಲು ನಿಕ್ಲೆ ಪಾತಿರು ನಿಕ್ಲೆ ಪಾತಿರು ಆದಜ್ಜರೆಂದು ಮೂರು ನೆತ್ತರು ಇಪ್ಪು ನೆತ್ತರು ಇಚ್ಚಿ ಬತ್ತುಜ ಮಗ ನಿಕ್ಲೆ ಚೆನ್ನೆ ಗೊಬ್ಬರ ಗೊತ್ತುಂಡ ಮಗ ಚೆನ್ನೆ ಚಿನ್ನೆ ಗೊಬ್ಬರ ಗೊತ್ತುಂಟು ಚಿನ್ನೆ ಮನೆ ಇಜ್ಜೆ ಎಂಕೊಂದು ಆಸೆ ನಿಕ್ಲೆ ಚೆನ್ನೆ ಗೊಬ್ಬರని ಎಂಕೊರ ತೂವೋಡು ಈ ಕಣ್ಣುಟೇ ತೂವೋಡು ಆಸೆ ಚೆನ್ನ ಮನೆ ಪಡತಿ ಉನಗೆಂತೆ ಚೆನ್ನೆ ಗೊಬ್ಬರಡು ನಿಕ್ಲು ಬಾರಿ ಬಿಡ್ಸೇರ್ನ ಅಪ್ಪಗ ಏಪರ ನಿಕ್ಲ ತೂ ಗೊಬ್ಬರನಿ ಅನ್ನು ತೂಪುನೆ ಅನ್ನು ಸೈಪುನೆ ದುಮ್ಮು ತೂವದಪ್ಪ ನನ್ಗೊಂದು ಆಸೆ ಇತ್ತು ಓ ಅಂಚನ ಅಂತ ಇನಿ ಆ ದಿನ ಕೂರ್ತಿ ಬರ್ತಲ್ಲ ಅಂಚ ನಿಕ್ಲೊರೆ ಗೊಬ್ಬರ ಮಗ ಚೆನ್ನ ಮನೆನಿ ಮನೆ ಉಂಡು ಮನೆಯಿಂದ ನಾನು ಮನೆ ಏನು ತಂದಿತ್ತು ಉಂಡೆ ನಿನ್ನ ಆಸೆ ನೀ ಪಲಿ ಇಜ್ಜಿಂದ ಬಂದ್ಪುಜಿ ಅತ್ತೆ ಈ ಪ್ರಾಯದಾರು ಇರೊಂದು ಆಸೆ ಉಣ್ಣು ಪಣಂದುಲ್ಲಾರು ಆ ಆಸೆ ನೆರವೇರಿಸನೆ ಇಂಕ್ಲ ಧರ್ಮ ಅತ್ತೆ ಎಂದ್ರು ಯಾನೆ ಯಾನಿಗೆಂದು ಯಾನಿಗೆಂದ್ರು ತೂಕ ಈ ಸೋಪು ತೂಕ ಈಗೆಂದು ಆಲೆಜ್ಜರೆ ತೂಕ ನಿಕ್ಲು ಈಗೆಂದಿನ ಈಲ ಬಿಡೋದು ಈಗೆಂದಿನ ಈಲ ಬಿಡೋದು ಎಂದ್ರು ಒಯ್ನು ಗುಡೋತಿ ನಿಕ್ಲು ಸುರುವನ್ಪ ಚೆನ್ನಯ್ಯ ನಾಟವ ನಾಡುತ್ತ ಕರುಣಿಯೇ ಚೆನ್ನಯ್ಯ ನಾಟವ ನಾಡುತ್ತ ಕರುಣಿಯೇ ತಾಮೇ ತಾಮೇ ಲೆಕ್ಕದಲ್ಲಿ ತಾಮೇ ತಾಮೇ ಲೆಕ್ಕದಲ್ಲಿ ಕ್ಷಣದಲ್ಲಿ ಹಸುವಿತ್ತು ಹೋದನೆ ಎಂಬುದೇ ಕ್ಷಣದಲ್ಲಿ ಹಸುವಿತ್ತು ಬಂದಿದೆ ಎಂಬುದ ಕ್ಷಣದಲ್ಲಿ ಹಸುವಿತ್ತು ಬಂದಿದೆ ಎಂಬುದ ಅನಿತರುಳು ತಂಗಡಿ ಬಂದು ಬಂದು ಈಗಿಮಿ ಆಟ ಮನೆಯದು ಅಂದು ಆಟದ ನಡೆಯು ಬದಲಿದೆ ಎಂದು ಓದದೆ ಉಳಿದಲಾಗದೆ ರಾಜ್ಯೊಳಗೆ ಗುಪ್ಪದಲ್ಲಿ ಗುಪ್ಪನ ಅರ್ಧ ಉಂಟದು ಬೆತ್ತನದೇರ ಅಂತ ಪೋಯಿನಾಲಿಯಾನ್ ಆನ ಬರ್ಪನಂಚಿತ ಪುರ್ತೈ ನಿನ್ನಾಡ ಮೋಸ ನಡುತ್ತುಂಡು ಹಾದು ಮೋಸಯ ತೂಲ ದೀತನಂಚಿತ ಕಾಯಿನ ಬದಲಾವಣೆ ಮಲ್ತೈ ನಿನ್ನರ್ದು ಮೋಸ ಅಂಡು ಇಜ್ಜೆ ನಿಂಚನೆ ಬಿಟ್ಟು ತಂಗಡಿ ಈ ಮನ್ಸಿನಂಚ ಮೋಸಕ್ಕೆ ಸರಿಯಾಗಿ ನಚ್ಚಿನ ಶಿಕ್ಷೆ ಅವಡು ಚೆನ್ನೆ ಬಂದಿಟ್ಟು ನಿನ್ನ ತರಿಸ್ತ ಅದು ನಡುತ್ತುಂಡು ಜಾಣಿ ಅಬ್ಬನ ಮಳೆಯಲಿ ಕ್ಷಣ ಅಯ್ಯೋ ದೇವರೇ ತಾನೇ ಹೊಯ್ದಳು ಶಿವನ ಮನವನೆ ಮಗ ಇನ್ನು ರಥಯಾತ್ರೆಯು ನಡೆಸದು ಪೋಂಡು ತೂಜಿನಂತೆ ಚೆನ್ನ ಮನೆಟ್ಟಿನ ತಂಗಡಿ ದಾರಗಳು ತರೆಕ್ಕ ಹಾಕಿ ತಾದನ ಪರಮೌಸರು ಕುಸಾಳ ಆಕನಚಿತ್ತ ಪೊರ್ತಗು ಅಲ್ಲಿ ಈ ಲೋಕನೆ ಬರ್ದು ಪರಲೋಕನು ಸೇರುಂಡರು ಅಪ್ಪ ಗಂಡ ಇನ್ನು ಅಪ್ಪೆಮ್ಮೆ ಬರ್ತದು ಕೇನಚಿತ್ರ ಪಾತ್ರೆಗೆ ದಾದಾನು ಉತ್ತರ ಕೊರಡು ತೀರಿದಮ್ಮಯ್ಯ ಭುವಿಯ ರಣವೇದೋ ತೀರಿದಮ್ಮಯ್ಯ ಭುವಿಯ
ಅಪ್ಪಗ ದಾರಗ ಒಟ್ಟಿಗೆ ಇತ್ತನಕ್ಕಲು ಅಪ್ಪಗಣ್ಣ ಈ ಪೊರ್ತುಗಿನ್ನ ತಂಗಡಿಯನ್ನು ಬುರ್ದು ದೂರ ಪೋಯಲು ಅಲ್ಲಿನ ಬುರ್ದಿಪ್ಪೆ ನಡೆದ ಸಾಧ್ಯನೇ ಇಜ್ಜಿ ಎನ್ನ ಅಪ್ಪಿಮೆ ಬತ್ತದ ಕೇಂಡಿರು ನಡೆಯನ್ನು ದಾದಾನು ಉತ್ತರ ಕೊರ್ಪುನು ಅಪ್ಪಗಾಣ ಇನಿ ಕಾನಗಿನ್ನ ಭೂಮಿ ಧರಿನ ಮುಗಿದಾಂಡ್ ಈ ಪೊರ್ತುಗನಿಗೆ ಈ ಭೂಮಿ ಲೋಕಡಿ ಅಪ್ಪಗ ಇಪ್ಪುಜಲು ಎನ್ನ ತಂಗಡಿ ಓಡೆ ಪೋತಲ ಅಡಿಗೆ ಆಲ್ನ ಪೋಪೆ ಆಲ್ನ ಪುನನು ತೋಜಿನ ಚಿತ್ತ ಗುವೆಲಿಗೆ ಆನು ಪಾಡ್ದೆ ಆ ಗುವೆಲಿಗೆ ಯಾನು ಬೋರ್ದು ಎನ್ನ ಪ್ರಾಣ ತ್ಯಾಗನ ಬಲ್ತನ್ವೆ ಬ್ರಹ್ಮದೇವರನ್ನ ಹೊರಕ್ಕೆ ಬಾಕಿ ಅಂಡ ಆ ಪುಣ್ಯತಿ ಎಡ್ಡೆಗೆ ಹೊರ ನೆನಪಿದ್ಯನ್ನೆಗೆ ನೆನಪು ಬಿಟ್ಟದಲ್ಲ ಕೊಡ್ಗೆ ಯಾನೇ ನಾಗಬ್ರಹ್ಮೆ ಆದಲೆಗೆ ಗುರುವಾತ ತೋಜಿನದಂಡ ಇಂತಾವು ಅದಕ್ಕೆ ಕೊಡದು ಈ ನಾಗಬ್ರಹ್ಮಣ ಗೋವೊಂದು ಹೊರಕ್ಕೆ ಬಾಕಿ ಇತ್ತಿಲ್ಲ ಇದೇ ರೀತಿ ಆಪುಂಡು ಲೆಕ್ಕ ಪೂಜಾರಿ ನಕ್ಲೆಗೆ ಕೋಟಿ ಚೆನ್ನೈರ್ ನಕ್ಲೆಗೆ ಅಕ್ಲೆಗೆ ನಾಗಬ್ರಹ್ಮೆ ಆದ ಕುಲದೈವ ಬ್ರಹ್ಮೆ ಆದ ಸೋಜ್ಯೆಯಲ್ಲಿ ಬಂಟ್ರ ನಕ್ಲೆಗೆ ಸೊನ್ನೆ ಗಿಂಡೆ ಹಬ್ಬಗ ದಾರಗೆ ಅಂಚೆನೆ ಸೊಳ್ಳೆ ಸೋನುಗು ಕುಮಾರಗೆ ನಾಗಬ್ರಹ್ಮೆಯಾದ ತೋಜಿ ಕುಲದೈವೋ ನಾಗಬ್ರಹ್ಮೆಯಾದ ತೋಜಿದು ಬತ್ತೇನು ಅಂಚನೆ ಈ ಕುಲದೈವೋ ನಾಗಬ್ರಹ್ಮೆ ಎಂದು ಪಡ್ಪಣಂಚಿನ ಕಥೆನು ಯಾರು ಏರು ಗುಬ್ಬಿಯರ ಏರು ಗೊಬ್ಬೈರಂಚಿನ ಅವಕಾಶ ಮಾಲ್ತು ಕೊರಿಯರ ಅಕ್ಲೆಗೆ ನಮ್ಮನಮ್ಮುಡಂಚಿನ ದೇಯಪ್ಪೆ ವೈದ್ಯದಿ ಆರೋಗ್ಯ ಸುಖ ಸಂಪತ್ತು ಪೂರ ಕೊರಡು ಅಕ್ಲೆಗೆ ನಾನೆಲ್ಲ ದುಂಬಾತು ಈ ಕತೆ ಕೇನು ಕಾನು ಅಂತ ಮನಸ್ಸು ಕೊರದು ಅಕ್ಲೆಗೆ ಆರೋಗ್ಯ ಸುಖ ಸಂಪತ್ತು ಕೊರಡು ದೊಡ್ಡದು ಭಾಗ ತೆರೆದ ಮಂಗಳಗೆ ಅಪ್ಪನೆಗೆ ತುಂಡು ಕೆಮ್ಮಲತಾ ಬ್ರಹ್ಮ ಎಂಗ್ಲೆ ಕೋಲದೈವೋ ಬ್ರಹ್ಮ ಕೆಮ್ಮಲತಾ ಬ್ರಹ್ಮ ಎಂಗ್ಲೆ ಕೋಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬಲ್ಪು ಕೊಡುವ ಕೋಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬಲ್ಪು ಕೊಡುವ ಕೋಲದೈವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಎಂಗ್ಲೆ ಕೋಲದೈವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಎಂಗ್ಲೆ ಕೋಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬಲ್ಪು ಕೊಡುವ ದೈವೋ ಬ್ರಹ್ಮ